ನಾವು ಒಳಗ ಬತ್ತಿ ಬಿನ್ನೆರೆನ ಮೋಕೆಡು ಈ ಚಾವಡಿಗೆ ಎತ್ಕೊಂಡೊಂದುಲ್ಲ ಚಾವಡಿದ ಬಿನ್ನೆರೆಗೆ ಈ ಚಾವಡಿಯಲ್ಲಿ ಎತ್ತೊಂದುಂಡು ತುಳುಕೂಟ ಬಂಟ್ವಾಳ ತುಳುವೇರ್ನ ತುಳುನಾಡ ಸಂತೆದ ಕುಕ್ಕು ಪೆಲಕಾಯ್ದ ಒಟ್ಟು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗದ ಲೇಸದ ಉದೀಪನಗ ಬೈದಿನ ಚಿತನ ಕರ್ನಾಟಕ ಸರ್ಕಾರದ ಕರಿನ ಮಂತ್ರಿಲು ಆಯ್ನ ಚಿತ್ರ ಶ್ರೀ ಬಿ ರಮಾನಾಥ ರೈಕುಲು ಅಂಚನೆ ಇನ್ನಿತ ಚಾವಡಿ ಲೇಸ್ದ ಗುರುಕಾರ್ಮೆದ ಗದ್ದಿಗೆಡುಗುಲು ನಚಿತನ ತುಳುಕೂಟ ಬಂಟ್ವಾಳದ ಗುರಿಕಾರ ಶ್ರೀ ಸುದರ್ಶನ್ ಜೈನ್ ಅಂಚನೆ ಇನಿ ತಮ್ಮನ ಪಾಡು ನಂಚಿತನ ಎಂಕಲ್ನ ಬಿನ್ನೆ ಬಂಟ್ವಾಳ VNR ಗೋಲ್ಡ್ದ ಶ್ರೀ ನಾಗೇಂದ್ರ ಬಾಳಿಗೆರೆ ಅಂಚನೆ ಮಲ್ಲ ಬಿನ್ನೆರಾದ ಬಂಟ್ವಾಳದ ತಹಶೀಲ್ದಾರ್ ಶ್ರೀಮತಿ ಅರ್ಚನಾ ಭಟ್ ಅಂಚನೆ ಅಖಿಲ ಭಾರತ ತುಳು ಒಕ್ಕೂಟದ ಗುರುಕಾರರಾಯಿನ ಚಿತ್ರ ಶ್ರೀ AC ಬಂಡಾರ್ಲು ಅಂಚನೆ ಕುಡ್ಲದ ಸ್ಕ್ಯಾರ್ಸ್ ಲಿಮಿಟೆಡ್ ದ ಗುರುಕಾರ ಶ್ರೀ ರವೀಂದ್ರ ಕಂಬಳಿಯ ಬಂಟ್ವಾಳದ 11 ಎಲೆಕ್ಟ್ರಿಕಲ್ಸ್ ದ ಯಜಮಾನಿಯರು ಶ್ರೀ PUCL ರಾಡ್ರಿಗಸ್ ಬಂಟ್ವಾಳದ ಮಲ್ಲ ವಕೀಲರು ಶ್ರೀ ಅಶ್ವಿನಿ ಕುಮಾರ್ ರೈ ಬೆಂಗಳೂರದ ಹೋಟೆಲ್ ಸಾಮ್ರಾಟದ ಯಜಮಾನಿಯರು ಶ್ರೀ ಸತೀಶ್ ಭಂಡಾರಿ ಕುಳತ್ತಬಿಟ್ಟು ಅಂಚನೆ ತುಳು ಲಿಪಿ ಕಲ್ಪಾದಿ ಬೊಕ್ಕ ಗುರಿಕಾರ್ತಿ ತುಳುವೆರೆ ಕಲತ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಮುಕಲ್ನ ಸೇರಿಗಡೆ ನಡಪುನ ಚಿತನ ಈ ಚಾವಡಿ ಲೇಸ್ ತುಳುಕೂಟ ಬಂಟ್ವಾಳದ ಅಟ್ಟನಡ ನಡಪುನ ಚಿತನ ಮೂಜಿ ದಿನ ನಡಪುನ ಚಿತನ ಮಾಮಲ್ಲ ಲೇಸದ ಅಂಗನೋಡು ನಮ್ಮ ಉಲ್ಲ ಈ ಪಸಂದ್ರ ಆರೋಗ್ಯದ ಮಟ್ಟೆಲು ಈ ಪುಡೆಮಿದ ಕೊಡಿಪುದ ಪಚ್ಚೆ ದೈಸಿರದ ಪಸಲಡು ಭಕ್ತಿದ ಶಕ್ತಿ ಉಂಡು ಆರೋಗ್ಯದ ಒಟ್ಟು ಉಂಡು ಆರೋಗ್ಯದ ಗುಟ್ಟು ಉಂಡು ಮರ ದೈಕುಲು ಪರಪಿ ನೀರುಲು ತುಳುವೆರ್ನ ದೊಕ್ಕೆದ ಮುತ್ತುಲು ತುಳುನಾಡ ಮಣ್ಣದ ಕತೆಕುಲು ತುಳುನಾಡ ತುಳುವೆರ್ನ ಸಂಸ್ಕಾರದ ಸುಗಿಪಿ ತುಳುನಾಡಿಗೆ ತತ್ತರ ಬರಂದ ಇಪ್ಪೆರೆ ಕಾರಣ ತುಳುವೆರ್ನ ತೌಳ ಮಣ್ಣಡು ಕುಕ್ಕು ಪೆಲಕಾಯಿಗೆ ಮತ್ತರ್ಮೆಡ್ ಜಾಗೆ ಉಂಡು ರಡ್ಡು ಪುಲಕ್ಲೆನ ಈ ದೈ ಮರಕ್ ತುಳುವ ವ್ಯಕ್ತಿನ ಸೇಕ ಉಂಡು ಭಕ್ತಿ ನಂಬೊಲಿಗೆದ ಜಾಗೆಡು ಅವೆಕ್ ನಿಲೆ ಉಂಡು ಅವೆಕ್ ತುಳುಕೂಟ ಬಂಟ್ವಾಳದ ಸಂತೆದ ಹೊರಟು ಅವೆಕ್ ಮರ್ಯಾದೆ ಕೊರ್ಪುನ ಚಿತನ ಈ ದಿನ ಏನಿಡ್ದು ಮೂಜಿ ದಿನ ನಡಪುನ ಚಿತನ ತುಳುಕೂಟ ಬಂಟ್ವಾಳ ನಡಪವನ ಚಿತನ ತುಳುವೆರ್ನ ತುಳುನಾಡ ಸಂತೆಗೆ ಇದು ಪೊರ್ತು ಪೆಲಕಾಯ್ದ ಕುಕ್ಕುದ ರಾಶಿ ರಾಶಿ ಬತ್ತು ಬೋರ್ದುಂಡು ಅವೆತ್ತ ಒಟ್ಟಿಗೆ ನಮ್ಮ ಇಲ್ಲಾಗ ಬೋರ್ಡ್ ಆಪುನ ಚಿತನ ಇಲ್ಲದ ಸುತ್ತುಲೆಲ್ಲ ಮಾರಾಟ ಮಲ್ಪುನ ಚಿತ್ತನ ಬೇರ ಮಲ್ಪುನ ಚಿತ್ತನ ಈ ಸಂತೆದ ಬೇರ ಇನಿ ಆದಿಯಾಯರ ಉಂಡು ಅವೆಕ್ ಚಾವಡಿ ಲೇಸುಗ ಇನಿ ಬೈದಿನ ಚಿತ್ತನ ಬಿನ್ನೆರೆನು ಮತ್ತರ್ಮೆಗೆ ಎತ್ಕೊಂದುಲ್ಲ ಬಲೆ ಬಿನ್ನೆರೆ ಲೇಸದ ಉದಿಪನದ ಕರ್ನಾಟಕ ಸರ್ಕಾರದ ಕರಿನ ಮಂತ್ರಿಲು ಬೊಳ್ಳಿಪ್ಪಾಡಿ ರಮನಾಥ್ ರೈಕುಲು ಅಂಚನೆ ಅಖಿಲ ಭಾರತ ತುಳು ಒಕ್ಕೂಟದ ಗುರಿಕಾರ ಶ್ರೀ AC ಬಂಡಾರ್ಲು ಅಂಚನೆ ಕುಡ್ಲದ ಸ್ಕ್ಯಾಟ್ಸ್ ಲಿಮಿಟೆಡ್ ನೆತ್ತ ಗುರಿಕಾರ ಶ್ರೀ ರವೀಂದ್ರ ಕಂಬಳಿಯಾಲ್ ಬಂಟ್ವಾಳ 11 ಎಲೆಕ್ಟ್ರಿಕಲ್ಸ್ ದ ಯಜಮಾನಿಯರು ಶ್ರೀ PUCL ರಾಡ್ರಿಗಸ್ ಬಂಟ್ವಾಳದ ಮಲ್ಲ ವಕೀಲರು ಶ್ರೀ ಅಶ್ವಿನಿ ಕುಮಾರ್ ರೈ ಬೆಂಗಳೂರು ಸಾಮ್ರಾಟ್ ಹೋಟೆಲ್ ದ ಯಜಮಾನಿಯರು ಊರ್ದಾರ್ ಶ್ರೀ ಸತೀಶ್ ಭಂಡಾರಿ ಕುಳತ್ತಬಿಟ್ಟು ತುಳು ಲಿಪಿ ಕಲ್ಪಾದಿ ಬೊಕ್ಕ ತುಳುವೆರೆ ಕಲಾ ಕೂಟದ ಗುರಿಕಾರ್ತಿ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ನಿಕ್ಲೇನು ಚಾವಡಿಗೆ ಎತ್ಕೊಂದುಲ್ಲ ಚಾವಡಿದ ಈ ಲೇಸದ ಗುರುಕಾರ್ಮೆದ ಗುದ್ದಿಗೆಗೆ ಬಂಟ್ವಾಳ ತುಳುಕೂಟದ ಗುರಿಕಾರರಾಯಿನ ಚಿತನ ಶ್ರೀ ಸುದರ್ಶನ್ ಜೈನ್ ಮೇರ್ನ ಗುರುಕಾರ್ಮೆಡ ನಡಪುನ ಚಿತನ ಈ ಲೇಸ್ ತುಳುವೆರೆ ತುಳುನಾಡ ಸಂತೆಗೆ ಈ ಮತ್ತರ್ಮೆದ ಚಾವಡಿಗೆ ಉದಿಪನದ ಲೇಸಿಗೆ ಬಿನ್ನೆರೆನು ಎತ್ಕೊಂದುಲ್ಲ ಬಿನ್ನೆ ದಿನ ಈ ಪುರ್ತುಗು ಚಾವಡಿಗೆ ಎತ್ಕೊಂದುಲ್ಲ ಕೂಟದ ಗುರಿಕಾರರಾಯನ ಚಿತ್ತನ ಶ್ರೀ ಸುದರ್ಶನ್ ಜೈನ್ರು ಪಣವದ ಗುರಿಕಾರರಾಯನ ಚಿತ್ತನ ಶ್ರೀ ಸುಭಾಷ್ ಚಂದ್ರ ಜೈನ್ರು ಇರೆಲ್ಲ ಚಾವಡಿಗೆ ಎತ್ಕೊಂದುಲ್ಲ ಬಿನ್ನೆರೆನು ಮತ್ತರ್ಮೆಗೆ ಲೆತ್ತೊಂದುಲ್ಲ ತುಳುಕೂಟ ಬಂಟ್ವಾಳ ನಿಕ್ಲೆನ ಮೋಕೆದ ಕೂಟ ತುಳುನಾಡ ಚಾಕ್ರಿಗೆ ತುಳುವೇರು ಕಟ್ಟಿನ ಚಿತ್ತನ ಪುರುಂಬಾಟದ ಕೂಟ ತುಳುನಾಡ ನಟ್ಟಿರ್ಲಿಗೆ ಮೆನ್ಪುರಿದ ಲೆಕ್ಕ ಬುಲ್ಪು ಕೊರೊಂದು ತುಳುವ ಚಾಕ್ರಿದ ಕಿನ್ಯ ಕಿನ್ಯ ಲೇಸು ಮಲ್ತೊಂದು ತುಳುವ ಸಂಸ್ಕೃತಿ ಸಂಸ್ಕಾರನ ಮಾನಾಯಿನ ಚಿತ್ತನ ಕೀರ್ತಿ ತುಳುಕೂಟ ಬಂಟ್ವಾಳದ ತುಳುವ ತುಲಿಪುಗು ಅಂಗ್ ಅರ್ಲಾವೊಂದು ಬೆನ್ನಿನ ಚಿತ್ತನ ಈ ಕೂಟದ ಈ ವರ್ಷದ ಮರಿಯಾಲದ ಪೊರ್ತುದ ಕಾರ್ತೆಲ್ಡ್ ನಡಪುನ ಚಿತ್ತನ ಲೇಸು ತುಳುವೆರ್ನ ತುಳುನಾಡ ಸಂತೆ ಕುಕ್ಕು ಪೆಲಕಾಯ್ದ ಒಟ್ಟು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗಗೆ ಎಂಕಲ್ನ ಚಾವಡಿದ ಬಿನ್ನೆರಾದ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮೀಣ ಅಭಿವೃದ್ಧಿ ಯೋಜನೆದ ಯೋಜನಾಧಿಕಾರಲಾಯಿನ ಚಿತ್ರ ಶ್ರೀ ಜಯಾನಂದ್ಯರ್ ಇತ್ಯರ್ ನಾಡ ದಯಮಲ್ತದ ಮತ್ತರ್ಮೆದ ಚಾವಡಿಗೆ ಬರಡು ಪಂಡದಕ್ಕೆ ಏನೊಂದು ದೇವೆರ್ನ ಸುಗಿಪದ ಒಟ್ಟಿಗೆ ಈ ಲೇಸಿಗೆ ಆದಿನ ಕೊರಿಯರೆ ಶ್ರೀ ರವೀಂದ್ರ ಕುಕ್ಕಾಜೆ ಬೆರಡಕ್ಕೆ ಏನೊಂದಲ್ಲ
ತುಳುವ ಕೊಡಿಪುಗು ಒಸರು ಆ ಒಂದು ದೂರ ದಿಟ್ಟಿನದಿ ಒಂದು ಕರಿನ ವರ್ಷದ ಪಿರವು ಉದಿತಿನ ನೇತ್ರಾವತಿ ತುದೆ ಮಟ್ಟೆಲ್ದ ಕೂಟ ತುಳುಕೂಟ ಬಂಟ್ವಾಳದ ಹಿರಿಯಾರು ಪೆರಿಯಾರು ಅಖಿಲ ಭಾರತ ತುಳು ಒಕ್ಕೂಟದ ಗುರ್ಕಾರ್ ಎಸಿ ಬಂಡಾರ್ಲು ಆದಿ ಮಲ್ತಿನ ಚಿತ್ತನ ಈ ಕೂಟ ಇನಿ ಸುದರ್ಶನ್ ಜೈನ್ರೆನ ಕೈಗೆ ಗುರ್ಕಾರ್ ಮೇದ ಜಬೈದಾರ್ಡ್ ಕೊರ್ದು ನಡಪಾವನ ಚಿತ್ತನ ಈ ಕೂಟದ ಆದಿಗೆ ದೇವರೇನ ಸುಗಿಪದ ಒಟ್ಟಿಗೆ ಶ್ರೀ ರವೀಂದ್ರ ಕುಕ್ಕಾಚೆ. ವಿಜಯ ವಿನಾಯಕನೇ ಗಜಮುಖನೇ ಕರುಣಾಸಾಗರನೇ ವಿಜಯ ವಿನಾಯಕನೇ ಗಜಮುಖನೇ ಕರುಣಾಸಾಗರನೇ ಹರಿಹರ ಬ್ರಹ್ಮರು ಅನವರತ ಭಜಿಸುವ ಹರಿಹರ ಬ್ರಹ್ಮರು ಅನವರತ ಭಜಿಸುವ ಮೂಜಗದೊಡೆಯ ಗಣೇಶನೇ ವಿಜಯ ವಿನಾಯಕನೇ ನೀನೆ ಮೊದಲು ನಿನ್ನಿಂದ ತಾನೇ ಆರಂಭ ಜಗದೊಳೆಲ್ಲ ನೀನೆ ಮೊದಲು ನಿನ್ನಿಂದ ತಾನೇ ಆರಂಭ ಜಗದೊಳೆಲ್ಲ ನೀನು ಮುರಿದ ಮೇಲೆ ಇನ್ನೇಕೆ ಇಲ್ಲುವುದಿಲ್ಲ ವಿಜಯ ವಿನಾಯಕನೇ ಗಜಮುಖನೇ ಕರುಣಾಸಾಗರನೇ ವಿಜಯ ವಿನಾಯಕನೇ ವಿಜಯ ವಿನಾಯಕನೇ ವಿಜಯ ವಿನಾಯಕನೇ. ಬೇನೆ ಬೇಯ್ಪುನು ದೂರ ಮಲ್ಪುನ ಚಿತ್ತನ ಸಿರ್ಕ್ ಸಂಕಟನ ನಾಶ ಮಲ್ಪುನ ಚಿತ್ತನ ವಿಘ್ನ ನಿವಾರಕ್ಕೆ ವಿನಾಯಕನ ನೆನೆತೊಂದು ಲೇಸಿಗೆ ಆದಿನ ಕೊರ್ನ ಚಿತ್ತನ ಶ್ರೀ ರವೀಂದ್ರ ಕುಕ್ಕಾಜೆ ಎಂಬರಿಗೆ ಬುಡು ಉಡಲ್ದ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದುಲ್ಲ ಕೃಷಿಕ್ ಪ್ರಧಾನವಾಯಿನ ಚಿತ್ತನ ಆ ಅಂಗನ ಕೊರೊಂದು ಮಲ್ತಿನ ಚಿತ್ತನ ಈ ಲೇಸದ ನಡುಟು ಬೇಜಾರದ ಸಂಗತಿ ನಡತಿನ ಚಿತ್ತನ ರಾಷ್ಟ್ರೀಯ ದುರಂತಗೆ ಸಂತಾಪನ ಕೊರ್ಪುನ ಚಿತ್ತನ ಪುರ್ತು ಕರಿನ ಜೂನ್ 11ನೇ ತಾರೀಕಿಗೆ ಅಹಮದಾಬಾದ್ ಲಂಡನ್ಗೆ ಪಿದಾಡ್ನ ಚಿತ್ತನ ಏರ್ ಇಂಡಿಯಾ ವಿಮಾನ ದುರಂತಡು ನಡತಿನ ಚಿತ್ತನ ಪ್ರಯಾಣಿಕರ್ನ ಬೊಕ್ಕ ವಿಮಾನ ಉದ್ಯೋಗಿಲೆನ ಸಾವುಗು ಅಕ್ಲೆನ ದಿವ್ಯಾತ್ಮಗ ಚಿರ ಶಾಂತಿನ ಬಯಕೊಂದು ತುಳುಕೂಟದ ಮೇಡ್ದು 1 ನಿಮಿಷದ ಮೌನ ಪ್ರಾರ್ಥನೆ ತೈಮಲ್ತದ ಮಾತೆಲ್ಲ ಸೇರೋ ನೋಡು ಪಣದಕ್ಕೆ ಅನ್ನೊಂದು ಓಂ ಶಾಂತಿ ಶಾಂತಿ ಶಾಂತಿ. ದೇವರೇ ಪಾದ ಸೇರ್ನ ದಿವ್ಯಾತ್ಮಲೆಗೆ ಈ ಶ್ರದ್ಧಾಂಜಲಿನ ಸಮರ್ಪಣೆ ಮಲ್ತೊಂದು ಕುಕ್ಕುದ ಫಲ ಸಿರಿತನದ ಸುತ್ತಾಂಡ ಪೆಲಕಾಯಿ ಬಡವೇರ್ನ ಫಲ ಗುಜ್ಜೆದ ಕಜಿಪು ಬಡವೇರ್ನ ಬಡವು ತಣಿಪುನ ಚಿತ್ತನ ಪಾಪದ ಪೆನ ಚಂಗಾಯಿ ತುಳುನಾಡ ತುಳುವೇರ್ನ ಬದುಕು ಜೀವನಡು ಆಹಾರ ಪದ್ಧತಿಡು ನೇದುಂಡು ಕುಕ್ಕು ಪೆಲಕಾಯಿ ಮಾತಾ ಪುಲ ಪರಂದಲೆನ ಅರಸು ಕುಕ್ಕು ಕುಕ್ಕುಗು ರಾಜ ಮರ್ಯಾದಿ ಅಡ್ಡ ಮರಟು ನೇಲುನ ಬೊಡ್ಡೆ ಪೆಲಕಾಯಿ ಪುಲ ಸುತ್ತುಲೆನ ದುನ್ನದ ಮಲ್ಲಣ್ಣೆ ಪೆಲಕಾಯ್ದ ಎದುರು ಮಾತಲ ಕಿನ್ಯನೆ ಪೆಲಕಾಯ್ದ ಮಿತ್ತು ಕುಂಡ ಚೆಕ್ಕುಲಿಲೆಕೋ ಪನ್ಪಿನ ಪಾತ್ರದ ಲೆಕ್ಕ ಚಾವಡ್ಡಿ ಪುನಚಿತ್ತನ ಮಾತಾ ಬಿನ್ನೆರೆನು ಮೋಕೆದ ಪಾತೆರುಡು ಈ ಪುರ್ತುಡು ಎತ್ಕೊನೇರೆ ಬರೊಂದುಲ್ಲೆರೆ ಎಂಕಲ್ನ ಪಣೌದ ಗುರ್ಕಾರಾಯನ ಚಿತ್ತನ ಶ್ರೀ ಸುಭಾಷ್ ಚಂದ್ರ ಜೈನ್. ಹಲೋ. ಜೈ ತುಳುನಾಡು ವೇದಿಕೆದ ಮೆತ್ತೆ ಪುನಂಚಿನ ಮಾತಾ ಬಿನ್ನರೆ ಅಂಚನೆ ಮುಲ್ಪ ಈ ನಡಪುನಂಚಿನ ತುಳುಕೂಟ ಬಂಟೋಳದ ಅಟ್ಟಿನ ನಡಪುನಂಚಿನ ತುಳುವೆರನ ತುಳುನಾಡ ಸಂತೆ ಪನ್ಪುನ ಈ ಒಂಜಿ ಕಾರ್ಯಕ್ರಮದ ಕೊಕ್ಕು ಫಲಕ್ಕೆ ದೊಟ್ಟುಗು ತುಳು ಸಾಹಿತ್ಯ ಬೊಕ್ಕ ಸಾಂಸ್ಕೃತಿಕ ರಂಗ ಕಾರ್ಯಕ್ರಮ ನಡಪುನಂಚಿನ ಈ ಒಂಜಿ ಉದೀಪನದ ಕಾರ್ಯ ಬೇದಿನಂಚಿನ ಮಾತಾ ಎಂಕಲ ಆತ್ಮೀಯ ತುಳುನಾಡ ಬಂಧುಲೆ ನಮ್ಮ ತುಳುವೇರು ಪನ್ಬರ ನಂಗೆ ಮಾತ್ರೆಗಳ ಭಾರಿ ಖುಷಿ ಭಾರಿ ಹೆಮ್ಮೆ. ನಮ್ಮ ಬಂಟ್ವಾಳ ತಾಲೂಕು ಸುಮಾರು 30 ವರ್ಷ ಪಿರವಡು ಎಸಿ ಬಂಡಾರನ ನೇತೃತ್ವಡು ಒಂಜಿ ತುಳುಕೂಟ ಬಂಟ್ವಾಳ ಪನ್ಪನ ಒಂಜಿ ಸಂಘಟನೆ ತುಳುವೆರಗ ಹತ್ರ ಒಂಜಿ ಆರಂಭ ಆತಡು
ತುಳುಕೂಟ ಬಂಟ್ವಾಳ ಬಂಡ ತುಳುವಿರ ಪಂಡ ನಮಕ್ ಮುಲ್ಪ ಒವೇ ಜಾತಿಜಿ ಒವೇ ಧರ್ಮಜಿ ಒವೇ ಲಿಂಗಭೇದಜಿ ಮಾತಿಲ್ಲ ನಮ್ಮ ತುಳುವಿರು ಮಾತೆಲ್ಲ ಸೇರೊಂದು ನಮ್ಮ ಒಂಜಿ ತುಳುನು ನನಾತ್ ವರ್ಷ ಬುಳೆಪೋಡು ತುಳು ಭಾಷೆನ ನನಾತ್ ವರ್ಷ ಉರಿಪೋಡು ಪನ್ಪನಂಚಿನ ದೃಷ್ಟಿಡ್ ಉಂಡಾಯಿನಂಚಿನ ತುಳುಕೂಟ ಬಂಟ್ವಾಳ ನೆತ್ತ ಇತಿಹಾಸ ತುಂಬ ಉಂಡು ಬಹುಶಃ ಒಂಜಾತ್ ಈ ಭಾಗದ ತುಳು ಜನಕ್ಕಳಿಗೆ ಬೇತೆ ಬೇತೆ ರೀತಿ ಕಾರ್ಯಕ್ರಮ ಕೊರ್ದು ಈ ಒಂಜಿ ಸಂಘಟನೆ ಕೆಲವಾರು ವರ್ಷದ ಬಕ್ಕ ನಡತೊಂದು ಬೈದಿಲಿ ಬಹುಶಃ ಇಟ್ಟು ಪ್ರಮುಖವಾಯಿನಂಚಿನ 2017 ಇಸ್ವಿಡ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ನೇತೃತ್ವಡು ತುಳು ಸಾಹಿತ್ಯ ಸಮ್ಮೇಳನ ನಮ್ಮ ಈ ಒಂದು ಬಂಟ್ವಾಳದ ಕೂಟಡು ಆ ಸೈಡ್ ಬಾರಿ ಪೊಲ್ಲು ನಡೆತಲು ಐದು ಬಕ್ಕ ತುಳು ಕುಣಿತ ಭಜನೆ ಎಪ್ಪು ಅತಂಡ ಬೇತೆ ಬೇತೆ ತುಳು ಸ್ಪರ್ಧೆಲು ತುಳು ಸಾಹಿತ್ಯ ಸ್ಪರ್ಧೆಲು ಈ ನಮ್ಮ ತುಳುಕೂಟ ಬಂಟ್ವಾಳದ ಆ ಸೈಡ್ ನಡೆತಲು ಕಳೆದ ವರ್ಷ 2024 ಇಸ್ವಿಡ್ ಶ್ರೀಕೃಷ್ಣ ವೇಷ ಸ್ಪರ್ಧೆಲ ನಮ್ಮ ತುಳುಕೂಟದ ನೇತೃತ್ವಗಳು ಬಾರಿ ಪೊರ್ಲು ನಡತಂದು ಐತೊಟ್ಟಿಗೂ ನಮ್ಮ ತುಳುನಾಡದ ಯುಗಾದಿ ಪರ್ವ ಅಂತಂದರೆ ಪ್ರತಿ ವರ್ಷ ಬರ್ಪಣಂಚಿನ ಆಟಿದ ಅಮಾವಾಸ್ಯೆ ಒಂಜಿ ನಮ್ಮ ಕೂಟನು ಪ್ರತಿ ವರ್ಷ ಆಟಿದ ಅಮಾವಾಸ್ಯದಲ್ಲಿ ನಮ್ಮ ಬೀಸರೋಡದ ಪರಿಸರೋಡು ರಕ್ತೇಶ್ವರಿ ದೇವಸ್ಥಾನದ ಸನ್ನಿಧಿಡಿ ಮಾತ್ರೆಗಳ ಆಟಿದ ಕೆತ್ತದ ಕಷಾಯನ ಕೊರ್ಪಂಚಿನ ವಿತರಣೆ ಮಲ್ಪಂಚಿನ ಕಾರ್ಯಕ್ರಮ ನಡತಂದು ಬೈದರು ಬಹುಶಃ ಈ ಒಂದು ಸಂಘಟನೆ ನೇತೃತ್ವನು ಎ.ಸಿ. ಭಂಡಾರ ವಹಿಸೊಂದಿತ್ತಂಡಲ್ಲ ಆರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾದ ಆಯ್ಕೆ ಆಗಿ ಬೊಕ್ಕ ಅವತ್ತಂದೆ ಆರು ಅಖಿಲ ಭಾರತ ತುಳುಕೂಟ ನೆತ್ತ ಕುರಿಕಾರ ಅದು ಸೇವೆನ ಮಲ್ಪ ಶುರು ಮಾಡ್ತಿದ್ದ ಬಕ್ಕ ಈ ಒಂದು ಕೂಟದ ಅಧಿಕಾರದ ಚುಕ್ಕಾಣಿ ಅಥವಾ ಇದತ್ತ ಚುಕ್ಕಾಣಿ ಪಡೆ ನೇರ ಸುದರ್ಶನ್ ಜೈನ್ ಬಹುಶಃ ಒಂದು 10 ಜನ ಒಟ್ಟು ಮಲ್ತಂದು ತಮ್ಮ ತುಳುವೇರನ ಮಾತ್ರ ಒಟ್ಟು ಮಲ್ತಂದು ಈ ಒಂಜಿ ತುಳುಕೂಟದ ಬಂಟ್ವಾಳದ ಒಂಜಿ ಸಂಘಟನೆಯನ್ನು ಒಂದು 10 ವರ್ಷ ಬುಳೆಪೊಂದು ಬೈದರು ಬಹುಶಃ ಈ ವರ್ಷ ನಮ್ಮ ದಾದ ಕಾರ್ಯಕ್ರಮ ಮಲ್ಪಗ ಪನ್ಪನ ಒಂಜಿ ನಿಟ್ಟುಡು ಯೋಚನೆ ಮಲ್ಪನಾಗ ನಮ್ಗೆ ಮಾತ್ರ ಕೆಲವು ಜನಕ್ಕೂ ಸೇರೊಂದು ತುಳುಕೂಟದ ಅಟ್ಟನಡು ಈ ಸರ್ತಿ ತುಳುವೇರ್ನ ತುಳುನಾಡ ಸಂತೆ ಪನ್ಪನ ಒಂಜಿ ಕಾರ್ಯಕ್ರಮದ ಪುದರಡು ಒಂಜಾತು ಜನ ಕುಕ್ಕು ಫಲಕ ಇಪ್ಪು ಅದನ್ನು ಬೇತೆ ಬೇತೆ ನಮ್ಮಿಂದ ಆಗಲ ಗ್ರಾಹಕವಾಗಿ ವಸ್ತುಗಳನ್ನು ಪತಂಬತ್ತದು ಅವೇನು ಮಾರಾಟ ಮಲ್ಪನ ದೊಟ್ಟಗೂ ಜನಕ್ಕಲಿಗೆ ಐತ ಬಗ್ಗೆ ಒಂದು ಯಾತು ಮಾಹಿತಿ ಕೊಪ್ಪನ ದೃಷ್ಟಿಡು ಈ ಒಂದು ಕಾರ್ಯಕ್ರಮ ಹಮ್ಮಂದು ನೆರವೇರಿಸೋ ಒಂದಿಲ್ಲ ಐತೊಟ್ಟಿಗೂ ತುಳು ಸಾಹಿತ್ಯ ಬುಕ್ಕ ಕೆಲವು ಬೇತೆ ಬೇತೆ ನಮ್ಮನ್ನ ಊರ್ದ ಬೇತೆ ಬೇತೆ ಜನಕ್ಕೂ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕೊರ್ಪಣೆ ತೊಟ್ಟಿಗೂ ಮೂಜಿಂತ ಈ ಒಂದು ಕಾರ್ಯಕ್ರಮ ನಡಬಾರ ಎಂಕಲು ಮಾತ ಮಲ್ಪ ಸೇರಿದ ನನ್ನ ಮೂಜಿ ದಿನ 10 ಜನ ನಮ್ಮೊಟ್ಟಿಗೂ ಸೇರಿಯರು ಪಂಪನ ನಿರೀಕ್ಷೆ ಇತ್ತದು ಬೈದಿನ ಜನ ನಿಕ್ಲಿಗೆ ಮಾತ್ರ ಅತ್ಯಂತ ಪ್ರೀತಿಯ ಗೌರವಗಳು ಸ್ವಾಗತ ಮಲ್ತಂದು ಇನ್ನಿತ ಈ ನಮ್ಮ ಕುಕ್ಕು ಫಲಕದ ಬೊಕ್ಕ ಸಂತ್ಯದ ಲೇಸನು ಉದೀಪನೆ ಮಲ್ಪರೆ ನಮ್ಮ ನೆಂಚಿನ ಈ ಭಾಗದ ಶಾಸಕ ಶ್ರೀಯುತ ರಾಜೇಶ್ ನಾಯಕ್ ಮೇರೆ ನನ್ನ ಒಂತೆಪುರತು ನಮ್ಮೊಟ್ಟಿಗೂ ಸೇರಲಿರು ಅದನ್ನೆಲ್ಲ ಈ ಸಂದರ್ಭಡು ಸ್ವಾಗತ ಮಲ್ತಂದು ನೆನವರಿಕೆ ಮಲ್ತಂದು ಇತ್ತೆ ನಮ್ಮ ಈ ಒಂದು ಉದೀಪನ ಕಾರ್ಯಕ್ರಮದ ಉದೀಪನದ ಲೇಸು ನಮ್ಮಲ್ಲ ಈ ಒಂದು ಕಾರ್ಯಕ್ರಮವನ್ನು ದೀಪ ಪ್ರಜ್ವಲನೆ ಮಲ್ಪನೆ ಮೂಲಕ ಇತ್ತ ಉದ್ಘಾಟನೆ ಮಲ್ಪರಲಿರು ನಮ್ಮನಾರೇ ಬಹುಶಃ ನಮ್ಮ ತುಳುಕೂಟ ಕಾರ್ಯಕ್ರಮ ಪ್ರತಿ ವರ್ಷ ಬೇತೆ ಬೇತೆ ಹೆಚ್ಚಿನ ಕಾರ್ಯಕ್ರಮ ಇತ್ತಲ್ಲ ಐಕ ಒಂಜಾತ್ ಬೆಂಬಲ ಕೊರಂದು ಅಥವಾ ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿದ ಮುಖಾಂತರ ನಮಕ್ಕೆ ತಿಕ್ಕ ಸವಲತ್ತು ಮತ್ತು ದೆಪ್ಪದ ಕೊರ್ರೆ ಪ್ರತಿ ವರ್ಷ ನಮಕ್ಕೆ ಸಹಕಾರ ಮಲ್ತಂದು ಪಂಚಿನ ಸನ್ಮಾನ್ಯ ಬಿ ರಮನಾಥ್ ರೈ ಕರಿನ ಕರ್ನಾಟಕ ಸರ್ಕಾರದ ಮಂತ್ರಿಗಳು ನಮ್ಮನೊಟ್ಟಿಗೆ ಉಳ್ಳೇರು ಈತ ಈ ಒಂಜಿ ಉದೀಪನ ಕಾರ್ಯಕ್ರಮವನ್ನು ದೀಪ ಪತ್ತದ ಉದೀಪನ ಮಲ್ಪರಲಿರು ಸನ್ಮಾನ್ಯ ಶ್ರೀ ಬಿ ರಮನಾಥ್ ರೈಗೆ ನಮ್ಮನ್ನ ಮಾತಿನ ಪರವಾದ ಅತ್ಯಂತ ಪ್ರೀತಿ ಮೋಕೆಡ ಈ ಕೂಟವು ಎದುಕೊಂಡುಲ್ಲ ಉದಿಪನದ ಬಿನ್ನೆರು ಆಯ್ನ ಚಿತ್ತನ ಶ್ರೀ ಬಿ ರಮನಾಥ್ ರೈಕಲಿಗೆ ಶ್ರೀ ಸೀತಾರಾಮ್ ಶೆಟ್ಟಿ ಕಾಂತಾಡಿ ಮೇರೆ ಈ ಪೊರ್ತುಡು ಎತ್ಕೊನೋಡು ಎಂಗಲ್ನ ಕೂಟದ ಒತ್ತುಗುರಿಕಾರ ಆಯ್ನ ಚಿತ್ತನ ಶ್ರೀ ಸೀತಾರಾಮ್ ಶೆಟ್ಟಿ ಕಾಂತಾಡಿ ಶ್ರೀ ಬಿ ರಮನಾಥ್ ರೈಕಲು ಕರ್ನಾಟಕ ಸರ್ಕಾರದ ಕರೆಯ ಮಂತ್ರಿಗಳು ಈ ಪೊರ್ತುಡು ಈ ಚಾವಡಿಡು ಉದಿಪನ ಮಲ್ಪನ ಚಿತ್ತಿನ ಮಾನ್ಯರೇ ಕೇಪಲ ರಂಗದ ಸೂರ್ಯ ಚಂದ್ರರು ಇಪ್ಪುನ ಚಿತ್ತಿನ ಮುದ್ರದ ಸಾಲನ್ನು ಪಾಡ್ದು ಕುಕ್ಕು ಪೆಲ ಕಾಯ್ದ ಪುಲ ಸುತ್ತನು ಕೈಗರ ಮಲ್ತೊಂದು ಇಪ್ಪತ್ತೊಡು ಎತ್ಕೊಂಡುಲ್ಲೇರು ಬದಲೆ ಇನಿ ಒಂಜಿ ಉದೀಪನದ ಹೆಸರು ಒಂಜಾತು ಜೋಕ್ಲೆಗ್ ತಮ್ಮನ ಪಾಡ್ನಂಚಿನ ಕಾರ್ಯಕ್ರಮ ಹಮ್ಮಂದಲ್ಲ ನಂಗೆ ಮಾತ್ರ ಗೊತ್ತಿರ್ಲಕ್ಕನೆ ಇನ್ನು ತುಳು ಭಾಷೆಡು ತುಳು ಭಾಷೆನ ಒಂಜಿ ತೃತೀಯ ಭಾಷೆವಾದ ಸ್ವೀಕಾರ ಮಲ್ತಂದು ಐಟ್ ಪರೀಕ್ಷೆ ಬರೆಯ ನೆಂಚಿನ SSLC ಪರೀಕ್ಷೆ ಬರೆಯೋದು 100 ಅಂಕ ಪಡೆಯ ನೆಂಚಿನ ಒಂದು 4 ಜೋಕ್ಲೆಗ್ ನಮ್ಮ ತಾಲೂಕದ ಇನಿ
ತಮ್ಮನ ಪಾಡ್ನಂಚಿನ ಕಾರ್ಯಕ್ರಮ ನಮ್ಮ ದಿವಂದಿಲ್ಲ ಈ ಕಾರ್ಯಕ್ರಮ ಶ್ರೀಯುತ ನಾಗೇಂದ್ರ ಬಾಳಿಗೆರೆ ಬಹುಶಃ ಆಯ್ತಾ ಸಂಪೂರ್ಣ ಒಂಜಿ ವೆಚ್ಚನ ಆರು ಭರಿಸಾದು ನಮಗೆ ಒಂಜಿ ಪ್ರೋತ್ಸಾಹ ಕೊರೋದಿಲ್ಲ ಆರಿನಿ ನಮ್ಮ ಕಾರ್ಯಕ್ರಮ ಎಪ್ಪಡಿತನು ಅನಿವಾರ್ಯ ಕಾರಣ ಆರಿನಿ ಬ್ಯಾಂಗ್ಳೂರು ಪೈನ ಗಾತ್ರ ಅವ್ರ ಬಕ್ಕನಿಗಳು ಸೇರಿನ ಪಂಪನ ಪಾತ್ರ ಪನ್ನೆ ತೊಟ್ಟಿಗೂ ಬಹುಶಃ ಆರನಿ ಪೊರ್ತುಗೂ ನಮ್ಮ ನೆನವರಿಗೆ ಮಲ್ತೊಂದು ಆರೆಲ್ಲ ಸ್ವಾಗತ ಮಲ್ತೊಂದು ಕಾರ್ಯಕ್ರಮ ಮುಂದುವರೆಸೊಂದಿಲ್ಲ ಬಂದುಲೆ ಈ ಕೂಟದ ಗುರುಖಾಮ್ಯನ ವಯಸ್ಸನ್ನಾರು ಶ್ರೀಯುತ ಸುದರ್ಶನ್ ಜೈನರು ಗುರಿಕಾರರು ತುಳಿಕೂಟ ಬಂಟ್ವಾಳ ಬೇರೆಲ್ಲ ನಮ್ಮನ್ನ ಮಾತಿನ ಈ ಒಂದು ಸಂಘಟನೆದ ಮುತ್ತಾಳಿಕೆನ ವಹಿಸೊಂದು ಈ ಒಂದು ಕಾರ್ಯಕ್ರಮ ರೂಪುರೇಷೆ ಮಲ್ತನಂಚಿನ ಗುರುಕಾರ್ಮೆನ ವಹಿಸುವಂಚಿನ ಶ್ರೀಯುತ ಸುದರ್ಶನ್ ಜೈನ ಮೇರೆಗೆ ಅತ್ಯಂತ ಪ್ರೀತಿಯ ಮೋಕೆಡು ಎದುರುಗೊಂದಲೇ ಬಂದುಲೆ ಚಾವಡಿ ಲೆಸ್ದ ಗುರುಕಾರ್ ತುಳುಕೂಟ ಬಂಟ್ವಾಳದ ಗುರಿಕಾರ ಆಯ್ನ ಚಿತ್ತನ ಶ್ರೀ ಸುದರ್ಶನ್ ಜೈನ್ ಮೇರೆನೆ ಶ್ರೀ ಸೇಸಪ್ಪ ಮಾಸ್ಟರ್ ಟಿ ಮೇರೆ ಎತ್ಕೊಂಡು ಪಂಡದಕ್ಕೆ ಏನೊಂದೊಲ್ಲೆ ಕೂಟದ ಸಲಹೆಗಾರ ಆಯ್ನ ಚಿತ್ತನ ಶ್ರೀ ಸೇಸಪ್ಪ ಮಾಸ್ಟರ್ ಈ ಪುತ್ತೋಡು ಚಾವಡಿದ ಗುರುಕಾರ್ಮೆದ ಗದ್ದಿಗಡ ಲೇಸನ ಮಾನವ ನಂಚಿತ್ತನ ಶ್ರೀ ಸುದರ್ಶನ್ ಜೈನ್ ಮೇರೆಗೆ ತುಳುನಾಡ ಕಟ್ಟುಕಟ್ಲೆದ ಪ್ರಕಾರ ಬಚ್ಚೇರಿ ಬಚ್ಚೆಯನ್ನು ಕುರಿತು ಅಚ್ಚನೆ ತುಳುನಾಡ ಸಾಲನ ಪಾರ್ದು ಈ ಪುತ್ತೋಡು ಎತ್ಕೊಂಡೊಲ್ಲೇರು ಬಂದುಲೆ ಏಕಡ ಪನ್ಲಕ್ಕನೆ ಈ ಒಂಜಿ ಬಂಟ್ವಾಳ ತುಳುಕೂಟ ಪಂಡ ಅವು ಎಸಿ ಬಂಡಾರಿ ವರ್ಷ ನಂಗೆ ಮಾತಲ್ಲೇ ಗೊತ್ತು ಹಲವಾರು ವರ್ಷ ಈ ಒಂಜಿ ಕೂಟ ನಡಪಾದು ಇನ್ನು ಅಖಿಲ ಭಾರತ ತುಳುಕು ಒಕ್ಕೂಟದ ಗುರುಕಾರಾದು ಬೇತೆ ನಮ್ಮದು ಬೇತೆ ನಮ್ಮದ ಬಾರಿ ಮಲ್ಲ ಮಲ್ಲ ಕಾರ್ಯಕ್ರಮ ನಡಪಾದ ಕೊರದು ಬಹುಶಃ ಇದು ತುಳುಕಾತ್ರ ತನ್ನ ಜೀವನನೇ ಮುಡಿಪಾದೀನಂಚಿನ ನಮ್ಮ ಎ ಸಿ ಬಂಡಾರರು ಇನ್ನು ಈ ಸಭೆಟ್ಟು ನಮ್ಮ ಒಟ್ಟಿಗೆ ಮಲ್ಲ ಬಿನ್ಯಾರಾದುಲ್ಲೇರು ಅವರೆಲ್ಲ ಅತ್ಯಂತ ಪ್ರೀತಿಯ ಮೋಕೆಡೆ ಈ ಕೂಟಕ್ಕೆ ಎತ್ಕೊಂಡೇ ಬಂದಲೆ ಮಲ್ಲ ಬಿನ್ನೇರು ಶ್ರೀ ಎ ಸಿ ಬಂಡಾರಿ ಮೇರೆನೆ ಎತ್ಕೊನೇರು ಶ್ರೀ ದಿವಾಕರ್ ದಾಸ್ ಮೇರಡಕ್ಕೆ ಏನೊಂದಲ್ಲ ಚಾವಡಿದ ಬಿನ್ನೆರಾದ ಎಂಗ್ಲಿಗೆ ಪುಲಬ ಕೊರ್ಪನ ಚಿತ್ತನ ಸಾರಿ ಬುಲ್ಪನು ತೋಜಾವನ ಚಿತ್ತನ ಹಿರಿಯಾರು ಪೆರಿಯಾರು ಆಯ್ನ ಚಿತ್ತನ ಅಖಿಲ ಭಾರತ ತುಳು ಒಕ್ಕೂಟದ ಗುರಿಕಾರ ಆಯ್ನ ಚಿತ್ತನ ಶ್ರೀ ಎ ಸಿ ಬಂಡಾರ್ಲೇನೆ ಈ ಪುತ್ತೋಡು ಎಂಗಲ್ನ ಕೂಟದ ಶ್ರೀ ದಿವಾಕರ್ ದಾಸ್ ಕಾವಳಕಟ್ಟೆ ಮೇರೆ ಎತ್ಕೊಂಡು ಪಂಡದಕ್ಕೆ ಏನೊಂದಲ್ಲ ತುಳುವ ರಂಗದ ತುಳುವ ಮಾನ್ಯ ಹದಿಗದ ಸಾಲನ ಪಾಡ್ದು ಬಚ್ಚೆನ ಕೈಗರ ಮಲ್ತೊಂದು ಕುಕ್ಕು ಪೆಲ ಕಾಯ್ದ ಪುಲಾರನ ಈ ಪುತ್ತುಡು ಕೈಗರ ಮಲ್ತೊಂದು ಬಂದುಲೆ ನಂಗೆ ಮಾತ್ರ ಗೊತ್ತುಂಡು ಇನಿ ಕೃಷಿಗೆ ಸಂಬಂಧಪಟ್ಟಂಚ ಒಂದು ಸಂಸ್ಥೆ ತಂದಾಂಡ ಅವು ಸ್ಕ್ಯಾಟ್ಸ್ ಲಿಮಿಟೆಡ್ ಮಂಗಳೂರು ಬಂದು ಬಹುಶಃ ಕೃಷಿಕರಿಗೆ ಬೋಡಾಪಿನಂಚಿನ ಉಪಕರಣ ಇಪ್ಪತ್ತನ್ನ ಬೇತೆ ನಮ್ಮದ ಸಾಲ ಸೌಲಭ್ಯತು ನೀನು ಸಹಕಾರಿ ಕ್ಷೇತ್ರದ ಮೂಲಕ ಒದಗದ ಕೊರ್ಪಂಚಿನ ಸ್ಕ್ಯಾಟ್ಸ್ ಲಿಮಿಟೆಡ್ ಮಂಗಳೂರದ ಕರಿನ ವರ್ಷದ ಈ ಭಾಗದ ಜಿಲ್ಲಾ ಪಂಚಾಯತ್ ಸದಸ್ಯರೇ ನೆಂಚಿನ ಶ್ರೀಯುತ ರವೀಂದ್ರ ಕಂಬಳಿ ನಮ್ಮನೊಟ್ಟಿಗೆ ಈ ಒಂಜಿ ವೇದಿಕೆಡು ಸಭಾ ನೆಟ್ಟುಲೆರು ಅವರೆಲ್ಲ ಅತ್ಯಂತ ಮೋಕೆಡು ಪ್ರೀತಿಡು ಈ ಸಭೆಗೆ ಈ ಕೂಟಕ್ಕೆ ಎತ್ಕೊಂಡೇ ಬಂದಲೆ ಚಾವಡಿದ ಮಲ್ಲ ಬಿನ್ನೇರು ಆಯ್ನ ಚಿತ್ತನ ಶ್ರೀ ರವೀಂದ್ರ ಕಂಬಲಿಯಾಲ್ ಬೇರೆ ಈ ಪುತ್ತುಡು ದೇವಪ್ಪ ಕುಲಾಲ್ ಬಂಜಿಗಲ್ಲು ಬೇರೆ ಎತ್ಕೊಂಡು ಪಂಡದಕ್ಕೆ ಏನೊಂದೊಲೆ ಶ್ರೀ ದೇವಪ್ಪ ಕುಲಾಲ್ ಪಂಜಿಕಲ್ಲು ಚಾವಡದ ಎಂಕಲ್ನ ಬಿನ್ನೇರು ಆಯ್ನ ಚಿತ್ತನ ಶ್ರೀ ರವೀಂದ್ರ ಕಂಬಲಿಯಾಲ್ ಕುಡ್ಲದ ಸ್ಕ್ಯಾಟ್ಸ್ ದ ಗುರಿಕಾರ ಬಂದುಲೆ ನಮ್ಮನೊಟ್ಟಿಗೆ ಪುನಃ ನನ್ನೊಡಿ ಬೆನ್ನೇರು ಪಿಯುಸ್ ಎಲ್ ರೋಡ್ರಿಗಸ್ ಬಹುಶಃ ನಂಗೆ ಮಾತ್ರ ಗೊತ್ತುಂಡು ಹೆಂಚಿನ ಒಂಜಿ ಕಾರ್ಯಕ್ರಮ ಬಿತ್ತಂದಾಂಡ ನಂಗೆ ಬೋಡಾಪಿನಂಚಿನ ಧನ ಸಹಾಯ ಬೇತೆ ಸಹಕಾರ ಕೇರಳದಂಡ ನಮ್ಮ ಸುರುಕಾದ ಪೋಪುನು ಪಿಯುಸ್ ಎಲ್ ರೋಡ್ರಿಗಸ್ ಬಹುಶಃ ಲೆವೆನ್ ಎಲೆಕ್ಟ್ರಿಕಲ್ ಮೂಲಕ ಬಾರಿ ಮಲ್ಲ ಉದ್ಯಮಿ ಅದು ಕೃಷಿಕೆ ಅದು ನಮಕ್ ಗೊತ್ತುಂಡು ಬಂದುಲೆ ಕರಿನ ಮುಜಾಲ್ ವರ್ಷದಕ್ಕ ನಮ್ಮ ನಾವರಡು ಆ ಒಂಜಿ ಕಂಬಳ ಕ್ಷೇತ್ರ ಗುರುತಿಸೋದು ಕಂಬಳ ಸಂಘಟನೆ ಮಲ್ತದು ಆ ಮೂಡೂರು ಪಡೋದು ಪಂಬಳ ಒಂಜಿ ಕಂಬಳದ ವ್ಯವಸ್ಥೆ ಅದನ್ನ ಈ ಭಾಗದ ಜನಕ್ಕಳಿಗೆ ಆ ಒಂಜಿ ಕಂಬಳದ ಕೂಟ ನಡಪದು ಒಂಜಿ ಯಶಸ್ವಿಯಾದ ಪುನರ್ಪಣೆ ನೆಂಚಿನ ಶ್ರೀಯುತ ಪಿಯುಸ್ ಎಲ್ ರೋಡಿಗಸ್ ನಮ್ಮ ಈ ಒಂಜಿ ಕೂಟಡು ಮಲ್ಲ ಬಿನ್ಯಾರದುಲ್ಲೇರು ಅವರೆಲ್ಲ ಈ ಕೂಟಗೂ ಈ ಪೊರ್ತುಡು ಬಾರಿ ಮೋಕೆಡೆ ಎತ್ಕೊಂಡೇ ಬಂದುಲೆ ಬಂಟ್ವಾಳದ ಲೆವಿನ್ ಎಲೆಕ್ಟ್ರಿಕಲ್ಸ್ ದ ಯಜಮಾನಿಯರು ಆಯ್ನ ಚಿತ್ತನ ಶ್ರೀ ಪಿಯುಸ್ ಎಲ್ ರೋಡ್ರಿಗಸ್ ಬೇರೆನ ಮಧುಸೂದನ್ ಶಿಣೆ ಮೇರೆ ಎತ್ಕೊಂಡು ಪಂಡದಕ್ಕೆ ಏನೊಂದೊಲ್ಲೆ ಚಾವಡಿಗೆ ಇಂಕಲ್ನ ಲೆಪ್ಪುಗು ಮೋಕೆಡು ಬತ್ತದಿ ಲೇಸಿಗೆ ಎಡ್ಡೆಪ್ಪುನ ಬೈಕೊನ ಚಿತ್ತನ ಶ್ರೀ ಪಿಯುಸ್ ಎಲ್ ರೋಡ್ರಿಗಸ್ ಮೇರೆನ ಈ ಪೊರ್ತುಡು ಮಧುಸೂದನ್ ಶಿಣೆ ಮೇರೆ ಎತ್ಕೊಂಡೊಲ್ಲೇರಿ ಚಾವಡಿದ ಕಟ್ಟಮಟ್ಟದ ಪ್ರಕಾರ ಬಂದುಲೆ ಏಕಡ ಪಲ್ಲೆಕ್ಕನೆ ನಮ್ಮ ತುಳುವೇರು ಪಂಪನ ಭಾರಿ ಹೆಮ್ಮೆ ತುಳುನಾಡು ಪುಟ್ಟಿನ ನಮ್ಮ ಏಪುಗಲಮ್ಮ ಹೆಮ್ಮೆ ಪಡಪನಂಚಿನ ಈ ಒಂಜಿ ಕ್ಷೇತ್ರಡು ಬಹುಶಃ ನಂಗೆ ಮಾತ್ರ ಗೊತ್ತು ಅಶ್ವಿನ್ ಕುಮಾರ್ ರೈ ಬಹುಶಃ ಓವೇ ಒಂಜಿ ಸಂಘಟನೆ ಒಂಜಿ ಕಾರ್ಯಕ್ರಮ ಪೈಕ್ ಸದಾ ರೀತಿಯ ಸರ್ವ ರೀತಿಯ ಪ್ರೋತ್ಸಾಹ ಕೊರಪನಾರು ಶ್ರೀಯುತ ಅಶ್ವಿನ್ ಕುಮಾರ್ ರೈರು ಈ ಭಾಗದ ಮಲ್ಲ ವಕೀಲೆಯಾದ ವಕೀಲರ ಸಂಘದ ಕೂಟದ
ಕರಿನ ಗುರುಕಾರಾದ ಬೇತೆ ಬೇತೆ ನಮ್ಮಡು ಕಲೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೂ ಪ್ರೋತ್ಸಾಹ ಕೊರ್ಪಂಚಿನ ಶ್ರೀಯುತ ಅಶ್ವಿನ್ ಕುಮಾರ್ ರೈ ನಮ್ಮನೊಟ್ಟಿಗೂ ಈ ಒಂದು ಲೇಸಡ್ ಮಲ್ಲ ಬಿನ್ನಿರಾದುಲ್ಲೇರು ಅವರೆಲ್ಲ ಅತ್ಯಂತ ಗೌರವಗಳು ಈ ಕೂಟಗೂ ಏನು ಎತ್ಕೊಂಡೊಂದುಲ್ಲೆ ಅಶ್ವಿನಿ ಕುಮಾರ್ ರೈ ಬಂಟ್ವಾಳದ ಮಲ್ಲ ವಕೀಲರು ಬೇರೆನೆ ಇಪ್ಪತ್ತೋಡು ಪರಮೇಶ್ವರ ಮೂಲ್ಯ ಬೇರೆ ಎತ್ಕೊಂಡು ಪಣದಕ್ಕೆ ಅನ್ನೊಂದಿಲ್ಲ ಪರಮೇಶ್ವರ ಮೂಲ್ಯ ಚಾವಡಿದ ಬಿನ್ನಿರಾದ ಎಂಗಲ್ನಲ್ಲೇ ಪೋಲಿಗೆ ಬೈದಿನ ಚಿತ್ತನ ಅಶ್ವಿನಿ ಕುಮಾರ್ ರೈ ಬೇರೆನ ಎತ್ಕೊನೇರೆ ಉಳ್ಕೂಟ ಬಂಟ್ವಾಳದ ಮೇಡ್ದು ಪರಮೇಶ್ವರ ಮೂಲ್ಯ ಈ ಕೂಟೋಡು ಉದ್ಯಮಿಲು ಹೋಟೆಲ್ ಸಾಮ್ರಾಟ್ ಬೆಂಗಳೂರದ ಮಾಲೀಕರು ಈ ಭಾಗದ ಗಣೇಶೋತ್ಸವ ಇಪ್ಪು ಬೇತೆ ಬೇತೆ ಕಾರ್ಯಕ್ರಮ ಇಪ್ಪು ಏನು ಭಾರಿ ಯಶಸ್ವಿಯಾದ ಸಂಘಟನೆ ಮಲ್ತೊಂದಿನ ಶ್ರೀಯುತ ಸತೀಶ್ ಭಂಡಾರಿ ಕುಳಿತಬಿಟ್ಟು ನಮ್ಮನ್ನ ಈ ಒಂಜಿ ಚಾವಡ್ ಮಲ್ಲ ಬಿನ್ನೆರಾದುಲ್ಲೇರು ಅವರೆಲ್ಲ ಈ ಸಂದರ್ಭಗಳು ಅತ್ಯಂತ ಪ್ರೀತಿಯ ಗೌರವಗಳು ಸ್ವಾಗತ ಮಲ್ತೊಂದುಲ್ಲೆ ಚಾವಡಿದ ಬಿನ್ನೆರು ಆಯ್ನ ಚಿತ್ತನ ಶ್ರೀ ಸತೀಶ್ ಭಂಡಾರಿ ಕುಳತ ಬಿಟ್ಟು ಬೇರೆನೆ ಈ ಪೊತ್ತುಡು ಎತ್ಕೊನೇರೆ ಚಂದ್ರಶೇಖರ್ ಗಟ್ಟಿ ದಯಮಲ್ತದ ಚಾವಡಿಗೆ ಬಲೆ ಎಂಗಲ ಕೂಟದ ಪೊಲಬನು ಕೊರ್ಪುನ ಚಿತ್ತನ ಹಿರಿಯರು ಶ್ರೀ ಚಂದ್ರಶೇಖರ್ ಗಟ್ಟಿ ಚಾವಡ್ಡಿ ಪುನಚಿತನ ಎಂಕಲ್ನ ಬಿನ್ನೆ ಬೆಂಗಳೂರು ಹೋಟೆಲ್ ಸಾಮ್ರಾಟದ ಯಜಮಾನ್ಯರು ಆಯ್ನ ಚಿತ್ತನ ಸಮಾಜ ಸೇವಕರು ಧಾರ್ಮಿಕ ರಂಗೋಡು ಬೆನ್ನಿ ಬೆನ್ಪುನ ಚಿತ್ತನ ಮುತಾಲಿಕೆರು ಶ್ರೀ ಸತೀಶ್ ಭಂಡಾರಿ ಕುಳತ್ತ ಬಿಟ್ಟು ಇಮೇರೇನು ಎತ್ಕೊನ್ಯಾರೆ ಚಂದ್ರಶೇಖರ್ ಗಟ್ಟಿ ಬಂಧುಲೆ ಈ ಕಡೆ ನಮ್ಮ ಪಲ್ಲಕ ನಮ್ಮ ತುಳುವೇರು ನಮ್ಮಡ ಒವ್ವೇ ರಾಜಕೀಯ ಪಕ್ಷ ಇಜ್ಜಿ ಒವ್ವೇ ಜಾತಿ ಧರ್ಮ ಇಜ್ಜಿ ಒವ್ವೇ ಮತಭೇದ ಇಜ್ಜಿ ಅತಂಡ ಲಿಂಗಭೇದ ಇಜ್ಜಿ ಈ ಒಂಜಿ ಕೂಟಡು ಮಾತೆಲ್ಲ ಸೇರಿದು ನಮ್ಮ ಒಂಜಿ ಕೂಟ ಮಲ್ತೊಂದುಲ್ಲ ಈ ಕೂಟಗೂ ಕೇವಲ ಆಂಜವು ಮಾತ್ರ ಮತ್ತು ಪೊಂಜವಲ ಇಪ್ಪುಡು ಪನ್ಪ ದೃಷ್ಟಿ ನಮ್ಮ 2 ಜನ ಪೊಂಜಿ ನಗರ ನಮ್ಮ ಈ ಒಂಜಿ ಉದೀಪದ ಲೇಸಲ ಇದ್ದ ಶ್ರೀಮತಿ ಅರ್ಚನಾ ಭಟ್ ತಹಸೀಲ್ದಾರ್ ಮೇರು ನಮ್ಮೊಟ್ಟಿಗೆ ಸೇರವುಲೇರು ಅಂಚನೆ ಬೊಕ್ಕೊಂಜಿ ಬಿನ್ನೇರು ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಬಂದು ತುಳುಲಿಪಿ ಕಲ್ಪಾದಿ ಈ ಬೊಕ್ಕ ಗುರುಕಾರ್ದಿ ತುಳುವೇರ ಕಲಾ ಎತ್ತ ಗುರುಕಾರ್ದಿ ಅಂಜಿನ ಒಂಜಾತ್ ಈ ಒಂಜಿ ಸಮಾಜಕ್ಕೂ ಅಥವಾ ಈ ತುಳುವೇರ ಸಂಘಟನೆಗೆ ಈ ತುಳು ಭಾಷೆಗೆ ಹತ್ರ ಕೆಲಸ ಮಲ್ಪಂಚಿನ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ನಮ್ಮೊಟ್ಟಿಗೂ ಈ ಒಂಜಿ ಬಲ್ಲ ಚಾವಡಿ ಬಿನ್ನೇರಾದುಲ್ಲೇರು ಅವರೆಲ್ಲ ಅತ್ಯಂತ ಗೌರವಡು ಪ್ರೀತಿ ಈ ಕೂಟಕ್ಕೆ ಎದುಕೊಂಡಿಲ್ಲ ಚಾವಡಿದ ಬಿನ್ನಿದಿ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಮೇರೆನ ಈ ಪೊರ್ತುಡು ಶ್ರೀಮತಿ ಜಲಜಾಕ್ಷಿ ಕುಲಾಲ್ ಪಾಣ್ಯರು ಮೇರೆ ಎತ್ಕೊಂಡು ಪಣದಕ್ಕೆ ಅನ್ನೊಂದುಲ್ಲ ಚಾವಡಿದ ಬಿನ್ನೆದಿಯಾದ ಎಂಕಲ್ನ ಲೆಪ್ಪುಗು ಓಕೊಂದು ಬತ್ತಿನ ಚಿತ್ತಿನ ತುಳುವೆರೆ ಕಲಾ ಪನ್ಪಿನ ಚಿತ್ತಿನ ತುಳುವೆರೆ ಕೂಟದ ಗುರ್ಕಾರ್ತಿ ಅಂಚನೆ ತುಳುಲಿಪಿ ಕಲ್ಪಾದಿ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಬೇರೆನೇ ಈ ಪೊರ್ತುಡು ಎಂಕಲ್ನ ಕೂಟದ ಪೆರಿಯಾರ್ ಪೊಲಬುದಾರ್ ಆಯ್ನ ಚಿತ್ತಿನ ಶ್ರೀಮತಿ ಜಲಜಾಕ್ಷಿ ಕುಲಾಲ್ ಪಾಣ್ಯರು ಮೇರ್ಲ ಉರ್ತಿ ಕಲ್ಪಾದಿ ತುಳುವ ಲಿಪಿನ ಕಲ್ಪವನ ಚಿತ್ತಿನ ಕಲ್ಪಾದಿ ಜಲಜಾಕ್ಷಿ ಕುಲಾಲ್ ಆರ್ ಕಲ್ಪಾದಿ ಗೀತಾ ಲಕ್ಷ್ಮೀಶ್ ಮೇರೆಗೆ ಈ ಪೊರ್ತುಡು ಬಂಧುಲೆ ಕೆಲವು ದಿನಟ್ಟು ಒಂಜಿ ನಿಘಂಟು ಮಂತ್ಲಂಚ ಈ ಒಂಜಿ ಕಾರ್ಯಕ್ರಮಗೂ ಒಂಜಾತು ಪ್ರಚಾರ ಕೊಡ್ದು ಈ ಒಂಜಿ ಕಾರ್ಯಕ್ರಮಗೂ ನನ್ನ ಮಿತ್ತಿಗೆ ಜನ ಬರಪಲೆಕ್ಕ ಪ್ರೋತ್ಸಾಹ ಸಹಕಾರ ಕೊಡ್ತಿರಲು ನಮ್ಮ ಪತ್ರಿಕಾ ಮಾಧ್ಯಮದ ಮಾತ ಬಂಧುಲೆಗೆ ಈ ಸಂದರ್ಭಡು ಅತ್ಯಂತ ಗೌರವಡು ಪ್ರೀತಿಡು ಸ್ವಾಗತ ಮಲ್ತಂದು ಬೈದಿನ ನಮ್ಮ ಈ ಒಂದು ತುಳುಕೂಟ ಸಂಘಟನೆದ ಮಾತ ಸಂಘಟನೆದ ಸದಸ್ಯರು ಸಂಘಟಕರು ಮಾತ ಸದಸ್ಯರಿಗೆ ಅತ್ಯಂತ ಪ್ರೀತಿಯ ಗೌರವಡು ಬೈದಿನ ಮಾತ ಬಿನ್ನೆರೆಗೆ ಅಂಚನೆ ಇನಿ ಎಂಕಲ್ನ ಒಂಜಿ ಈ ಒಂಜಿ ತಮ್ಮನನ್ನು ಪಡೆಯುವಂಚಿನ 4 ಜನ ವಿದ್ಯಾರ್ಥಿಗಳು ಬಕ್ಕಾಕಲ್ನ ಪೋಷಕರಿಗೆ ಅಂಚನೆ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಕೆಲವು ಸದಸ್ಯರು ನಮ್ಮೊಟ್ಟಿಗೆ ಪಾಲ್ಪಡೆದು ಬೈದಿನಂಚಿನ ಮಾತ್ರೆಗಳ ಬೋಕರ ಕುಡರ ಸ್ವಾಗತ ಮಲ್ತಂದು ಈ ಏನ ಸ್ವಾಗತ ಪಾತ್ರನು ಹಿಡಿಗೆ ಮುಗಿತೊಂದುಲ್ಲೆ ಮಾತ್ರೆಗಳ ಜೈತು ಪಡೆದು ನೆಗ್ಲಿಕ್ಕೆ ಬೊಕ್ಕರ ಈ ಒಂಜಿ ಕೂಟಗೂ ಪ್ರೀತಿಡು ಎದುಕೊಂದಿಲ್ಲ ಬಂದುಲೆ ಬತ್ತಿನಕಲಿಗೆ ಇತ್ತಿನಕಲಿಗೆ ಸೇರ್ದಿ ಸಭೆ ಸರ್ವೇರೆಗೆ ಅಂಚನೆ ಎಂಗಲ್ನ ಮೋಕೆಡು ಬತ್ತಿನ ಚಿತನ ಮೆತ್ತರ್ಮೆಡು ಕುಲ್ದಿನ ಚಿತನ ಮಾತಾ ಬಿನ್ನೆರೆನು ಪೊರ್ಲ ಪಾತೆರಡು ಎತ್ಕೊಂಡ ಚಿತನ ಎಂಗಲ್ನ ಕೂಟದ ಪಣೋದ ಕಾರ್ಯಂತಿರು ಆಯ್ನ ಚಿತನ ಶ್ರೀ ಸುಭಾಷ್ ಚಂದ್ರ ಚೈನ್ ಬೆರೆಗೆ ಬುಡು ಉಡಲ್ದ ಸುಲ್ಮೆಲೆನು ಸಂದಾಯಿತ ಮಲ್ತೊಂದು ಮರಿಯಾಲದ ಪೆಲಕಾಯಿ ನಂಚೆ ಮಗ ಅಮ್ಮೆ ಬರ್ಪೆನ ತೂಲ ಮಗ ಪೆಲಕಾಯ್ದ ಮಿತ್ತು ಗಾದೆಲೆನ ಬರ್ಸನೆ ಉಂಡು
ಪೆಲಕಾಯ್ದ ತೆನಸು ನಾಲಾಯಿಗೆ ಸಬಿ ಪೆಲಕಾಯ್ದ ಅಡ್ಡೆ ಗಟ್ಟಿ ದೋಸೆ ಎನ್ನೆಡು ಕಾಯ್ತಿನ ಗುಜ್ಜದ ಗೋಳಿ ಬಜೆ ಗಾರಿಗೆ ಇಂಚ ಪೆಲಕಾಯ್ಡು ರಚ್ಚಿಡ್ದು ಕೂഞ്ഞു ಮುಟ್ಟ ಒಯಿನ್ಲ ದಕ್ಕೆರೆ ಇಜ್ಜಿ ಪೆಲಕಾಯಿ ಕಲ್ಪ ಫಲ ಪನ್ಪಿನ ಚಿತನ ಪುಗಾರ್ತೆಯನ್ನು ಪಡೆತಂಡು ಅಂಚಿತ್ತಿನ ದಿಟ್ಟಿಡು ಕುಕ್ಕು ಪೆಲಕಾಯಿನ ಒಟ್ಟು ಸೇರಾವೊಂದು ಮಲ್ಪುನ ಚಿತನ ತುಳುಕೂಟ ಬಂಟ್ವಾಳದ ತುಳುವೆರ್ನ ತುಳುನಾಡ ಸಂತೆದ ಈ ಉದಿಪನದ ಲೇಸಿಗೆ ಪುರ್ತಾತಡು ಸೇದಿನ ಮಾತ ಬಿನ್ನೆರ್ ನಕಲ್ನ ಒಟ್ಟುಗು ಎಂಗಲ್ನ ಉದಿಪನದ ಬಿನ್ನೆರು ಕರ್ನಾಟಕ ಸರ್ಕಾರದ ಕರಿನ ಮಂತ್ರಿಲು ಆಯ್ನ ಚಿತ್ತಿನ ಶ್ರೀ ಬಿ ರಮನಾಥ ರೈಕುಲು ತುಡರ್ನ ಅರ್ಲಾದು ಈ ಪುರ್ತುಡು ಉದಿಪನ ಮಲ್ಪೋಡು ಪಣದಕ್ಕೆ ಏನೊಂದುಲ್ಲ ಮಾತ ಬಿನ್ನೇರ್ ನಕಲ್ನ ಸೇರಿಗೆ ಬಿನ್ನೆ ದಿನ ಸೇರಿಗೆದ ಒಟ್ಟಿಗೆ ಶ್ರೀ ಬಿ ರಮನಾಥ ರೈಕುಲು ಬಂಟ್ವಾಳಡು ನಡಪುನ ಚಿತ್ತಿನ ನನ್ನ ಮೂಜಿ ದಿನ ರಂಗೇರ್ದು ಮೆನ್ಕುನ ಚಿತ್ತಿನ ಮಾಮಲ್ಲ ಸಂತೆ ಬಂಟ್ವಾಳದ ಸಂತೆನ ಉದಿಪನ ಮಲ್ಪುನ ಚಿತ್ತಿನ ಪುತ್ತುಡು ನಮ್ಮ ಉಲ್ಲ ಈ ಲೇಸು ಪೊರ್ಲಾವಡು ಎಡ್ಡಾವಡು ಈ ಸಂತೆ ನಾಲ್ವರ್ಮೆ ಪುಗಾರ್ತೆಯನ್ನು ಪಡೆವಡು ಪನಪಿನ ಚಿತ್ತಿನ ನೆಲೆಟ್ಟು ಪರಂಡ ಕಮ್ಮೆನ ತುಳುವ ಬರ್ಕೆ ಪೆಲಕಾಯಿ ತುಂಬುದು ಪಾಡೋಡು ಅವೆನ ದೆತ್ತು ನೆಲಕಾಯಿ ಉದುರುಂಡು ಅವೆಟ್ಟು ಮಂಚಲು ಬಂಗಾರು ಪದ್ದಿ ಬಂಗಾರದ ಪದ್ದಿ ಕೊರ್ಪುನ ಚಿತ್ತಿನ ಪೆಲಕಾಯಿದ ಈ ಮೇಳನ ಕುಕ್ಕು ಪೆಲಕಾಯಿದ ಸಂತೆನ ಉದಿಪನ ಮಲ್ತೊಂದುಲ್ಲೆರು ಚಾವಡದ ಬಿನ್ನೆ ನಕಲ ಒಟ್ಟಿಗೆ ಶ್ರೀ ಬಿ ರಮನಾಥ ರೈಕುಲು ಸದ್ಗಮಯ ತಮಸೋಮಾ ಜ್ಯೋತಿರ್ಗಮಯ ಮೃತ್ಯೋರ್ಮಾ ಮೃತಂಗಮಯ ಓಂ ಶಾಂತಿ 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 ಅಸತೋಮಾ ಸದ್ಗಮಯ ತಮಸೋಮಾ ಉದಿತುಂಡು ಸಂತೆದ ಕಲಟು ಬುಲ್ಪುದ ತುಡರೊಂಚಿ ಸಂತೆದ ಉಲೈ ಸೇರ್ದುಂಡು ರಚ್ಚೆ ಪಚ್ಚಿಲು ಕೂಂಜಿ ಬಡವನು ಕರಿತದು ದಿಂಜಾವುಂಡು ಬಂಜಿ ಕೆಲವು ಜೀವಲೆಗೆ ಸುರುವಾವು ಉಷ್ಣ ವಾಯಿ ನಂಜಿ ತಿನ್ನೊಡು ರಚ್ಚದ ಉಪ್ಪು ಮುಂಚಿಡು ಬೆಚ್ಚ ಗಂಜಿ ಉದಿತಿನ ತುಡರ್ಡು ಮೆನ್ಕಡು ಸಂತೆ ಇನಿ ಎಲ್ಲಂಜಿ ಪನ್ಪಿನ ಉಡಲಾಸದ ಒಟ್ಟಿಗೆ ಉದಿಪನದ ಪಾತೆರಡು ದುಂಬು ಜೋಕುಲಿಗೆ ಪಣವನು ಆಯ್ತ ಒಟ್ಟಿಗೆ ಮಾನ್ಯಾದಿಗೆ ಮಲ್ಪುನ ಚಿತ್ತನ ಪುರ್ತು ಚಾವಡ್ಡಿ ಪುನಚಿತ್ತಿನ ಬಿನ್ನೆ ನಕಲ ಕೈಟು ಶ್ರೀ ಬಿ ರಮನಾಥ ರೈಕುಲು ಆಯ್ವಿನ ನಡಪಾದ ಕೊರಡು ಪಣದಕ್ಕೆ ಏನೊಂದುಲ್ಲ ತುಳುವ ಭಾಷೆಡು 10ನೇ ತರಗತಿಡು ಪರೀಕ್ಷೆಡು ಬರೆದು ನೂದೆಕ್ಕು ನೂದು ಬೊಕ್ಕ ಅವೆಕ್ಕು ಮುಟ್ಟ ಅಂಕನ ಪಡೆಯಿನ ತಂಕದ ವಿದ್ಯಾರ್ಥಿಗಳಿಗೆ ತುಳುಕೂಟ ಬಂಟ್ವಾಳದ ಮೇಲ್ಡು ಮಾನ್ಯಾದಿಗೆ ಇಂದಕ್ಕೆ ಎಂಕ್ಲೆಗೆ ಬೆರಿ ತಾಂಗನ ಕೊಡ್ತೇರು ಬೆರಿ ಬಲನ ಕೊಡ್ತೇರು ಬಂಟ್ವಾಳದ ಪುಗಾರ್ತೆದ ಬಂಗಾರದ ಕಟ್ಟೆ ಪನ್ಪಿನ ಚಿತ್ತನ ಮಾನ್ಯಾದಿಗೆನ ಪಡೆಯನ ಚಿತ್ತನ VNR ಜುವೆಲ್ಲರ್ಸ್ದ ಯಜಮಾನ್ಯರು ಆಯ್ನ ಚಿತ್ತನ ಶ್ರೀ ಬಿ ನಾಗೇಂದ್ರ ಬಾಳಿಗ ಬೇರೆ ಎಂಕ್ಲಿಗೆ ಒತ್ತು ತಾಂಗನ ಕೊಡ್ತೇವೆ ಅರ್ನ ಈ ನಾಮದ ಒಟ್ಟಿಗೆ ಎಂಕಲ್ನ ಪಣವನ್ನು ಸೇರ ಒಂದು ಅಕಲಿಗೆ ಮಾನ್ಯಾದಿಗೆ ಮಲ್ಪನ ಚಿತ್ತನ ಈ ಪುರ್ತುಡುವಲ್ಲ ಅಕಲ್ನ ಪುದರ್ನ ಓದು ಪನಿಯರೆ ಗುರುಕುಲ ಐನ ಚಿತ್ತನ ಶ್ರೀ ಸೇಸಪ್ಪ ಮಾಸ್ಟರ್ ಬೇರೆಗೆ ಅನುವನ್ನು ಕೋರೊಂದುಲ್ಲ ಶ್ರೀ ಸೇಸಪ್ಪ ಮಾಸ್ಟರ್ ಚಾವಡಿಡಿ ನಮ್ಮ ತುಳುಕೂಟ ಬಂಟ್ವಾಳ ಉಂದೆತ್ತ ತುಳುವೇರಿನ ತುಳುನಾಡ ಸಂತೆ ಬೊಕ್ಕ ಪೆಲಕಾಯಿ ಕುಕ್ಕುದ ಒಟ್ಟು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗದ ಚಾವಡಿಡೆ ಓಲಗಾತ್ರಂಚಿನ ಮಾತ ಬಿನ್ನೆರೆ ಎದುರುಡು ಕುಲ್ದಿನಂಚಿನ ಮಾತ ತುಳು ಬಾಂಧವ್ಯರೆ ಎಂಕುಲು ತುಳುಕೂಟ ಬಂಟ್ವಾಳಡೆ ಬಹುಶಃ ತುಳು ಭಾಷೆ ಸ್ಟಾರ್ಟ್ ಮಂತ್ನಾರು ಶಾಲೆಯಲ್ಲಿ AC ಬಂಡಾರು ಅಕಾಡೆಮಿದ ಅಧ್ಯಕ್ಷರಾದ ಪುನಃ ಐದು ಬೊಕ್ಕ ಬತ್ತದು ಕಮ್ಮಿ ಆದಿತ್ತ ವಿಟ್ಲ ಒಂದು ಶಾಲೆಡ್ ತುಳು ಭಾಷೆನ ಕಲ್ಪ ಒಂದುಲ್ಲೆ
ಎತೋ ಶಾಲೆಯಲ್ಲಿ ತುಳು ಭಾಷೆ ಇತ್ತಂದು ಇತ್ತೆ ಎಂಕುಲು ಹೈಯೆಸ್ಟ್ ಈ ವಿಟ್ಲ ಶಾಲೆಯಲ್ಲಿ ಹೈಯೆಸ್ಟ್ ತುಳು ಭಾಷೆ ಮಾರ್ಕ್ ತೆತ್ತಿನಕ್ಲೇನು ಒಂಜಿ ಗುರುತಿನ ಹೊಂಚನ ಒಂಜಿ ಕಜ್ಜೋನು ಮೂಲು ದಿವೊಂದ ಆ ಪ್ರಕಾರ ಜೋಕುಲು ಬರ್ತದೆ ಮಾನ್ಯ ಸಚಿವರೆಡ್ಡಿ ಗೌರವ ಸ್ವೀಕರಿಸಲು ವಿನಂತಿ ಮಾಡ್ತವನು. ಕುಮಾರಿ ತೃಪ್ತಿ ಮರವಾಳ ಮನೆ ವಿಟ್ಲಮಡ್ಡೂರು ಗ್ರಾಮ ಬಂಟ್ವಾಳ ತಾಲೂಕು. ತೃಪ್ತಿ ಗಣೇಶ ಬಕ್ಕ ಶೋಭಾ ದಂಪತಿಗಳ ನಾಮಗಳು ಇತ್ತೆ ಬಲೆ ಶ್ರೀರಾಮ PU ಕಾಲೇಜ್ ಕಲ್ಲಡ್ಕಡೆ ಕಲ್ತೊಂದುಲ್ಲ ಬಲೆ ವಿಟ್ಲ ಪದವಿ ಕಾಲೇಜ್ SLC ಶೇಕಡ 100 ಮಾರ್ಕ್ ದೆತ್ತದೆ ಆ ಊರಿಗೂ ಶಾಲೆಗೆ ಅಂಚನೆ ಮಾತ್ರೆಗಳ ಪುದರ್ಕಳ ಕುಡೋರ್ತಿ ಕುಡೋರ್ತಿ ವಿದ್ಯಾರ್ಥಿನಿ ರಮ್ಯಶ್ರೀ ಡಿ ರಘುನಾಯಕ ఒక ಪ್ರೇಮ ದಂಪತಿಗಳ ಮಗಳು ಆಲಂಗಾರು ದಡ್ಡಲಡ್ಕ ಇಲ್ಲಿ ಮಲೆ ವಿಟ್ಲ ಪದವಿಪೂರ್ವ ಕಾಲೇಜ್ ಪ್ರೌಢಶಾಲಾ ವಿಭಾಗದ SLC 100% ಮಾರ್ಕ್ ದೆತ್ತದೆ ಅಪ್ಪೆ ಮಗ ಶಾಲೆಗೆ ಪುದರ್ಕನ ಇದ್ದಲ್ಲಿ ವಿಠಲ ಪದವಿಪೂರ್ವ ಕಾಲೇಜ್ ವಿಟ್ಲಡೆ ಇತ್ತ ಕಲಾ ವಿಭಾಗಡು PUC ಮಲ್ತೊಂದುಲ್ಲ ರಮ್ಯಶ್ರೀ. ಕುಡಂಜಿ ವಿದ್ಯಾರ್ಥಿನಿ ಯಶಸ್ವಿನಿ ರಾಮಣ್ಣ ಮೂಲ್ಯ ಸರಸ್ವತಿ ದಂಪತಿಗಳ ಮಗಳು ವಿಟ್ಲ ಪದವಿಪೂರ್ವ ಕಾಲೇಜ್ ಪ್ರೌಢಶಾಲಾ ವಿಭಾಗಡು SSLC ಶೇಕಡ 95% ಮಾರ್ಕ್ ದೆತ್ತದೆ ಕೀರ್ತಿಕನ ಇದ್ದಾಳೆ ಇತ್ತೆ ಅಲ್ಲಿ ಸರ್ಕಾರಿ ಪದವಿಪೂರ್ವ ಕಾಲೇಜ್ ಕೊಂಬೆಟ್ಟುಡು ವಾಣಿಜ್ಯ ವಿಭಾಗಡು PUC ಮಲ್ತೊಂದುಲ್ಲ. ಕುಡೋರಿ ಲತೇಶ್ ಬಿ ಬಹುಶಃ ಬೈಜೇರು ತೋಜುಡು ಲತೇಶ್ ಬಿ 97% ಮಾರ್ಕ್ ದೆತ್ತದೆ ಆದರೆ ಶಾಲೆಗೆ ಕೀರ್ತಿಕನ ಇದ್ದಾರೆ ಕೂಡ ಅಕ್ಕಲಿಗೆ ಕಲ್ಪಾಯಿನಂಚಿನ ಗುರುಕುಲಿನ ಒಂಜಿ ಗುರುತಿಸುವಂಚಿನ ಕಾರ್ಯಕ್ರಮ ಬಹುಶಃ ಓಲ್ಲ ಇಜ್ಜಂದ ವಿಟ್ಲ ಒಂಜಿ ಪ್ರೌಢಶಾಲೆಡು ಮಾತ್ರ ತುಳು ಭಾಷೆನ ಕಲ್ಪ ಹೊಂದುಲ್ಲೇರು. ರಮೇಶ್ BK ಗೇರುಕಟ್ಟೆ ಶಿಕ್ಷಕರೇ ಪದವಿ ಪೂರ್ವ ಕಾಲೇಜ್ ಪ್ರೌಢಶಾಲಾ ವಿಭಾಗ ವಿಟ್ಲ 16 ವರ್ಷಗಳಿಂದ ಶಿಕ್ಷಕ ಸೇವೆ 11 ವರ್ಷಗಳಿಂದ ತುಳು ಭಾಷಾ ಶಿಕ್ಷಕ ಕರ್ನಾಟಕ ಸರ್ಕಾರದಿಂದ 6 ಮತ್ತು 7ನೇ ತರಗತಿಯ ತುಳು ಪಠ್ಯಪುಸ್ತಕ ರಚನಾ ಸಮಿತಿಯ ಸದಸ್ಯ 2011ರಲ್ಲಿ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಕಟಿತ ಬಲ್ಲ ಮಹಾದೇವಿ ಬೊಕ್ಕ ಚಿಕ್ಕಾಯಿ ತಾಯಿ ಎಂಬ ಸಂಶೋಧನಾ ಪುಸ್ತಕ ಬಿಡುಗಡೆ ತುಳು ಜಾನಪದ ನೃತ್ಯ ತರಬೇತಿ 2014ರಲ್ಲಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಪ್ರಾಯೋಜಕತ್ವದಲ್ಲಿ ದೆಹಲಿಯಲ್ಲಿ ತುಳು ನೃತ್ಯ ಪ್ರದರ್ಶನ ಬಹುಶಃ ಇನಿ ಬಂಟ್ವಾಳಡೆ ಶಾಲೆಡೆ ತುಳು ಕಲ್ಪವನ್ನಿಟ್ಟು ಏಕಮಾತ್ರ ಶಿಕ್ಷಕರು ಮಾತ ಪೊರ್ಮಂದುಲ್ಲೇರು ದುಂಬು ಅಕಾಡೆಮಿ ದುಪ್ಪುನಾಗ ಮಸ್ತ್ ಶಾಲೆಡೆ ಸರಪಾಡಿ ಅಂಚನೆ ಮಾಣಿಲಡ ಪೂರ ತುಳು ಕಲ್ಪ ಓದಿತ್ತಾರೆ ಬಹುಶಃ ಇತ್ತ ವಾ ಶಾಲೆಡ್ಲಿ ಜಂದೆ ಕೇವಲ ತುಳು ವಿಟ್ಲಾಡ್ ಮಾತ್ರ ಓದಿದ್ರಿ ತುಳು ಅಕಾಡೆಮಿದ ಸದಸ್ಯರು ನನಾತ್ ಐಟು ಮುತಾಲಿಕೆಡು ಮಾತಾ ಶಾಲೆಡ್ಲ ತುಳು ಕಲ್ಪಲೆಕ್ಕ ಪ್ರೋತ್ಸಾಹ ಕೊರಡೊಂದು ಎಂಕುಲು ವಿನಂತಿ ಮಲ್ತೊಳ್ಳುವ. ತೃಪ್ತಿ ರಮ್ಯಶ್ರೀ ಲತೇಶ್ ಯಶಸ್ವಿನಿ ಅಂಚೆ ರಮೇಶ್ ಮಕ್ಕಳು ಮಾತ್ರೆಗಳ ತುಳು ಕೂಟ ಬಂಟ್ವಾಳದ ಪರವಾದ ಉಡಲ್ ದಿನದ ಎಡ್ಡೆ ಪೊರು ಬಯಕೊಂದುಲ್ಲ. ನಮಸ್ಕಾರ. ಸೊಲ್ಮೆಲು ಸೇಸಪ್ಪ ಮಾಸ್ಟರ್ ಮೇರೆಗೆ ಅಂಚನೆ ತುಳು ಭಾಷೆಡು
ಪರೀಕ್ಷೆಯನ್ನು ಬರೆದು ಅಂಕನ ಪಡೆಗಿನ ಚಿತ್ತನ ತಂಕದ ಬೀರೆರೆಗೆ ನಲ್ಲಾತು ಎಡ್ಡಾವಡು ತುಳುವ ಬೆನ್ನಿ ತುಳುವ ಸಾಧನೆ ನಿಕ್ಲೆರ್ದು ಆವಡು ಪನ್ಪಿನ ಚಿತ್ತನ ನೆಲೆಟ್ಟು ಸುಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಉದಿಪನದ ಬಿನ್ನೆರು ಲತ್ತು ಗುಜ್ಜೆದ ಊರುದಾರು ನಮ್ಮ ಚಾವಡಿಲೇಸದ ಉದಿಪನದ ಬಿನ್ನೆರು ಶ್ರೀ ಬಿ ರಮನಾಥ ರೈಕುಲು ಕಳ್ಳಿಗೆದ ಊರುಗೊಂಜಿ ಲತ್ತು ಗುಜ್ಜೆದ ಪುದರು ದುಂಬು ಬುಳೆ ಸಿಲೆತ ಪುದರು ಊರುಗೊಂಜಿ ಗುರ್ತ ಅಂಚಿನ ಕಳ್ಳಿಗೆ ದೂರುದ ಬುಳ್ಳಿಪಾಡಿದ ಗುತ್ತುದ ಕೃಷಿ ಕುಟುಂಬದ ಬೆನ್ನಿ ಸಾಗೋಳಿದ ಯಜಮಾನ್ಯರು ರಾಜಕಾರಣದ ಮುತಾಲಿಕೆನ ಆದಿರ್ತದ ಕರ್ನಾಟಕ ಸರ್ಕಾರದ ಕರೆನ ಮಂತ್ರಿಲಾದ ತುಳುವ ಬೆನ್ನಿ ತುಳುವ ಮಣ್ಣೆ ತುಳುವ ಭಾಷೆ ತುಳುವ ಸಂಸ್ಕಾರದ ಕೊಡಿಯಡಿಟ್ಟು ಪುಟ್ಟಿನ ತುಳುವ ಬಂಟೆ ಶ್ರೀ ಬಿ ರಮನಾಥ ರೈ ಕಿಳಿಡ್ದು ಇತ್ತೆ ಉದಿಪನದ ಪಾತೆರಗೆ ಪುರ್ತನು ಕೊರಂದುಲ್ಲ ಶ್ರೀ ಬಿ ರಮನಾಥ ರೈ ತುಳುಕೂಟ ಬಂಟ್ವಾಳ ನೆತ್ತ ಮುತಾಲಿಕೆಡು ನಡಪಿಂಚಿ ಈ ತುಳುವೆರ್ನ ತುಳುನಾಡು ಸಂತೆದ ಒಂಜಿ ಕಾರ್ಯಕ್ರಮ ಮುಖ್ಯವಾದ ಈ ಮರ್ಯಾಲುಡು ಅಲ್ಲಫಲತ್ತ ರುಚಿನ ತೂಪುನಂಚಿನ ನಮ ಕುಕ್ಕು ಪೆಳಕಾಯಿ ನೆತ್ತ ಪರಿಚಯ ಜನಕ್ಲಿ ಇರಲ ಇಪ್ಪಂದು ಐನು ದುಂಬತ್ತದ್ದಿ ಒಂದು ಈ ಒಂಜಿ ಕಾರ್ಯಕ್ರಮ ಇನಿ ತುಳುಕೂಟದಕ್ಕೆ ಮಲ್ತ ಒಳ್ಳೆಯದು ಈ ಕಾರ್ಯಕ್ರಮಟ್ಟು ಈ ಸಮಾರಂಭದ ಗುರುಕರ್ಮ ವಹಿಸಿದಂಚಿನ ಆತ್ಮೀಯರಾಯನ ಸುದರ್ಶನ್ ಜೈನ್ರೆ ನಮ್ಮ ಜಿಲ್ಲೆದ ಮಲ್ಲ ತುಳುವೆ ತುಳುಕೂಟದ ಒಂಜಿ ಮಲ್ಲ ನಾಯಕತ್ವ ಪತ್ತೊಂದು ತುಳುತ ಬಗ್ಗೆ ಮಲ್ಲ ಕೆಲಸ ಮಲ್ತಂಚಿನ AC ಬಂಡಾರ್ಲ ಮಿತ್ರರಾಯನ PUCL ರೋಡ್ರಿಗಸರೆ ಮಲ್ಲ ವಕೀಲೆ ಅಶ್ವಿನ್ ಕುಮಾರ್ ರೈಕ್ಲೆ ಆತ್ಮೀಯರಾಯನ ಸತೀಶ್ ಬಂಡಾರ್ಲೆ ರವೀಂದ್ರ ಕಂಬೋಳಿರೆ ಗೀತಾ ಲಕ್ಷ್ಮೀಶರೆ ಸುಭಾಷ್ ಚಂದ್ರ ಜೈನ್ರೆ ಮುಲು ಸೇರಿಂಚಿ ಮಾತ ತುಳು ಅಪ್ಪೆನ ಜೋಕ್ಲೆ ಒಂಜಿ ಬಾರಿ ಪಿರಿಯದ ಒಂಜಿ ಕೂಟ ಒಂದು ಈ ಕೂಟಡು ಸಂಖ್ಯಾಬಲ ಕಡಿಮೆ ಇತ್ತು ನನ್ನಲ್ಲ ಬಹುಶಃ ನನ್ನ ಕಾರ್ಯಕ್ರಮ ದುಂಬತ್ತ ಶುರುವಾನಾಗ ಹೆಚ್ಚು ಜನ ಬರೀ ಸಾಧ್ಯ ಉಂಡು ಬಣ್ಣ ಪಾತ್ರೆಯನ್ನು ಪಡೊಂದು ನಮ್ಮ ತುಳುವ ಮಣ್ಣದ ನಮ್ಮ ಒಂಜಿ ಜಿಲ್ಲೆ ಈ ತುಳುವ ಮಣ್ಣದ ಜಿಲ್ಲೆಡು ನಮ್ಮ ಬೇತೆ ಬೇತೆ ಭಾಷೆ ದಕ್ಲೆನ ನಮ್ಮ ಅರ್ಕದ ಪತ್ತೊಂದು ನಮ್ಮ ಉಡಲ್ದಿ ಒಂದು ಅಕ್ಲೆಗ್ಲ ಒಂಜಿ ಪ್ರೀತಿನ ಪಟ್ಟೊಂದು ಬಂದಂಚ ಒಂಜಿ ಭಾಷೆ ಪಂಡ ತುಳು ಭಾಷೆ ಮಾತೆರ್ನ ಪ್ರೀತಿ ಮಲ್ಪನಂಚಿನ ಭಾಷೆ ಎಂಕ್ಲಿಗೆ ಮಡಿವಂತಿಕೆ ಇಜ್ಜಿ ತುಳು ಭಾಷೆ ತಕ್ಲಿಗೆ ಎಂಕ್ಲು ಬಹುಶಃ ನಮ್ಮ ಭಾಷೆಡ್ ಬೇತೆ ಬೇತೆ ಭಾಷೆಡ್ ಬೆರಕೆ ಬತ್ತಿಪ್ಪೆರ ಅಂಡ ಮಾನಸಡು ಪರಿಶುದ್ಧವಾಯಿನ
ಮನಸ್ಸಿತ್ನಾಗ ತುಳುವೆರ್ನಕ್ಕೆ ಇನಿ ಪೆಲಕೈದ ಪಾತ್ರ ಪಣ್ಣಗ ನಮ್ಮ ಏಪಲ್ ಪನ್ಪ ಎಂಕಲ್ ತುಳುವ ಪೆಲಕೈ ಇತ್ಲೆಕ್ಕ ಎಂಕಲ್ ತುಳುವ ಪೆಲಕೈ ಪಂಡ ಬಾರಿ ಮೆತ್ತನದ ಒಂಜಿ ತಿನ್ಪುನ ಒಂಜಿ ಫಲ ಆ ಪೆಲಕಾಯಿ ಅಂಚಿನ ಒಂಜಿ ಮೆತ್ತನದ ಒಂಜಿ ರುಚಿತ್ತ ಭಾಷೆ ಪಾತ್ರ ನಕ್ಲಿ ಎಂಕ್ಲಿ ತುಳುವೆರು ಇನಿ ಈ ಒಂಜಿ ಮನ್ನಡ ಅಪ್ಪಂಚಿ ಒಂಜಿ ಮಲ್ಲ ಅಲಪಲ ಪಂಡಂಡ ಅವು ಕುಕ್ಕು ಪೆಲಕಾಯಿ ಸಾಮಾನ್ಯವಾದ ಇದು ಕುಕ್ಕುದ ವಿಷಯ ಪಾತ್ರದಂಡ ಇತ್ತೆ ಎಂಕ್ಲನ್ನ ನಿರೂಪಕರ ಪಂಡ್ಲೆಕ್ಕ ಬಹುಶಃ ಕುಕ್ಕುಡು ಬೇತೆ ಬೇತೆ ಜಾತಿದ ಕುಕ್ಕು ಪೆರೆ ಅವರು ಆಡ ಐತ ಉಪಯೋಗ ಅಂಚನೆ ಪೆಲಕಾಯಿ ಬೇತೆ ಬೇತೆ ಜಾತಿಗೆ ಸೇರಿನಂಚಿನ ಪೆಲಕಾಯಿ ಇತ್ತಂದಲ್ಲ ಬಹುಶಃ ಐತ ಪ್ರಯೋಜನ ಮಾತಲ್ಲ ಕಲ್ಲಿಡ್ದು ಬತ್ತದ ಕೂಂಜಿ ಮುಟ್ಟ ಮತ್ತ ಐತ ಪ್ರಯೋಜನ ಉಂಡೊಂದು ಪನ್ಪಣ್ಣ ಪಾತ್ರೆಯನ್ನು ಇನಿ ಪಂಡೆರು ಅಂದು ಇತ್ತೆ ಐತ ಬಿದೆಟ್ಲ ಬೇತೆ ಬೇತೆ ಹೊಸ ಹೊಸ ಬಿದೆಕ್ಲಿಂಬ ಇತ್ತೆ ವರ್ತಮಾನ ಸಂದರ್ಭ ಆನ ಒಂಜಿ ಸಂದರ್ಭ ದಾನೆ ಆತ ಮಂಡ ಪೆಲಕಾಯಿ ಮಂಡಿ ಕೊಡ್ಲಿ ಒಂದು ಸಾತ್ಸರ ಇಪ್ಪುನಂಚಿನ ಒಂಜಿ ಫಲಲ ಅಂದು ಒಂಜಿ ಲೆಕ್ಕೊಡು ಬಹುಶಃ ಗುಜ್ಜೆಯನ್ನು ಕಡ್ತದ ಎಂಗ್ಲಿ ಕಜಿಪು ಮಲ್ಪುವ ಅವಲ ಎಂಗ್ಲಿ ಪ್ರಯೋಜನ ಕೂಂಜಿನ ನಮ್ಮ ನೀರ್ದು ಪಾಡ್ದು ಉಪ್ಪು ನೀರ್ದು ಪಾಡ್ದು ಐನ್ಲ ನಮ್ಮ ಉಪಯೋಗ ಮಲ್ಪುವ ಅಂಚನೆ ಪೆಲಕಾಯಿ ಇದ ಎಂಜಿನ ಕಾಯಿ ಪೆಲಕಾಯಿನ ಉಪ್ಪು ಪಾಡ್ದು ಐನ್ಲ ನಮ್ಮ ಸಂಸ್ಕರಣೆ ಮಲ್ಪುವ ನೀರ್ದು ಪಾಡ್ನ ಪೆಲಕಾಯಿ ಇದ್ದ ಪಚ್ಚಿರ್ಲಿ ಐತ ರುಚಿ ಒಂಜಿ ಕಜ್ಪುಡ ಐತಾತ್ಮಲ ರುಚಿ ಒಂಜಿ ಕಜ್ಪೆ ಇಜ್ಜಿ ಒಂಜಿಲೆ ಕೊಡಿ ಎನ್ನ ಒಂಜಿ ದೃಷ್ಟಿ ಎಂಗ ಬಾರಿ ಉಪ್ಪಡಚ್ಚಿಲ್ ಬಂಡ ಇಂಕ್ಲೆ ಬಾರಿ ಒಂಜಿ ಇಷ್ಟದ ಒಂಜಿ ಕಜ್ಪು ಆ ಕಜ್ಪುಲ ಇನಿ ಆ ಒಂಜಿ ಉಪ್ಪಡಚ್ಚಿಲ್ದ ನೆನಪಾಪುನಂಚಿನ ಒಂದು ಸಂದರ್ಭ ಉಂಟು ಬಹುಶಃ ಆ ಪೆಲಕಾಯ್ದ ವಾಸನೆ ಪರಿಮಳ ಎನ್ನ ಮೂಕುಗು ತಾಗೊಂಡು ಸಂದರ್ಭ ಪೆಲಕಾಯಿನ ಬಂಡ ಇನಿ ತುಳುವ ಪೆಲಕಾಯಿ ಇಪ್ಪು ಬರಿಕೆ ಪೆಲಕಾಯಿ ಇಪ್ಪು ಅದನ್ನು ಐಟು ಬೇತೆ ಬೇತೆ ಜಾತಿದ ಪೆಲಕಾಯಿ ಇಪ್ಪು ಬಹುಶಃ ಅವು ಜನಕ್ಲನ್ನ ಒಂಜಿ ರೀತಿಯ ತಾತ್ಸರದ ಐನ ಆತ್ ಮಲ್ಲ ಗಮನಿಸೋ ಒಂದು ಇತ್ತೆ ಒಂಚೂರು ಗಮನಿಸೋ ಒಂದು ಇತ್ತಿನವರ ಇನಿ ಆ ಫಲಕ್ಕುಗಳಿಗೆಲ್ಲ ಒಂದು ಹೆಚ್ಚು ಬೆಲೆ ಬೈದಿಂದ ಬಂದ ಪಾತ್ರನೇ ಈ ಸಂದರ್ಭ ಅಂದ್ರೆ ಇಚ್ಛೆ ಮಲ್ತ ಅಂಚನೆ ಕುಕ್ಕು ಎಂಕ್ಲೆಗೆ ಮುಡಿ ಕುಕ್ಕು ಗಡಿ ಕುಕ್ಕು ಇನಿ ಉಪ್ಪಡ ಪಾಡ್ನಿ ಉಪ್ಪಡು ಉಪ್ಪಡಿತಲ್ಲ ಕುಕ್ಕುದ ಮುಡಿತ ಉಪ್ಪಡದ ಅತ್ತ ರುಚಿ ಬೇತತ್ ಗಡಿ ಮಲ್ತನ ಉಪ್ಪಡನ್ನುಂಡು ಇತ್ತ ಕಡಿಮೆ ಉಂಡು ಒಂಚೂರು ಎನ್ನ ದೃಷ್ಟಿ ಎಂಗ್ಲೆ ಅನುಭವದ ಪ್ರಕಾರ ಇನಿ ಐನ್ ಮಾತ ನಮ್ಮ ಒಂಜಿ ಈ ಮರಿಯಾಲುಡು ಐನ್ ಸಂಸ್ಕರಣೆ ಮಲ್ತ ದೀಪ ನಮ್ಮ ಐನ್ ರೆಡಿ ಮಲ್ತದೆ ದೀಪುನಂಚಿನ ಒಂಜಿ ಸಂದರ್ಭ ಇತ್ತಂದ್ರೆ ಎಂಗ್ಲಿಗೆ ಮರಿಯಾಲ ಈ ಬೇಸ ತಿಂಗಳು ಬಹುಶಃ ಬರ್ಸ ಬರಂದೆ ಬಾರಿ ವರ್ಷ ಈ ಸರ್ತಿ ಬೇಸ ತಿಂಗಳು ಎಂಗ್ಲಿ ಬರ್ಸಂತು ಆ ಕಾಲಡು ಕುಕ್ಕು ಎಂಚಿನ ಕುಕ್ಕು ಬಂಡ ಎಂಗ್ಲೆ ಮಲ್ಲ ಮಲ್ಲ ಮರಟು ಕುಕ್ಕು ಬೂರ್ನೆನ್ ಪೆಜೋಯಿತ ಕಾಲ ಇತ್ತು ಕುಕ್ಕು ಬಹುಶಃ ಆ ಕುಕ್ಕುದ ಆ ರುಚಿಯ ಬೇತೆ ಇತ್ತಿನ ಪಂಡ ಪಾತ್ರನೇ ಈ ಸಂದರ್ಭ ಅಂಚಿನ ಕುಕ್ಕುಲು ಇತ್ತೆ ಕಣ್ಮರೆ ಆತ ಕುಕ್ಕುದ ಮರನ್ನೇ ಕಡಿಮೆ ಆತನಂಚಿನ ಕಾಲ ಅವು ಮಾತ ಅಂಚಿನ ಒಂಜಿ
ಬಿದೆಕ್ಲೇನು ಒರ್ತೊಂದು ಪೋಪು ನಂಜಿನ ಕೆಲಸ ನಮ್ಮ ಮಲ್ಪಡು ಬಹುಶಃ ನೀರಿಗೆ ಪಾಡಿನ ಕುಕ್ಕು ಇಪ್ಪು ಅತನ ಉಪ್ಪಡು ಪಾಡಿನ ಕುಕ್ಕು ಇಪ್ಪು ಅತನ ಬಹುಶಃ ಉವೇವು ಕುಪ್ಪು ಪುಲಿ ಕುಕ್ಕುಲ ಇಪ್ಪು ಚೀಪದ ಕುಕ್ಕುಲ ಇಪ್ಪು ಬಹುಶಃ ಐತನೇ ಒಂದು ರುಚಿ ಬೇತೇನೆ ಉಂಡು ಬಂದ ಪಾತ್ರ ಕಾಯಿ ಕುಕ್ಕುಲ್ಲ ಕೊಯ್ದು ಐನ್ಲ ಒಂದು ಉಪ್ಪು ಮಾಡಿ ತಿನ್ಪು ನಂಜಿ ಜೋಕ್ಲಾಟ್ಕದ ದಿನಕ್ಕೂ ಹೆಂಗೆ ನೆನಪಾಪ ಅಂಚದ ಕುಕ್ಕು ಒಂಜಿ ಬಾರಿ ಪ್ರೀತಿದ ಒಂಜಿ ಅಲಪಾಲೊಟ್ಟು ಒಂಜಿ ಬಂದ ಪಾತ್ರ ನಾನು ಈ ಸಂದರ್ಭ ಅನ್ಪುನಿ ಇಂಚಿನ ಒಂಜಿ ಕಾರ್ಯದ ನುಲ್ಲ ನೆಟ್ಟು ಪತ್ತೊಂದು ಇನಿ ಸಾಂಸ್ಕೃತಿಕವಾದ ನಮ್ಮ ತುಳು ಭಾಷೆ ಬೊಳಿಚಿಲಿವ ಏತಾತಂದು ಐನು ಜನಕ್ಕೂ ಮುಟ್ಟವನ ಕೆಲಸ ನಮ್ಮ ಮಲ್ಪಡು ನಮ್ಮ ತುಳುಕ್ ಮಾನ್ಯತದ ಬಗ್ಗೆ ನಮ್ಮ ಚರ್ಚೆ ಮಲ್ತೊಂದೇ ಇಲ್ಲ ಚರ್ಚೆದ ಹಂತೊಡೇ ಉಂಟು ಪ್ರತಿ ಸರ್ತಿ ಯಾನ್ ತೂಪುನಿ ಆ ಪೊಸತ್ ಇತ್ತೆ ಸಾಮಾಜಿಕ ಬದುಕಡು ಹೊಸ ಬದುಕಿ ಮಾತಾಡಿ ಹೆಂಗೆ ತುಳು ಹೋರಾಟ ಮಲ್ತವಲ್ಲ ಈ ಹೋರಾಟ ಇನಿ ಕೋಡೆ ಬರಡು ಸುಳ್ಳು ಐನ ಹೋರಾಟ ಏತೋ ವರ್ಷದ ಹೋರಾಟ ಇದು ಅಲ್ಲ ಆಗ್ತದೆ ಸ್ವಲ್ಪ ನಾವು ಒಂಜಿ ನಂಗೆ ಮಾತ್ರ ಬೋಯ್ನ ಉಂಟು ಇದೆಲ್ಲ ತುಳುಕೂಟದಾಗ್ಲ ಹೋರಾಟ ಬಲ್ದ ಕಡಿಮೆ ಮುರಳಿ ಪತ್ರ MLA ಮಾತ್ರ ಹೋರಾಟ ಬಲ್ತಾರೆ ಐಕು ತುಂಬದಾಗ್ಲ ಹೋರಾಟ ಬಲ್ತೇವೆ ಬಹುಶಃ ಅವು ಪಲ್ಲ ಬೈಜಿ ಬಂದ ಒಂಜಿ ವಿಚಾರ ಎಂಕ್ ತುಂಬ ಪ್ರತಿ ಸರ್ತಿಲ್ಲ ಎಂಕ್ಲು ಹೋರಾಟ ಬಲ್ತವಲ್ಲ ನಾನು ಅಸೆಂಬ್ಲಿ ಒಂಜಿನ ಪಾತ್ರೆ ಕೂಡಲೇ ಹೋರಾಟ ಆಯ್ತು ಐಕ ಒಂಜಿ ಅಂತಿಮ ತಿಕ್ಕೋಡೆ ಒಂಜಿ ಪೂರ್ಣ ವಿರಾಮ ತಿಕ್ಕುನ ಕೆಲಸನು ಮಲ್ಪಡು ತುಳು ನಕ್ಲು ಮಲ್ಲ ಸ್ಥಾನಮಾನ ಪೋಯಿನಕ್ಲು ಎಂಕೆಲ್ಲ ಪೋತ ಮಾತೆಲ್ಲ ಪೋತ ಅಂಡ್ ಐಕ್ತದೇ ಏನ ಸಮಸ್ಯೆ ಇತ್ತಿಡಿದವರ ಅವು ಭಾಷೆಗೆ ಒಂಜಿ ಸರಿಯಾದ ಮಾನ್ಯ ತಿಕ್ಕಿಜಿ ಬಣ್ಣ ಬೇನೆ ಮಾತಾಡಿಗಳು ಪ್ರಯತ್ನ ಪ್ರತಿ ಸಂದರ್ಭ ಪ್ರತಿ ಪ್ರಯತ್ನ ಆತ ಅಂಡ್ ಐಕ್ ಫಲ ಕೂಡದು ಬೈಜಿ ಬಣ್ಣ ಪಾತ್ರನ್ನು ಕೂಡ ಬಣ್ಣ ಬಹುಶಃ ಏನೇ ಮಾತ ನಮ್ಮ ವೇದಿಕೆ ಅಥವಾ ತಿರ್ತುಲ್ಲ ನಮಕ್ ಮಾತೆಲ್ಲ ಒಂದು ತುಳು ಭಾಷೆಗೆ ಮಾನ್ಯತೆ ಕೂಡು ಬಣ್ಣ ಒಂದು ಅಪೇಕ್ಷೆ ನಂಗೆ ಮಾತಿರಲು ಉಂಟು ಐನ್ ನಮ್ಮ ತಿಕ್ಕಿನ ವೇದಿಕೆ ನಮ್ಮ ಪಾತ್ರ ಅಂಡ ಐನ ಅಂತಿಮವಾದ ರೂಪ ಕೊರ್ಪುನಂಚಿನ ಕೆಲಸ ಕೆಲವು ಪಾತ್ರ ಉಂಟು ಬಹುಶಃ ಭಾಷೆ ಕೊಂಕಣಿಗೆ ಮಾನ್ಯತೆ ಆತ ನೆಂಗದಾತಿ ಆತಜಿ ಮನ್ನ ಪಾತ್ರ ಕೆಲವು ಜನತ ಬಾಯಿಡ್ ಬರ್ತದೆ ಕೊಂಕಣಿ ಪಂಡಿ ಕೂಡಲೇ ಒಂಜಿ ರಾಜ್ಯದ ಅಧಿಕಾರ ಸ್ಥಾನ ಉಂಟು ಆ ಭಾಷೆ ಬಂದ ಪಾತ್ರ ಎಲ್ಲ ಉಂಟು ಆಯ್ತು ಒಟ್ಟು ಎಂಗ್ಲಿಗೆ ಅಂಚಿನ ಅವಕಾಶ ಇಜ್ಜಂದಿನ ಕಾಲಡು ಬಹುಶಃ ನಮ್ಮಲ ಒಂದು ಸೊರದೆ ಪುಡದನ್ನ ಎಂಕ್ಲೆಗಳು ರಾಜ್ಯ ಬೋರ್ಡ್ ಉಂಟು ಎಂಕ್ಲೆಗಳ ಒಂದು ರಾಜ್ಯ ಬೋರ್ಡ್ ಒಂದು ತುಳು ಭಾಷೆದಲ್ಲಿ ಪರಳಾಯನ ಕಾಲ ಬೈದ ಬಲ್ಲ ಪಾತ್ರನ ಈ ಸಂದರ್ಭ ಮಲ್ಲ ವಿಷಯದ ಆಲೋಚ ನಮ್ಮದು ಎಲ್ಲ ಊರಿತ್ತ ರಾಜ್ಯಲುಲ್ಲ ಇನ್ನು ಪಾಂಡಿಚೇರಿ ಇಪ್ಪು ಅದಲ್ಲ ಎಲ್ಲೇ ಇಲ್ಲ ಇನ್ನು ರಾಜ್ಯಲ ಇನ್ನು ಐಕ್ ಒಂಜಿ ಮಾನ್ಯತೆ ಇತ್ತಿಕ್ಕಿನ ಸಂದರ್ಭಗಳು ತುಳು ಭಾಷೆ ಪಾತ್ರನಕ್ಲು ಮಲ್ಲ ಸಂಖ್ಯೆ ಈ ರಡ್ಡು ಮೂಜಿ ಕಾಸರಗೋಡ್ನು ಸೇರ್ದು ಬಹುಶಃ ದಕ್ಷಿಣ ಜಿಲ್ಲೆಯನ್ನು ಸೇರಿಸುವ ಉಡುಪಿ ಜಿಲ್ಲೆಯನ್ನು ಸೇರ್ಸದ್ ಬಹುಶಃ ಕೆಲವು ಸುತ್ತಮುತ್ತಲದ ಜಿಲ್ಲೆಲ್ಲ ಸೇರಿಸೋದು ರಾಜ್ಯ ದಾಯಮಲ್ಪರ ಬಲ್ಲಿ ಪನ್ನ ಪಾತ್ರೆಯನ್ನು ಕೂಡ ಈ ಸಂದರ್ಭ ದಾಯಮಲ್ಪರ ಬಲ್ಲಿ ಪನ್ನ ಪಾತ್ರೆ ಕೂಡ ನಮ್ಮ ಈ ಸಂದರ್ಭ ಪರಡಾಪುಣವನ್ನ ಪಾತ್ರೆಯನ್ನು ಪಡೆದು ಬಹುಶಃ ಎನ್ನ ಒಂದು ವಿಚಾರ ಅಲ್ಲ ನಮ್ಮ ಮನಸ್ಸಿನ ಒಂದು ಅಪೇಕ್ಷೆ ಆಯ್ತು ನೆಕ್ಕ ನಮ್ಮ ಆವಡು ಬಂದಂಚಿನ ಒಂದು ಹೋರಾಟ ಆಯ್ತು ಇಂಕ್ಲ ಅಪೇಕ್ಷೆ ಉಂಡು ಬಣ್ಣ ಪಾತ್ರನು ಈ ಸಂದರ್ಭ ಅನ್ನೋದು ಬಹುಶಃ ಇನಿ ತುಳುಕೂಟದ ಈ ಕಾರ್ಯಕ್ರಮ ಬಹುಶಃ ಬೇತೆ ಮಲ್ಲ ಕಾರ್ಯಕ್ರಮಗಳು ತುಳು ಭಾಷೆದ ಬಗ್ಗೆ ಮಲ್ಲ ಕಾರ್ಯಕ್ರಮ ನಮ್ಮ ಜಿಲ್ಲೆಡಾತ ಧರ್ಮಸ್ಥಳದ ಕಾವಂದಿರು ಬಾರಿ ಮಲ್ಲ ಕಾರ್ಯಕ್ರಮ ಬಹುಶಃ AC ಬಂಡಾರ್ಲು ಮಾತಾಯ್ತು ಸಕ್ರಿಯವಾದಿತ್ತೊಂದು ಮಲ್ಲ ಕಾರ್ಯಕ್ರಮ ನಮ್ಮ ಜಿಲ್ಲೆದ ಬೇತೆ ಭಾಗಗಳು ಆತನೇನು ಯಾನ್ ಇನ್ ನೆನಪಲ್ತೊಂದು ನಮ್ಮ ಮಲ್ತನ ಕೆಲಸ ಅದೆಲ್ಲ ಕಡಿಮೆ ಬಾತಿ ಹಂತೊಡ್ಲ ತುಳು ಭಾಷೆಗೆ ತುಳು ಭಾಷೆಯನ್ನು ಪ್ರೀತಿ ಬಲ್ಪನಂಚಿನ ಐಕ್ಯ ನಾಯಕತ್ವ ಪಡೆದಂಚಿನ ಪ್ರತಿಯೊರೆಲ್ಲ ಐಕ್ ಹೋರಾಟ ಬಲ್ತೇರು ಬಲ್ಲ ಪಾತ್ರ ಈ ಸಂದರ್ಭ ಒಂಜತ್ತು ಒಂದಿನ ಆ ಹೋರಾಟ ಫಲ ತಿಕ್ಕೊಂಡು ಬಲ್ಲ ಪಾತ್ರ ಪಡೆದು ಪಾತ್ರ ಮುಕ್ತಾಯ ಮಲ್ಪ ಜೈ ಜೈ.
ತುಳುವ ಭಾಷೆ ಮೋಕೆ ಪಟ್ಟುನ ಭಾಷೆ ಕುಕ್ಕು ಪೆಲಕಾಯಿಡಿ ತೊಂಜಿತ್ತೆನಸು ಇನಿ ಪೊಸ ಬಿದೆಕುಲು ಕೃಷಿ ಮಟ್ಟೆಲ್ಗು ಬೈದಂಡೆ ತುಳುವೆರೆ ಸಮಸ್ಯೆಗೆ ಒಂದು ಗಂಟದ ಪುರುಂಬಾಟ ಆವಡು ತುಳು ರಾಜ್ಯದ ಸಂಕಲ್ಪಗೆ ಒತ್ತು ಕೊರ್ನಚಿತನ ಪಾತೆರನ ಪಂಡಿನ ಚಿತನ ಶ್ರೀ ಬಿ ರಮನಾಥ್ ರೈಕ್ಲಿಗೆ ಬಿಡು ಉಡಲ್ದ ಸುಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಪೆಲಕಾಯ್ದ ಹಪ್ಪಳ ಸೂಂಟೆ ಪರಂದು ಪೆಲಕಾಯ್ದ ಪಾಯಸ ಚಿಕ್ಕಿ ಐಸ್ ಕ್ರೀಮ್ ಯುವ ಜನಾಂಗನ ಪೆಲಕಾಯ್ದಂಚಿ ತಿರ್ಗುತು ಪಿಲೆಕ ಮಲ್ತದಂಡೆ ಗುಜ್ಜೆದ ಪಚ್ಚಿನ ಅಜತದ ಉಪ್ಪುಡು ಪಾಡು ನಾಂಡ ಉಪ್ಪಡ ಚೀಲ ಲತ್ತು ಗುಜ್ಜೆನ ಸಣ್ಣ ಕೊಚ್ಚಿದ ಕಡ್ಲೆ ಬೆರಕೆ ಮಲ್ತು ಮಸಾಲೆ ಪಾಂಡು ನಾಂಡ ಕೊಡಕೆನದ ಕಜಿಪು ಗುಜ್ಜೆದ ಬಜ್ಜಿ ಗೂಂಜಿನ ಪೆಜಕಾಯಿ ದೊಟ್ಟು ಉಪ್ಪು ಪಾಡ್ದು ಬೆರಕೆ ಮಲ್ತು ನಾಂಡ ಮರಿಯಾಲದ ತೆನಸು ಅಗ್ಗದ ಮಂದೆಗೆ ಗುಜ್ಜೆದ ಕಜಿಪು ಎಡ್ಡೆ ಪಂಪಿನ ಚಿತ್ತನ ಪಾತೆರ ತುಳುನಾಡು ಇತ್ತಿನ ಈ ಪುರ್ತುಡು ನಮ್ಮ ಹಿರಿಯಾರು ಪೆರಿಯಾರು ಬಂಟ್ವಾಳದ ಮಂಡಡು ನೇತ್ರಾವತಿ ಮಟ್ಟೆಳ್ಳು ತುಳುಕೂಟ ಬಂಟ್ವಾಳನು ಕಟ್ಟು ಬುಲೆಪಾಯಿ ನಂಚಿತಿನ 30 ವರ್ಷದ ದುಂಬು ಅವೇನು ಬುಲೆಪಾಯಿ ನಂಚಿತಿನ ಹಿರಿಯಾರು ಇತ್ತೆ ಅಖಿಲ ಭಾರತ ತುಳು ಒಕ್ಕೂಟದ ಗುರ್ಕಾರರಾದ ತನ್ನ ಜಬೇದಾರಿಯಿಂದ ತೊನ್ನಂಚಿತಿನ ಈ ಮಣ್ಣದ ಗಟ್ಟಿ ತುಳುವೆ ಎಸಿ ಬಂಡಾರ್ಲು ಈ ಪಾತೆರು ಪುರ್ತುನು ಕೊರೊಂದುಲ್ಲ ಎಸಿ ಬಂಡಾರ್ಲೆ ತುಳುಕೂಟದ ಬಂಟ್ವಾಳ ತುಳುಕೂಟದ ಅಧ್ಯಕ್ಷರು ಬೊಕ್ಕ ಮಾತ ಈ ಒಂದು ಚಾವಡಿಡು ಇತ್ತನಂಚಿನ ಮಾತ ಎನ್ನ ಮೋಕೆದ ಬಿನ್ನೆರೆ ಇನಿ ಭಾರಿ ಸಂತೋಷ ಪೊಂದಾಯ ಬಣ್ಣಗ ಇನಿ ಯಾನು ಈ ವೇದಿಕೆಯನ್ನು ತೂನಗನೆ ವೇದಿಕೆಡು ಈ ಕಾರ್ಯಕ್ರಮಗಳನ್ನು ಮಾತ ತೂನಗ ನಂಗೆ ಮಸ್ತ್ ಸಂತೋಷ ಬರ್ಪುಣದಾನೆ ಬಣ್ಣಗ ಸುಮಾರು 61 ಇಸ್ವಿಡು ತುಳುಕೂಟ ಪನ್ಪುನಂಚಿನ ಒಂಜಿ ಸಂಸ್ಥೆ ಪ್ರಾರಂಭ ಆನಾಗ ಅಪಗ ಮಾತ ನಮ್ಮ ಆ ಒಂಜಿ ತುಳುಕೂಟದ ಪ್ರತಿಯೊಂಜಿ ಜನಲ ಇದಕ್ಕೆ ಸಹಕಾರ ಕೊರೊಂದು ಮಾತ ಎಡ್ಡೆ ರೀತಿಡ್ ಬೆಂದೊಂದು ಬತ್ತನೆಡ್ದ ಹತ್ರ ಇನಿ ಭಾರಿ ಒಂಜಿ ತುಳುಕೂಟದ ಒಂಜಿ ಕಾರ್ಯಕ್ರಮ ಒಂದು ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯನ ಚಿತ್ರ ಶ್ರೀ ರಾಜೇಶ್ ನಾಯ್ಕ ಉಳಿಪಾಡಿ ಬೇರೆ ಈ ಪೊತ್ತುಡು ನಮ್ಮೊಟ್ಟಿಗೆ ಉಲ್ಲೆರು ಇನಿ ಸಂತೆದ ಉದಿಪನ ಮಲ್ಪೆರೆ ಉಲ್ಲೆರು ಚಾವಡಿಗೆ ಬರುಡು ಪಂಡ ಅರೇನು ಮೋಕೆಡು ಎತ್ಕೊಂದುಲ್ಲ ವೇದಿಕೆ ಹಿಡಿತನ ಮಾತ ಬಿನ್ನೆರೆ ಐತೊಟ್ಟಿಗೆ ಇತ್ತ ಬತ್ತದ ಈ ಕಾರ್ಯಕ್ರಮಗೂ ಒಳಗಾಯ್ತ ಅಂಚನ ನಮ್ಮ ಶಾಸಕರೇ ನಾನು ಪಾತೆರಡು ಬಂದ್ಪುನಂಚಿನ ಭಾರಿ ಆಸೆ ಎಂಕ ಉಂಡು ಆಂಡ ಎಂಕ ದಾನೆ ಬನ್ನಾಗ ಪಾತೆರುನಾಥ್ ಪಾತೆರ್ರೆ ಒಂಜಿ ಚೂರು ಒಂತೆ ಕಷ್ಟ ಆಪುಂಡು ಎಂಕ ದಯ ಬನ್ನಾಗ ಭಾರಿ ಇನಿ ಈ ತುಳು ಭಾಷೆದ ಒಂಜಿ ಇಂದಕ್ಕೆ ಅಜಿಪತ್ತ ವರ್ಮನೆ ಇಸ್ವಿಡು ತುಳುಕೂಟ ಪನ್ಪುನಂಚಿನ ತುಳುಕೂಟ ಪ್ರಾರಂಭ ಮಾಡು ಐದು ಬೊಕ್ಕ ಇತ್ತೆ ಬಂಟ್ವಾಳ ತಾಲೂಕುಡು ಆ ಪೊರ್ತುಡು ಎಂಕುಲು ನಮ್ಮ ಕಲೆ ಮಾತೆರೆಲ್ಲ ಒಟ್ಟು ಸೇರ ಒಂದು ತುಳುಕೂಟ ಪನ್ಪುನಂಚಿನ ಸಂಸ್ಥೆನ ನಮ್ಮ ಆ ಪೊರ್ತುಡು ನಮ್ಮ ಪ್ರಾರಂಭ ಮಾಡ್ತ ಅಂಡ ಇತ್ತೆ ಭಾರಿ ಸಂತೋಷದಾನೆ ಬಂದಾಗ ಆ ತುಳುಕೂಟದ ಪನ್ಪನ ಒಂಜಿ ಸಂಸ್ಥೆಡ್ ಸುಮಾರು ವರ್ಷದಿಂಚಿ ಈ ತುಳುತ ಬೇತೆ ಬೇತೆ ಒಂಜಿ ರಡ್ಡು ಕಾರ್ಯಕ್ರಮತ್ ಮಸ್ತ್ ಕಾರ್ಯಕ್ರಮಗಳು ತುಳು ಭಾಷೆದ ಬಗ್ಗೆ ತುಳು ನಮ್ಮ ನೆತ್ತ ಭಾಷೆದ ಬಗ್ಗೆ ಅಂಚನೆ ನಮ್ಮ ತುಳು ಸಂಸ್ಕೃತಿದ ಬಗ್ಗೆ ತುಳುತ ಭಾಷೆದ ಬೆಳವಣಿಗೆದ ಬಗ್ಗೆ ತುಳುತ ಕೆಲಸ ಮಸ್ತ್ ಆ ಒಂದಿತ್ತಂಡು ಅವೇ ರೀತಿ ಇನ್ನಿ ವೇದಿಕೆಡು ಪಂಡೇರು ದಾಯ ಬಣ್ಣಾಗ ಇಲ್ಲ ವಿಟ್ಲ ಶಾಲೆದ ಅಟ್ಲು ಶಾಲೆದ ಮಾಸ್ಟರ್ಗಳು ಇನಿ ತುಳು ಟು ಕಲ್ತಿನ
ಜೋಕ್ಲೆಗ್ ಇನ್ನು ಬಹುಮಾನ ಕೊರ್ಪುನಂಚಿನ ಒಂಜಿ ಕೆಲಸ ಮಲ್ತೇರು. ಭಾರಿ ಎಂಕ್ ಸಂತೋಷ ಅಂಡ್ ದಾಯ ಬನ್ನಾಗ ನಲ್ಪತ್ತ ಈ ಬಂಟ್ವಾಳ ತಾಲೂಕುಡು ಅಖಿಲ ಇಂದು ನಮ್ಮ ತುಳುತ ಕಾರ್ಯಕ್ರಮದ ಪಗ ನಮ್ಮ ನಲ್ಪತ್ತ ಎನ್ಮ ಶಾಲೆಡ್ ತುಳು ಭಾಷೆನ ಕಲ್ಪ ಹೊಂದಿತ್ತ ನಮ್ಮ ತುಳು ಹೆಚ್ಚಿಗೆ ಬಾರಿ ಬಾರಿ ಸಂತೋಷ ಹೊಂದಿತ್ತಂದೆ ಅಪ್ಪಗ ಖಾಲಿ ಮಾತ ತಿಕ್ಕಡ್ಲ ಇನಿ ಆ ತುಳು ಭಾಷೆದ ಒಂಜಿ ಶಾಲೆಲೆಡ್ ನಲ್ಪತ್ತ ಏಳು ಶಾಲೆಲೆಡ್ಲ ತುಳುನು ಕಲ್ಪ ಹೊಂದಿತ್ತ ಅವಳು ಒಂಜಿ ಏರು ಐಕ್ಲಿಗೆ ಒಂಜಿ ನೂದನೆ ಬಹುಮಾನ ದೆತ್ತೆರ ಅಂಚಿನಕ್ಲಿಗೆ ಮಾತೆರೆಗ್ಲ ಒಂಜಿ ಇನಾಮು ಕೊರ್ಪುನ ಅಂಚಿನ ಒಂಜಿ ಕೆಲಸನ ಆನಿ ಎಂಕುಲು ಮಲ್ತೊಂದಿತ್ತ. ಅವೇ ರೀತಿ ಭಾರಿ ಸಂತೋಷ ಆಪುಣದಾನೆ ಬಂದಾಗ ಇನಿ ತುಳು ಭಾಷೆ ಎಂದು ಪನ್ಪುನೇನು ನಮ್ಮ ಪನೋಡೊಂದಿಜ್ಜಿ ದಾಯ ಬಂದಾಗ ತುಳು ಭಾಷೆಗೆ ತುಳು ಪಂಚದ್ರಾವಿಡ ಭಾಷೆಡು ಒಂಜಿ ಭಾಷೆ ಆಯ್ನಂಚಿನ ತುಳು ಭಾಷೆ ಇನಿ ಮಾತ ಭಾಷೆಡು ವಾ ಜಾತಿ ಇಜ್ಜಿ ವಾ ಮತ ಇಜ್ಜಿ ವಾ ಭೇದ ಇಜ್ಜಿ ಓಲ ಇಜ್ಜಂದೆ ಉಪ್ಪುನಂಚಿನ ಒಂಜಿ ಭಾಷೆ ಎಂದು ಬಂದಾಗ ಅವು ತುಳು ಭಾಷೆ. ಮಾತಾ ಪ್ರೀತಿ ಮಾತನ್ನಲ ಮಾತ ಪ್ರೀತಿನ ತೋಜವು ನಂಚಿನ ಒಂಜಿ ಭಾಷೆ ಎಂದು ಬಂದಾಗ ಆ ತುಳು ಅಂಚಾಯ್ ನಿರ್ದಾತ್ರ ಇನಿ ನಂಗೆ ಮಾವ ಪ್ರೋತ್ಸಾಹ ಅತ್ತಂದ ಜನಕಲ್ನ ಸಹಕಾರ ಕಡಿಮೆ ಆದ ಉಪ್ಪೆರೆ ಯಾವು ಆಂಡ ಇನಿಲ ಒಂಜಿ ಲೆಕ್ಕಂಚಿನ ಬಂದಾಗ ಒಂಜರೆ ಕೋಟಿ ಜನ ಇನಿ ಇಡೀ ದೇಶಡು ಒಂಜರೆ ಕೋಟಿ ಜನ ತುಳು ಭಾಷೆನ ಪಾತೆರುನಕರು ಉಳ್ಳೇರಿಂದ ಬಂದಾಗ ನಂಗೆ ಏತ್ ಸಂತೋಷ ಆಪಣದು ತೂಲೆ ಆತ್ ಜನ ನಂಗೆ ಈತ ಜನ ಕೂಡ ನಂಗೆ ಎಂದು ಮಲ್ತೊಂದು ಉಳ್ಳೇರು ಅಂಚಿನ ಒಂಜಿ ಭಾಷೆಡ್ ಇನಿ ತುಳು ಭಾಷೆ ಭಾರಿ ಪೊರ್ಲುದ ಭಾಷೆ ಐಟ್ಲ ಇನಿ ದಾನೆ ಬನ್ನಾಗ ತುಳುಕೂಟ ಬಂಟ್ವಾಳದಕ್ಕಲು 30 ವರ್ಷ ಹೊಡೆದು ಇಂಚನೆ ಬೇತೆ ಬೇತೆ ಕಾರ್ಯಕ್ರಮಲೇನು ಮಲ್ಪುನೆತ ಮೂಲಕ ತುಳುಕು ಬಾಡಾತ್ ಒಂಜಿ ಮಾತೆರ್ನಲ ಒಂಜಿ ಪ್ರೀತಿ ತೋಜವನ ಕೆಲಸ ಮಲ್ದೇರು ಇನ್ನಿದಾಯ ಬನ್ನಾಗ ಇನಿ ಐನ್ ಬರೇ ಒಂಜಿ ನಮ್ಮ ಅಂದತ್ತ ಇನಿ ಈ ಕಾರ್ಯಕ್ರಮ ಪೆಲಕಾಯ್ದ ಈ ಕಾರ್ಯಕ್ರಮದ ಒಟ್ಟಿಗೆ ಕುಕ್ಕು ಪೆಲಕಾಯ್ದ ಕಾರ್ಯಕ್ರಮದ ಒಟ್ಟಿಗೆ ಮಾತ ಕಾರ್ಯಕ್ರಮಲೆಲ್ಲ ಆಯ್ತ ಸಂಸ್ಕೃತಿಗೆ ಸಂಬಂಧಪಟ್ಟನಂಚಿನ ಒಂಜಿ ಸಂದರ್ಭಗಳನ್ನ ಮಲ್ತೊಂದೆತ ಒಟ್ಟಿಗೆ ನಮ್ಮ ಸುದರ್ಶನ್ ಜೈನ್ ಭಾರಿ ಸುಮಾರು ವರ್ಷದ ಮೂಲಕ ಈ ಒಂಜಿ ನೆತ್ತ ಪ್ರಾರಂಭ ಮಲ್ತನದಿಂಚೆಲ್ಲ ಆರೈಕೆ ಬೇತೆ ಬೇತೆ ರೀತಿಯ ಸಹಕಾರವನ್ನು ಕೊರೊಂದು ಒಂಜಿ ಬಾರಿ ಎಡ್ಡೆಡ್ ನಡಪ ಒಂದು ಬೈದೇರು ಯಾನು ಹೆಚ್ಚಿಗೆ ಯಾನು ಪಾತ್ರೆ ಪೋಪುಜಿ ಅಂಡ ಇನಿ ನಮ್ಮ ಪನ್ಪುನೆಂಚಿನ ಬನ್ನಾಗ ಇನಿ ನಮ್ಮ ತುಳು ಭಾಷೆ ಎಂದು ಪನ್ಪುನೇನು ನಮ್ಮ ಒಂಜಿ ಮರಪೆರೆ ಬಲ್ಲಿ ತುಳು ಭಾಷೆನ ದಾಯ ಬನ್ನಾಗ ಇನಿ ನಮ್ಮ ಇನಿ ರಾಜ್ಯಡು ತುಳು ಭಾಷೆ ಎಡ್ ಆವಡು ತುಳು ಭಾಷೆ ರಾಜ್ಯ ಭಾಷೆ ಆವಡು ಪನ್ಪುನಂಚಿನ ಒಂಜಿ ಪ್ರಯತ್ನ ಪ್ರತಿ ಒಂಜಿ ಸಮಯಡ್ಲ ಕೇನೊಂದುಲ್ಲ ಆಂಡ ಅವು ದಾನೆ ಆತಂದು ಬಂದಾಗ ಅವು ಬರೇ ಒಂಜಿ ರಾಜ್ಯಕ್ಕೇದ ಭಾಷೆನ ಒಂದು ಮಾತ್ರ ಉಪ್ಪುಂಡ ತಂದೆ ಅವಳು ಮಾತ್ರ ಆ ಪಾತೆರ ಬರ್ಪುಂಡ ತಂದೆ ಐದು ಬೊಕ್ಕ ಐತ ಸ್ವರ ಕೇನುಜಿ ನಮ್ಮ ತೂವೊಂದತ್ತ ಅಸೆಂಬ್ಲಿ ಆವಡು ಅತ್ತಂದ ಬಾಕಿ ತಿಕ್ಕಡ್ಲ ಐತ ಒಂಜಿ ಸ್ವರ ಕೇನು ನಂಚಿನ ಆಳು ನಮ್ಮ ಮೋಹನ್ ಆಳ್ವೇರ್ನ ಒಂಜಿ ಕಮಿಟಿನೆಲ್ಲ ಈ ಸರ್ಕಾರ ದುಂಬು ಆ ಸರ್ಕಾರಲ್ಲ ಒಂಜಿ ಕಮಿಟಿ ಆತನು ಆ ಕಮಿಟಿದ ಮೂಲಕಲ ಅಪಗ ಎಂಕ್ಲೆಗ್ ಮಾತೆರೆಗ್ಲ ಭಾರಿ ಆಸೆ ಇರ್ತದೆ ದಾನೆ ಬಂದಾಗ ಖಂಡಿತವಾದಲ್ಲ ಈ ಸರ್ತಿ ತುಳು ಭಾಷೆ ನಮ್ಮ ತುಳು ಭಾಷೆಡ್ ಅವು ಸೇರೋಣ ಪನ್ಪುನಂಚಿನ ಒಂಜಿ ಮನಸ್ಸು ನಂಗೆ ಖಂಡಿತವಾದ ಇತ್ತನು ಅಂಡ ಅವು ನನಲ ಅವು ಏರೀಜಿ ಒಂಜಿ ವೇಳೆ ನಮ್ಮ ಮೂಲು ಇತ್ತೆ ನಮ್ಮ ಶಾಸಕರು ಪನ್ಲೆಕ ಮೂಲು ದಾಯ ಬಂದಾಗ ಒಂಜಿ ರಾಜ್ಯ ಒಂಜಿ ಇಂದು
ಇನಿ ಒಂಜಿ ಇನಿ ರಾಜ್ಯ ಭಾಷೆ ಆವಡ್ನಂಡ ಮೂಲು ಕೊಂಕಣಿದ ಒಂಜಿ ಇಂದೆಟ್ಟು ರಾಜ್ಯ ಭಾಷೆಲ ಆತನ ನಮ್ಮ ಇತ್ತನೆಟನೆ ಗೊತ್ತುಂಡು ಒಂಜಿ ರಾಜ್ಯೋಡು ಕೊಂಕಣಿ ಭಾಷೆದಲ ಒಂದು ಆತನು ಅವೇ ರೀತಿ ಇನಿ ತುಳು ಭಾಷೆಲ ಒಂಜಿ ವೇಳೆ ಅವೇ ಸ್ಥಾನಮಾನ ತಿಕ್ಕೊಡೊಂದು ಐತ ಬೆರಿತೆ ಮಾತೆರ್ಲ ಐಕೊಂಜಿ ಸಾಧನೆ ಮಲ್ತನಂಡ ಖಂಡಿತವಾದ ತುಳು ಭಾಷೆ ಅವು ರಾಜ್ಯ ಭಾಷೆ ಆಪುಂಡು ಆ ರಾಜ್ಯ ಭಾಷೆ ಆಂಡ ಖಂಡಿತ ಎಂಕುಲು ಏತೋ ವರ್ಷದುಂಬು ಒಂಜಿ ವೇಳೆ ಒಂಜಿ ಹೊರ್ತುಡು ಎಂಕ್ ಗೊತ್ತುಂಡು ದಯ ಬನ್ನಗ ಒಂಜಿ ತುಳು ಪಾತೆರ್ನ ಶಾಲೆಲೆಡು ತುಳು ಪಾತೆರ್ನಂಡ ಅವು ನಾಚಿಕೆಯಿಂದ ಪನ್ಪುನಂಚಿನ ಒಂಜಿ ಕಾಲ ಇತ್ತಂಡು ಆಂಡ ಇನಿ ತುಳು ಪಾತೆರ್ನ ಅತ್ತನ ತುಳು ಭಾಷೆ ಪಾತೆರ್ನ ತುಳುತ ಭಾಷೆದ ಮಾತೆರ್ನಲ ಒಂಜಿ ಪ್ರೀತಿಡು ಅಕುಲು ಸಹಕಾರ ಮಲ್ತೊಂದು ದುಪ್ಪುನೇರ್ ದಾತ್ರ ಇನಿ ತುಳು ಇನಿ ಈ ನಮನೆಡು ಈ ಭಾಷೆಗೆ ಇಂದು ಆತನ ಅಂಚಾದ ನನ್ನ ಮಿತ್ತುಗಳ ಈ ಒಂಜಿ ತುಳು ಭಾಷೆ ನಮ್ಮ ರಾಜ್ಯ ಭಾಷೆ ಆವಡು ರಾಜ್ಯ ಭಾಷೆ ಆಪುನೆತ ಮೂಲಕ ಇದು ನಮ್ಮ ಐಕ್ಯ ಮಾತ ಸರ್ಕಾರ ಮಾತ್ರ ನಮ್ಮ ಶಾಸಕರ್ನಕುಲಾದು ಪೆರೆಯವು ಮಾತೆರಾದುಪುರು ಮಾತೆರ್ಲ ಈ ರಾಜ್ಯ ಭಾಷೆಗೆ ಒಂಜಿ ಪ್ರಯತ್ನ ಮಲ್ಪನೆ ಮೂಲಕ ಇನಿ ರಾಜ್ಯ ಭಾಷೆ ಒಂದು ಆವಡು ಕರ್ನಾಟಕ ರಾಜ್ಯದ ರಾಜ್ಯ ಭಾಷೆ ಆವಡು ಪನ್ಪುನಂಚಿನ ಒಂಜಿ ಆಶೆ ಎಂಕಲ ಉಂಡು ಅಂಚಾದ ಆಯ್ನಾತ್ ಬೇಗ ಈ ಒಂಜಿ ಆಶೆ ಆವಡೊಂದು ಪಂಡದ ದೇವಡ ಏನೊಂದು ಇನ್ನು ಎಡ್ಡೆ ಕಾರ್ಯಕ್ರಮವನ್ನು ಒಂಜಿ ಬಂಟ್ವಾಳ ತಾಲೂಕು ಬಂಟ್ವಾಳ ತುಳುಕೂಟದಕುಲು ಮಸ್ತ್ ವರ್ಷದಿಂಚಿ ಮಲ್ಪುನೆತ್ತ ರೀತಿಡ್ ಮಲ್ಪುನಪ್ಪಗ ಇನಿ ಆ ಕಾರ್ಯಕ್ರಮಲ ಐತ ಒಟ್ಟಿಗೆ ಇನಿ ನಮ್ಮ ತುಳು ಸಂಸ್ಕೃತಿ ಅತ್ಯನೆ ನಮ್ಮ ಆಚಾರ ವಿಚಾರಗಳನ್ನು ಮಾತ ಮಲ್ಪುನಂಚಿನ ಕಾರ್ಯಕ್ರಮ ಮಾತ ಮಲ್ತೊಂದು ಐತೊಟ್ಟಿಗೆ ಬತ್ತೇರು ಐಕ್ ಮಾತೆರ್ನಲ್ಲ ಎನ್ನ ಸಹಕಾರವರುಂಡು ದಯ ಬನ್ನಾಗ ಇನಿ ಒಂಜಿ ನಿಕಲ್ನ ಗಮನಗೆ ಅನ್ನ ಕನಾವುಡು ದಯ ಬನ್ನಾಗ ಇನಿ ಇಡೀ ದೇಶಡು ನಮ್ಮ 44 ಶಾಖೆಲುಂಡು ಬನ್ನಾಗ ನಮ್ಮ ಯಜ್ಞೆಲುಂಡು ಇನಿ ನಮ್ಮ ಆ ಯಜ್ಞೆಡು ಒಂಜಿ ಯಜ್ಞ ಎಂದು ಬಂಡ ಅವು ಬಂಟ್ವಾಳದ ಪನಿಯರೆ ಅಂಕ ಬಾರಿ ಸಂತೋಷ ಆಪುಂಡು ಈ ಯಜ್ಞೆಲು ಇನಿ 44 ಯಜ್ಞೆಲು ಇನಿ ಮಾತ ಇಡೀ ದೇಶಡೆ ಅವು ಉಂಡು ಅಕುಲು ಮಾತೆರ್ಲ ಪ್ರಯತ್ನ ಮಲ್ತನಂದಾಂಡ ಈ ಪ್ರಯತ್ನ ಖಂಡಿತವಾದ ಅವು ಸಫಲ ಆಪುಂಡು ಆ ಮೂಲಕ ಭಾಷೆದ ಬೆಳವಣಿಗೆ ಆಪುಂಡು ಪಂಚದ್ರಾವಿಡ ಭಾಷೆಡು ಒಂಜಿ ಭಾಷೆ ಆಯ್ನಂಚಿನ ತುಳು ಭಾಷೆ ಅವು ಒರಿಯೋಡು ಒಂದು ಪಣದು ದೇವೆರ್ಡ ನಟ್ಟೊಂದು ಎನ್ನ ಪಾತೆರ ಎಂಕೊಂಜಿ ರಡ್ಡು ಪಾತೆರ ಪಾತೆರನ ಅವಕಾಶ ಕೊರ್ನಿಕ್ಲೆ ಮಾತೆರೆಗ್ಲ ಎನ್ನ ಮೋಕಿದ ಸೊಲ್ಮೆ ಸಂದಾದು ಎನ್ನ ರಡ್ಡು ಪಾತೆರ ಉಂತವೆ ಪ್ರೀತಿ ಪಡು ನಮಸ್ಕಾರ ತುಳುಕು ಮರ್ಯಾದೆ ಕೋರಡು ತುಳುವ ಭಾಷೆಗೆ ಜಾತಿ ಧರ್ಮ ಇಜ್ಜಿ ತುಳುನು ಒರಿಪಾಲೆ ತುಳು ಎನ್ಮನೆ ಪರಿಚಯದಾಗ ಸೇರಡು ಪನ್ಪಿನ ಚಿತ್ತನ ಪಾತೆರನು ಪಣ್ಣಿನ ಚಿತ್ತನ ಎಡ್ಡೆಪ್ಪುದ ನೋಡಿ ಸೇಸಿನ ಸಂದಾಯಿತ ಮಲ್ತಿನ ಚಿತ್ತನ ಶ್ರೀ ಎಸ್.ಸಿ. ಭಂಡಾರಿ ಬೇರೆಗೆ ಬುಡು ಉಡಲ್ದ ಸೋಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಇನ್ನಿತ ತುಳುವೇರ್ನ ತುಳುನಾಡ ಸಂತೆ ತುಳುಕೂಟ ಬಂಟ್ವಾಳದಲ್ಲೆಪ್ಪುಗು ಒಕ್ಕೊಂದು ಬತ್ತಿನ ಚಿತ್ತನ ಸಂತೆದ ಉದಿಪನ ಮಲ್ಪುನ ಚಿತ್ತನ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯನ ಚಿತ್ತನ ಶ್ರೀ ರಾಜೇಶ್ ನಾಯಕ್ ಮೇರೆನಿ ಚಾವಡದ ಕಟ್ಟು ಮಟ್ಟದ ಪ್ರಕಾರ ಅರೇನು ಮೋಕೆಡಿ ಎತ್ಕೊಂಡಿರೆ ಶ್ರೀ ಸುಕುಮಾರ್ ಬಂಟ್ವಾಳ ಮೆರಡಕ್ಕೆ ಏನೊಂದಲ್ಲ ಚಾವಡಿಗೆ ಬೈದಿನ ಚಿತ್ತನ ಎಂಕಲ್ನ ಬಿನ್ನೆರೆ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಆಯ್ನ ಚಿತ್ತನ ಶ್ರೀ ರಾಜೇಶ್ ನಾಯಕ್ ಉಳಿಪಾಡಿ ಇನಿ ಚಾವಡಿ ಲೇಸ್ ಕರೆ ಸಂತೆದ ಉದಿಪನ ಮಲ್ಪುನ ಚಿತ್ತನ ಎಂಕಲ್ನ ಬಿನ್ನೆ ಬೇರೆ ಎತ್ಕೊಂಡ್ರೆ ತುಳುಕೂಟ ಬಂಟ್ವಾಳದ ಎತ್ಕೊನ್ನ ಕೂಟದ ಸಮಿತಿದ ಸಂಚಾಲಕರಾಯನ ಚಿತ್ತನ ಶ್ರೀ ಸುಕುಮಾರ್ ಬಂಟ್ವಾಳ ಮೇರೆ ಈ ಪೊರ್ತುಡು ತುಳುವ ಶಾಲನ ಪಾಡ್ದು ಕುಕ್ಕು ಪೆಲಕಾಯಿನ ಕೊರ್ತು ಈ ಪೊರ್ತುಡು ಎತ್ಕೊಂಡೊಲ್ಲೇರು ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ತುಳುನಾಡು ಕಡ್ಲೆ ಗುಜ್ಜೆ ಕಜಿಪುಗು ಬಾರಿ ಮರ್ಯಾದಿ ತೆಕ್ಕಿ ಬಾರೆದಿರಿಟ್ಟು ಮಲ್ತಿನ ಚಿತನ ಗಟ್ಟಿ ತೊಂದುರ್ದ ಅಡ್ಡೆ ಮುಳ್ಳ ಸಾಂತನಿ ಪೆಲತರಿ ತಜಂಕ್ ತಂಬುಳಿ ಕನ್ನಿ ಪಚ್ಚಿಳ್ಳು ಉಪ್ಪಡ್ಲ ಪಾಡುವೆರು ಆಯೆ ಕೂಂಜಿಡ್ದು ಬುಡುಪುಜೆಂಬಿ ರಚ್ಚಿಡ್ದು ಬುಡುಪುಜೆ ಪನ್ಪಿನ ಚಿತನ ಗಾದೆ ಪಾತ್ರದ ಲೆಕ್ಕನೆ ಪೆಲಕಾಯ್ದ ಮಿತ್ತು ಅವೇತೋ ಗಾದೆ ಪಾತೆರಲು ಈ ಪೆಲಕಾಯ್ದ ಮಿತ್ತು ನಮ್ಮ ಕಟ್ಟೊಂದು ಬೈದ ತುಳುವೇರ್ನ ಸಂಸ್ಕೃತಿ ಸಂಸ್ಕಾರಗ ಕುಕ್ಕು ಪೆಲಕಾಯಿ ಒಂಜಿ ನಮ್ಮ ಒತ್ತರ್ಮೆಡು ನಮ್ಮೊಟ್ಟಿಗೆ ಇಪ್ಪುನ ಚಿತ್ತನ ಈ ಕುಕ್ಕು ಪೆಲಕಾಯ್ದ
ಈ ಲೇಸಿಡ್ ಸಂತೆದ ಉದಿಪನ ಮಲ್ಪುನಂಚಿತ್ತಿನ ಎಂಕಲ್ನ ಬಿನ್ನೇರು ಶ್ರೀ ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಗೊತ್ತು ಈ ಪುರ್ತುಡು ರಡ್ಡು ಪಾತೆರ್ರೆ ಅನುಕೋರೊಂದುಲ್ಲ ಕೃಷಿ ಮೂಲ ಕುಟುಂಬನು ಪತ್ತೊಂದು ಆ ಮೂಲಕ ರಾಜಕಾರಣನು ಪ್ರವೇಶ ಮಗ್ತದ ಸಾಮಾಜಿಕ ಸೇವೆಡು ಪುದರಾಯಿನಂಚಿತ್ತಿನ ಎಂಕಲ್ನ ಶಾಸಕರು ಶ್ರೀ ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಗೊತ್ತು ತುಳುಕೂಟ ಬಂಟ್ವಾಳ ಇನ್ನಿತ ಈ ಒಂಜಿ ತುಳುವೇರ ತುಳುನಾಡ ಸಂತೆ ಪನ್ಪುನ ಈ ಪುರ್ಲುದ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ವೇದಿಕೆಡು ನಮ್ಮ ಮಾಜಿ ಶಾಸಕರು ಮಂತ್ರಿಗಳು ಆಯ್ನಂತಿನ ಮಿರಾಜ ರಮನಾಥ್ ರೈಕ್ಲೆ ಈ ಒಂಜಿ ನೆತ್ತ ಗುರುಕರ್ಮ ವಯಸ್ಸಿನ ಹೆಂಚಿನ ಸುದರ್ಶನ್ ಜೈನ್ರೆ ವೇದಿಕೆಡು ಪುನಃ ಮಾತಿಲ್ಲ ಹಿರಿಯರನ ಎ ಸಿ ಬಂಡಾರ್ಲುಲ್ಲೇರು ಮಾತೆರ್ಲೆತ್ತಂದು ವೇದಿಕೆಡು ದುಂಬು ಪುನಂಚಿನ ಮಾತು ಆತ್ಮೀಯ ಬಂಧುಲೆ ಪತ್ರಿಕಾ ಮಾಧ್ಯಮದ ಮಿತ್ರರೇ ಶಿಷ್ಯವಾದ ತುಳುವೆರ ಈ ಒಂಜಿ ಕೂಟ ಬಂಟ್ವಾಳ ಆಯೋಜನೆ ಮಲ್ತಿನಂಚಿನ ಈ ತುಳುವೆರ್ನ ತುಳುನಾಡ ಸಂತೆ ಬಂದ್ಬಿಡ ಈ ಕಾರ್ಯಕ್ರಮ ಸಂತೆಡು ಜನಕಲ್ ಮಸ್ತ್ ಜಿಂಜಿದು ಪೊಡಿತಾರೆ ಅಂಡ ಜನಕಲ್ ಮಸ್ತ್ ಕಮ್ಮಿಲ್ಲೇರು ದಯಮಂಡ ಕರಿನ ಒಂಜಿ 10 ದಿನೋಡು ದಿಂಚಿ ಭಾರಿ ಬರ್ಸದ ಐನೆಡ್ದ ಹತ್ರ ಮಾತ ಜನಕುಲಿತ್ತೆ ತೋಟವು ಮರ್ದು ಬಿಡ್ಬಿಟ್ಟು ಬಿಸಿ ಇಲ್ಲಿರು ಒಂತೆ ದೊಂಬು ಹತ್ತಂಡ ಅವಕಾಶ ತಿಕ್ಕೊಂಡು ಬಂಡದು ತೋಟವು ಮರ್ದು ಬಿಡ್ಪುನ ಸಂದರ್ಭ ಏನಿಡ್ದ ಹತ್ರ ಇನ್ನು ಕಾರ್ಯಕ್ರಮಗಳಿಗೆ ಜನ ಮಲ್ಪುನ ಹಳ್ಳಿ ಬಾಗೋಡು ಭಾರಿ ಕಷ್ಟ ದಯಮಂಡ ಹಳ್ಳಿಡ್ದೇ ಬರೋಡು ಇಂಚಿನ ಕಾರ್ಯಕ್ರಮಗಳು ಹಳ್ಳಿಡ್ದೇ ಬರ್ಪುನ ಜನಕಲು ಪೇಂಟೆ ಜನಕಲು ನನ್ನ ಬಯ್ಯ ಬರ್ತುಗನಾಗ ದಾದಂಡ ಉಕ್ಕು ಪೆಲಕ ಎಡ್ಡ ಇಂಚಿನ ತಿಕ್ಕು ಅಂತ ತೀಯರ ಬರ್ಪೇರು ಆತಿ ಅಂಚೆ ಏನಿಡ್ದ ಹತ್ರ ಇಂಚಿನ ಪೊರ್ಲುದ ಸಂತೆ ದುಂಬು ವಾರೋಡು ಒಂಜಿ ಸಂತೆ ಪ್ರತಿ ಹಳ್ಳಿ ಎಲ್ಲ ಇತ್ತನು ಪ್ರತಿ ಗ್ರಾಮ ಪ್ರತಿ ಪಂಚಾಯತ್ ಮಟ್ಟಡು ಗ್ರಾಮ ಮಟ್ಟಡು ಈ ಸಂತೆ ನಡಪುನ ಇತ್ತನು ಇತ್ತೆ ಆ ಸಂತೆದ ಕಾನ್ಸೆಪ್ಟ್ ಪೋತುನು ಅಣ್ಣ ಕೆಲವೊಂಜಿ ಕೊಡಿಡು ಇನ್ಲೆ ಎಂಕ್ಲೆನ ಗಂಜಿ ಮರಟ್ಟು ಸಂತೆ ನಡಪುನಾಗ ಇಡೀ ರೋಡ್ ಅಲ್ಪ ಬ್ಲಾಕ್ ಆಪುಡು ಸಂತೆ ನಡಪುನಾನೆ ಆತು ಬರ್ಪುಂಡು ಪ್ರತಿ ವರಿಯಲ್ಲ ಹಳ್ಳಿದಕಲು ತುಂಬ ಎಂಕುಲು ಇಲ್ಲಿ ಪುನಾಗ ಮಾತ ಇಲ್ಲಲ್ಲಿ ಬೆಲೆ ನೆನ್ಕೊಳತ್ತು ಸಂತೆಡು ಮಾರಂಡ ಐಟೆ ಪಿರಕೊನೊಣಗ ಐಡ್ದೆ ಸಾಮಾನು ಪದೊಂದು ಕೊನಪುನಂಚಿನ ಇಲ್ಲಡೆ ವಾರೋಗು ಸಾಮಾನು ಕೊನಪುನಂಚಿನ ವ್ಯವಸ್ಥೆಯಲ್ಲೂ ತುಂಬ ಹಳ್ಳಿ ಹಿಡಿತಾರೆ ಅಂಡ ಇನಿ ಅವು ಇಜ್ಜಿ ಮಾರ್ಕೆಟ್ ನಂಗೆ ಬೊಡೇನಾಥ ತಿಕ್ಕನಾಗ ಇರ ಸಂತೆಡ್ದಾದ ಬೋಪು ನಿಂತು ಪನ್ಪುಣ ಒಂಜಿ ಮನಸ್ಥಿತಿ ನಮ್ಮ ಮಾತವಲ್ಲ ಆಂಡ ಈ ಕಾನ್ಸೆಪ್ಟ್ ಪಿರ ಬತ್ತನದೇ ಪಂಡ ಬೊಡುಪುನಾಗ್ಲಿಗೆ ಐನು ಏರು ಬೆಳೆಪವೇರ ಅಕ್ಲಿಗೆ ಡೈರೆಕ್ಟ್ ಮಾರೋಣ ಮಧ್ಯವರ್ತಿ ಇಜ್ಜಂದೆ ಒಂಜಿ ಮಾರೋಣಂಚಿನ ಅವಕಾಶ ಇತ್ತು ನಾವು ಸಂತೆ ಮಾತ್ರ ಅಂಚೆ ಈ ಕಾನ್ಸೆಪ್ಟ್ ನನ್ನ ಬತ್ತನಲ್ಲ ಎಡ್ಡೆನೇ ಪಣೊಂದು ಮಾತಿರಗಲ ಈ ಒಂಜಿ ಭಾಗವಹಿಸಿನ నేను ಆರ್ಗನೈಸ್ ಮಲ್ತಿನ ಪ್ರತಿ ವರೆಗಲ ಅಭಿನಂದನೆ ಕೊರಡು ಏನಾರು ಪಾತ್ರ ಮುಗಿತಂದಲ್ಲೇ ಜೈ ಕೃಷಿತ ಬೆನ್ನಿದ ತುರ್ತದ ಕಾರಳ್ಳ ಈ ಲೇಸು ಸಂತೆಯಾದ ಮೆರೆವಡ ಪನ್ಪಿನ ಚಿತನ ಪಾತ್ರದ ಒಟ್ಟಿಗೆ ಈ ಲೇಸಿಗೆ ಎಡ್ಡೆಪ್ಪನ ಬಯಕಿನ ಚಿತನ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯನ ಚಿತನ ಶ್ರೀ ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಮೇರೆಗೆ ಬುಡು ಉಡಲ್ದ ಸೊಲ್ಮೆಲೆನ ಸಂದಾಯಿತ ಮತ್ತೊಂದು ಚಾವಡ್ ಬಿನ್ನೇರ್ ನಗಲ್ನ ಒಟ್ಟಿಗೆ ಶಾಸಕರನ್ನ ಕೈಟ್ ಸಂತೆದ ಉದಿಪನ ಮಲ್ಪೋಡು ಪಣದಕ್ಕೆ ಅನ್ನೋದಿಲ್ಲ ಎಲ್ಲಿಯ ಮೂರ್ತ ಎಲ್ಲಿಯ ಗಳಿಗೆದ ಈ ಕಾಲಘಟ್ಟಡು ಹೊರ ದಯಮತ್ತದ ಈ ಸಭಾಂಗಣದ ಈ ದೊಂಪದ ಚಾವಡಿದ ಇಪ್ಪುನಂಚಿತನ ಮಾತ ಬಿನ್ನೇರ್ ನಕಲು ಪಾತಿರ್ ನಕಲೆ ಪಿನ್ನೇರ್ ನಕಲ್ನ ಎಡ್ಡೆಪ್ಪುದ ಅರಿ ಸೇಸೆ ಮುಗಿನೇ ಅವಿಡ್ದು ಪಕ್ಕ ಸಂತೆದ ಉದಿಪನಾನು ರಾಜೇಶ್ ನಾಯ್ಕರ್ ಮಲ್ಪೆರವಲ್ಲೇರು ಈ ಪುರ್ತೋಡು ಚಾವಡಿ ಪುನಂಚಿತನ ಬಿನ್ನೇರ್ ನಕ್ಲೆಂಟ್ ಎಂಕಲ್ನ ಅಕ್ಕೆ ಅದು ಎಂಕಲು ಅವಕಾಶನು ಕೊಡ್ತಾ ಅಕ್ಕೆಗೆ ಪಾತೆರ್ರೆ ಅನುಕೋರೊಂದುಲ್ಲ ಅನ್ನೇರ್ ನಕಲ್ನ ಕ್ಷಮೆನಕ್ಕೆ ಅನ್ನೊಂದು ತುಳುವೆರೆ ಕಲತ ಗುರ್ಖಾರ್ಥಿಯಾದು ತುಳುವ ಸಂಘಟನೆದ ಕೂಡು ಕಟ್ಟಡು ಬೆನ್ಪಿನ ಚಿತ್ತನ ಬಿನ್ನೆದಿಯಾದು ತುಳುವ ಭಾಷೆದ ಬುಲಿಚಿಲುಗು ಚಾಕ್ರಿ ಮಲ್ಪಿನ ತಂಕದ ತುಳುನಾಡ ಪೊಣ್ಣು ಮಗಲು ಗೀತಾ ಲಕ್ಷ್ಮೀಶ್ ನಾಡೋರ್ಮೆದ ತುಳುವ ಕವಿ ಬೀರೇರ್ನ ಗೇನದ ಬರವನು ಪೆಜ್ಜಿದು ಅಕಲೆನ ಬರವುಗು ಚಾವಡಿ ಕೊರ್ದು ಬರವು ಬೊಕ್ಕ ತುಳುವ ಆಚಾರದ ಒಟ್ಟು ಪುಣಪಿನ ಚಿತ್ತನ ಬಿರ್ಸೆರ್ನ ಅವೇತೋ ಮಸ್ತಿರೇನು ತುಳು ಸಾಹಿತ್ಯ ಲೋಕಗೆ ಸಂದಾಯಿತ ಮಲ್ತಿನ ತುಳುವ ಮಣ್ಣದ ಪುಣ್ಯವಂತಿದಿ ತುಳುವ ಮಣ್ಣ ಚಾಕ್ರಿದ ಭಾಗ್ಯವಂತಿದಿ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಈ ಪುರ್ತುಡು ರಡ್ಡು ಪಾತೆರ ಅನುಕೋನೊಂದಿಲ್ಲ ಸುರುಕಾದು ಅರ್ಕ ತಾಂಗನ ಅಪ್ಪೆ ಮಟ್ಟೆಲು ಭೂಮಿ ಅಪ್ಪೆ ತುಳು ಅಪ್ಪೆಗೆ ಪುಡ್ಯ ಪಾಡೊಂದು ಸರ್ವ ವಿಘ್ನೋನು ತಟ್ಟು ಪಾರವನ ಭಾಮಕುಮಾರನು ಉಡಲ್ಡು ಸುಗಿತೊಂದು ಮಿತ್ತ ಜಿಡ್ಡೆಡು ಓಲಗ ಆದಿತ್ತಿನಂಚಿನ ನಮ್ಮ ಜನನಾಯಕರು ರಾಜೇಶನ್ನ ಅಂಚನೆ ರಮನಾಥನ್ನ ಈ ಕೂಟದ ಗುರ್ಕಾರ್ಲಾಯನಂಚಿನ ಸುದರ್ಶನನ್ನ ಅಂಚನೆ ಮಾತ ವೇದಿಕಡುಪಿನ ಮೆನ್ಕು ಬೊಲ್ಲಿಲೆಗು ಪುಡ್ಯ ಪಾಡೊಂದು ಅಂಚನೆ ಎದುರುಡುಪಿನ ಮೋಕೆದ ತುಳುವಪ್ಪ
ತುಳುವಪ್ಪೆನ ಬಾಲೆಲೆಗ್ ಮೋಕೆದ ಪುಡ್ಯನ ಮಸ್ತ್ ಖುಷಿಯ ಒಂದುಂಡು ದಯ ಪಂಡ ಒಂಜಿ ಕಾಲಡು ಅನ್ನೇರು ಪಂಡೇರು ನಮಕ್ ಸ್ಕೂಲುಡು ತುಳು ಪಾತೇಂಡ ನಮ್ಮ ಫೈನ್ ಕಟ್ಟೊಂದಿತ್ತ ಅಂಚಿನ ಪೊರ್ತುಡು ಇತ್ತೆ ಅನಗ ನಮಕ್ ತುಳುಟು ಕಲ್ಪರ ಒಂಜಿ ಶಾಲೆಡ್ ಅವಕಾಶ ತಿಕ್ಕದನ್ನು ಪನ್ಪಿನ ಬಾರಿ ಖುಷಿತ ವಿಷಯ ಒಂಜಾಂಡ ಕುಡೊಂಜಿ ನಮ್ಮ ವೇದಿಕೆ ಕಾರ್ಯಕ್ರಮಡು ದೂರ ದೂರಗ್ಲ ನಮ್ಮ ತುಳು ಪನ್ಪಿನ ಇತ್ತಿಜ್ಜಿ ಅವ್ಳು ಕನ್ನಡನೇ ಪನೋಡು ಅಥವಾ ಬೇತೆ ತುಳು ಪನ್ಪಿನ ಒಂದು ವೇದಿಕೆ ಕಾರ್ಯಕ್ರಮ ಇಜ್ಜಿ ಅಂಡ ಇತ್ತದ ಒಂಜಿ ಖುಷಿತ ದಿನ ಪಂಡ ಇತ್ತೆ ಮಸ್ತ್ ತುಳು ಕಾರ್ಯಕ್ರಮ ಆವೊಂದುಂಡು ಒಂದೊಂಜಿ ತುಳುತ್ತ ಮಟ್ಟಿಗೆ ಬಾರಿ ಖುಷಿತ ವಿಷಯ ಅಂದ್ ಪನೊಲಿ ಆಯ್ತು ಒಟ್ಟಿಗೆ ಪನ್ಪಿನ ಅಂಡ ಪಂಚದ್ರಾವಿಡ ಭಾಷೆ ಪಂಡೇರು ಅನ್ನೇರು ಮಾತಾ ಭಾಷೆಗೆ ಶಾಸ್ತ್ರೀಯ ಮಾನಾದಿಗೆ ತಿಕ್ಕಂಡು ಆಂಡ ತುಳುಕು ತಿಕ್ಕಿಜ್ಜಿ ದಾಯಿಗೆ ತಿಕ್ಕಿಜ್ಜಿ ಕೆಂಡಾಯ್ಕು ಉತ್ತರ ಇಜ್ಜಿ ದಯಪಂಡ ಎಕಡೆ ಪನ್ಲೆಕ್ಕನೆ ನಮಕ್ ಕೆಲವು ಅನ್ನೇರು ಪಂಡೇರು ನಮ್ಮದು ಮಸ್ತ್ ಎಲ್ಲಿಲ್ಲ ರಾಜ್ಯಲೆಲ್ಲ ಸಿಕ್ಕಿಂ ಆವಡು ಗೋವಾ ಆವಡು ಮಣಿಪುರ ಆವಡು ಅವಳು ರಾಜ್ಯ ಆತಂಡು ಅವತ್ತನ ಕೆಲವು ಸಾವಿರ ದ ಮಟ್ಟದ ಪಾತ್ಯರಂಜನ ಭಾಷೆಲೆಗ್ ರಾಜ್ಯ ಮಾನಾದಿಗೆ ತಿಕ್ಕದಂಡು ಅವತ್ತಂದ 8th ಶೆಡ್ಯೂಲ್ಗಳು ಸೇರಿದನು ಕೇಂಡ ಪನ್ಪೇರು ಅವು ಬುಡಕಟ್ಟು ಭಾಷೆಗಳು ಅಂಚ ಐಕ್ಲೆ ಮಾನ ಅಂಜಡ ತುಳುಟು ಕೇಂದ್ರ ಪೊಂಡ ಕಮ್ಮಿಡ್ಲ 10 ಪದ್ರಾಡು ಮುಟ್ಟ ನಮ್ಮ ಆ ತುಳುಟೆ ಬುಡಕಟ್ಟು ಪನ್ಮಿನೆಕ ನಮ್ಮ ಶಿವಲಿ ತುಳು ಉಪ್ಪು ಅಥವಾ ಬೇತೆ ಬೇತೆ ಕೊರಗ ತುಳು ಒಂದು ಪೂರ ಒಂದು ಬರ್ಪುಂಡು ತುಳುಟೆ ನಮ್ಮಡ ಉಪ್ಪುನಗ ನಮಕ್ ದಾಯ ತಿಕ್ಕಿಜಿ ಪನ್ಪಿನಿ ಆಂಡಲ ಕೆಲವೊಂದ್ಸಲ ನಮ್ಮ ಪನ್ಪಿನ ಮಾತೆಕ್ಲೆ ಯೋಗ ಭಾಗ್ಯ ಬೋರ್ಡು ನಮಕ್ ನನ್ನಲ ಒಂಜಿ ಆ ಸಮಯ ನನ್ನಲ ಒಂತ ಕಾಪುಗ ಅನ್ಪಿನ ಒಂಜಿ ವಿಷಯ ಉಪ್ಪು ಆಯ್ತ ಒಟ್ಟಿಗೆ ಪನ್ಪುನಾಂಡ ಯಾನ್ ತುಳು ಈ ಕುಕ್ಕು ಬೆಲಕಾಯದ ವಿಷಯ ಪಾತೆರಿಗ ಪಂಡ ಎದುಡು ಕುಲ್ದಿನಿ ಲೇಸ್ತ ಸುಧಾರ್ಮೇಡು ಕುಲ್ದಿನಿ ಹೆಚ್ಚಿಗೆ ಅನ್ನೆ ಆರಿ ಈ ಕುಕ್ಕು ಬೆಲಕಾಯದ ದಾದ ವಿಷಯ ಉಂಡು ಅವನ್ ಪೂರ ಆರೆ ಪನ್ಪೇರು ಅಂಚದ ಆರ್ನ ಪಾತೆರಗ ಕೆಬಿ ಕೊಂಡೆ ಮಲ್ತಕ್ಕೇನು ನನಗೆ ಬಾರಿ ಖುಷಿ ದುಮ್ಮದ ಕಾಲಡು ಬೆಲಕಾಯಿ ಇತ್ತೆ ಒಂಜಿ ತೆನಸಾದಪ್ಪು ಅಥವಾ ಒಂಜಿ ಆಹಾರದ ಒಂಜಿ ಮೂಲಂದ ಪಂಡಲ ದುಂಬುದ ಕಾಲುಡು ಅವು ಒಂಜಿ ಬಡಪತ್ತಗ ನುಪ್ಪು ಕೊರೊಂದಿತ್ತಿನ ಅಂದ ಕೆಲವರಿಗೆ ನುಪ್ಪುಗ್ಲ ಗತಿಪ್ಪಂದಿನ ಕಾಲಡು ಒಂಜೊಂಜಿ ಇಡೀ ಬೆಲಕಾಯಿ ತಿಂದು ಆ ಬಂಜಿದ ಬಡವನು ಕಟ್ಟೊಂದಿತ್ತೆರಿಗೆ ಅರೊಂಜಿ ಗಾದಲ ಪಂಡೆ ರೈಟ್ ಮರಿಯಾಲದ ಪೆಲಕಾಯಿ ನಂಜಿ ಮಗ ಅಮ್ಮೆ ಬತ್ತೆ ತುಲ ಮಗ ಅಂದ ಒಂಜಿ ಬರ್ಸದ ನೀರ್ಬೂರ್ನ ಪೆಲಕಾಯಿ ನಂಜಿ ಅವು ಜೀವಗೆ ಎಡ್ಡೆತ್ತಿ ಪನ್ಪಿನ ಒಂಜಿ ಕಾರಣ ಅಂಡ ಕುಡೊಂಜಿ ಅಪ್ಪೆ ಪನ್ಪಿನ ಅಲೆಗೆ ಬಡ ಆಪುಂಡು ಅಂಡ ತಿಂಡ್ರ ವನಸಿಜ್ಜಿ ಜೋಕ್ಲೆ ಪೂರ ಪಡ್ಡದಾತಂಡು ಅಂಡ ಅಲ್ಲಿ ತಿಂಡ್ರ ಆಪೂಜೆ ಎದುರುಡು ಅಪ್ಪ ಜೋಕುಲುಪ್ಪನಗ ಎದುರುಡು ಅಕ್ಲುಪ್ಪನ ತಿಂಡ್ರ ಆಪುಂಡ ಈ ಜಾಲೆ ಜೋಕುಲಿನ ಪಿದಾಯಿ ಕಡಪುಡ್ದು ಆಳು ತನ್ನ ಬಡವಗೋಸ್ಕರ ಒಂಜಿ ತಿನ್ಪಿನಂಚಿನ ಆ ಬಡಪತ್ತಡು ಆ ಒಂಜಿ ಪೆಲಕಾಯಿ ನಮಗೆ ಏತು ಒಂಜಿ ಇಂಪಾರ್ಟೆಂಟ್ ಆದಿತ್ತನ ಪನ್ಪಿನ ವಿಷಯ ಎಲ್ಲ ಇಟ್ಟು ನಮಗೂ ಗೊತ್ತಾಪುಂಡು ಪೆಲಕಾಯಿ ನಮ್ಮ ತಾರದ ಮರತೆಕಾಯಿ ಇಟ್ಟು ದಾಲದ ಅಕ್ಕರೆಜ್ಜಿ ಆ ಬೋಲೆ ಅವಡು ರಚ್ಚ ಗೂಂಜಿ ಪಚ್ಚಿರಾವಡು ಲಾಸ್ಟ್ಗೆ ಆಯ್ತು ಉಪ್ಪುನ ನಮ್ಮ ಮುಲ್ಲುನ್ನ ತುಂಡು ತುಂಡು ಮಲ್ತು ಪೆತ್ತಲ ಪಾಡೊಂದಿತ್ತ ಅಂಚದಾಯ್ತು ವೇಸ್ಟ್ ಪನ್ಪಿನ ಓಲ ಇಜ್ಜಿ ಅವತ್ತಂದೆ ನಮ್ಮ ದೈವತ ಕಾರ್ಯಗ ನಮ್ಮ ದೈವಲೋಗ ಅರೆಪನ ಗಂಧ ಐಕ್ ನಮಕ್ ಪೆಲತ ಇರೇನೆ ಬೋಡು ಅಂಚನ ಕುಕ್ಕುದ ಪನ್ಪಿನಿ ಯಾನು ಭಾರಿ ಖುಷಿ ಪಡಪಿನ ದಯಪಣ್ಣ ನಮ್ಮ ತುಳುವಪ್ಪನ ಮಟ್ಟೆಯಲ್ಲಿ ಏತೊಂಜಿ ಪೊರ್ಲು ಪನ್ಪಿನ ವಿಷಯ ದಯಪಣ್ಣ ಆನೆ ನಮಕ್ ಬಗೆ ಬಗೆತ ಕಜಿಪು ಮಲ್ಪರೆ ನಮಕ್ ಕಾಸಿಜ್ಜಿ ಆಂಡಲ ನಮಕ್ ಆ ಭೂಮಿಯಪ್ಪನ ಮಟ್ಟೆಲ್ಲ ತಿಕ್ಕೊಂದಿತ್ತಿನ ಪ್ರತಿಯೊಂಜಿ ವಸ್ತುಲ ಇವನು ಕುಕ್ಕು ಪನ್ಪಿನಿ ಆರ ಪನ್ಯಕ ಅವು ಎಲ್ಲ ಕುಕ್ಕು ಅನ್ನಗನೆ ಶುರು ಆಪುಂಡು ತಳ್ಳಿ ಪಾಡ್ರೆ ಅದು ಮುಡಿ ಕುಕ್ಕು ಅನ್ನ ಉಪ್ಪಡ ಆಪುಂಡು ಆಯ್ತು ಒಂತೆ ಮಲ್ಲ ಅನ್ನಗ ಉಪ್ಪಡ ಆಪುಂಡು ಕೂಡ ಬೊಕ್ಕ ಕಾಯಿ ಒಂದೇನು ಬೇಯ್ಪಾದು ಪಾಡಿಯರು ಪಚ್ಚಿರು ಪಾಡಿಯರು ಐಟ ಪೂರ ಬೊಕ್ಕ ಮರಿಯಲಗ ಪೂರ ಚಟ್ನಿ ಐತ ಚಟ್ನಿ ಒಂದೇತ ಚಟ್ನಿ ಪೂರ ಚಟ್ನಿ ಪಂದು ಕುಕ್ಕನ ಶುರು ಆಪುಂಡು ಉಪ್ಪಡಗ ಒಂಜಿ ಕುಕ್ಕು ದೆಪ್ತೇರು ನುಡ್ತೇರು ಉಪ್ಪುಂಜಿ ಮಲ್ಪ ಐಕ್ ಕುಕ್ಕು ಕಣತೇರು ನುಡ್ತೇರು ಮಂಡ ಆ ಇತ್ತೆ ಇಂಕ ಸತ್ಯಪ ನೋಡಂಡ ಆಸೆ ಆಪಿನ ಆ ಉಪ್ಪುಂಚಿಡು ಆ ಕುಕ್ಕು ನುಡ್ತು ಉನೊಂದಿತ್ತೆ ನಾ ಒಂದು ಪುರ ಇತ್ತೆ ನಮ್ಮ ಆಸೆ ಮಲ್ಪುಡತ್ತೆ ಅಂಡ ಇತ್ತೆ ನಮ್ಮ ಮಲ್ಪುಜ ಅಣ್ಣ ಆಗ ಕಾಲಡು ಅವೊಂಜಿ ಮಲ್ಲ ಒಂಜಿ ನಮಕ್ ತೆನಸುದೆಕ್ಕ
ಖುಷಿ ಪಡೆಯೊಂದಿತ್ತ. ಇನಿ ನಮ್ಮ ಒಂಜಿ ವೇದಿಕೆದ ಒಂಜಿ ಪ್ರದರ್ಶನ ಆಂಡಲ ಸಾಧಾರಣ ನಮಕ್ ಆ ನೆನಪು ಏಪಲ ಉಪ್ಪು ನಂಚ ನಮ್ಮ ನನ್ನದ ಜನರೇಷನ್ಗೆ ಆ ಖುಷಿ ಇಪ್ಪಂದ ಆ ಉಪ್ಪಡಡು ಉಪ್ಪು ಮುಂಚಿಡ ಹಾಕ್ಲೆ ಪಂಡಲೆತ್ತ ಗೊತ್ತಾವಂದ ದಾದಂದು ಪಂದು ಅಂಡ ನಮಕ್ ಆ ರುಚಿನ ದೆತ್ತೊಂದಿನ ಹಾಕ್ಲೆಗ್ ಏಪಲ ಅವು ನೆನಪು ಉಪ್ಪು ನಂಚಿನ ಅಂಚದು ಉಪ್ಪುದ ಎಂಜಿನ ಕುಕ್ಕು ಪೆಲಕಾಯದ ಬಗೆಟ್ ಜಾಸ್ತಿ ಎಚ್ಕೆ ನನ್ನ ಪಾತೆರಕ್ಕೆ ಏನೊಂದಿತ್ತ ನಮಕೊಂದು ಆತ್ ವಿಷಯ ಗೊತ್ತಾಪುಂಡು ಅಂಡ ಜಾಸ್ತಿ ಒಂದೇ ಯಾನ್ ರಡ್ಡು ಪಾತೆರ ತುಳಿತ ವಿಷಯನೇ ಪಂದ್ರ ಬಯಕುವೆ ತುಳುಕು ರಾಜ್ಯ ಭಾಷೆದ ಮರ್ಯಾದೆ ಅವಳು ಅನ್ನೇ ಒಪ್ಪನದೇ ಪಂಡೇರು ದಾಯಿಗೆ ನಮ್ಮ ರಾಜ್ಯ ಆರೆ ಬಲ್ಲಿ ಬಂದು ಸೊಲ್ಮೇಲೆ ಭಾರಿ ಖುಷಿ ಆಪಿನ ಅಂಜಕ್ಕೆ ಏನಾಗ ರಾಜ್ಯ ಆವೋಡು ದಯಪ ನಮ್ಮಡ್ಲ ಎಲ್ಲ ಇತ್ತಿನಕ್ಲು ರಾಜ್ಯ ಉಂಡು ಇಜ್ಜಿಂಡಲ್ಲ ರಾಜ್ಯ ಭಾಷೆದೊಂದು ಮರ್ಯಾದೆ ತಿಕ್ಕೋಡು ಬೇತೆ ಭಾಷೆ ಒಂದೇಕ್ಲ ತಿಕ್ಕದಂಡು ನಮ್ಮಕ್ಲ ತಿಕ್ಕೋಡು ದಯ ತಿಕ್ಕರ ಬಲ್ಲಿ ನಮ್ಮ ಕರ್ನಾಟಕದ ರಡ್ನೇ ಆದಾಯ ಕೊರ್ಪಿನಂಚಿನ ಮಲ್ಲ ಜಿಲ್ಲೆ ನಮ್ಮ ಮಲ್ಲ ಮಟ್ಟದ ಆದಾಯ ಕೊರ್ಪಿನಕ್ಲು ನಮಕ್ ಒಂಜಿ ಕೇಂಡ ಕೊರ್ರೆಯಾರ ಅನ್ನ ಕೊರೆಯಾರೆ ಕೊರುವೇರತೆ ಅಂಚದು ಅಂಡ ಐಕೊಂಜಿ ಮಾತ್ರ ಸಾಂಘಿಕ ಪ್ರಯತ್ನ ಉಪ್ಪುಂಡು ಏಪಲ ಒರಿ ಪನ್ಪಿನತ್ತ ಮಾತೆರ್ಲ ಒಟ್ಟಾದ ಸೇರಿ ಮಲ್ಪುನು AC ಬಂಡಾರಿ ಅಣ್ಣೆ ಒಲ್ಲೇರು ಆರ್ನ ಒಕ್ಕೂಟೋಡು ಸಾಧಾರಣ ಆರ್ನ ಒಂದು ಪಣ್ಣ ನೂದು ಸಂಸ್ಥೆಲೇನು ಒಟ್ಟು ಮಲ್ತದು ಆ ಮಲ್ಲ ಸಂಘಟನೆ ಮಲ್ತದು ಆ ಮೂಲಕ ತುಳುಕು ಒಂಜಿ ಮರ್ಯಾದೆ ದೆತ್ತುಕೊಡು ಪನ್ಪಿನ ಆರ್ನ ಪುನೆಪು ಎಂಕಲು ಪೂರ ಉಲ್ಲ ಒಟ್ಟಿಗೆ ಉಪ್ಪು ಅಣ್ಣ ನನಾತ್ ಜನ ಬರೋಡು ಏಪಲ ಒಂಜಿ ಸ್ವರಕ್ಕೆ ಏಪಲ ದಮ್ಮೊಪ್ಪುಜಿ ಒಂಜಿ ಮಾತ ಒಟ್ಟಿಗೂ ಸೇರ್ದು ಬೋಡು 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 ಪನ್ನಗೈಕ್ ದಂಬು ಜಾಸ್ತಿ ಇಪ್ಪುಂಡು ಅಂಚದು ಮಾತೆರ್ಲ ತುಳುವೇರು ಒಟ್ಟಾದಕ್ಕೆ ನಮಕ್ಲ ಒಂಜಿ ತಿಕ್ಕು ಆಯ್ತ ಒಟ್ಟಿಗೆ ನಮ್ಮ ಇತ್ತೆ ಜನಗಣತಿ ಯಾವೊಂದುಂಡು ದುಂಬು ನಮಕ್ ಗೊತ್ತುಜಿ ಇತ್ತೆ ನಿಕಲ್ನ ತೂವರೆ ಪೋಂಡ ಹೆಚ್ಚಿನಕ್ಲ ಮಾತೃಭಾಷೆ ಕನ್ನಡ ಅಂದುಂಡು ಎಂಕಲ್ನ ತೂವರೆ ಪೋಂಡ ದೇಪಂಡ ಅಪಗಕ್ಕೆ ಏನೊಂದಿತ್ತೇರು ಟೀಚರ್ ನಕ್ಲು ಬರೊಂದಿತ್ತೇರು ಕನ್ನಡ ಪಾತೇರು ನಮ್ಮ ಅಪ್ಪೆಮ್ಮೆ ಅರ್ಧಂಬರ್ಧ ಕನ್ನಡ ಉತ್ತರ ಕೊರ್ಪಿನಿ ಅಕಲ್ ಕನ್ನಡ ಅಂದು ಬರೆಯೊಂದು ಪೋಪಿನಿ ಅಣ್ಣ ಅಂಚಾರ ಬಲ್ಲಿ ನಮಕಿತ್ತೆ ಕಡಪಂಡೇರ್ನ 1.5 ಕೋಟಿ ಜನ ತುಳು ಪಾತಿರೊಂದುಲ್ಲ ಪಂಡಲ ನಮ್ಮ ಉಲು ರೆಕಾರ್ಡ್ ಉಡುಪುನ ಕೆಲವು ಸಾವಿರದ ಸಂಖ್ಯೆ ನಮ್ಮ ಪಾತಿರೊಂದುಲ್ಲ ಅಂದ ಐಕೋಸ್ಕರ ನಮಕ್ ತಿಕ್ಕೊಂದಿಜ್ಜಿ ಆನ್ ರೆಕಾರ್ಡ್ ನಮ್ಮ 1000 ಲೆಕ್ಕೊಡುಲ್ಲ ನಮ್ಮ ಪಂಡ್ರೆ ಮಾತ್ರ 1.5 ಕೋಟಿ ಆಂಡ ರೆಕಾರ್ಡೆಡ್ ಇಜ್ಜಿ ಆಂಡ ಅವು ರೆಕಾರ್ಡೆಡ್ ಬರೋಡ ಆಂಡ ಜನಗಣತಿ ಬೈದುಂಡು ಮಾತೃಭಾಷೆ ತಿನ್ನಕುಲು ತುಳು ಪನ್ಪರೆ ಆಂಡಲ ನಮ್ಮ ಐತೆ ವ್ಯಾವಹಾರಿಕ ಭಾಷೆ ಅದು ತುಳು ಉಂಡು ಅಂಚದ ಮಾತಿರ್ಲ ಮಾತ ತುಳು ರೈಟ್ ಧರ್ಮದ ಒಂದಿಜ್ಜಿ ಲಿಂಗಭೇದ ಇಜ್ಜಿ ಪೂರಿರ್ಲ ತುಳುನಾಡು ಉಪ್ಪುನ ಮಾತ ತುಳುವ ಪೆಜೋಕುಲ್ಲ ಎಂಕಲ್ನ ಭಾಷೆ ತುಳು ಪಂದು ಒಂಜಿ ನಮೂದನೆ ಮಲ್ತುಂಡು ಐಟ್ ನಮಕ್ ತುಳು ಕೊಂಜಿ ಮಲ್ಲ ಮಟ್ಟದ ನಮಕ್ ಕೇಂದ್ರ ಒಂಜಿ ಶಕ್ತಿ ತಿಕ್ಕೊಂಡು ಅಂಚದು ಏನಂತ ಕಾರ್ಯಕ್ರಮ ನನ್ನೊಂದು ಜಾತಿ ಜನ ಬಿನ್ನೇರು ಪಾತೆರೊಪ್ಪರು ಸಂತೆಲ ಉದ್ಘಾಟನೆಲ್ಲೇರು ಅನ್ನೆ ತುರ್ತೊಡು ಉಪ್ಪೇರು ಮಲ್ಲ ಜಿಡ್ಡೆಡು ಉಪ್ಪುನಾರು ಅಂಚಾದು ಇನಿ ಒಂಜಿ ಈತ್ ಮಲ್ಲ ಒಂಜಿ ವೇದಿಕೆಡೇನ ಎಂಕು ಬತ್ತದ ಕುಲ್ಲರ ಅವಕಾಶ ಮಲ್ತುಕೊರ್ನ ತುಳುಕುಟದ ಮಾತ ಸರ್ವ ಸದಸ್ಯರಿಗೂ ಬುಡು ಉಡಲ್ದ ಸೊಲ್ಮೇನ್ ಸಂದೇಶ ಮಲ್ತೊಂದು ಸೊಲ್ಮೇನ್ ತುಳುಕು ಮರ್ಯಾದೆ ತಿಕ್ಕಿಜಿ ಪನ್ಪಿನ ಚಿತ್ತಿನ ಬೇನೆ ಪ್ರತಿ ತುಳುವಗಲ ಉಂಡು ದೈವಿಕ ಲೇಸುಗೆ ಪೆಲ ಭಕ್ತಿ ಸಂಕೇತ ಜಾತಿ ಗಣಗತಿಗೆ ಬನ್ನಗ ತುಳುವೆ ಪನ್ಪಿನ ಚಿತ್ತಿನ ಮುದ್ರೆಯನ್ನು ನಿಕಲು ಕೊರ್ಲೆ ಪನ್ಪಿನ ಚಿತ್ತಿನ ಕೆವಿ ಪಾತೆರನ ಪಣ್ಣಿನ ಚಿತ್ತಿನ ಇಂಕಲ್ನ ಬಿನ್ನೆದಿ ಗೀತಾ ಲಕ್ಷ್ಮೀಶ್ ಬೆರೆಗೆ ಬುಡು ಉಡಲ್ದ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಇತ್ತೆ ಚಾವಡಿದ ಬಿನ್ನೆರು ಆಯ್ನ ಚಿತ್ತಿನ ಎಂಕಲ್ನ ಪ್ರೀತಿದಾರು ಎಂಕಲ್ನ ತುಳುವೇರು ಶ್ರೀ ಅಶ್ವಿನಿ ಕುಮಾರ್ ರೈ ಬಂಟ್ವಾಳದ ಮಲ್ಲ ವಕೀಲರು ತುಳುಕೂಟ ಬಂಟ್ವಾಳದ ಪ್ರತಿಯೊಂದು ಕಜ್ಜಗಲ ಬೇರಿ ಸಕಾಯ ಕೊರ್ಪುನಾರು ಅಶ್ವಿನಿ ಕುಮಾರ್ ರೈ ರಡ್ಡ ಪಾತೆರಡು ಎಡ್ಡೆ ಪುದಾರಿ ಸೇಸೆ ಇನ್ನಿತ ಈ ಸಂತೆಯನ್ನು ಉದ್ಘಾಟನೆ ಮಲ್ಪನ ಜನ ಸ್ಥಳೀಯ ಶಾಸಕರಾಯನ ಜನ ರಾಜೇಶ್ ನಾಯ್ಕರೇ ಅಂಚಿನ ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ತನಂಚಿನ ಶಾಸಕರು ಮಾಜಿ ಮಂತ್ರಿಲಾಯನ ಜನ ಸನ್ಮಾನ್ಯ ರಮನಾಥ್ ರೈಕುಲೆ ಬೊಕ್ಕ ಹಿರಿಯರಾಯನ ಮಾತ ಈ ತುಳುತ್ತ ಒಂಜಿ ವ್ಯವಸ್ಥೆಗೆ ಸುರುವುದಿಂಚ ಆಯ್ಕೆ ಒಂಜಿ ರೂಪ ಕೊರ್ನಂಚಿನ AC ಬಂಡರ್ಲೆ ವೇದಿಕೆ ನಂಚಿನ ಮಾತ ಗಣ್ಯರೇ ಬೊಕ್ಕ ಈ ಸಮಾರಂಭದ ಎಂಜಿನ ಗುರ್ಕಾರ್ ಎನ್ನ ಮಿತ್ರರನ್ನ ಸುದರ್ಶನ್ ಜೈನ್ರೆ ಬೊಕ್ಕ ಮುಲ್ಪೈತಿನ ಮಾತ ಸಂಘಟಕರೇ ಬೊಕ್ಕ ಎನ್ನ ಪ್ರೀತಿದ ಆತ್ಮೀಯ ಮೆಗ್ಗಿಪಲ್ಯನಕಲೆ ತಂಗ ಮೆಗ್ದಿಪಲ್ಯನಕಲೆ ಇನಿ ಬೇತಕ್ಕಲು ಪಾತೇರಿಯರು ಇನ್ನು ಒಂಜಿ ಭಾರಿ ಶೋಕದ ಒಂಜಿ ಕಾರ್ಯಕ್ರಮ ಸಂಘಟನೆ ಮಲ್ದೆ ಒಂದು ಜನ ಕಮ್ಮಿ ಆಂಡ ಅನ್ನ ಭಾರಿ ಶೋಕದ ಅನ್ನ ನನ್ನದ ಕಾರ್ಯಕ್ರಮ ಖಂಡಿತ ಜನಕ್ಕಳು ಸೇರುವೇರು ಆಂಡ ಇನಿ ಎಂಚಿನ ಬಂಡ ತುಳುವೇರ್ದ ತುಳುನಾಡ್ದ ಸಂತೆ ಆಯ್ತ ಒಟ್ಟಿಗೆ ಕುಕ್ಕು ಪೆಲಕಾಯ್ದ ಒಟ್ಟಿಗೆ ಸಾಂಸ್ಕೃತಿಕ ಸಾಹಿತ್ಯ ಒಂಜಿ ರಂಗ್ ಎಂದು ಬಂತೆ
ಇನಿ ಕುಕ್ಕು ಪೆಲಕಾಯ್ದ ವಿಚಾರ ಬೇತೆ ಬೇತಕ್ಲು ಪಂಡೇರು ಕುಕ್ಕು ಪೆಲಕಾಯ್ದ ಒಟ್ಟಿಗೆ ಸಾಹಿತ್ಯ ಬೊಕ್ಕ ಸಂಸ್ಕೃತಿದ ಒಂಜಿ ರಂಗನ್ನು ಪಂಡ ಆ ಅರ್ಥೋಡು ನಮ್ಮ ತುಳುನಾಡದ ಸಂಸ್ಕೃತಿ ಅಂಚೆನ ಮುಲ್ಪದ ಕೃಷಿ ಆಯ್ತು ಕೃಷಿ ಜನಜೀವನ ಗ್ರಾಮೀಣ ಜನಜೀವನ ಐನು ಮಾತ ಒಟ್ಟಿ ಐಟಿತ್ತನಂಚಿನ ಸಾಹಿತ್ಯಲು ನೇನು ಪೂರ ಒಟ್ಟಿಗೆ ಸೇರಿಸದು ಈ ಕಾರ್ಯಕ್ರಮನು ಸುದರ್ಶನ್ ಜೈನ್ರು ಬೇತ ಮಾತ ಸ್ನೇಹಿತರನೊಟ್ಟಿಗೆ ಸೇರಿದು ಮಲ್ತಿರಂದು ನಾನು ಗ್ರಹಿತನು ಇನಿ ನಮ್ಮ ತುಳುನಾಡದ ಬದುಕದ ಪಂಡ ನಮ್ಮ ಹೆಚ್ಚಿದಕ್ಲು ಮಾತೆಲ್ಲ ಒಂಜಿ ಹಳ್ಳಿದ ವಾತಾವರಣದ ಗ್ರಾಮೀಣ ವಾತಾವರಣದ ಬೈದ ತುಳುನಾಡದ ಬದುಕದ ನಮ್ಮ ಯಾಲ್ನ ಎಲ್ಲಿಪ್ಪನಾಗ ಯಾಲ್ನ ಹಳ್ಳಿದ ವಾತಾವರಣ ಕೃಷಿತ ವಾತಾವರಣ ಇತ್ತೆ ಎಂಚ ಆ ಬದುಕು ಇತ್ತಿನಿಂದ ಪಂಡ ಮಾತ ವರ್ಗದ ಜನಕ್ಕಲ್ಲ ಸೇರಿದು ಕಂಡೊಡು ನಡುಪು ನಡ್ತೋದಿತ್ತಿನ ವಿಚಾರ ಮಾತ ಜನಕ್ಕಲ್ಲ ಸೇರೊಂದು ತರಕ್ ಕಟ್ಟದ ಮುಸ್ಲಿಂ ಸಮಾಜದ ಪೊಂಜೋನಕ್ಕಲ್ಲ ಕಂಡ ನಡೊಂದು ನೇಜಿ ನಡೊಂದು ಇತ್ತಿನಂಚಿನ ದಿನ ನಮ್ಮ ತೂತ ಅವೇ ರೀತಿ ಆವಂತಿನ ಈ ಸಾಹಿತ್ಯ ಪಂಡ ಆ ಕಂಡ ನಡ್ನಾಗ ಆಪನಂಚಿನ ಪದ್ಯೋಲು ಅಪಗಾಪನಂಚಿನ ನೃತ್ಯಲ ಇತ್ತಿನ ಆಟ ಮುಡಿ ಹೆಚ್ಚಿದೈತೆ ಇತ್ತೆದಕ್ಲೆ ಗೊತ್ತು ಪಂದು ಒರ ಈ ಬೇದ ಕಂಡೋಡು ನಲ್ತೊಂದು ಬೂರೊಂದು ಅವು ಐತೆ ಒಂಜಿ ಪೊರ್ಲೆ ಬೇತೆ ಐತಿನಿ ಅಂಜನೆ ರಾತ್ರಿ ಇಲ್ಲದ ಸುತ್ತಮುತ್ತಲ್ದಕ್ಲು ಸೇರ್ದು ಅಪಗ ಕೆಲವು ಇಲ್ಲಿಗೆ ಪುರ ಆ ರಾತ್ರಿ ಈ ಬರ್ಸದ ಟೈಮುಡು ಬೋಡಿತನಾದ ರಕ್ಷಣೆ ಹೆಜ್ಜಂದೆನದಾದನ ಬೇತಕ್ಕುಲ್ಲ ಇಲ್ಲಲ್ಲಿ ಪುರ ಬತ್ತದ ಸೇರ್ನಾಗ ಆ ಒಂಜಿ ಕತೆ ಆ ಪುಣ್ಯವನಕ್ಲು ಒವ್ವೇ ವಿದ್ಯೆ ಹೆಜ್ಜಂದನಕ್ಕುಲ್ಲ ದಿನಗಟ್ಲೆ ಒಂಜಿ ಕತೆನೆ ಅವು ಏಳ್ ಸುತ್ತದ ಕೋಟೆ ಅಲ್ಪ ಒಂಜಿ ರಾಣಿ ಪತ್ತೊಂದು ಬರ್ಪುನ ವಾವ ರೀತಿದ ಕತೆಕ್ಕುಲು ಆ ಕತೆ ಪಂಪುನ ಚಾಕಚಕ್ಯತೆ ಅಕ್ಲಿಗಿತ್ತಂಡು ಆತನ ಹಳ್ಳಿದ ಪಾರ್ದನ ಇನಿತ ಇನ್ನು ಒರ್ತೊನ್ನಂಚಿನ ಬೇಲೆ ಒಂದುಂಡು ನಾವು ಮಾತ ಇನಿ ತುಳುತ್ತ ಕೂಟೋಡು ನಮ್ಮ SR ಹೆಗ್ಡೇರು ಅಂಜನಿ AC ಬಂಡಾರ್ಲು 5 ಪಕ್ಕ ಬತ್ತಿನಂಚಿನ ಪೂರ ಬೇತೆ ಆ ಗುರುಕಾರ್ಮೇಡ್ ನಾಯಕತ್ತೋಡು ಆಯ್ನಂಚಿನ ಕಾರ್ಯಕ್ರಮದ ಹತ್ರ ಈ ಸಂಸ್ಕೃತಿ ನಂಗೆ ಇಡೆಮುಟ್ಟ ಒರಿಪಾಯರಾಣ್ ಈಗಿನ ಏಪನೇ ಒಂಜಿ ಕೋಡ್ದು ನಶಿಸದು ಪೋ ಅಂತ ನಂಜಿನ ಸಂದರ್ಭಲಾದಪ್ಪು ಇಂಚಿನ ಕಾರ್ಯಕ್ರಮ ಒಂಜಿ ಭಾರಿ ಶೋ ಕೂಡ ನಿಖಲು ಹಮ್ಮೆ ಒಂದು ಮಲ್ತರು ದುಮ್ಮು ನಂಗೆ ಇಂಜಿನ ಸಂಸ್ಕೃತಿ ಇತ್ತಿನ ದಾತ್ರನೆ ನಮ್ಮ ಜನಕಲು ಓಡೆ ಪೋಂಡಲ ಪತ್ತೆ ತೊಟ್ಟಿಗೆ ಒಂಜಿ ಬೇತೆನೆ ಆ ಒಂದೇ ಪತ್ತೆ ತೊಟ್ಟಿಗೆ ಪತ್ತೊಂಜಾದ ಆ ಊರುಡು ಕೂಡುದು ಆ ಊರುಡೆಲ್ಲ ನಮ್ಮ ಜನಕುಲು ಒಂಜಿ ಆ ಊರಿಗೂ ಪೋಂಡಲ ಪ್ರಪಂಚದ ಮೂಲೆ ಪೋಂಡಲ ಅತ್ಯಂತ ಯಶಸ್ವಿ ಆತೀರಿ ಅಂಚಿನ ಒಂಜಿ ಸಂಸ್ಕೃತಿ ನಂಗೆ ಒರಿಪವನ ಅವಶ್ಯಕತೆಗೊಂಡು ಅಂಚ ಇಂಚಿನ ಕಾರ್ಯಕ್ರಮಲ ಇಂಚಿನ ನಿರಂತರವಾದ ನಡಪಡು ಸುದರ್ಶನ್ ಏಪಲ ಒಂತೆ ಬೇತೆ ಯಾರಿಗೆ ಪನೌದ ಮಲ್ಲ ಮಟ್ಟದ ವ್ಯವಸ್ಥೆ ಮಲ್ಪರ ಸಾಧ್ಯ ಜಂದೆ ಇತುದುಂಡ ಆರ್ಲ ಏರೆಗಿಲ್ಲ ಕಮ್ಮಿ ಜನ ಅಂಚಿನ ಒಂಜಿ ಸಂಘಟಕರು ಆರ್ ಅತ್ಯಂತ ಒಂಜಿ ಎಲ್ಲಿದೆ ಯಾರಿಗೆ ಒಂಜಿ ನಾಟಕ ಆದುಪ್ಪು ಆರ್ ಒಂಜಿ ಪೊಣ್ಣುಲಿನ ಪಾಠ ಮಲ್ಪಡು ಒವ್ವೇ ಒಂಜಿ ಕಾಮಿಡಿ ಪಾಠ ಮಲ್ಪಡು ಒಂಜಿ ಏನು ಕಾಲೇಜ್ ದಿನದ ಜಂಗ್ಲು ಒಟ್ಟಿಗೆ ಸಹಪಾಠಿ ಆರ್ ಮಲ್ತೊಂದನ ತೂತೆ ಖಂಡಿತ ಅರ್ನ ನೇತೃತ್ವಡು ಮಾತ್ರ ನೆಕ್ಕೆನ ಅರ್ನ ಪುದರ್ ಪಂಡಲ ಮೂಲಿತ್ತನಂಚಿನ ನೆಟ್ಟು ಮಾತ ಏರು ಮಾತ ಕೂಡಿದರ ನಿಖಲಿನ ಮಾತ ಒಂಜಿ ಸಹಕಾರಡು ಅತ್ಯಂತ ಶೋಕದ ನನದ ಬರ್ಪನಂಚಿನ ಕಾರ್ಯಕ್ರಮಗಳು ನಿಗಲೋಗಿದ್ದ ಕೃಷಿ ಕಮ್ಮಟ ದೀತಾರೆ ಬೇತೆ ಸಂಸ್ಕೃತಿಗೆ ಸಂಬಂಧಪಟ್ಟ ಬೇತೆ ಎಂದೇನು ಪ್ರತಿ ಕಾರ್ಯಕ್ರಮ ಹೊಂದಿತ್ತಾರೆ ಒಂದು ಪೂರ ಯಶಸ್ವಿಯಾಡು ಮೂಜಿ ದಿನಟ್ಟು ಬಾರಿ ಪೊರ್ಲಾದ ರೂಪುಗೂಡ ಪಂಡದು ನಿಖಲೆ ಮಾತ ಶುಭ ಹಾರೈಸದೆ ಎನ್ನ ಪಾತ್ರೆಯನ್ನು ಮುಗಿಪ್ಪದು ಕುಕ್ಕು ಪೆಲಕಾಯಿ ಸಂಸ್ಕೃತಿ ಸಂಸ್ಕಾರದ ಮತ್ತು ಕೃಷಿ ಬೆನ್ನಿ ಸಾಹಿತ್ಯ ಸಾಂಸ್ಕೃತಿಕದ ಬೆರಕೆ ತುಳುವ ಕೃಷಿ ಮಟ್ಟೆಲ್ಡು ತುಳು ಅಪ್ಪೆನ ಸಂಸ್ಕಾರ ಉಂಡು ಪಂಪಿನ ಚಿತ್ತನ ಪಾತೆರನ ಪಂಡಿನ ಚಿತ್ತನೆ ಶ್ರೀ ಅಶ್ವಿನಿ ಕುಮಾರ್ ರೈ ಬೆರೆಗೆ ಬುಡು ಉಡಲ್ದ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಚಾವಡ್ಡಿ ಪುನ ಚಿತ್ತನ ಎಂಕಲ್ನ ಬಿನ್ನೆ ಶ್ರೀ ರವೀಂದ್ರ ಕಂಬಲ್ಯಾಲ್ ಎಂಕಲ್ನ ಲೆಪ್ಪುಗು ಒಕ್ಕೊಂದು ಬಾರಿ ಪೊರ್ತುಡು ಎಂಕಲೊಟ್ಟಿಗೆ ಬತ್ತದೆ ಎಂಕಲಿಗೆ ಬೆರಿ ಬುಟ್ಟಿನ ಚಿತ್ತಿನ ಎಂಕಲ್ನ ಬಿನ್ನೆರೆ ಕುಡ್ಲದ ಸ್ಕ್ಯಾಟ್ಸ್ ನೆತ್ತ ಗುರಿಕಾರ್ರೆ ಪಾತೆರುಜಿ ಪಂಪಿನ ಚಿತ್ತನ ತನ್ನ ಎಡ್ಡೆಪ್ಪನು ಬಯಕದೇರು ಅಂಚನೆ ಎಂಕಲ್ನೊಟ್ಟಿಗೆ ಉಲ್ಲೇರು ಸತೀಶ್ ಭಂಡಾರಿ ಕುಳ್ಳತ್ತ ಬಿಟ್ಟು ಬೆಂಗಳೂರದ ಹೋಟೆಲ್ ಸಾಮ್ರಾಟದ ಯಜಮಾನಿಯರು ಎಂಕಲ್ನ ಪ್ರೀತಿದಾರು ರಡ್ಡ ಪಾತೆರಗೆ ಅನುವು ಕೊರೊಂದುಲ್ಲ ಪಾತೆರುಜಿ ಪಂಪಿನ ಚಿತ್ತನ ಎಡ್ಡೆಪ್ಪನು ಬಯಕದೇರಿ ಲೇಸಿಗೆ ಎಡ್ಡ ಅವಡು ಎಂಕಲ್ನೊಟ್ಟಿಗೆ ನಿಕಲ್ನ ಒಟ್ಟಿಗೆ ಎಂಕಲು ಉಲ್ಲಾ ಪಂಪಿನ ಚಿತ್ರನ ಪಾತೆರನ್ನು ಕೊಡ್ತಾರೆ ಅಂಚನೆ ಎಂಕಲ್ನೊಟ್ಟಿಗೆ ಉಲ್ಲೇರು ಪಿಯೂಸ್ ಎಲ್ ರಾಡ್ರಿಗಸ್ ಬಂಟ್ವಾಳದ ಲೆವಿನ್ ಎಲೆಕ್ಟ್ರಿಕಲ್ಸ್ ನಿತ್ತ ಗುರ್ಕಾರ್ ಕರಿನ ಬೂಡದ ಯಜಮಾನಿಯರು ಆಯ್ನ ಚಿತ್ರನ ಪಿಯೂಸ್ ಎಲ್ ರಾಡ್ರಿಗಸ್ ಈ ಪುರ್ತುಡು ರಡ್ಡ ಪಾತೆರೆ ಅನುವು ಕೊರೊಂದುಲ್ಲ ಶ್ರೀ ಪಿಯೂಸ್ ಎಲ್ ರಾಡ್ರಿಗಸ್ ತುಳುಕೂಟ ಬಂಟ್ವಾಳ ನಿತ್ತ ಗುರ್ಕಾರ್ಮೆಡ್
ಇನಿ ಈ ಪೊರ್ಲುದ ಕಾರ್ಯಕ್ರಮ ನಡ್ತೊಂದುಂಡು ಕುಕ್ಕು ಪೆಲಕಾಯಿದ ಒಟ್ಟಿಗೆ ಒಂದು ಎಡ್ಡೆ ಉದ್ದೇಶದಿ ಒಂದು ಇನಿ ಈ ಒಂಜಿ ಲೇಸ್ ಆ ಒಂದು ಪುನಃ ಎಂಕ್ಲಿಗೆ ಮಾತ ಸಂತೋಷ ಕೊರ್ತುಂಡು ಇನಿ ತುಳು ಭಾಷೆಗೆ ರಾಜ್ಯ ಮಟ್ಟದ ಸ್ಥಾನಮಾನ ತಿಕ್ಕೋಡ್ ಪನ್ಪುನಂಜ ಒತ್ತಾಯದ ಮಿತ್ತು ಇನಿ ಮಾತ ಸೇರ್ನಂಚಿನ ವೇದಿಕೆಡಿತ್ತಿನ ಗಣ್ಯರಂಚನೆ ಈ ತುಳುಕೂಟದ ಸದಸ್ಯರಂಚನೆ ಮಾತ ತುಳುವೆರ್ನ ಒತ್ತಾಯ ಇನಿ ಆಂಡ್ ಐತ ಒಟ್ಟಿಗೆ ಎನ್ನಲ ಒತ್ತಾಯದ ಒಟ್ಟಿಗೆ ಇನಿ ವೇದಿಕೆಡಿತ್ತಿನಂಚಿನ ಈ ಬಂಟ್ವಾಳ ಕ್ಷೇತ್ರದ ಶಾಸಕರಂಚಿನ ಸನ್ಮಾನ್ಯ ರಾಜೇಶ್ ನಾಯ್ಕರೇ, ಮಾಜಿ ಶಾಸಕರಂಚನೆ ಮಾಜಿ ಮಂತ್ರಿರಾಯನ ಸನ್ಮಾನ್ಯ ರಮನಾಥ್ ವೇಕ್ಲೆ, ಹಿರಿಯರಾಯನ ಸುರುತ್ತ ಗುರ್ಕಾರ್ ರಾಯನ ತುಳುಕೂಟದ ಐತ ಎಸಿ ಬಂಡಾರ್ಲೆ ಇತ್ತದ ತುಳುಕೂಟದ ಅಧ್ಯಕ್ಷರಾಯನಂಚಿನ ಮಿತ್ರರಾಯನಂಚಿನ ಸುದರ್ಶನ್ ಜೈನ್ರೆ, ವೇದಿಕೆಡೆತ್ತಿನಂಚಿನ ಮಾತ ಗಣ್ಯರೇ, ನೆತ್ತ ಬರಿಯಾತ್ ಮುತ್ಕವರ್ಜಿ ವಯಸ್ಸಿನಂಚಿನ ನಮ್ಮ ಸುಭಾಷ್ ಉದರ್ ಗೊತ್ತುಂಡಲ್ಲ ಸುಭಾಷ್ ಜೈನ್ರೆ ಸೇರ್ನಂಚಿನ ಮಾತಾ ತುಳುಕೂಟದ ಸದಸ್ಯರನಕ್ಲೆ ಪತ್ರಿಕಾ ಮಾಧ್ಯಮದ ಸ್ನೇಹಿತರೆ, ಇನಿ ಕುಕ್ಕು ಪೆಲಕಾಯ್ದ ಪರ್ಬ ಕುಕ್ಕು ಅಂಚನೆ ಪೆಲಕಾಯಿ ಪನ್ಪುನ ಮಲ್ಲ ಪುದರ್ ನಂಗೆ ಅಪ್ಪೆ ಇತ್ತಿ ಲೆಕ್ಕ ಎಂಕ್ಲ ಅಪ್ಪೆ ಎಂಚ ಎಂಕ್ಲ ಎಲ್ಲಿ ಹಿಡ್ದು ಎಂಕ್ಲ ಹೆಂಗ್ ಬದುಕು ಕೊರ್ಂಡ ಅಂಚನೆ ಈ ಕುಕ್ಕುಲ ಪೆಲಕಾಯಿಲ ಎಂಕ್ಲ ತುಳುವೆರೆಗೆ ಬದುಕು ಕೊರ್ತಿನ ಅಂಚಿನ ರಡ್ ವಸ್ತುಲು ದುಂಬದ ಕಾಲಡು ಈ ಕರೆಂಟ್ ವಿದ್ಯುತ್ ಇಜ್ಜಾಂದಿನ ಸಂದರ್ಭಡು ಫ್ರಿಜ್ ಇಜ್ಜಾಂದಿನ ಸನ್ಬಡು ಇಡೀ ಮರಿಯಲೋ ಇಡೀ ವರ್ಷಲ ನಮ್ಮನ್ನ ಸಾಂಕಿನಂಚಿನ ರಡ್ಡು ವಸ್ತು ಪೆಲಕಾಯಿಲ ಕುಕ್ಕುಲ ಪೆಲಕಾಯಿ ಪರಂದನಗ ಕಮ್ಮೆನ ಬತ್ತುಂಡಲ ಈ ಲತ್ತು ಪೆಲಕಾಯಿ ಹಿಡ್ದು ಮಾತ ವಿಷಯ ಬಂಡೇರು ಎತ್ತ ಪೆಲತ್ತರಿದ ವಿಷಯ ಎಲ್ಲ ದೆತ್ತಿಜೇರು ಕೂಂಜಿ ಹಿಡ್ದು ಬತ್ತಿನ ರಚ್ಚೆ ಹಿಡ್ದು ಬತ್ತಿನ ಆಯ್ತಾ ಪೂರ ವಿಷಯ ಪೆಲತ್ತರಿಲ ಐತ ಯೂಟ್ಯೂಬ್ ತುಪ್ಪ ಅವು ಬಲ್ದು ರಕ್ತಗಣ ಜಾಸ್ತಿ ಮಲ್ಪುಂಡು ಇಮ್ಯುನಿಟಿ ಜಾಸ್ತಿ ಮಲ್ಪುಂಡು ಪಂಪನ ವಿಚಾರ ಐತೆ ದಯಪಂಡ ಹಿರಿಯರ ನಕಲು ಈ ಪೆಲಕಾಯಿ ಕುಕ್ಕು ತಿಂದದು ಆತ ಗಟ್ಟಿ ಮಟ್ಟಿ ಇಪ್ಪಡಂಡ ವೈಜ್ಞಾನಿಕವಾದ ಪ್ರೂವ್ ಆತನ ಬಂಡ ಇತ್ತೆ ಪೆಲತ್ತರಿಡು ಬಲ್ದು ಕಣ ರಕ್ತ ಕಣ ಜಾಸ್ತಿ ಆಗ್ಬಿಡ ಇತ್ತೆ ಪನೋಡ ಅಂಡ ದುಂಬದಕ್ಕಲು ಪೆಲಕಾಯಿ ತಿಂದದು ನಮ್ಮ ಜೋಕ್ಲೇಗ್ ಇಲ್ಲಿ ಹಿಡ್ದಿಂಚಿ ಈ ಮರಿಯಲಡು ತೆನಸು ತಿಂಡಿ ತೆನಸು ಇಜ್ಜ ಅಂತ ಐಮಡು ಆಯ್ತಾ ಖಾದ್ಯ ಮಲ್ತದ ನಂಗೆ ಕೊರ್ತು ನಂಚಿನ ನಂಗೆ ನೆನೆಪುಂಡು ಈ ಕುಕ್ಕು ಎಂಕಲ್ ತೂತ ಇತ್ತೆಗಿತ್ತೆ ಈ ಬಣ್ಣ ಬಣ್ಣದ ಕುಕ್ಕು ಮುಲ್ದು ಇದಿಪ್ಪೇರು ಸರಿಯಾದ ಕೇಂದ್ರ ಬಂಡ ನಮ್ಮ ತುಳುನಾಡಿನ ಕುಕ್ಕು ಆತನ ಇಜ್ಜ ಇಂಕ್ಲಿ ಸಂಶಯ ಉಂಡು ಅಂಡ ನಮ್ಮ ತುಳುನಾಡು ಆಯ್ನ ಕುಕ್ಕುಲು ಮುಂಡಪ್ಪ ಆದಿಪ್ಪು ತೋತಪುರಿ ಆದಿಪ್ಪು ಬೆಳ್ಳಾರಿ ಕುಕ್ಕು ಇತ್ತೆ ಪಂಡೇರು ಉಪ್ಪಡು ಗಡಿ ಮಲ್ತದ ಪನ್ಪುಣಂಚಿನ ಬೆಳ್ಳಾರಿ ಕುಕ್ಕು ಆದಿಪ್ಪು ಅಂಚನೆ ಪರ್ಕಲ ಕುಕ್ಕು ಆದಿಪ್ಪು ಬೆತೆ ಬೇತೆ ಎಂಕಲ ಊರುಡ ಆಯ್ನ ಕುಕ್ಕು ಇತ್ತೆ ನಂಗೆ ತೂಯರ್ ತಿಕ್ಕುಜಿ ರಾಶಿ ರಾಶಿ ಕುಕ್ಕು ನೇಲೊಂದು ಇತ್ತಂಡು ಕುಕ್ಕುದ ಮರಟೆಂಗಲ್ ತೂನಗ ಇತ್ತೆಂಗ ತೂಯರ್ ತಿಕ್ಕುಜಿ ಚರ್ಚೆ ಆವೊಂದುಂಡು ದಾಯಗ ಆಪುಜಿ ಪನ್ಪುನ ವಿಚಾರ ಎಂಕಲು ಎಲ್ಲಿ ಇಪ್ಪುನ ಕಾಂಟ್ಯ ಕುಕ್ಕು ಪೇಂಟೆ ಕಣ ಒಂದಿತ್ತೇರು ಎಂಕಲ್ನ ತುಳುವೇರು ಐಟ್ ಜೀವನದ ಎತ್ತೊಂದು ಐಟ್ ಒಂಜಿ ಎಂಕ್ಲಿಗೆ ದಿನ ತೆಪ್ಪುನಂಚಿನ ವ್ಯವಸ್ಥೆ ಇಟ್ಟು ಆವಂತನು ಕುಕ್ಕುಡು ಮರಟ್ಟು ಬೋಡೇನತ್ತು ಕುಕ್ಕು ಆವಂತನು ಪೆಲಕಾಯಿ ಆವಂದಿತ್ತನು ಅಪ್ಪಳ ಇತ್ತಂಡು ಇತ್ತದ ಪರಿಸ್ಥಿತಿ ಇಟ್ಟು ನಮ್ಮ ರಾಸಾಯನಿಕ ವಸ್ತುನ ಅಂಗಡಿ ಇಟ್ಕಣ ತಿನ್ಪ ಅಂಡ ಈ ಪೆಲಕಾಯಿ ಕುಕ್ಕು ಐತ ದಾದ ಐತ ತೆನಸು ಇತ್ತದ ಜೋಕ್ಲೆಗಾವಡು ನಂಕಲ ತಿನ್ರೆ ದಾಯಗ ಆಪುಜಿ ಪಂಪುನ ವಿಚಾರದ ಬಗ್ಗೆ ನಮ್ಮ ಚರ್ಚೆ ಮಲ್ಪಡಾಪುಂಡ ದಯಪಂಡ ಇಂಚಿನ ವಸ್ತು ಇತ್ತೆ ಜೀವಗಳ ಪ್ರತಿ ಎಡ್ಡೆ ಪಂಡದ ವೈಜ್ಞಾನಿಕ ಪಂಡಲ ಎಂಕಲು ತಿನಿಯರೆ ದಾಯಗ ಪಿರವರಿಪ್ಪ ಪಂಪುನ ವಿಚಾರನು ಬೆತೆ ಬೆತೆ ಇತ್ತೆ ವಿಚಾರಗೋಷ್ಠಿ ದಿವಂದೇರು ತುಳುಕೂಟದ ಇನ್ನ ಮುಂದಿದ ವಿಷಯ ಪಾತೆರ ಇಪ್ಪೇರು ನಮ್ಮ ಇಂತಿನ ಚರ್ಚೆಗೆ ನಮ್ಮ ಸೇರುಜ ಅಂಡ ನೆತ್ತ ಗಂಭೀರತೆನು ನಮ್ಮ ತೆರಿಯೋಡಾಪ ಬೆತೆ ಬೆತೆ ವಿಚಾರಡಿನಿ ತುಳುಕೂಟ ಬೆತೆ ಬೆತೆ ಎಂಗಳು ಕಾರ್ಯಕ್ರಮ ದೀಪ
ಅಂಡ ನಮ್ಮ ಸೇರು ಜಾಣನೆಗೆ ವಿರೋಧ ಖಂಡಿತ ಇಜ್ಜಿ ತುಳುವೇರು ನೆಗ್ ಸಹಮತ ಇಪ್ಪುಂಡು ಬರಿಯರೆ ಬೆತೆ ಬೆತೆ ಕಾರಣ ನೋಡಿ ನೀ ಪುರ್ಸೊತ್ತಿಜ್ಜಂದು ಇಪ್ಪರೆ ಯಾರು ಅಂಡ ನಮ್ಮ ಬೆತೆ ಬೆತೆ ಸಂದರ್ಭನ ಸೇರುವ ಎಂಕುಲು ಎಕಾಡದ ಪಂಡೇರ್ ಕಂಬಳ ಕೂಡ ಕಂಬಳ ಎಂಕಲ್ನ ತುಳುತ್ತ ಒಂಜಿ ಸಂಸ್ಕೃತಿದ ಅಂಚನೆ ಐನ್ಲ ಕೂಟ ಒಟ್ಟಿಗೆ ಮಲ್ಪೆರೆ ಕಾರಣ ಆಪುಂಡು ಐಟ್ಲ ಏಪಲ ಎಂಕಲ್ ಪನ್ನೀರ ನಮ್ಮ ಗೌರವ ಅಧ್ಯಕ್ಷ ಪಣ್ಪೇರು ಇಂದು ಎಂಕಲ್ನ ತುಳು ಕೂಟ ತುಳು ಪತಾಕೆ ವಾ ಪತಾಕೆ ನಿಕಲು ಪಾಂಡಲ ತುಳುತ್ತ ಪತಾಕೆ ನಿಕಲು ಅಲ್ಪ ಅಲ್ಪ ಪಾಡೋಡು ಕಂಬಳದ ಕಂಡೋಡು ಅಲ್ಪ ಅಲ್ಪ ಏರೊಂದು ಇಪ್ಪೋಡು ತುಳುತ್ತ ಪತಾಕೆ ಅಂಚ ಎಂಕಲು ಏಪ ಕಂಬಳ ಶುರು ಮಲ್ತನ ಇತ್ತೆ ಮೊಟ್ಟಲ ನಿಕಲು ತೂಪರ್ ತುಳುನಾಡದ ಪತಾಕೆ ಎಂಕಲು ಏಪಲ ಪಾಡೊಂದು ಪಂಡ ಇನಿ ತುಳುವೇರ್ ನಕಲು ಒಟ್ಟ ಓಡಾಪ ಮಾತ ತುಳುವೇರ್ ಒಟ್ಟ ಅಂಡ ತುಳು ಪತಾಕೆ ಇನಿ ಮಿತ್ ಪೋಂಡ ನಮ್ಮ ಮಾತ ಗಟ್ಟಿಯಾವ ಪಂಪನ ಒಂಜಿ ಎಡ್ಡೆ ಉದ್ದೇಶ ದಿವಂದು ಇನಿ ತುಳುವೇರ್ನ ಕೂಟ ಆ ಒಂದಿಪ್ಪುಂಡು ಆ ತುಳುಟ್ಟು ನಮ್ಮ ತುಳು ಪತಾಕೆ ನಮ್ಮನ ಬಾರಿ ಪೊರ್ಲುದ ಈ ಒಂಜಿ ಪತಾಕೆ ನಮ್ಮ ತುಳುಡು ಅಲ್ಪ ಅಲ್ಪ ವಾ ಕಾರ್ಯಕ್ರಮ ಇತ್ತಂದಲ್ಲ ಈ ಪತಾಕೆ ಏರೋಡು ನಮ್ಮ ತುಳುವೇರ್ನ ಎಂಚಿನ ಸಮಸ್ಯೆ ಇತ್ತಂದಲ್ಲ ನಮ್ಮ ತುಳುವೇರ್ನ ಒಟ್ಟಿಗೆ ಸೇರೋದು ನಮ್ಮ ತುಳು ಭಾಷೆ ವಾ ಧರ್ಮದ ಓವುಲ ದಿಪ್ಪಡ ಈ ತುಳುಟ್ಟು ಪುಟ್ಟಿನಗ್ಲು ಪ್ರತಿಯೊಂದಿಲ್ಲ ತುಳು ಬಾರಿ ಸುಲಭಡ್ಲ ಬಾರಿ ಬೇಗಡ್ಲ ಕಲ್ಪನ ಅಂಚಿನ ಭಾಷೆ ಬಂಡ ನಮ್ಮ ತುಳು ಭಾಷೆ ನಮ್ಮ ತುಳುಟ್ಟು ವಾ ಪ್ರಶ್ನೆಗಳ ತುಳುಟ್ಟು ಪಾತ್ರನ ಉತ್ತರ ತಿಕ್ಕೊಂಡು ನಮ್ಮ ಜಿಲ್ಲೆಡ್ ಓಲ್ ಏತ್ಮಲ್ಲ ಅಧಿಕಾರಿ ನಮ್ಮ ಜಿಲ್ಲೆಡ್ ಇತ್ತನ ನಮ್ಮ ಪುಟ್ಟದನ ವಾ ಜಿಲ್ಲೆಡ್ ಓಲ್ಲ ಇಪ್ಪಡು ಬೊಂಬಾಯ್ಡ್ ಇಪ್ಪಡು ಬೇತೆ ದೇಶಡ್ ಇಪ್ಪಡು ನಮ್ಮ ತುಳು ಭಾಷೆ ಪಾತೆ ಕೊಡ್ಲಿ ನಮ್ಮ ಪ್ರಶ್ನೆಗೆ ಅಪ್ಪಗನ ಉತ್ತರ ತಿಕ್ಕು ನಾ ಈ ಊರದಾರ ಪಂಪನ ವಿಚಾರ ಶುರು ಮಲ್ತದ ಏತ್ಮಲ್ಲ ಅಧಿಕಾರಿ ಇಪ್ಪಡು ಕುಲ್ಲೆ ಪಂಡ ಪಾತೆರ್ ನಮ್ಮ ಪ್ರಶ್ನೆಗೆ ಪರಿಹಾರ ತಿಕ್ಕು ಅಂಚಿನ ನಮ್ಮ ತುಳುವೇರು ನಮ್ಮ ತುಳು ಭಾಷೆಗೆ ಆತ ಮಾನ್ಯತೆ ತಿಕ್ಕೋಡ್ ಬಂಪ ಒತ್ತಾಯ ಇನಿ ಉಂಡು ಐಕ್ ಇನಿ ಈತ್ ಪೊರ್ಲದ ಕಾರ್ಯಕ್ರಮ ಇನಿ ಮಲ್ತನ ನಮ್ಮ ಅಧ್ಯಕ್ಷರ ಅಂಚಿನ ಸುದರ್ಶನ್ ಜೈನ್ರ ಅಂಚನೆ ಸುಭಾಷ್ ಜೈನ್ರಿಗ್ಲ ರಡ್ಜನ ಅಂಚನ ಮಾತ ಸೇರ್ನಂಚನಕ್ಲ ಎನ್ನ ಸೊಲ್ಮೇಲೆ ಸಂದದ ಅವಕಾಶಕ್ಕೆ ಬಾಡದು ವಂದಿಸದ ಎನ್ನ ಪಾತಿರುವಂತವೆ ಜೈ ತುಳುನಾಡು ಈ ಲೇಸು ಎಡ್ಡೆ ಉದ್ದೇಶದ ಅರ್ಥದಿಂಜಿ ಲೇಸು ತುಳುವಪ್ಪೆ ತುಳುವ ಜೋಕ್ಲೇನು ಸಾಂಕದನಿ ಈ ಕುಕ್ಕು ಪೆಲಕಾಯಿಡ್ದಾತ್ರೆ ತುಳುವ ಕೊಡಿ ಏಪಲ ನಿಚ್ಚಲ ಏರೋಡು ರಾವೋಡು ಪಂಪಿನ ಚಿತ್ರ ಉಡಲಾಸೆನ ತಿರಿಪಾಯಿರು ಬಿನ್ನೇರಿನ ನಿಲೆಟ್ ಶ್ರೀ ಪಿಯೂಷ್ ಎಲ್ ರಾಡ್ರಿಗಸ್ ಈ ಪುರ್ತುಡು ಚಾವಡಿದ ಬಿನ್ನೇರ್ನ ಮದಿಪುಗು ಮುಕ್ತಲೆನು ಕೊರ್ನೊಂದಾಂಡಲ ಚಾವಡಿದ ಲೇಸ್ತ ಗುರ್ಕಾರ್ಮೆದ ಗದ್ದಿಗೆಡು ಇಪ್ಪುನ ಚಿತನೆ ಶ್ರೀ ಸುದರ್ಶನ್ ಚೈನ್ ಕುಕ್ಕುಲೆಡು ಪೆಲಕಾಯ್ಡು ಅವೇತು ಜಾಗತಿಕ ಮಾರುಕಟ್ಟೆಗೆ ಬೇತೆ ಬೇತೆ ಬಿದಿಕುಲು ಬತ್ತಂದಾಂಡಲ ನಮ್ಮ ಅನಾದಿ ಕಾಲೊಡ್ದು ನಮ್ಮೊಂದು ಬೈದನ ಚಿತನ ಕುಕ್ಕು ಪೆಲಕಾಯಿ ನೆಕ್ಕರೆ ಅತನ ಕಾಟು ಕುಕ್ಕು ಆದಿಪ್ಪಡು ತುಳುವೆ ಬರ್ಕೆ ಕುಕ್ಕು ಪೆಲಕಾಯಿ ಆದಿಪ್ಪಡು ನೆಕ್ಕು ಒಂಜಿ ಬೆಲೆ ತಿಕ್ಕೋಡು ಪಂಪಿನ ಚಿತ್ತನ ನಿಲೆಟಿ ಈ ಕೂಟನ ಅಟ್ಟಾಣೆ ಮಲ್ತೊಂದ ನೆತ್ತ ಗುರ್ಕಾರ್ ತುಳುಕೂಟ ಬಂಟ್ವಾಳದ ಗುರ್ಕಾರ್ ಲೇಸ್ತ ಗುರ್ಕಾರ್ ರಾಯನ ಚಿತ್ತನ ಸುದರ್ಶನ್ ಚೈನ್ ಪಾತೆರಗು ಪುರ್ತು ತುಳುಕೂಟ ಬಂಟ್ವಾಳ ನೆತ್ತ ಅಟ್ಟ ನಡೆಯಲಿ ಮರಿಯಲದ ದಿನಟ್ಟು ಜನಕ್ಲೆಗಂತ ವಿರಾಮ ಇಪ್ಪು ಕೃಷಿ ರಾಜೇಶ್ ನಾಯ್ಕರ್ ಬಳಿ ಕೃಷಿ ಇಟ್ಟು ಬೇತೆ ಬೇತೆ ಇನ್ನಿ ಮರದು ಉಡುಪುನಾದಿಪ್ಪು ತೊಡಗಿ ಸಣ್ಣ ಐತ ನಡುಟು ಪೇಟೆ ದಾಖಲಾದಿಪ್ಪು ಹಳ್ಳಿ ದಾಖಲು ಸೇರ್ದು ಒಂಜಿ ತುಳುನಾಡ ತುಳುವೇರ್ನ ಸಂತೆ ಮಲ್ತಂಡ ಒಂಜಿ ಆದ ಜನಕ್ಕೆ ಖುಷಿ ಆವು ತೂವರ ತಿಕ್ಕೊಂಡು ತಿಂದ್ರ ತಿಕ್ಕೊಂಡು ಹೊಸ ಹೊಸ ಅನುಭವಲಾಪುಂಡು ಸಾಂಸ್ಕೃತಿಕ ರಂಗ ನಡಪುಡು ಪಂಪ ಉದ್ದೇಶಡು ತುಳುಕೂಟದಕ್ಕಲು ಸೇರೊಂದು ಮೂಜಿ ದಿನತ್ತೆ ಈ ಮಲ್ಲ ಅಟ್ಟಣದ ಕಾರ್ಯಕ್ರಮ ಪಾಡೊಂದ ನೆಟ್ಟು ಕುಕ್ಕು ಪೆಲಕಾಯ್ದ ಬಗ್ಗೆ ಮಾಹಿತಿ ಆದಿಪ್ಪು ನೆನ್ನೆ ಕೃಷಿ ಮಲ್ಪುನ ಉದ್ದೇಶದ ಆದಿಪ್ಪು ಬಾರಿ ಆತ ಗೋಷ್ಠಿಲ್ ನಡಪಡುಂಡು ಐತೊಟ್ಟು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೇತೆ ಬೇತೆ ರೀತಿಯ ಯಕ್ಷಗಾನ ಆದಿಪ್ಪು ಇಲ್ಲಿ ಡ್ಯಾನ್ಸ್ ಆದಿಪ್ಪು ನಾಟಕ ಆದಿಪ್ಪು ಬಲೆ ತೆಲಿಪಾಲೆ ಬುಲ್ಪಾಲೆ ತುಳು ಪದ್ಯುಲು ಪನ್ಪ ರೀತಿಡು BC ರೋಡ್ದ ಈ ಕೇಂದ್ರ ಸ್ಥಾನಡು ನಿರಂತರವಾದ ಕಾರ್ಯಕ್ರಮ ಮಲ್ತ ಜನಕ್ಲೆ ಖುಷಿ ಆವಡು ಪನ್ಪ ಉದ್ದೇಶಡು ತುಳುಕೂಟದಕ್ಕಲು ಕರಿನ ಕೆಲವು ದಿನಡು ದಿಂಚಿ ಒಟ್ಟಾದ ಸೇರಿದು ಈ ಒಂದು ಕಾರ್ಯಕ್ರಮ ಪಾಡ್ದ ಜನ ನಲ್ಲಾತ್ ಸಂತೆಯಲ್ಲಿ ಬರ್ರ ಉಂಡು ದೂರ ದೂರ ಹೊಡೆದು ತುಮಕೂರು ಬಹುಶಃ ಆ ಕೆಂಪು ಪೆಲಕಾಯಿ ಅತ್ತನ ವೆರೈಟಿ ಇತ್ತ ಪೆಲಕಾಯಿ ಇತ್ತ ಕುಕ್ಕುಗಳ ಪೆಲಕಾಯಿಗಳ ದುಂಬು ಫೆಬ್ರವರಿ ಹಿಡಿದು ಸಾಧಾರಣ ಜೂನ್ ಆಟಿ ಮುಟ್ಟ ಪೆಲಕಾಯಿ ಸೀಸನ್ ಅಂಡ ಇತ್ತೆ ಆಲ್ ಸೀಸನ್ ಪೆಲಕಾಯಿ ಕುಕ್ಕು ಬೈದನು ಮಲಮಲ್ಲ ಕೃಷಿಕರಿಗೆ ಗೊತ್ತು ಆಲ್ ಸೀಸನ್ ಗಮ್ಲೆಸ್ ಪೆಲಕಾಯಿಲ್ಲ ಬೈದನು ಮಸ್ತ್ ಜನ ತುಳು ಭಾಷೆದ ಬಗ್ಗೆ ಆಯ್ತಾ ಒತ್ತಾಯದ ಬಗ್ಗೆ ತುಳು ಅಧಿಕೃತ ಭಾಷೆ ಪನ್ಪ ಪಾತೇರು ಕುಕ್ಕುದ ಬಗ್ಗೆ ಪಾತೇರು ಪೆಲಕಾಯ್ದ ಬಗ್ಗೆ ಪಾತೇರು ಯಾನ್ ಈ ಬಗ್ಗೆ ಹೆಚ್ಚ ಪಾತೇರ ಬೋಪುಜಿ ಇನಿ HK ನೈನಾಡ್ರ ಕಾರ್ಯದರ್ಶಿ ಆದಿಪ್ಪು ನಮ್ಮ ಸುಭಾಸೆರ್ ನೆತ್ತ ಒಂಜಿ ನೇತೃತ್ವ ವಹಿಸೋಣ ಅನೇಕ ಜನ ತುಳುಕೂಟದ ಸದಸ್ಯರನ್ನ ಸೇರ್ದು ನೊಂಜಿ ಬೇತೆ ಬೇತೆ ಆಟಿದ
ಒಂಜಿ ಪಾಲೆದ ಕೆತ್ತದ ಕಷಾಯದ ಕಾರ್ಯಕ್ರಮ ಪ್ರತಿ ವರ್ಷ ರಕ್ತೇಶ್ವರಿ ದೇವಸ್ಥಾನದ ಪಾಡೋದಿಲ್ಲ, ತುಳು ಗೊಬ್ಬಳೆ ನಡಪ ಒಂದಿಲ್ಲ, V4 ದೊಟ್ಟಿಗೂ ತುಳು ಹಾಸ್ಯ ಕಾರ್ಯಕ್ರಮ ನಡಪುಳ್ಳ. ಇನ್ನು ಈ ಕಾರ್ಯಕ್ರಮ ಬಹುಶಃ ಮೂಲ ಕಮ್ಮಿ ಅಣ್ಣ ಲಕ್ಷಾಂತರ ಜನ ಇನ್ನು ಕಾಸರಗೋಡು, ಉಡುಪಿ, ದಕ್ಷಿಣ ಕನ್ನಡ ಈ ಭಾಗಡು V4ದ ನಿರಂತರವಾದ ಮೂಜಿ ದಿನ ಮುಲ್ತ ಕಾರ್ಯಕ್ರಮಗಳು ಲೈವ್ ಒಂದುಂಡು. ಇಲ್ಲಲ್ಗುಲ್ಲು ತೂಪಿನ ಮಸ್ತ್ಯಾ ಜನಕ್ಕುಲ್ಲೇರು ಪತ್ರಿಕಾ ಮಾಧ್ಯಮದ ಮಿತ್ರರ ನಾತ್ ಸಾಕಾರ ಕೊರ್ಪನ ಮುಖಾಂತರ ಎಂಕಲ್ನ ಉದ್ದೇಶ ಐತೆ ಕುಕ್ಕು ಪಿಲಕ್ಕೈಗಿನಿ ಗೌರವ ಉಂಡು ದಯಪಂಡ ಅವು ದಕ್ಕುನ ವಸ್ತಾತ್ ಕುಕ್ಕು ತಪ್ಪುಲ ಪೆಲತ್ತಪ್ಪುಲ ಇನ್ನು ಪೂಜೆಗೆಲ್ಲ ಬೋಡಿತ್ತಂಡ ಕುಕ್ಕುದ ಪೆಲಕ್ಕೈದ ಅವಶ್ಯಕತೆ ಇತ್ತುಂಡು. ದುಂಬು ಪಾತ ಬಹುಶಃ ನಮ್ಮ ಎಲ್ಲೇ ಪುನಗ ನಿಗ್ಲೆ ಗೊತ್ತುಂಡು. ಬಹುಶಃ ಹಳ್ಳಿಡ್ ಪೆಲಕ್ಕೈ ಮೂರ್ರ ಅನಗ ಮೊಟತಿದ ಸುತ್ತ ಕುಲ್ಲುದು ಒಂಜೊಂಜಿ ಪೂಲು ಮಲ್ತು ತಿನ್ಪುನ ಜನಕ್ಕುಲಿತ್ತೇರು ಅಣ್ಣ ಇತ್ತೆ ಜೋಕುಲ್ ಸನ ಪೆಲಕ್ಕೈ ತಿನ್ಪುಜ ದಾಯ ಎಂದು ಗೊತ್ತಿಜ್ಜಿ ಇತ್ತೆದ ಜೋಕುಲ್ಲ ಪೆಲಕ್ಕೈಡಂತೆ ದೂರ ಅವು ಗಮ್ಮ ಮಾಯಣ ಹಾಪುಣಂದ ದಾನ್ನ ಗೊತ್ತಿಜ್ಜಿ ಐನ ಹಿಡಿದ ಆತರ ನೆಕ್ ಬರಿಯಾತ್ ಪರಿಮಳದ ಸೊತ್ತು ರಡ್ಲ ಒಂಜಿ ತುಂಡು ಕೊಕ್ಕ ಬೆಲಕ ಐತಂದ್ರೆ ಇಡೀ ಮೈ ಬೊಕ್ಕ ಆಯ್ತಾನೆ ಇಡೀ ದಿನ ಪರಿಮಳ ಬರ್ಪು ಲೆಕ್ಕದ್ನ ಸೊತ್ತುಲು ಐಟ್ ಓವ್ಲ ದಕ್ಕರ ಐಕೆ ಇಂಪಾರ್ಟೆನ್ಸ್ ಕೊಡೋದು ನೆತ್ತ ವಿಚಾರನು ತೆರಿಯ ನೋಡು ಜೋಕ್ಲೆಗೆ ಮಾಹಿತಿ ಕೊರಡು ಪನ್ಪ ಉದ್ದೇಶ ಈ ಕಾರ್ಯಕ್ರಮನು ಮೂಜಿ ದಿನ ಲೈವ್ ಕೊರೊಂದಿಲ್ಲ V4 ಮುಖಾಂತರ ಮಾತ್ರ ಮೂಲು ವಿಚಾರಗೋಷ್ಠಿ ಪಾಡದ್ದು ಸಂತೆಲೇನು ತಿಂಡಿ ತಿನ್ನಿಸ್ತಾನಿಕಂತರ ಪಾಡೊಂದ ಐನ ಹಿಡಿದ ಹತ್ರ ಸನ್ಮಾನ್ಯ ಗೌರವಾನ್ವಿತ ಪೆಲಕ್ಕಾಯಿ ಮೂರನ ಮುಖಾಂತರ ಸಂತೆನ ಸನ್ಮಾನ್ಯ ರಾಜೇಶ್ ನಾಯ್ಕರು ಉದ್ಘಾಟನೆ ಮಾಡ್ತಾರೆ. ದೀಪಪುತ್ರ ಮುಖಾಂತರ ಮಾತ ಕಾರ್ಯಕ್ರಮ ಸನ್ಮಾನ್ಯ ರಮಾನಾಥ್ ರೈಕಲ್ ಉದ್ಘಾಟನೆ ಮಾಡ್ತಾರೆ. ಅನೇಕ ಜನ ಗಣ್ಯರು ಬಿಣ್ಯರು AC ಬಂಡಾರು ತುಳುಕು ಸಲಾದ ತುಳುಕೂಟದ ಅಧ್ಯಕ್ಷರಾದ ಎಂಕ್ಲಿಗೆ ಜವಾಬ್ದಾರಿ ಕೊರದು ಆರೆ ಒಕ್ಕೂಟದ ಅಧ್ಯಕ್ಷರಾಗ್ತಾರೆ. ಬಾರಿ ಆತ ವಿಚಾರಣೆ ಪಂಡೇರು ನಮ್ಮ ಪಿಯೂಸ್ ರಾಡ್ರಿಗಸ್ ರಾಪ ಅಶ್ವಿನ್ ಕುಮಾರ್ ರೈಕಲ್ ಆದಿಪ್ಪು ನಮ್ಮನ ಸಚ್ಚಣ್ಣ ಆದಿಪ್ಪು ರವೀಂದ್ರ ಕಂಬಳಿ ಗೀತಾಕ ಮಕ್ಕಳು ಮಾತ ಬೇತೆ ಬೇತೆ ವಿಚಾರಣೆ ಪಾಡಿನ ಮುಖಾಂತರ ನಿರಂತರ ಮೂಜಿ ದಿನದ ಕಾರ್ಯಕ್ರಮ ಬತ್ತದ ಭಾಗವಹಿಸು ತೆರಿಪಿನ ಅವಕಾಶ ಯೋಜಿ ಮರ್ಯಾಲದ ದಿನಟ್ಟು ಇನಿ ಆವಡೊಂದಾಂಡ ಜನಕ್ಕುಲ್ಲ ಅತನ ನಿಖಿಲ ಮಾತ ರೀತಿಯ ಸಾಕಾರೋಡದಾತ್ರ ಈ ಕಾರ್ಯಕ್ರಮವನ್ನು ಮೂಲ ಬೀಸಿರೋಡದ ಕೇಂದ್ರ ಸ್ಥಾನ ಮಲ್ತೊಂದಿಲ್ಲ ಆಯ್ನ ಹಿಡಿದಾತ್ರ ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಬೇತೆ ಬೇತೆ ಕಾರ್ಯಕ್ರಮ ಇನ್ನು ತುಳುಕೂಟ ನೆಟ್ಟುವೇ ರಾಜಕೀಯ ಆವಡು ಜಾತಿ ಧರ್ಮ ಭಾಷೆದ ವ್ಯತ್ಯಾಸ ನಮ್ಮ ಮಾತ ತುಳುವೇರು ಪನ್ಪನ ಉದ್ದೇಶೋಡು ನಮ್ಮನ ಉದ್ಯಮ ಆದಿಪ್ಪು ನಮ್ಮನ ಮಲ್ಪನ ಬೇಲೆಡು ವ್ಯತ್ಯಾಸ ಇದ್ದ ನಮ್ಮ ಒಂಜೆ ಅಪ್ಪೆ ಜೋಕು ಲೆಕ್ಕ ತುಳುವೇರಾದ ಈ ಕಾರ್ಯಕ್ರಮ ಭಾಗವಹಿಸಿನ ಮುಖಾಂತರ ಇನಿ ತುಳುಕು ಗೌರವ ನಿಖಲ್ ಕೊಡ್ತಾರೆ ಪನ್ಪನ ಪಾತೆರೆ ಪಂಡದು ಅಚ್ಚುಕಟ್ಟಾಯಿನ ಇನಿ ಉದ್ದೀಪನ ಕಾರ್ಯಕ್ರಮ ನಡ್ತಾನೆ ಅಂಚನೆ ಹಲವಾರು ಕಾರ್ಯಕ್ರಮದೊಟ್ಟು ಸಮಾರೋಪ ಮಾತ ಕಾರ್ಯಕ್ರಮ ಬಲ್ಲೆ ತೂಲೆ ಖುಷಿ ಪಡಲೆ ಜನಕ್ಕಲು ಮಾತ ಸೇರ್ನ ಮುಖಾಂತರ ತುಳುಕು ಮಾನ್ಯಾದಿಗೆ ಬರಡು ಗೌರವ ಹೆಚ್ಚಡು ಐತೊಟ್ಟು ಸಂತೆಗಳ ಒಂದು ಆತು ಬ್ಯಾರ ಅವಡು ಪನ್ಪ ಪಾತೆರೆ ಪಂಡದ ತುಳುಕೂಟದ ಮಾತ ಗೌರವಾನ್ವಿತ ನಮ್ಮ ಸದಸ್ಯರಿಗೆ ಕೂಟದ ಅಕಲೆಗೆ ಇನ್ನು ವೇದಿಕೆಡು ಬತ್ತಿನ ಗೌರವಾನ್ವಿತ ಮಾತ ಅತಿಥಿಯಲೆಗೆ ತುಳುಕೂಟದ ಬತ್ತಿಡ್ದು ಅನೇಕ ಕೃತಜ್ಞತೆ ಧನ್ಯವಾದ ಕೊಡು ನಿಖಿಲ್ನ ಸಾಕಾರದ ಹತ್ರ ದುಬ್ಬಾತ ಮನಪನ ಕಾರ್ಯಕ್ರಮಗಳು ತುಳುಕೂಟದ ಮುಖಾಂತರ ಯಶಸ್ವಿ ಅವರ ನಿಖಿಲ್ನ ಸಾಕಾರಕ್ಕೆ ಒಂದು ರಡ್ಡ ಪಾತ್ರ ಅಂತಬೆ ಜೈ ತುಳುನಾಡು ಪುಡಮಿ ಅಪ್ಪೆಗೆ ಸೊಲ್ಮೆ ಸಂದಾಯಿತ ಮತ್ತೊಂದು ಪುಡಮಿಡು ಇಪ್ಪುನ ಚಿತ್ತನ ಮಾತೆರ್ಲ ತುಳು ಅಪ್ಪೆನ ಜೋಕುಲು ಪನ್ಪಿನ ಚಿತ್ತನ ನಿಲೆಟ್ ಎಂಗುಲು ಒಟ್ಟಾತ ಪನ್ಪಿನ ಚಿತ್ತನ ಪಾತ್ರನು ಪಂಡಿನ ಚಿತ್ತನ ಎಂಗಲ ಕೂಟದ ಗುರುಕಾರನ ಚಿತ್ತನ ಸುದರ್ಶನ ಜೈನ್ ಬೇರೆಗೆ ಬಿಡು ಉಡಲ್ದ ಸೊಲ್ಮೆಲೆನ ಸಂದಾಯಿತ ಮತ್ತೊಂದು ಚಾವಡಿ ಲೇಸಿಗೆ ಮುಕ್ತಲೆನು ಕೊರ್ದು ಅವಕ್ಕೆ ಸೊಲ್ಮೆದ ಸಂದಾಯಿತನ ಮಲ್ತದು ಅವೆಡ್ದು ಬೊಕ್ಕ ಸಂತೆನ ಉದಿಪನ ಮಲ್ಪೆರೆ ಎಂಕಲ್ನ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಶ್ರೀ ರಾಜೇಶ್ ನಾಯ್ಕರು ಅಚ್ಚಿನ ಚಾವಡಿದ ಮಾತ ಬಿನ್ನೇರ್ನಕಲು ಅಲ್ಪ ಸಂತೆ ಉದಿಪನ ಮಲ್ಪೆರೆ ಪೋಯರುಲ್ಲೆರು ಈ ನಡುಟು ಲೇಸದ ಮುಕ್ತಲೆಗೆ ಉದಿಪನದ ಲೇಸದ ಮುಕ್ತಲೆಗೆ ಸೊಲ್ಮೆದ ಬೊಟ್ಟುನು ಸಂದಾಯಿತ ಮಲ್ಪುವೆರು ಎಂಕಲ್ನ ಕೂಟದ ಸುಕುಮಾರ್ ಬಂಟ್ವಾಳ ತುಳುಕೂಟ ಬಂಟ್ವಾಳ ತುಳುವೇರಿನ ತುಳುನಾಡ ಸಂತೆ ಈ ಕಾರ್ಯಕ್ರಮದ ಈ ತುಳುನಾಡ ಸಂತೆನ ಉದಿಪನೆ ಮನ್ಪೆರೆ ಬೈದಿನಂಚಿನ ರಾಜೇಶ್ ನಾಯ್ಕ್ ಮೇರೆಗೆ ನಮ್ಮ ಮಾತ ತುಳುಕೂಟದ ಪರವಾದ ಬುಡುಬುಡಲ್ದ ಸೋಲ್ಮೆ ಸಂದಾಯಿತ ಮಂತೊಂದಿಲ್ಲ ಅಂಜನೆ ಈ ಲೇಸನ್ ಉದಿಪನ ಮಂತಿನ ಮೂಲಕ ಉದಿಪನ ಮಂತಿನ ನಮ್ಮ ರಾಯನಂಚಿನ ನಮ್ಮ ಕರಿನ ಮಂತ್ರಿ ಲಾಯನಂಚಿನ ಶ್ರೀ ರಮನಾಥ್ ರೈ ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಬುಡಲೊಲ್ಮೆದ ಸೋಲ್ಮೆ ಸಂದ ಹೊಂದಿಲ್ಲ ಅಂಜನೆ ಈ ಕೂಟದ ಗುರ್ಕಾರ್ಮೆನ ವಹಿಸಿದ್ದು ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮವನ್ನು ನಡಪಾದುಕೊಂಡಂಚಿನ ನಮ್ಮ ರಾಯನಿಂದ ಶ್ರೀ ಸುದರ್ಶನ್ ಜೈನ್ ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ತುಳುಕೂಟದ ಪರವಾದ ಬುಡುಬುಡಲ್ದ ಸೋಲ್ಮೆ ಸಂದ ಹೊಂದಿಲ್ಲ ಅಂಚನೆ ಈ ಕೂಟದ ಆದಿ ಗುರ್ಕಾರ್ಯಾದ ಈ ಕೂಟಗೆ ಒಂಜಿ ಸ್ಥಾನಮಾನ ಕೊಡ್ದು ಇನಿ ಎಡ್ಡೆ ರೀತಿಡ್ ಈ ಕೂಟ ಬುಲೆ ಹೊಡೆದಾಂಡ ನೆತ ಹಿರಿಯರಾಯನಂಚಿನ ಶ್ರೀ AC ಭಂಡಾರಿ ಮೇರೆಗಳ ಮಾತೆರ್ಲ ಪರವಾದ ಪ್ರೀತಿಪೂರ್ವಕವಾದ ಬುಡುಬುಡಲ್ದ ಸೊಲ್ಮೆ ಸಂದ ಹೊಂದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ನನವರಿ ಮಲ್ಲ ಬಿನ್ನೆರಾದುಲ್ಲೇರು ಸ್ಕ್ಯಾಡ್ಸ್ ನೆತ್ತ ಗುರುಕಾರರಾಯಂಚಿನ
ಶ್ರೀ ರವೀಂದ್ರ ಕಂಬಳಿ ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮದ ಬುಡುಬುಡರ್ಲ ಸೋಲ್ಮೆ ಸಂದ ಒಂದುಲ್ಲೆ ಅಂಜನೆ ಗ್ಲೆವಿನ್ ಎಲೆಕ್ಟ್ರಿಕಲ್ ನೆತ್ತ ಮಾಲಕೇರಿ ಕಂಬಳದ ಒಕ್ಕೂಟದ ಗುರುಕಾರರಾಯನಂಚಿನ ಶ್ರೀ ಪಿಯೂಸ್ ಎಲ್ ರೋಡ್ರಿಗಸ್ ಬೇರೆಲ್ಲ ಪ್ರೀತಿಪೂರ್ವಕವಾದ ಬುಡುಬುಡಲ್ದ ಸೋಲ್ಮೆ ಸಂತ ಒಂದುಲ್ಲೆ ಅಂಜನೆ ಈ ಕಜ್ಜಗ ಪಾಲುಪಡೆಯಂಚಿನ ಕುಡೋರಿ ಮಲ್ಲ ಬಿನ್ನೆ ಅಶ್ವಿನಿ ಕುಮಾರ್ ರೈ ಬೀಶ್ವರದ ಮಲ್ಲ ವಕೀಲರು ಬೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಬುಡುಬುಡಲ್ದ ಸೋಲ್ಮ ಸಂದ ಒಂದು ಅಂಚನೆ ಹೋಟೆಲ್ ಸಾಮ್ರಾಟ್ ಬ್ಯಾಂಗ್ಳೂರು ನೆತ್ತ ಮಾಲಕೇರಿ ಅಂಜನೆ ಸಾರ್ವಜನಿಕ ಗಣೇಶೋತ್ಸವದ ಅಧ್ಯಕ್ಷರು ಅಂಚನೆ ಮಲ್ಲ ಸಕಾಯ ಮನ್ಪುನ ಒಂಜಿ ದಾನಿ ಬೇರೆಲ್ಲ ಶ್ರೀ ಸತೀಶ್ ಭಂಡಾರಿ ಕೊಳತ್ತಬೆಟ್ಟು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಬುಡುಬುಡಲ್ದ ಸೋಲ್ಮೆ ಸಂದ ಒಂದಲ್ಲೇ ಅಂಜನೆ ನಮ್ಮೊಟ್ಟಿಗೆ ಭಿನ್ನರಾದಿಪ್ಪನಂಚಿನ ತುಳು ಲಿಪಿ ನೆತ್ತ ಗುರ್ಕಾರ್ತಿ ಶ್ರೀಮತಿ ಗೀತಾ ಲಕ್ಷ್ಮಿ ಬೇರೆಲ್ಲ ಪ್ರೀತಿಪೂರ್ವಕವಾದ ತುಳು ಕೂಟದ ಪರವಾದ ಬುಡುಬುಡಲ್ದ ಸೋಲ್ಮೆ ಸಂದ ಒಂದಲ್ಲೇ ಅಂಚನೆ ಈ ಕಾರ್ಯಕ್ರಮಕ್ಕೂ ಭಾಗವಹಿಸಿದ V4 ಚಾನಲ್ದ ಅಂಜನೆ ಮಾಧ್ಯಮದ ಪ್ರತಿನಿಧಿ ಅಂಜನೆ ಸಿಬ್ಬಂದಿ ವರ್ಗ ಅಂಜನೆ ನಮ್ಮ ತುಳು ಕೂಟದ ಮಾತ ಸದಸ್ಯರಿಗೆ ಅಂಜನೆ ಈ ಕೂಟಗೂ ನಮ್ಮ ಸ್ಟಾಲ್ ಬಾರ್ಡ್ ಭಾಗವಹಿಸಿದ ಅಂಚಿನ ಸಂತೆಯದ ಯಜಮಾನರಿಗ್ಲ ಪೂರರಿಗ್ಲ ಪ್ರೀತಿಪೂರ್ವಕವಾದ ಒಂಜೇ ಪಾತೆರಡು ಬುಡುಬುಡಲ್ದ ಸೊಲ್ಮೆ ಸಂತ ಒಂದು ಮಂತೊಂದು ಅಂಜನೆ ಈ ಸಂತೆ ಉದ್ಘಾಟನೆ ನಮ್ಮ ಪಿದೈದ ನೆಟ್ಟು ಕಲಟು ನಡಪರೆಂದು ಆ ಕಜ್ಜಗು ಮಾತ ನಮ್ಮ ಅಭಿಮಾನಿಗಳು ಸಾರ್ವಜನಿಕರೆಡೆ ಭಾಗವಹಿಸಿದ್ದು ಸಂತೆ ಉದ್ಘಾಟನೆ ಮನ್ಪಡುವುದು ಶ್ರೀ ರಾಜೇಶ್ ನಾಯ್ಕ ಬೇರಡ ಪ್ರೀತಿಪೂರ್ವಕವಾದಕ್ಕೇನೊಂದು ಸೊಲ್ಮೆಲು ಸುಕುಮಾರ್ ಬಂಟ್ಹೊಳಂಬೇರೆಗೆ ದಯಮಂತದ ಮಾತಾ ಬಿನ್ನೆರ್ನಕಲು ಸಂತೆ ಉದಿಪನಗೆ ಬರೋಡು ಪಣದಕ್ಕೆ ಏನೊಂದುಲ್ಲ ಅವೆಡ್ದು ಬೊಕ್ಕ ಮಾತಾ ಬಿನ್ನೆರ್ನಕಲು ಒಣಸ ಮಲ್ತು ಪೋಡು ಉಪ್ಪಡ ಪಚ್ಚಿಲ್ದ ಕಜಿಪುದ ಒಟ್ಟಿಗೆ ಮಧ್ಯಾಹ್ನದ ಒಣಸನ ನಿಕಲು ಮಾತೆರ್ಲ ಒಣಸ ಮಲ್ತದು ಪೋಡು ಎಂಕಲೊಟ್ಟಿಗೆ ಈತು ಪುರ್ತದು ಇತ್ತದು ಈ ಉದಿಪನದ ಲೇಸನ ನಿಕಲು ಸಾಕ್ಷಿಯಾಯರು ತುಳುಕೋಟ ಬಂಟ್ವಾಳ ದೆತ್ತ ಅಟ್ಟನಡು ಇನಿ ಎಲ್ಲ ಎಲ್ಲಂಚಿ ಮೂಜಿ ದಿನ ನಡಪುನ ಚಿತ್ತಿನ ಈ ಲೇಸು ಕುಕ್ಕು ಪೆಲಕಾಯ್ದ ಒಟ್ಟುಗು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗ ಅವೇತು ತುಳುನಾಡ್ದ ಸಂತೆಲು ಬೈದಂಡ ಅವೇತ ಉದೀಪನ ಮಲ್ಪೆರೆ ನಮ್ಮ ಉಲ್ಲ ಸಂತೆಲಿ ತೂ ಒಂದು ಉದೀಪನ ಮಲ್ತೊಂದು ಎಂಗಲ್ನ ಬಿನ್ನೆರ್ನಕಲ್ನ ಒಟ್ಟಿಗೆ ಇನ್ನಿತ ಸಂತೆದ ಉದೀಪನದ ಬಿನ್ನೆರು ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಶ್ರೀ ರಾಜೇಶ್ ನಾಯ್ಕ್ ಅಂಚನೆ ಇನಿ ಮತ್ತರ್ಮೆದ ಚಾವಡಿ ಲೇಸನು ಉದಿಪನ ಮಲ್ತಿನ ಚಿತ್ತನ ಶ್ರೀ ಬಿ ರಮನಾಥ್ ರೈಕಲು ಕರ್ನಾಟಕ ಸರ್ಕಾರದ ಕರಿನ ಮಂತ್ರಿಗಳು ಅಂಚನೆ ತುಳುಕೂಟ ಬಂಟ್ವಾಳದ ಗುರುಕಾರ್ ಶ್ರೀ ಸುದರ್ಶನ್ ಜೈನ್ರು ಅಂಚನೆ AC ಬಂಡಾರ್ಲು ಅಖಿಲ ಭಾರತ ತುಳು ಒಕ್ಕೂಟದ ಗುರಿಕಾರ್ ರವೀಂದ್ರ ಕಂಬಳಿಯಾಲ್ ಗುರಿಕಾರ್ ಸ್ಕ್ಯಾಟ್ಸ್ ಲಿಮಿಟೆಡ್ ಕುಡ್ಲ ಅಂಚನೆ ಅಶ್ವಿನಿ ಕುಮಾರ್ ರೈಕಲು ಮಲ್ಲ ವಕೀಲರು ಬಂಟ್ವಾಳ ಶ್ರೀ ಸತೀಶ್ ಭಂಡಾರಿ ಕುಳತ್ತಬೆಟ್ಟು ಹೋಟೆಲ್ ಸಾಮ್ರಾಟ್ ಬೆಂಗಳೂರು ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ತುಳು ಲಿಪಿ ಕಲ್ಪಾದಿ ಬೊಕ್ಕ ತುಳುವೆರೆ ಕಲಕದ ಗುರ್ಕಾರ್ತಿ ದಯಮಲ್ತದ ಮಾತೆರ್ಲ ಸಂತೆದಡೆ ಪೋಡು ಪಣದಕ್ಕೆ ಏನೊಂದುಲ್ಲ ಸಂತೆ ಉದೀಪನ ಮಲ್ಪೆರೆ ಉಲ್ಲೇರು ರಾಜೇಶ್ ನಾಯ್ಕರು ಚಾವಡಿದ ಮಾತ ಬಿನ್ನೆರ್ನಕಲ್ನ ಸೇರಿಗೆ ತುಳುಕೂಟ ಬಂಟ್ವಾಳದ ಮಾತಾ ಯಜಮಾನಿಯರ್ನಕಲು ಗುರ್ಕಾರ್ನಕ್ನ ಒಟ್ಟಿಗೆ ಯಜಮಾನಿಯರ್ನಕಲ್ಲ ಇತ್ತೊಂದು ಈ ಸಂತೆ ಉದೀಪನಾಗ ಸೇರೋ ನೋಡ್ಪಣದಕ್ಕೆ ಏನೊಂದುಲ್ಲ ಆದಿ ಮರಿಯಾಲದ ಚಿತ್ರ ಕಾರ್ತೆಲ್ದ ತಿಂಗೊಳ್ಳು ನಮ್ಮ ಉಲ್ಲ ಪಿದೈಡ್ ಚಿರಿಪಿರಿ ಬರ್ಸದ ಅಬ್ಬರ ಇತ್ತು ನಾಡಲ ಬರ್ಸ ದೊಂಬುದ ನಾಟಕ ಮಲ್ತೊಂದಿಪ್ಪನ ಚಿತ್ನ ಈ ಪುರ್ತುಡು ಮರಿಯಾಲದ ಸಂತೆನ ಉದೀಪನ ಮಲ್ಪೆರೆ ಉಲ್ಲೇರು ರಾಜೇಶ್ ನಾಯ್ಕ್ ಉಳಿಪಾಡು ಗೊತ್ತು ತುಳುಕೂಟ ಬಂಟ್ವಾಳದ ಮಲ್ಲ ಅಟ್ಟಣೆದ ತುಳುನಾಡ ತುಳುವೇರ್ನ ಸಂತೆಡು ಕುಕ್ಕು ಪೆಲಕಾಯಿಗೆ ಮಾನ್ಯಾದಿಗೆ ಕೊರ್ಪಿನ ಚಿತ್ತನ ಒಟ್ಟುಗು ಜನ ದಿನ ನಿತ್ಯದ ಸುತ್ತುದ ಅಂಗಣದ ಈ ಸಂತೆದ ಉಲಾಯಿ ಕಲಾವಿದರೆ ಬೋಡು ಅಂಚನೆ ಬಂಟ್ವಾಳದ ಕಲಾ ತಿರ್ಲದ ನಾಡು ನೇತ್ರಾವತಿ ತುದೆ ಮಟ್ಟೆಲು ಆದಿಪುನ ಚಿತ್ತನ ಈ ಬಂಟ್ವಾಳದ ನೇತ್ರಾವತಿ ತುದೆ ಮಟ್ಟೆಲ್ಡ ನಡಪುನ ಚಿತ್ತನ ಈ ತುಳುವೆರ್ನ ತುಳುನಾಡ ಸಂತೆಗೆ ಇತ್ತೆ ಉದೀಪನ ಮಲ್ತೊಂದುಲ್ಲೇರು ಕೃಷಿಕರು ಆದಿತ್ತದು ಅವೇತೋ ಜನಮಾನಿಗೆ ಬೆನ್ಪಾದ ಅಕ್ಲೆನ ಕೈಕೊಂಜಿ ಬೇಲೆನ ಕೋರ್ನ ಚಿತ್ತನ ಕೃಷಿಕೆ ಪ್ರಗತಿಪರ ಕೃಷಿಕರು ಆಯ್ನ ಚಿತ್ತನ ಶ್ರೀ ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಬೇರೆ ಈ ಪುರ್ತುಡು ಪೆಲಕಾಯಿನ ಮೂರ್ದು ಆಯ್ತ ಪಚ್ಚಲ್ನ ದೆತ್ತದ ಈ ಪುರ್ತುಡು ಆದಿನ ಕೊರಿಯರು ಸಂತೆದ ಕಲನ ಉದೀಪನ ಮಲ್ತೇರು ತುಳುವೆ ಪೆಲಕಾಯಿನ ಮೂರ್ದು ಈ ಪುರ್ತುಡು ಅವಕ್ಕೆ
ಉದಿಪನನ್ನು ಮಲ್ತಿನ ಚಿತ್ತನ ರಾಜೇಶ್ ನಾಯಕ್ ಉಳಿಪಾಡಿ ಗುತ್ತುಂಬೇರಿಗೆ ಬುಡುವುಡಲ್ದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಒಟ್ಟಿಗೆ ಮಾತಾ ಬಿನ್ನೆರ್ ನಕಲ್ನ ಸೇರಿಗೆ ಕರ್ನಾಟಕ ಸರ್ಕಾರದ ಕರಿನ ಮಂತ್ರಿಗಳು ಆಯ್ನ ಚಿತ್ತನ ಶ್ರೀ ಬಿ ರಮನಾಥ್ ರೈಕುಲು ಹಿರಿಯಾರು ಪೆರಿಯಾರು ಶ್ರೀ ಎ.ಸಿ. ಬಂಡಾರ್ಲು ಅಶ್ವನಿ ಕುಮಾರ್ ರೈಕುಲು ರವೀಂದ್ರ ಕಂಬಲ್ಯಾಲ್ ಗೀತಾ ಲಕ್ಷ್ಮೀಶ್ ಅಂಚನೆ ಎಂಕಲ್ನ ಸತೀಶ್ ಭಂಡಾರಿ ಕುಳತ್ತ ಬಿಟ್ಟು ಅಶ್ವನಿ ಕುಮಾರ್ ರೈ ಮುಕಲ್ನ ಮಾತೆರ್ನಲ್ಲ ಸೇರಿಗಿಡು ನಡುಪುನ ಚಿತ್ತಿನ ಸಂತೆದ ಉದಿಪನಾತಂಡು ಇನಿ ಎಲ್ಲೆ ಎಲ್ಲಂಜಿ ಮೂಜಿದಿನ ನಡಪುನ ಚಿತ್ತಿನ ಈ ತುಳುವೆರ್ನ ಸಂತೆ ತುಳುಕೂಟ ಬಂಟ್ವಾಳದ ಅಟ್ಟನೆಡು ನಡಪುಂಡು ಬರ್ಪುನ ಚಿತ್ತಿನ ಮಾತ ಕೃಷಿಕೆರೆಗೆ ಒಂಜಿ ಸಾದಿ ಮುಲ್ಪದ ಸಂತೆದ ಪೊಲಬನು ಕೊರೊಂದು ಈ ಕೂಟಡು ಬೈದಿನ ಚಿತ್ತಿನ ಮಾತ ತುಳುವೆರೆಗೆ ಈ ಪೊರ್ತೋಡು ಬುಡು ಉಡಲ್ದ ಸೊಲ್ಮೇಲಿನ ಸಂದಾಯಿತ ಮಲ್ಪ ಸಂತೆದ ತಿರುಗಾಟಡು ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಶ್ರೀ ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಗುತ್ತು ಕುಕ್ಕು ಪೆಲಕಾಯ್ದ ಒಟ್ಟು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗನ ಪಾರಾವನ ಚಿತ್ತಿನ ತುಳುವೆರ್ನ ತುಳುನಾಡ ಸಂತೆ ನೆತ್ತ ಉದಿಪನ ಆತಂಡು ಸಂತೆದ ಉದಿಪನದ ಒಟ್ಟಿಗೆ ಇನ್ನಿತ ಈ ಲೇಸದ ಉದಿಪನಲ ನಡತಂಡು ಬೈದಿನ ಚಿತ್ರನ ಮಾತ ಮಾಧ್ಯಮ ಮಿತ್ರರಿಗೆ ಸುದ್ದಿ ಮಾಧ್ಯಮ ಬೊಕ್ಕ ದೃಶ್ಯ ಮಾಧ್ಯಮದ ಮಿತ್ರರಿಗೆ ಈ ಪುರ್ತುಡು ಬುಡು ಉಡಲ್ದ ಸೋಲ್ಮೇಲೇನು ಸಂದಾಯಿತ ಮಲ್ತೊಂದುಲ್ಲ ಮಧ್ಯಾಹ್ನ ಒಣಸದ ವ್ಯವಸ್ಥೆನ ಅಟ್ಟಣೆ ಮಲ್ತೊಂದ ಮಧ್ಯಾಹ್ನ 2 ಗಂಟೆಗೆ ಸರಿಯಾದ ಸಾಂಸ್ಕೃತಿಕ ರಂಗ ಉದಿಪನ ಆಯರ ಉಂಡು ಸಾಂಸ್ಕೃತಿಕ ರಂಗದ ಉದಿಪನದ ಲೇಸಡು ಉದಿಪನ ಮಲ್ಪೆರೆ ಬುಲ್ಲೇರು ಜಿಲ್ಲಾ ಗವರ್ನರ್ ರೋಟರಿ ಕ್ಲಬ್ದ ಜಿಲ್ಲಾ ಗವರ್ನರ್ ಅಂಚನೆ ಕೃಷಿಕರು ಆಯ್ನ ಅಂಚಿತನ ರೊಟೇರಿಯನ್ ಪ್ರಕಾಶ್ ಕಾರಂತ್ ನರಿಕೊಂಬು ಅಂಚನೆ ಚಾವಡ್ಲಿಸಿದ ಗುರ್ಖಾರ್ ಮೇಡ್ ಪೆರಿಯ ಯಕ್ಷಗಾನ ಕಲಾವಿದರು ಆಯ್ನ ಚಿತನ ಶ್ರೀ ಅಶೋಕ್ ಶೆಟ್ಟಿ ಸರಪಾಡಿ ಅಂಚನೆ ಮಲ್ಲ ಬಿನ್ನೆರಾದ ಆಮಂತ್ರಣ ಸಾಹಿತ್ಯ ಸಾಂಸ್ಕೃತಿಕ ವೇದಿಕೆ ಕರ್ನಾಟಕದ ಶ್ರೀ ವಿಜಯ್ ಕುಮಾರ್ ಜೈನ್ ಸಿದ್ದಕಟ್ಟೆ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಗುರ್ಕಾರಾಯನ ಚಿತನ ಶ್ರೀ ಪ್ರಭಾಕರ್ ಪ್ರಭು ಸಮಾಜ ಸೇವಾ ಸಹಕಾರಿ ಸಂಘದ ಗುರಿಕಾರ ಶ್ರೀ ಸುರೇಶ್ ಕುಲಾಲ್ ಅಂಚನೆ ಗಡಿಯಾರ ಗ್ರೂಪ್ ಆಫ್ ಕಂಪನಿದ ಯಜಮಾನ್ಯರು ಶ್ರೀ ಹನೀಫ್ ಅಂಚನೆ ಪ್ರಗತಿಪರ ಕೃಷಿಕರು ಕರೆನ ಜಿಲ್ಲಾ ಉಪ ಗವರ್ನರ್ ರೋಟರಿ ಕ್ಲಬ್ದ ಶ್ರೀ ರೊಟೇರಿಯನ್ ರಾಘವೇಂದ್ರ ಭಟ್ ಮುಕಲ್ನ ಸೇರಿಗೆಡು ನಡಪುನ ಚಿತ್ತಿನ ಸಾಂಸ್ಕೃತಿಕ ರಂಗದ ಉದಿಪನ ನಡಪೆರೆ ಉಂಡು ಅಂಚನೆ 3:30 ಗಂಟೆಗೆ ಸ್ವರ ಕಂಠೀರವ ಶ್ರೀ ಜಗದೀಶ್ ಶಿವಪುರ ಮೆರೆಡಿದ ತುಳು ಪದರಂಗಿತ ಕಾರ್ಯಕ್ರಮ ನಡಪೆರೆ ಉಂಡು ಬೈಯಾಗ 5:30 ಗಂಟೆಗೆ ಓಂ ಶ್ರೀ ಕಲಾವಿದರು ಬಿಸಿ ರೋಡ್ ಮುಕ್ಲೆಡ್ದು ಬಲೆ ತೆಲಿಪಾಲೆ ಬೊಕ್ಕ ಬಲೆ ಬುಲಿಪಾಲೆ ಕಾರ್ಯಕ್ರಮ ನಡಪೆರೆ ಉಂಡು
ಗೋಲ್ಡ್. ಹೊನ್ನೆಯ ಕುಳಾಲ್ಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲೆಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮುಳಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲೆಕ್ಕ.
ಹೊನ್ನೆಯ ಕುಳಾಲ್ಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲೆಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಣಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
ಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲೆಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಳಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬೇಸಿರು, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
ಗೋಲ್ಡ್. ಹೊನ್ನೆಯ ಕುಳಾಲ್ಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲೆಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9714404905. ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಣಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
ಕುಳಾಲ್ಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲೆಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಳಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
ಹೊನ್ನೆಯ ಕುಳಾಲ್ಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲೆಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಳಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
ಹೊನ್ನೆಯ ಕುಳಾಲಿಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲೆಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಳಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
ಹೊನ್ನಯ್ಯ ಕುಳಾಲಿಯಾನೆ ಹೊನ್ನಯ್ಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲೆಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಳಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
ಲಾಲ್ಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲೆಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಳಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
ಕುಳಾಲ್ಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲೆಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9774044905. ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಳಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
ಕುಲಾಲ್ಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲೆಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮುಳಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
VNR Gold. ಹೊನ್ನೆಯ ಕುಳಾಲಿಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲಿಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಳಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
ಆಮೇಲೆ ನನ್ನ ಕೆಳಗೆ ತುಳುಕೂಟ ಬಂಟ್ವಾಳದ ಅಟ್ಟನಡೆ ತುಳುವಿನ ದಯವಿಟ್ಟು ಮಾತನಾಡಲು ಬಹುಶಃ ಕುರ್ಜಿಯಲ್ಲಿ ಕಟ್ಟಲು ಹೆಂಗೆ ಕಟ್ ಮಾಡ್ತು ಅವದಾಗಿ ಕೇಳಿದ್ದೇವೆ ಅಂತಲೇ ಅದನ್ನ ಆಯ್ತು ಬೆದರುತ್ತೆ ಜಾತದ ಬೆಲಕ ಇತ್ತು ತುಳುಕೂಟ ಬಂಟ್ವಾಳದ ಅಟ್ಟನಡೆ
ತುಳುವೇರನ ತುಳುನಾಡ ಸಂತೆ ಕುಕ್ಕು ಪೆಲಕೈದ ಒಟ್ಟು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗ್ ಇರುವ ಶುಕ್ರವಾರ 21 ಶನಿವಾರ 22 ಐತಾರ ಅಂಚ 3 ದಿನ ಸ್ಪರ್ಶಕಲಾ ಮಂದಿರ ನಡಪಂಚಿನ ಕಾರ್ಯಕ್ರಮ ಕಾಂಡೆ ಉದಿಪನದ ಲೇಸು ನಡತಡು ಮುಂದೆಟ್ಟು ಸಂತೆದ ಉದಿಪನ ಶ್ರೀ ರಾಜೇಶ್ ನಾಯ್ಕ್ ಯು ಶಾಸಕರು ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಮಂಡಪದ ಕೊಡ್ತೇರು ಲೇಸದ ಉದಿಪನ ಶ್ರೀ ಬಿ ರಮಣಾಥ್ ರೈ ಕರಿನಾ ಮಂತ್ರಿಲು ಕರ್ನಾಟಕ ಸರ್ಕಾರ ಮೇಯರ್ ನಡಪದ ಕೊಡ್ತೇರು ಅಂಚೆನೆ ಸಭೆತ ಗುರುಕಪಿನ ಶ್ರೀ ಸುದರ್ಶನ್ ಜೈನ್ ಗುರುಕಾರ್ ತುಳುಕೂಟ ಬಂಟ್ವಾಳದ ನಡಪಡೆದು ಕೊಡ್ತೇರು ತಮ್ಮನ ಪಾಡರೆಚ್ಚಿನ ಶ್ರೀ ನಾಗೇಂದ್ರ ಬಾಳಿಗೆರಿತ್ತೇರು ಶ್ರೀಮತಿ ಅರ್ಚನಾ ಭಟ್ ಎಸಿ ಬಂಡಾರ್ಲು ಕರಿನಾ ಗುರುಕಾರ್ಲು ತುಳುಕೂಟ ಬಂಟ್ವಾಳದ ಶ್ರೀ ತರಣಾಥ ಕಟ್ಟಿ ಗಾಪಿಕಾಡು ವಾಸು ಪೂಜಾರಿ ಗುರುಕಾರರು ಬಂಟ್ವಾಳ ಪುರಸಭೆ ಶ್ರೀ ಜಗನ್ನಾಥ್ ಚೌಟ ಬದಿಗುಡ್ಡೆ ಶ್ರೀ ರವೀಂದ್ರ ಕಂಬಲ್ಲಿ ಗುರುಕಾರ್ ಸ್ಯಾಡ್ಸ್ ಲಿಮಿಟೆಡ್ ಮಂಗಳೂರು ಶ್ರೀ PUCL ರೋಡ್ರಿಗಸ್ ಅಶ್ವಿನ್ ಕುಮಾರ್ ರೈ ಸತೀಶ್ ಭಂಡಾರಿ ಕುಳತ್ತಬೆಟ್ಟು ಶ್ರೀಮತಿ ಗೀತಾ ಲಕ್ಷ್ಮಿ ಮುಕಲ್ನ ಸೇರಿಗಿಡಿ ಕಾರ್ಯಕ್ರಮ ನಡೆತಂದು ನನ್ನ ಕೆಲವೇ ಪೊರ್ತುಡು ಸಾಂಸ್ಕೃತಿಕ ರಂಗ ಉದಿಪನ ನಡಪೆರಂಡು ಈ ಒಂಜಿ ಕಾರ್ಯಕ್ರಮಡು ಉದಿಪನದ ಹೆಸರು ರೊಟೇರಿಯನ್ ಪ್ರಕಾಶ್ ಕಾರಂತೇರ್ ನರಿಕೊಂಬು ಪ್ರಗತಿಪರ ಕೃಷಿಕರು ಕರಿನಾ ಜಿಲ್ಲಾ ಗವರ್ನರ್ ರೋಟರಿ ಕ್ಲಬ್ದ ಮೇಯರ್ ನಮ್ಮೊಟ್ಟಿಗೆ ಪಾಲ್ಪಡೆಯಂದೇರು ಗುರಿಕಾರ್ ಅದು ಶ್ರೀ ಅಶೋಕ್ ಶೆಟ್ಟಿ ಸರಪಾಡಿ ಪೆರಿಯ ಯಕ್ಷಗಾನ ಕಲಾವಿದರು ಮೇಯರ್ ನಮ್ಮೊಟ್ಟಿಗೆ ಪಾಲ್ಪಡೆಯರುಳ್ಳರು ಬಿನ್ನಿರದ್ ಶ್ರೀ ವಿಜಯಕುಮಾರ್ ಜೈನ್ ಆಮಂತ್ರಣ ಸಾಹಿತ್ಯ ಸಾಂಸ್ಕೃತಿಕ ವೇದಿಕೆ ಕರ್ನಾಟಕ ಶ್ರೀ ಪ್ರಭಾಕರ ಪ್ರಭು ಗುರಿಕಾರ್ ಸಿದ್ದಘಟ್ಟ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ನಿಯಮಿತ ಶ್ರೀ ಸುರೇಶ್ ಕುಲರ್ ಗುರಿಕಾರ್ ಸಮಾಜ ಸೇವಾ ಸಹಕಾರಿ ಸಂಘ ನಿಯಮಿತ ಶ್ರೀ ಹನೀಫ್ ಯಜಮಾನಿಯರು ಗಡಿಯಾರ ಗ್ರೂಪ್ ಆಫ್ ಕಂಪನಿ ರೊಟೇರಿಯನ್ ರಾಘವೇಂದ್ರ ಭಟ್ ಪ್ರಗತಿಪರ ಕೃಷಿಕರು ಕರಿನಾ ಜಿಲ್ಲಾ ಗವರ್ನರ್ ರೋಟರಿ ಕ್ಲಬ್ ಬಂಟ್ವಾಳ ಅಂಚನೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮೀಣಾಭಿವೃದ್ಧಿ ಯೋಜನೆದ ನಿರ್ದೇಶಕರು ಶ್ರೀ ಜಯರಾಮ್ ಮೇರ್ ಮಾತಾ ಈ ಒಂದು ಕಾರ್ಯಕ್ರಮದ ಪಾಲ್ಪಡೆದು ಸಾಂಸ್ಕೃತಿಕ ರಂಗದಿಂಜಾಯಿರವುಳ್ಳೇರು ಐದು ಬೊಕ್ಕ ಸ್ವರ ಕಂಠೀರವ ಶ್ರೀ ಜಗದೀಶ್ ಶೋಪುರ್ ಮೇರೆಡ್ದು ತುಳು ಪದರಂಗಿತ ಕಾರ್ಯಕ್ರಮ ನಡಪೆರಂಡು ಅಂಚನೆ ಬಯ್ಯಗ 5 ಗಂಟೆಗೆ ಓಂ ಶ್ರೀ ಕಲಾವಿದರು ಶ್ರೀ BC ರೋಡ್ ಮುಗ್ಲೆಡ್ದು ಶ್ರೀ ಪದ್ಮನಾಭ ಆಚಾರ್ಯರ ಮುತಲಿಕೆಡು ಬಲೆ ತೆಲಿಪಾಲೆ ಬಲೆ ಬುಲಿಪಾಲೆ ಪಲ್ಪಿನ ಕಾರ್ಯಕ್ರಮ ನಡಪೆರಂಡು ಅಂಚನೆ ಎಲ್ಲೆ ತಾರೀಕು 21 ಆಜ್ 25 ಶನಿವಾರ ಕಾಂಡೆ 10 ಗಂಟೆಯದ್ದು ವಿಚಾರಗೋಷ್ಠಿ ಹಣ್ಣು ಹಂಪಲುಗಳ ಕೃಷಿ ಮತ್ತು ವಿವಿಧ ಹಣ್ಣು ಉತ್ಪನ್ನಗಳ ತಯಾರಿಕೆ ಮತ್ತು ಮಾಹಿತಿ ಉದಿಪನ ಮಲ್ಪೆರಡು ಶ್ರೀ ಚಂದ್ರಹಾಸ್ ಶೆಟ್ಟಿ ರಂಗೋಲಿ ಪ್ರಗತಿಪರ ಕೃಷಿಕರ ಬೊಕ್ಕ ಉದ್ಯಮಿಲು ಗುರ್ಕಾರ್ ಮೇಣ ಶ್ರೀ ಆದಿರಾಜ್ ಜೈನ್ ಒತ್ತು ಗುರ್ಕಾರ್ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ನಿಯಮಿತ ಬಂಟ್ವಾಳ ಪೊಲಬು ಗೊರ್ಪೇರಿ ಶ್ರೀ ರಾಮ್ ಕಿಶೋರ್ ಕೆ ಗುರಿಕಾರ್ ಪಿಂಗಾರ ತೋಟಗಾರಿಕಾ ರೈತ ಉತ್ಪಾದಕ ವಿಟ್ಲ ಶ್ರೀ ಎಂ ವೆಂಕಟಕೃಷ್ಣ ಶರ್ಮಾ ಸಂತೃಪ್ತ ಕೃಷಿಕರು ಹಳಕೆ ಬಿಟ್ಲ ಶ್ರೀ ರಾಜಾ ಬಂಟ್ವಾಳ ಗುರಿಕಾರ್ ಬುಲ್ಪು ರೈತ ಉತ್ಪಾದಕ ಸಂಸ್ಥೆ BC ರೋಡು ಕೃಷಿ ಇಲಾಖೆದ ಅನುಷ್ಠಾನ ಕೂಟ ಬಿನ್ನೆರಾದ ಶ್ರೀಮತಿ ಮಲ್ಲಿಕಾ ಶೆಟ್ಟಿ ಗುರಿಕಾರ್ ಅಮಟಾಡಿ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ಶ್ರೀ ಭುವನೇಶ್ ಪಚ್ಚಿನಡ್ಕ ಶುಭ ಗ್ರೂಪ್ ಆಫ್ ಕಂಪನಿ ಶ್ರೀ ರಾಮದಾಸ್ ಬಂಟ್ವಾಳ ಉದ್ಯಮಿಲು BC ರೋಡು ಶ್ರೀ ಹಂಸಾ ಬಸ್ತಿಕೋಡಿ ಉದ್ಯಮಿಲು ಆಣಿಯ ದರ್ಬ ಗ್ರೂಪ್ ಆಫ್ ಕಂಪನಿ ಮಾತಾ ಕಾರ್ಯಕ್ರಮಗಳು ಇತ್ತಡು ಪೊರ್ಲು ಮತ್ತು ಕೊರಡು ಈ ಪೊರ್ತು ಕೇಳೊಂದು ನನ್ನ ಕೆಲವೇ ಪೊರ್ತುಡು ಈ ವೇದಿಕೆಡು ಸಾಂಸ್ಕೃತಿಕ ರಂಗ ಉದಿಪನಾವೆರಡು ದೂರ ದೂರ ಇತ್ತನ ಮಾತ ತುಳುವೆ ಪೇರು ತುಳುವಪ್ಪೆ ಜೋಕುಲು ವೇದಿಕೆದ ಎದುರು ಭಾಗಗಳು ಬರ್ತದೆ ಕುಲ್ಲೋಡು ಪಣದ ಕೇಳೊಂದುಲ್ಲ ಬಹುಶಃ ಕುಂಚಿಯನ್ನು ಕರೆಕ್ಟ್ ಹೇಗೆ ಕರೆಕ್ಟ್ ಮಾಡ್ಕೊ ಸಮುದಾಯಕ್ಕೆ ಪ್ರಯೋಜನ ಅಂತಾನೆ ಅದೊಂದು ಆಯ್ತು ಬೇರೆ ಬೇರೆ ಜಾತದ ಬೆಳಕ ಇತ್ತು ಬಹುಶಃ ಅವು ಜನಕ್ಕೆಲ್ಲ ಒಂದು ರೀತಿಯ ತಾಸರದ ಐನ ಆತು ಒಳ್ಳೆ ಗಮನಿಸೋದು ಇತ್ತೀಚೆ ಬೆಲೆ ಬೈದಲ್ಲಿ ಇಚ್ಛೆ ಅಂಚನೆ ಕುಕ್ಕು ಮುಡಿ ಕುಕ್ಕು ಗಡಿ ಕುಕ್ಕು
ini upada pagu ini ayo mata nama onji ಈ ಮರ್ಯಾದ ಐದು ಸಂಸ್ಕಾರ ಓದ್ತೀವಿ ಐದು ರೆಡಿ ಮಾಡ್ತೀವಿ ಆ ಕಾಲಗಳು ಕಾರ್ಯಕ್ರಮ ಮಸ್ತ್ ಕಾರ್ಯಕ್ರಮಗಳು
ತುಳು ಭಾಷೆಯ ಬಗ್ಗೆ, ತುಳು ನಮ್ಮ ಇದಂಥ ಭಾಷೆಯ ಬಗ್ಗೆ, ಅಂದಿನ ನಮ್ಮ ತುಳು ಸಂಸ್ಕೃತಿಯ ಬಗ್ಗೆ, ತುಳು ಭಾಷೆಯ ಬೆಳವಣಿಗೆಯ ಬಗ್ಗೆ ಮನಸ್ಸು ಖಂಡಿತವಾಗಿ ಇರ್ತದೆ ಅಂಡ ಅವು ನನ್ನಲ್ಲ ಅವು ಅವು ಏ ರೀತಿ ಬೇಳೆ ಮೂರು ತಯಾರಾಗ ಒಂದು ರಾಜ್ಯ ಒಂಜಿ ಇನಿ ಒಂಜಿ ಇನಿ ರಾಜ್ಯ ಭಾಷೆ ಅವರು ನನ್ನ ಮೂರು ಕೊಂಕಣಿಯ ಒಂಜಿ ನೆಟ್ಟು ಅವೇ ರೀತಿ ಈ ತುಳು ಭಾಷೆದ ಒಂಜಿ ವೇಳೆ ಅವೇ ಸ್ಥಾನಮಾನ ತಿಕ್ಕೊಡೊಂದು ಐತೆ ಬೇರೆ ಖಂಡಿತ ಎಕ್ಕಲು ಏಕೋ ವರ್ಷೋದು ಒಂಜಿ ವೇಳೆ ಒಂಜಿ ಒಕ್ಕಲು ಎಂದು ಗೊತ್ತೊಂದು ಮಲ್ಪುನಂಚಿನ ಕಾರ್ಯಕ್ರಮ ಮತ್ತೊಂದು ಬರ್ತೇನೆ ಮಾತೆ ಹಲೋ ತುಳುಕೂಟ ಬಂಟ್ವಾಳ ಅಟ್ಟನಡು ತುಳುವೆರಣ ತುಳುನಾಡು ಸಂತೆ ಕುಕ್ಕು ಪೆಲಗೈದ ಒಟ್ಟು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗ ಈ ಸಾಹಿತ್ಯ ಸಾಂಸ್ಕೃತಿಕ ರಂಗದ ಉದೀಪನದಲ್ಲಿ ಇತ್ತ ಕೆಲವು ಪೊರ್ತುಡು ನಡಪೆರಂಡು ಒಂಜಿ ಕಾಲಡು ಇಲ್ಲ ಬಾಕೆಂಡೆ ಇತ್ತಿನ ಕುಕ್ಕು ಪೆಲಕಾಯ್ದ ಮರ ಇನಿ ಮಾಯಕ ಆತಂಡು ಇಲ್ಲ ಪರಿಸರ ಸಮತಟ್ಟ ಆತಂಡು ಕಾಡು ಪೋದು ನಾಡುಗಾತಂಡು ಭೂಮಿಗೆ ಪಲ್ಲ ಸತ್ತದ ಹಕ್ತಿದ ಅಂತೆ ಮರಕೊಲು ಮಗರುದು ಮಣ್ಣು ಮೆತ್ತನೆ ಆತಂಡು ಮಣ್ಣದ ಶಕ್ತಿ ಕುಂದುದುಂಡು ಪೆಲಕಾಯಿ ಪಂಡ ತುಳುವೆರಣ ಸಂಸ್ಕೃತಿ ತುಳುನಾಡ ಬಡವೆರಣ ಜೀವನ ಪದ್ಧತಿ ಒಂಜಿ ಕಾಲಡು ಪೆಲಕಾಯಿಡು ಅಡಂಗದಿತ್ತುಂಡು ಪೆಲಕಾಯಿಗೆ ಮೌಲ್ಯವರ್ಧನೆ ತಿಕ್ಕೊಡು ಪಂಪಿನ ನಿಲೆಟ್ಟು ಈ ಲೇಸ್ದ ಅಟ್ಟನೆ ಕುಕ್ಕುದ ಅಂಡಿ ಅಡಕದು ಇಂದೆತ ಪಿರೋವು ಬಲಿಪು ಪಂಪಿನ ಕುಸೇಲ್ದ ಬಕ್ಕರು ನಮ್ಮ ಕಿನ್ಯ ಪ್ರಾಯರು ನಡೆದೊಂದಿತ್ತಂಡು ಸಾಂಸ್ಕೃತಿಕ ರಂಗಗೆ ಕುಕ್ಕು ಪೆಲಕಾಯಿದ ಇಡೆ ಮಲ್ತು ಕೊರೊಂದಿತ್ತಂಡು ಬೇಲೆದ ಅಂತಿನ ಮರಿಯಾಲಡು ಕಾಲಡು ಕುಕ್ಕು ಪೆಲಕಾಯಿ ಪೊರ್ತು ಕಲಪಿನ ಒಂಜಿ ಬಂಜಿ ದಿಂಜಾವುನ ಪೆರ್ಗ ಅದು ಸಾಂಸ್ಕೃತಿಕ ರಂಗಗೆ ಸೇರೊಂದಿತ್ತಂಡು ಈ ನೆಂಪುನು ಮಲ್ತೊಂದು ಕುಕ್ಕು ಪೆಲಕಾಯಿದ ಸಂತೆಡು ನನ್ನ ಮೂಜಿ ದಿನ ನಡಪಿನ ಸಾಂಸ್ಕೃತಿಕ ರಂಗ ಉದಿಪೆದನದ ಚಾವಡಿಗು ನಮ್ಮ ಲೆಪ್ಪುಗು ಬೈದಿನ ಬಿನ್ನೇರನು ಗುರುಕಾರ್ಲು ಬಕ್ಕ ಕೂಟದಕಲು ಲೆತೊಂದು ಬರಬಂದು ಕೇಳೊಂದಿಲ್ಲ ಈ ಸಾಂಸ್ಕೃತಿಕ ರಂಗ ಉದಿಪನ ಮಲ್ಪೆರೆತ್ತಿನ ಶ್ರೀ ರೋಟೇರಿಯಂ ಪ್ರಕಾಶ್ ಕಾರಂತ್ ನರಿಕೊಂಬು ಪ್ರಗತಿಪರ ಕೃಷಿಕರು ಕರಿನ ರೋಟರಿ ಜಿಲ್ಲಾ ಗವರ್ನರ್ ಆಯ್ನಂಚಿನ ಶ್ರೀ ಪ್ರಕಾಶ್ ಕಾರಂತ ಮೇರಡು ಅಂಚನೆ ಸಭೆತ ಗುರುಕಾರನ ಶ್ರೀ ಅಶೋಕ್ ಶೆಟ್ಟಿ ಸರಪಾಡಿ ಪೆರಿಯ ಯಕ್ಷಗಾನ ಕಲಾವಿದರು ಬಿನ್ನೇರು ಶ್ರೀ ವಿಜಯಕುಮಾರ್ ಜೈನ್ ಆಮಂತ್ರಣ ಸಾಹಿತ್ಯ ಸಾಂಸ್ಕೃತಿಕ ವೇದಿಕೆ ಕರ್ನಾಟಕ ಶ್ರೀ ಪ್ರಭಾಕರ ಪ್ರಭು ಗುರಿಕಾರ್ ಸಿದ್ದಕಟ್ಟೆ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ನಿಯಮಿತ ಶ್ರೀ ಸುರೇಶ್ ಕುಲಾಲ್ ಗುರಿಕಾರ್ ಸಮಾಜ ಸೇವಾ ಸಹಕಾರಿ ಸಂಘ ನಿಯಮಿತ ಶ್ರೀ ಹನೀಫ್ ಯಜಮಾನರು ಗಡಿಯಾರ ಗ್ರೂಪ್ ಆಫ್ ಕಂಪನಿ ಶ್ರೀ ರೋಟೇರಿಯನ್ ರಾಘವೇಂದ್ರ ಭಟ್ ಪ್ರಗತಿಪರ ಕೃಷಿಕರು ಕರಿನ ರೋಟರಿ ಜಿಲ್ಲೆದ ಉಪ ಗವರ್ನರ್ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮೀಣಾಭಿವೃದ್ಧಿ ಯೋಜನೆದ ನಿರ್ದೇಶಕರ ಶ್ರೀ ಜಯರಾಮ್ ಮುಖ್ಯ ಮಾತ ಗುರುಕಾಯರು ಶ್ರೀ ಸುದರ್ಶನ್ ಜೈನ್ ವೇದಿಕೆಗಳು ತೊಂಬರ್ಬಂದು ಈ ಪೊರ್ತುಗು ಇರಡ ಕೇನೊಂದುಲ್ಲ ಈ ಕೂಟದ ಗುರುಕರ್ಲು ಸುದರ್ಶನ್ ಜೈನ್ಲ ವೇದಿಕೆ ಬದ್ರುಡು
ಸಾಂಸ್ಕೃತಿಕ ಚಾವಡಿಗೆ ರಂಗಿ ಎರ್ದುಂಡು ಬತ್ತಿ ಬಿನ್ನೇರು ಗತ್ತು ಗಾಂಭೀರ್ಯೋಡು ಕಲೆದಿಂಜಿಂಡು ಸಾಂಸ್ಕೃತಿಕ ಚಾವಡಿಗೆ ರಂಗಿ ಏರ್ದುಂಡು ಬತ್ತಿ ಬಿನ್ನೇರ ಗತ್ತು ಗಾಂಭೀರ್ಯೋಡು ಕಲೆದಿಂಜಿಂಡು ನನ್ನ ಸಭೆತ ಕಟ್ಟು ಮಟ್ಟದ ಪ್ರಕಾರಡು ಬಿನ್ನೇರನ ಮೋದ್ಕೆಡೆ ಎದ್ಕೊಂಡ್ರೆ ಬರಂದುಳ್ಳರು ನಮ್ಮ ಕೂಟದಾರು ಶ್ರೀ ರವೀಂದ್ರ ವಕೀಲರು ಜರಂ ಸರ್ ಸರ್ ಜರಂ ತುಳುಕೂಟ ಬಂಟ್ವಾಳದ ಅಟ್ಟೆ ನಡಪುಂದಿಪ್ಪನ ತುಳುವೇರಿನ ತುಳುನಾಡ ಸಂತೆದ ಮಧ್ಯಾಹ್ನ ಬೊಕ್ಕದ ಕಾರ್ಯಕ್ರಮ ಸಾಂಸ್ಕೃತಿಕ ರಂಗದ ಉದೀಪನದ ಲೇಸುಡು ಪೋಲಗಾಯಿ ನಚ್ಚಿನ ಗಣ್ಯರೇ ಅಂಚೆಯ ನಮ್ಮ ತುಳುಕೂಟದ ಮಾತಾ ಸದಸ್ಯನಕ್ಲೆ ಇನ್ನಿತ ನಮ್ಮ ಸಾಂಸ್ಕೃತಿಕ ರಂಗದ ಉದೀಪನ ಮಲ್ಪೆರೆ ಇಪ್ಪನಾರು ನಮ್ಮ ಕೃಷಿಕೇರು ಬೊಕ್ಕ ನಮ್ಮ ಕರಿನ ಜಿಲ್ಲಾ ಗವರ್ನರ್ ರೋಟರಿ ಕ್ಲಬ್ ರಾಯನಿಂಚಿನ ರೊಟೇರಿಯನ್ ಪ್ರಕಾಶ್ ಕಾರನ್ ನರಿಕೊಂಬ ಇಂಬೇರು ನಮ್ಮ ಇನ್ನಿತ ಲೇಸುಡು ನಮ್ಮ ಚಾವಡಿ ಉಳ್ಳೇರು ಆರೇನು ನಮ್ಮ ತುಳುಕೂಟ ಬಂಟ್ವಾಳದ ಪರವಾದ ಮಾತಾ ಬಂಧುವಿನ ಪರವಾದ ಆಕಲಿನ ಯಾನು ಮೋಕಿಡು ಎದ್ಕೊಂದುಲ್ಲೆ ಶ್ರೀ ರೋಟರಿ ಪ್ರಕಾಶ್ ಕಾಂತ ಮೇರೆಗೆ ನಮ್ಮ ಕೂಟದ ಪನವದ ಗುರುಕಾರ್ಯನ ಶ್ರೀ ಸುಭಾಷ್ಚಂದ್ರ ಜೈನ್ ಸಾಲು ಪಾಡದ ಮೋಕೆಡಿ ಎತ್ಕೊಂಡು ಬಂದು ಈ ಪೊರ್ತಕ್ಕೆ ಏನೊಂದಿಲ್ಲ ಅಂಚನೆ ಕುಡಂಜಿ ನಮ್ಮ ಬಿನ್ನೇರು ಪ್ರಭಾಕರ ಪರಗಳು ತಮ್ಮೊಟ್ಟಿಗೆ ಸೇರೊಂದಿರು ಅಂಚನೆ ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಗುರಿಕಾರನ ವಹಿಸಿಕೊಂಡ ನಮ್ಮ ಆತ್ಮೀಯರಾಯನಂಚಿನ ಶ್ರೀ ಅಶೋಕ್ ಶೆಟ್ಟಿ ಸರಪಾಡಿ ಪೆರಿಯ ಯಕ್ಷಗಾನ ಕಲಾವಿದರ ಅಂಚನೆ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಶ್ರೀ ಅಶೋಕ್ ಶೆಟ್ಟಿ ಸರಪಡಿ ಮೇರೆಗೆ ಜಯ ಗಣೇಶ್ ಮೇರೆ ಸಾಲು ಪಾಡದ ಮಾನದ ಕಾಣ್ಪಡೋದಕ್ಕೆ ಏನೊಂದಿಲ್ಲ ಅಂಚನೆ ನಮ್ಮ ಈ ವೇದಿಕೆ ನನ್ನೊಂಜಿ ಭಿನ್ನೆಯಾಯಿರಂಚಿನ ಶ್ರೀಯುತ ವಿಜಯ್ ಕುಮಾರ್ ಜೈನ್ ಆಮಂತ್ರಣ ಸಾಹಿತ್ಯ ಸಾಂಸ್ಕೃತಿಕ ವೇದಿಕೆ ಕರ್ನಾಟಕ ಎಂಬೇರೆ ನಮ್ಮ ತುಳುಕೂಟದ ಪರವಾದ ಅಕ್ಲಿನ ಮೋಕೆಡೆ ಎದ್ಕೊಂದಿಲ್ಲ ಶ್ರೀ ವಿಜಯ್ ಕುಮಾರ್ ಜೈನ್ ಮೇರೆಗೆ ದೇವಪ್ಪ ಪಂಜಿಕಲ್ ಮೇರೆಗೆ ತುಳುವ ಕೊಡಿಯ ಬಣ್ಣದ ಸಾಲನ್ನು ಪಾರ್ದು ಸ್ವಾಗತ ಪಡೆದಕ್ಕೆ ಏನೊಂದಿಲ್ಲ ಅಂಚನೆ ಈ ದೇಶದ ನನ್ನೂರಿ ಬಿನ್ನೇರಾಯದ ಬತ್ತಿನಿಂಚಿನ ನಮ್ಮ ಆತ್ಮೀಯರಾಯನ ಶ್ರೀಯುತ ಪ್ರಭಾಕರ ಪ್ರಭು ಗುರಿಕಾರರ ಸಿದ್ಧಕಟ್ಟೆ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ನಿಯಮಿತ ಇಂಬೇರಲ್ಲ ನಮ್ಮ ತುಳುಕೂಟ ಬಂಟ್ವಾಳದ ಪರವಾದ ಭಾರಿ ಮುಖ್ಯ ನಮ್ಮ ಯಾರನ್ನು ಎದ್ಕೊಂದಿಲ್ಲ ಶ್ರೀ ಪ್ರಭಾಕರ ಪವರು ಮೇರೆಗೆ ಸತೀಶ್ ಕುಮಾರ್ ಕಾರ್ತಿಕ್ ಸ್ಟುಡಿಯೋ ಮೇರೆ ಸಾಲು ಪಾಡದು ಮೋಕಡಿ ಎದ್ಕೊಂಡು ಬಂದಕ್ಕೆ ಏನೊಂದಿಲ್ಲ ನನ್ನೂರು ಬಿನ್ನೆ ನಮ್ಮ ಈ ಲೇಸ್ಡ್ ಪಾಳುಪಡಿನಾರು ರೊಟೇರಿಯನ್ ರಾಘವೇಂದ್ರ ಭಟ್ ಪ್ರಗತಿಪರ ಕೃಷಿಕರು ಕರೀನಾ ಜಿಲ್ಲಾ ಉಪ ಗವರ್ನರ್ ಆದ ರೋಟರಿ ಕ್ಲಬ್ ವಾರಿಯಾತ್ ಸೇವೆ ಮಲ್ತಿನಾರು ಆರೆಲ್ಲ ನಮ್ಮ ತುಳುಕೂಟದ ಪರವಾದ ಬಾರಿ ಮೋಕಿಡಾರನ ಈ ಕಾರ್ಯಕ್ರಮಕ್ಕೆ ನಮಗೆ ಎದ್ಕೊಂದಿಲ್ಲ ಶ್ರೀ ರೊಟೇರಿಯನ್ ರಾಘವೇಂದ್ರ ಭಟ್ ಮೇರಿನ ನಮ್ಮ ಕೂಟದ ಒತ್ತು ಗುರುಕಾರ್ಲು ಶ್ರೀ ಸೀತಾರಾಮ ಶೆಟ್ಟಿ ಕಾಂತಾಡಿ ಗೊತ್ತು ಬರ್ತದೆ ಮೋಕಡಿ ಎದ್ಕೊಂಡು ಬಂದಕ್ಕೆ ಏನೊಂದಿಲ್ಲ
ಅಂಚನೆ ನನ್ನ 2 ಜನ ಬಿನ್ನೇರ್ ನಕ್ಲೆಲ್ಲ ನಮ್ಮ ಈ ಲೇಸ್ಗೆ ಬರೋಡೈತಂದ್ರೆ ಅಕ್ಲ ನನ್ನ ಬತ್ತು ನಮ್ಮನ್ನು ಸೇರೋನು ವೇರು ಪಂಪನ ಎಂದೇಟು ಸುರೇಶ್ ಕೋಲಾರ್ ಗುರಿಕಾರ ಸಮಾಜ ಸೇವಾ ಸಹಕಾರಿ ಸಂಘ ನಿಯಮಿತ ಆರೆಗ್ಲ ಶ್ರೀ ಹನೀಫ್ ಯಜಮಾನರ ಗಡಿಯಾರ ಗ್ರೂಪ್ ಆಫ್ ಕಂಪೆನಿ ಎಂಬೇರೆಗಳ ನಮ್ಮ ತುಳುಕೂಟದ ಪರವಾದ ಸೊಲ್ಮೆ ಸ್ವಾಗತ ಮಲ್ತೊಂದು ಅಂಚನೆ ನಮ್ಮ ಈ ತುಳುಕೂಟದ ಮಾತಾ ಸದಸ್ಯನಕ್ಲು ಅಂಚನೆ ಈ ನಮ್ಮ ಕಾರ್ಯಕ್ರಮದ ಈತನಕ್ಲು ಮಾತಿರಗ್ಲ ಸ್ವಾಗತ ಮಲ್ತೊಂದು ನನ್ನ ಕಾರ್ಯಕ್ರಮದ ದುಂಬಾತಗೆ ನಮ್ಮ ವೇದಿಕೆ ತಂದು ಭಕ್ತಿ ಬಿನ್ನಿರನ್ನು ಮೋಕೆಡಿ ಎತ್ಕೊ ನಂಚಿನ ಹಿರಿಗಳ ಸೊಲ್ಮೆ ಸಂದಾಯಿತ ಮಂತೊಂದು ನನ್ನ ದುಂಬುಗು ತುಳುಕೂಟ ಬಂಟುವಲದ ಅಟ್ಟೆ ನಡೆದು ಇನ್ನಿಡಿದು ನನ್ನ ಮೂಜಿ ದಿನ ನಡಪಿನಂಚಿನ ತುಳುನಾಡ ಸಂತೆ ಕುಕ್ಕುಪೆಲ ಕಾಯ್ದ ಒಟ್ಟು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗ್ ಕಜ್ಜದ ಉದಿಪನದ ಪೊರ್ತು ಈ ಕಜ್ಜದ ಉದಿಪನನ್ನು ಸಾಂಸ್ಕೃತಿಕ ಬೊಕ್ಕ ಧಾರ್ಮಿಕ ನಡೆ ನಡವಾಲಿಡು ಕಾಲಾದಿ ಕಾಲೋಡ್ದಿಂಚ ತುಳುವೆರೆ ಕೆಲವು ಸಂಗೀತ ಸಾಧನಡು ಮುಖ್ಯವಾಯಿನಂಚಿನ ಚೆಂಡೆನ ಬುಟ್ಟುದು ರೋಟೇರಿಯಂ ಪ್ರಕಾಶ್ ಕಾರ್ತ ಮೇರು ಉದಿಪನ ಮಲ್ಪೊಡ್ ಬಂದು ಈ ಪೊರ್ತು ಕೇನೊಂದುಲ್ಲ ಆಯ್ತಾ ಒಟ್ಟಿಗೂ ಯಕ್ಷಗಾನ ಕಲಾವಿದರ ಏನಂಚಿನ ನಮ್ಮ ಸರಪಾಡಿ ಅಶೋಕ್ ಶೆಟ್ಲ ಉಳ್ಳರು ಇರ್ಲ ಜತೆಯಾದ ಚಂಡೆನು ವಾದನೆ ಮಂತದು ಈ ಸಾಂಸ್ಕೃತಿಕ ರಂಗದಿಂದ ಜೋಡ್ಪಣ್ಣದಕ್ಕೆ ಏನೊಂದಿಲ್ಲ ಬಾರಿ ಶೋಕದ ಚೆಂಡದ ಬುಟ್ಟಿನಾರು ಅಂಚೆನೆ ನನ್ನ ಮಹಾನ್ ಕಲಾವಿದೆ ಅಶೋಕ್ ಶೆಟ್ಟಿಲ್ಲ ಇರ್ನಲ ಚಂಡದ ಶಬ್ದವನ್ನು ಕೇನರೆ ಮಾತೇರ್ಲ ಕೆಬಿಯಾತೇರ್ ಪಣಂದು ಇರೆಗೆ ಅವಕಾಶ ಬಾರಿ ಸೋಕುದ ಚೆಂಡೆದ ವಾದನ ಮಂತದ ಈ ಸಾಂಸ್ಕೃತಿಕ ರಂಗದಿಂಜಯರು ಅಶೋಕನ ಬಕ್ಕ ಕಾರಂತರು ಅಂಚೆನೆ ಈ ಪೊರ್ತು ಪಾತೆರ ಕಥೆದ ಕಟ್ಟೆ ಪೊರ್ತುದ ತುರ್ತುನು ತೆರೆಯೊಂದು ನಮ್ಮ ಅಶೋಕ್ ಶೆಟ್ಟಿ ಸರಪಾರಿಗೆ ಹರಿ ಓಂ. ತುಳುವರ್ನ ತುಳುನಾಡ ಸಂತೆ ತುಳುವರೆ ಮಾತೆರ್ಲ ಮೈ ಮರೆತದ ಸೇರೋಡಂಚಿನ ಈ ಒಂಜಿ ಲೇಸು ಆಂಡ ಇತ್ತದ ತುರ್ತುದ ಈ ಪೊರ್ತು ತುರ್ತುದಾತನೆ ಕೃಷಿಕ ವರ್ಗದಗಳಿಗೆ ಈ ವರ್ಷ ಮರಿಯಾಲ ಒಂಜಿ ನೆನಪಂದೆ ಬಾರಿ ತುಂಬಾದೆ ಬತ್ತಡ ಮಾತ ಅಸ್ತವ್ಯಸ್ತ ಆತನೆ ಜೀವನ ವಿಧಾನನೇ ಅಸ್ತವ್ಯಸ್ತ ಆತನೆ ಆಂಡ ನಮ್ಮ ತುಳುಕೂಟದ ಮುಲ್ಪ ಆಯೋಜನೆ ಮಂತನ ಕಾರ್ಯಕ್ರಮ ಒಂದೇನು ಅನಿವಾರ್ಯವಾದ ಮಲ್ಪಡೋದು ಬರ್ತನೆ ಪೆಲಕ್ಕೆ ನನಗೆ 2 ತಿಂಗಳು ಪೋಣ ತಿಕ್ಕಂದು ನಮ್ಮ ಉದ್ದೇಶ ತುಳುಕೂಟದ ಹಿಂದುಲೈತೇನೆ ಈ ಕಾರಣಕ್ಕೋಸ್ಕರ ಈ ಏರ್ಪಾಡು ಆತಿರ್ಬೋದು ತುಳುವೆರೆ ಪಂಡು ಪುಡ ಪುದಾರಿ ದಾಯ ಬತ್ತನೆ ಪಂಡ್ಬಿಡ ತಮಗೆ ಒಂಚು ಒಂಜಿ ಎನ್ನ ಯಾಣತೀರಿನ ಎನ್ನ ಒಂಜಿ ಅನುಭವದ ವ್ಯಾಖ್ಯಾನ ಕೊರ್ಪೆ ದುಂಬು ಗಟ್ಟದಕ್ಕಲು ಮಿತ್ತ ಪ್ರದೇಶ ಎತ್ತರ ಉಂತದು ಈಗ ತೀರ್ಥ ತೋನಾಗ ಒಂದು ತಳನಾಡು ಒಂದು ಪಂಡ್ಬಿಡ ಪುದಾರಿ ಬರ್ತೇನೆ ತಳನಾಡು ಒಣ ತೀರ್ಥ ಜಾಗದಗಳು ಗಟ್ಟದಗಳು ಮಿತ್ತಲು ತೀರ್ಥ ತೋದಿಂಚ ತಳನಾಡೇ ಪೋದು ಅಪಭ್ರಂಶಾದೆ ಅವು ತುಳುನಾಡು ಆತನ ಪಂಡ್ಬಿಡಲ್ಲ ಒಂಜಿ ವಿಷಯ ನಮ್ಮ ಎದುರುಂಡು ತುಳುವೆ ಬಣ್ಣ ಮೆತ್ತೇನ ನಮ್ಮ ಕಣ್ಣೆದುರು ತುಳುವೆ ಬೆಲೆ ಕೈಲ ಉಂಡು ಅವು ಮೆತ್ತನ ಮೃದು ತುಳುವೆ ಬಣ್ಣದಂಚನೆ ಮೆತ್ತನದೈ ಮೃದು ಸ್ವಭಾವದೈ ಓಡೆಗಳ ಒಗ್ಗುನಾಯ್ ಪಂಡ್ಬಣ ತಾತ್ಪರ್ಯಡು ತುಳುವ ಬೆಳಕೈ ತುಳುವೆ ತುಳುನಾಡಿ ಇನ್ನು ಮಾತ ಪ್ರತೀತಿ ಬತ್ತನ ಮುಲ್ಪದ ಮಣ್ಣಲಂಚನೆ ಬಾರಿ ಮೃದುವಾಯಿನ ಮಣ್ಣು ಹೂ ಬಿತ್ತಿಲ್ಲ ಮೊಳಕೆ ಹೊಡೆದ ಇಟ್ಟು ಫಲವಸ್ತಾಪಡಂಚಿನ ಈ ಮಣ್ಣದ ಗುಣ ಇಂಚಿನ ಮಣ್ಣು ಪುಟ್ಟಂಚಿನ ನಮ್ಮ ಬಾರಿತ್ತೆ ನಮ್ಮ ತುಳು ಭಾಷೆಗೆ ಒಂಜಿ ರೀತಿದ ಅಡಚಣೆಗಳು ಕೋಡೆವರಿ ನಮ್ಮ ವಾಟ್ಸಪ್ ಯಾವರಿ ಮಾಸ್ಟ್ರು ಕನ್ನಡ ಬಾತಿರಿ ಬಂದು ಅರಿನ ಶಾಲೆದ ಶಿಕ್ಷಕ ಜವಾಬ್ದಾರಿ ಇರ್ದೆ ಅರಿನ ತೆರವು ಮಲ್ತರಿಗೆ ತುಳು ಭಾಷೆಯಲ್ಲ ನಮ್ಮ ಮಕ್ಕಳು ತೂಣಗ ಒಂಚೂರು ಕೀಳರಿ ಮೆಡುತು ಒಂದುಲ್ಲೇರಿ
ತುಳು ಭಾಷೆ ಪಾತ್ರ ಒಂದು ಬದಿ ಕಮ್ಮಿದಾಯನ ಅವು ತುಳು ಭಾಷೆ ಪಾತ್ರರಾಗಿ ಆ ವಿದ್ಯಾವಂತೆ ಅವಿದ್ಯಾವಂತೆ ಅದಿಪ್ಪು ಪಣ್ಪುಣ ಕೀಳರಿಮೆ ನಂಗೆ ತುಳುವರೆಗೆ ಮಾತ್ರ ಇಪ್ಪು ಎಂದು ಬೇತೆ ಏರೆಗಳಜ್ಜಿ ಬೇತ ತೆರಿಯಂದ್ರೆ ಓ ಭಾಷೆ ಟಾಸ್ ಪೂಸ್ ಬಂದು ಇಂಗ್ಲೀಷ್ ನಾನು ಪಾತಿರೋದಲ್ಲ ಅದು ಬಾರಿ ಮಲ್ಲ ವಿದ್ವಾಂಸ ಬಾರಿ ಮಲ್ಲ ವಿದ್ವಾನ್ ಯಾನು ಕರೀಡ 5 ವರ್ಷದಿಚ್ಚಿ ತುಳು ಯಕ್ಷಗಾನ ವೃತ್ತಿ ಮಂತಂದು ಬರ್ತಾನೆ ಒಂದು ಅವಧಿಡಿ ತುಳು ಅಕಾಡೆಮಿದ ಸದಸ್ಯ ಅದಲ್ಲ ತುಳು ಭಾಷೆಗೋಸ್ಕರ ಭಾರಿ ಆತ ಕೆಲಸ ಮಾಡ್ತಿದ್ದಾನೆ ಪಡ್ಪಣ ಜನ ಸಂತೋಷ ಸಂತೃಪ್ತಿ ಅನ್ಕೊಂಡು ಇನಿ ತುಳು ಪಠ್ಯ ಪುಸ್ತಕಕ್ಕೂ ಮೂಲು ಭಾರಿ ಆತ ಮಾನತಿಗೆ ತಿಕ್ಕೊಂಡುಂಡು ಎತ್ತೋ ಕಲ್ತರ ಜೋಕುಲ ಇಟ್ಟು ಎಡ್ಡ ಅಂಕ ಪಡೆಯಲ ಜೋಕುಲಿಗೆ ಮೂಲು ಮಾನತಿಗೆ ಆಡೆ ಆ ತುಳು ಭಾಷೆ ಅವು ಎಂಕಿಲ್ನ ಕಾಲುಡು ಶಾಲೆಡಿ ತೃತೀಯ ಭಾಷೆ ಅದಿ ಅನುಷ್ಠಾನಕ್ಕೆ ಬರ್ತಾರಂಜಿನ ವಿಚಾರ ಬಂಡೇಣ ಹೆಮ್ಮೆ ಪಡೆಪೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರತಿ ಶಾಲೆಗಳ ಹೋದು ತುಳು ಪಠ್ಯ ಪುಸ್ತಕಗಳು ಸ್ವೀಕಾರ ಮಾಡ್ಬೋದು ಜೋಕಲಿಗೆ ಓದರ ಅವಕಾಶ ಬಂತು ಬಂದದು ಇಡೀ ಶಾಲೆಗೆ ಪ್ರತಿ ಶಾಲೆಗಳ ಹೋಗ್ಬಿಡಂಚಿನ ಅವಕಾಶ ಎಂಗೆಲ್ಲ ಆಪುರ್ತದ ತಂಡದ ಮುಖಂಡ ಅದು ಪಾಲ್ತಾಡಿ ರಾಮಕೃಷ್ಣಾಚಾರ್ಯ ತುಳು ಅಕಾಡೆಮಿದ ಅಧ್ಯಕ್ಷ ಅದಿತ್ತೇರಿ ಅವರ ಮಾರ್ಗದರ್ಶನಗಳು ಇಲ್ಲಿ ಭಾರಿ ಆತ ಬೇಲೆ ಮಂತರಗಳು ಇನ್ನು ಅಂಚಿನ ತುಳು ಭಾಷೆ ಒಂಜಿ ಭಾಗಡು ನಶಿಸೋದುಂಡು ಒಂಜಿ ಭಾಗಡು ಮಿತ್ತು ಬತ್ತದುಂಡು ನಂಗೆ ಇದ ಬಗ್ಗೆ ವ್ಯಾಮೋಹ ಮಾತೃಭಾಷೆದ ಮಿಕ್ಕಿದಂಗೆ ವ್ಯಾಮೋಹ ಏಪ ಕಡಿಮೆ ಆಪುಂಡ ಅಪ್ಪೆಡ ಮಿತ್ತದ ಭಾವನೆ ಕಡಿಮೆ ಆಯ್ಲಿ ಕಣೆ ಭಾಷಾಭಿಮಾನ ದೇಶಾಭಿಮಾನ ಸ್ವದೇಶಾಭಿಮಾನ ಸ್ವಭಾಷಾಭಿಮಾನ ಒಂದು ಪೂರ ಇತ್ತದಾಡ ಹಾಗೆ ಸಮಾಜಡು ಉನ್ನತವಾದ ಸ್ಥಾನಮಾನ ತಿಕ್ಕೊಡು ನಂಗೆ ಸ್ವಭಾಷೆದ ಮಿತ್ತ ನಂಗೆ ಆತ ಅಪಾರವಾದ ಗೌರವ ಇದ್ದಂದ್ರ ನಮ್ಮ ನೇರವಾದ ಒರೆಯಡ ಪಾತ್ರೆಗಳ ಕನ್ನಡೋಡ ಬೇತ ಭಾಷೆಡ ಪಾತ್ರೆ ಅವು ನಮ್ಮ ಉದಾರತೆ ಬಾಗಿದ ಭಾಷೆದ ಬಿತ್ತು ನಮ್ಮ ಭಾಷೆ ಪಡ ಸಂಕುಚಿತ ಮನಸ್ಸು ತಗೊಳತ್ತೆ ತುಳುವರ್ಗಳು ಏಪಡ ವಿಶಾಲ ಮನಸ್ಸು ತಗೊಳು ಆ ಭಾಷೆ ತಗೊಳು ಬತ್ತರ್ದಾನಕ್ಕೆ ಸ್ವೀಕಾರ ಮಾಡ್ಕೊಡಮ್ಮ ವಾಂಚಿ ಮಲಯಾಳದೇ ಗೊತ್ತಿದ್ದೇ ತಮಿಳ್ದೇ ಬತ್ತದಾಂಡಲ್ಲ ನಂಗೆ ಆಯ್ನ ಭಾಷೆ ಅರ್ಥ ಆಯ್ಜಿನಲ್ಲ ಅರ್ಥ ಮಲ್ತು ನಂಗೆ ಪ್ರಯತ್ನ ಬರ್ತದೆ ಹಾಗೆ ಇಂಚಿನ ಅವಶ್ಯಕತೆ ಉಂಟು ನಮ್ಮ ಮಣ್ಬಡೇನೆ ಆಯ್ನ ಭಾಷೆ ಆಯ್ನ ಧ್ವನಿ ಆಯ್ನ ಭಾವನೆ ನಮ್ಮ ಅರ್ಥ ಮಲ್ತದ ಹಾಗೆ ಸ್ಪಂದಿಸಬ ನಮ್ಮ ಓಡೆ ಕಾಸರಗೋಡದ ತಲಪಾಡಿಗೆ ಹೋನಾಗ ಅಲ್ಪ ಬಸ್ದ ಟಿಕೆಟ್ ಕೇಳಿದ ಬಂದಾಗ ನಂಗೆ ಭಾಷೆದ ಹಿಡಿತ ಇಜ್ಜಿ ಮಲಯಾಳ ಭಾಷೆ ನಂಗೆ ಬರ್ಪುಜಿ ಬತ್ತಜಿನಲ್ಲ 2 ಕೊಡಿಕ್ಕಿಂದು ಅನ್ಪ 2 ಟಿಕೆಟ್ ಕೊಡಿಕ್ಕಿಂದು ನಮ್ಮ ಕನ್ನಡ ಪಾತ್ರೆ ನಮ್ಮ ತುಳು ದಾಯ ಪಾತ್ರೆ ರಾಮಜಿ ಯಾನು ಬಾಂಬೆಗೆ போனோம் ಬಾಂಬೆ ಮಾರ್ಕೆಟ್ போனோம் ಯಾನು ಉದ್ದೇಶಪೂರ್ವಕದಾಗ ತುಳುಟ್ಟಲಿಗೆ ಪಾತ್ರೆ ತುಳುಟ್ಟೆ ಅಕ್ಕುಲಿಡೆ ಬತ್ತದ ಮೂಲ ಪಾತ್ರದ ವ್ಯವಹಾರ ಮಾಡ್ತು ಹೋಗ್ಬೇಕು ಲಂಕ ದಾಯ ಪಾತ್ರೆ ರಾಮಜಿ ನಮ್ಮನ್ನ ಪಾತ್ರೆ ಅಕ್ಕಲದೆ ಅಕ್ಕಲ್ಲ ಒಂಚೂರು ಅರ್ಥ ಮಾಡ್ತಾರೋಡು ಅಕ್ಕಲಿಗೆಲ್ಲ ಅರ್ಥ ಓಡು ಬೇತ ಭಾಷೆದ ಬಗ್ಗೆ ಅಕ್ಕಲಿಗಳಿಗೆ ಒತ್ತುಬೋಡು ಒಂದು ನಮ್ಮ ಭಾಷೆ ಅಭಿಮಾನ ಹೊರತು ಸಂಕುಚಿತ ಮನಸ್ಸತ್ತಿ ನಮ್ಮ ತುಳು ಭಾಷೆಡೆ ನಮ್ಮ ಇಲ್ಲಳ ಪಾತ್ರೆಡು ಜೋಕಳ ಪಾತ್ರೆಡು ತುಳುಟು ఆయన ವರ್ಣನೆ ಮಲ್ಪರಬೋಡ ಏತ್ತಲ ಏತ್ತು ವಿಷಯಲ್ಲ ಉಂಡು ಒಂದು ಎಲ್ಲಿ ಒಂದು ಉದಾಹರಣೆ ಕೊರಪೆ ನಮ್ಮ ಇಲ್ಲದ್ರಿಪುಡಂಚಿನ ತಾರೆ ಆ ತಾರೆಡಿ ಎಂಚಿನ ಹಾಪುಡು ಒಂದು ಇಂಗ್ಲೀಷ್ ಮೀಡಿಯಂ ಪೋಯಿನ ಬಾಲೆಡ ಶಾಲೆಡಿ ಎಂಚಿನ ಹಾಪುಡು ಕೇಂಡ ಅವು ರಡ್ಡು ಮಾತ್ರ ಮಾಡ ಹೆಂಗೆ ಇಂಗ್ಲೀಷ್ನ ಬಗ್ಗೆ ದಿಂಜ ಹಿಡಿತಜ್ಜಿ ಅಂಚದ ನಾನು ಎಂಕೆ ತೆರಿನೆ ಮಣಪೆ ಆ ತಾರೆಗೆ ಎಂಚಿನ ಮಣಪೇರು ಇಂಗ್ಲೀಷ್ ಮೀಡಿಯಂದ ಬಾಲೆಡ ಕೇಂದ್ರ ಮಣು ಕೋಕೋನಟ್ ಟ್ರೀ ಇಂದು ಮಣ್ಬಿಡ ಆ ಬಾಲೆ ಐಟು ದಾದಾಪುಡು ಐಟು ಕೋಕೋನಟ್ ಆಪುಡು ಎಲ್ಲಿಯ ಸ್ಮಾಲ್ ಕೋಕೋನಟ್ ಬೊಂಡೋಗ ಇಂಗ್ಲೀಷಿನ ಶಬ್ದ ಇಜ್ಜಿ ఆయన చీంకరికి ఇంగ్లీష్ శబ్ద ఇజ్జి మడలకి ఇజ్జి ఒలికి ఇజ్జి తిరికి ఇజ్జి ತುಳುಟುಂದು ಮಾತೊಂಡು ಆ ಬಾಲೆಗೆ ಭಾಷೆದ ಒಂಜಾತ್ ಸಾಹಿತ್ಯಲು ತಿಕ್ಕಬ ಒಂಜಾತ್ ಪುದರ್ಲು ಆತ್ ಶಬ್ದಲು ತಿಕ್ಕಬ ಇಂಗ್ಲೀಷಿನ ಕೇವಲ 2 ಶಬ್ದ ಕೋಕೋನಟ್ ಟ್ರೀ ತುಳುಟ ಆತ್ ಬಣ್ಣಗ ಭಂಡಾರ ಎಂಜಿನ ಶಬ್ದ ಭಂಡಾರ ಹೆಚ್ಚುಡು ಆ ಬಾಲೆ ಐಡಿ ಹೆಚ್ಚಿನ ತರ್ಜುಮೆ ಹೆಚ್ಚಾದ ಇಟ್ಟು ಅನುಭವವನ್ನು ಪಡೆಯಲು ಸಾಧ್ಯತೆ ಉಂಟು ಇಂಚಿನ ತುಳು ಭಾಷೆಗೆ ತುಳುವರಾಡಿನ ನಮ್ಮ ಮಾನ್ಯತೆ ಕೊರಡು ಪಡ್ಮಣ ಉದ್ದೇಶ ಉಂಡು ತುಳುವೇರು ಒಂದೇ ಮನಸ್ಸು ಒಂಜಪ್ಪ ಜೋಕುಲಕರ್ಮ ಮುಲ್ಪ ಸೇರ್ಬ ನಮ್ಮ ದೈವಗೂ ಕೈ ಮುಗಿದು ಪ್ರಾರ್ಥನೆ ಮಾಡ್ಬಿಡ ಅಂಚನೆ ಮಣಪ ಪತ್ತಪ್ಪೆ ಜೋಕುಲು ನಮ್ಮ ಒಂಜಾದಿ ಕೈ ಮುಗಿದು ನಟ್ಟೊಂದು ಉಳ್ಳಾಂದಿ ಆ ಒಂಜಪ್ಪೆ ಬಂದ್ಮ ನಾವು ದೈವದ ಕೊಡಿಯಡಿಕೆ ಸೀಮಿತ ಆದಿಪ್ಪರಬಲ್ಲಿ ತುಳುನಾಡು ಬದುಕುಲಂಚಿನ ಪ್ರತಿವರಿಲ್ಲ ನಮ್ಮ ಇನಿ ಅಂಧಕಾರನು ಒಂದು ರೀತಿದ ಪರಸ್ಪರ ದ್ವೇಷ ಸ್ವಾರ್ಥದಿಂಜಿನ ಸಮಾಜ ನಮ್ಮವರಿಗೆ ನಮಸ್ಕಾರ ಕೊರಲೇ ಆಲೋಚನೆ ಅಲ್ಪ ಹಾಗೆ ನಮಸ್ಕಾರ ದಾಯ ಕೊರಡು ದಾಲ ಹಿಂಗೆ ಲಾಭ ಉಂಡ ನಮಸ್ಕಾರ ದಂಡುಗು ದಾಯ ಕೊರಡು ಅವು ನಮ್ಮ ಸಂಸ್ಕಾರತೆ ಎದುರು ಏರೇ ಬರಡೆ రోజు పొరలದ ನಮಸ್ಕಾರ ಮುಗುರು ತೆಲಿಕೇನೆ ತಿಳಿತಂದಾಂಡ ಏತೆ ನಮ್ಮ ವಿರೋಧ ಇತ್ತಂದಾನಲ್ಲ ಆಡ ಪ್ರೀತಿ ವಿಶ್ವಾಸ ಅಭಿಮಾನ ಹೆಚ್ಚಾಗುದು ಈ ಒಂದು ಕೆಲಸ ತುಳುವೆರ ವಿಶೇಷವಾದ ಪುಡಂಜನ ಗುಣ
ಆ ತುಳುವೆರ್ನ ಗುಣಕ್ಕಲು ಇನಿ ಮೂಲು ಪಟ್ಟಣಂಚಿನ ಕೆಲಸ ನಮ್ಮ ಸುದರ್ಶನ್ ಪಂಜಿಗಳು ಸುದರ್ಶನ್ ಜೈನ್ ಆರ್ನ ನೇತೃತ್ವದ ಮೂಲ ತುಳುಕೂಟ ಬಾರಿ ಪೊರ್ಲುಡು ಸಮಾನ ಮನಸ್ಕರನ್ನು ಬಿಟ್ಟು ಮಲ್ತೊಂದು ಬಾರಿ ಪೊರ್ಲು ನಡತೊಂದುಂಡು ಮುಂದಿನ ನನಾತಿ ಪೊರ್ಲು ಮಲ್ಪಡಂಚಿನ ಕೆಲಸ ಇನ್ನು ಸಂಖ್ಯೆ ತೂನಾಗ ನಂಗೆ ಬೇಜಾರಾಗ್ಬಿಡು ಇನ್ನು ಮುಲ್ಪ ಉದತ್ತ ಬದಲು ಬೇತಂಜಿ ಕಾರ್ಯಕ್ರಮ ದೀತುಂದಾಂಡ ಭಾರಿ ಹತ್ತು ಜನ ಸೇರಿದ್ರು ಮೂಳು ಒಂದು ಪಣಪಡ ಬರ್ಚಿಲ್ಲಮ್ಮ ಜಾನಪದನೇ ಐನೊಂದು ಕಾರ್ಯಕ್ರಮ ದೀತುಂದಾನು ಮೂಳು ಕಾರ್ಬಡ್ರೆ ಜಾಗಿತ್ತದಂದು ಹಾಂಡ ಇತ್ತಿನ ಎಡ್ಡೆ ಮನಸ್ಸದಕ್ಕಳು ತುಳುವೆರ್ದಕ್ಕಳು ಸಂತೃಪ್ತ ಭಾವನೆಡಿ ಎನ್ನಲ ಈ ತುಳು ಭಾಷೆಗೆ ಈ ತುಳು ಸಮಾಜಗೂ ಬದುಕುರಂಚಿನ ಎನ್ನಲ ಕೊಡುಗೆ ಬೋಡು ಬಣ್ಣದ ಮಾತೆಲ್ಲ ಬರ್ತದೆ ಈತ ಜನ ಅಂಡಲ್ಲಿ ಬತ್ತು ಸೇರಿದಾರೆ ಸಂತೋಷ ಇಂಜಿನ ಒಂದು ಸಂದರ್ಭಡು ಆ ತುಳುವೆರೊಟ್ಟಿಗೆ ಸೇರಿದ ಯಾನ ಒಂದು ತುಳುವೆಂದು ಬಂಡ್ರೆ ಹೆಮ್ಮೆ ಬಿಡಪ್ಪೆ ಓಲ್ ಬೋಂಡಲ್ಲ ಯಾರು ತುಳುವೆಂದೇ ಬಣ್ಣ ಹೊರತು ಯಾನು ಬೇತೆ ಒಯ್ಲ ಬಂಡ್ರೆ ತಯಾರಿಸಿ ಯಾನ ಹೂ ಸಮಾಜಡು ಬಿಟ್ಟದೆ ಎನ್ನ ಸ್ಥಾನಮಾನ ಇಜ್ಜಿ ಯಾನು ತುಳುವೆ ತುಳು ಭಾಷೆನೇ ನನ್ನ ಮಾತೃಭಾಷೆ ಎನ್ನ ಅಪ್ಪೆಂಗೆ ಅಪ್ಪನ ಮಂಜಿರದ ಬಣ್ಣ ಯಾನು ಅಪ್ಪೆ ಸುರುಟಿ ಹೆಂಗೆ ಕಲ್ಪದನ್ನೇ ತುಳು ಭಾಷೆ ಆ ಭಾಷೆಗೆ ಯಾನು ಮದತದ ಐಕಿ ದ್ರೋಹ ಮಲ್ಪುಜಿ ಭಾಷೆಗೆ ಯಾನು ಅಪಚಾರ ಮಲ್ತಂದ ನಾನು ಅಪ್ಪೆಗೆ ಅಪಚಾರ ಮಂತ್ರಿಕ ಆ ಭಾಷೆದ ಮಿತ್ತ ಪ್ರತಿಯೊಲ್ಲ ಅಭಿಮಾನ ವ್ಯಾಮೋಹದಿವಲ್ಲೇ ಆ ಭಾಷೆದ ಬೆಳಕಿಲ್ಗೆ ನಮ್ಮ ಭಾರತ ಪೊರ್ಬುಗ ಈ ಭಾಷೆ ಮುಖ ಸಂಸ್ಕೃತಿ ಒಂದೇ ನಾಣ್ಯದ ರಡ್ಡು ಮೌನದ ಲೆಕ್ಕ ಒಂಜಿ ಭಾಷೆ ಸಂಸ್ಕೃತಿ ಭಾಷೆ ಅಳಿದುಕೊಂಡು ಆ ಸಂಸ್ಕೃತಿಲ ನಾಶ ಆಗ್ಬಿಡು ಸಂಸ್ಕೃತಿ ನಾಶ ಆದ ನಮ್ಮ ತುಳುನಾಡದ ಅನೇಕ ಆರಾಧನಾ ವಿಭಾಗದ ಕೆಲಸ ಪೂರ ಸ್ಥಗಿತ ಆಗ್ಬಿಡು ಅಪ್ಪ ಅಂಚಿನ ಶ್ರೇಷ್ಠ ಉದಾತ್ತವಾಯಿನಂಚಿನ ಭಾಷೆ ಐನು ಒಳಗೊಂಡಂಚಿನ ಸಾಹಿತ್ಯ ಪುಡಂಚಿನ ಈ ತುಳು ಭಾಷೆಗೆ ನಮ್ಮ ಮಾನ್ಯತೆ ಕೊರಡು ನನಾತ್ ರಾಜ ಮರ್ಯಾದೆ ತಿಕ್ಕುಣಂಚಿನ ಕೆಲಸದ ಬಗ್ಗೆ ನಮ್ಮ ಹೋರಾಟ ಮಲ್ಪುಡಾಪಣಂಚಿನ ಪರಿಸ್ಥಿತಿ ಬರು ಎನ್ಮನೆ ಪರಿಚ್ಛೇದಗೂ ಸೇರುಡು ಬಂದ್ಮನಂಚಿನ ವಿಷಯ ಸರ್ಕಾರದ ಎದುರುಂಡು ಏಪಂದನೆ ಅನುಚ್ಛೇದಗೂ ಸೇರಿಸಬೇರ ಏಪವು ರಡ್ಡನೆ ಭಾಷೆ ಆದ ನಮ್ಮ ರಾಜ್ಯಡವು ಪರಿಗಣನೆಗೆ ಬರ್ಪಡ ನಂಗೆ ಗೊತ್ತಿಜ್ಜಿ ಅಂಚಂದ ನಮ್ಮ ಅಲ್ಪ ಒಂಜಿ ಧ್ವನಿ ಲಕ್ಕಂಡ ಧ್ವನಿ ಮಲ್ಲ ಧ್ವನಿ ಆದಿ ಏರಿಂದನೆ ಅನುಷ್ಠಾನ ಕೊಂಡೋಡು ಬಂದ್ಬಣಂಚಿನ ನಮ್ಮ ಆಡಳಿತ ಮಲ್ಪಣಗಳು ಉಳ್ಳೇರ ಆಕಳಿಗೆ ಮುಟ್ಟಣಂಚಿನ ವ್ಯವಸ್ಥೆಗೆ ನಮ್ಮಲೊಂಜಿ ನಾಂದಿ ಹಾಕ ನಮ್ಮಲೈಟೊಂಜಿ ಪಾಲ್ದಾರ ಹಾಕ ಬಂದ್ಬಣಂಚಿನ ವಿಚಾರನು ಈ ಸಂದರ್ಭದಲ್ಲಿ ಏನು ಪಣ್ಣೊಂದು ಮೂಲು ತುಳುವರಿಗೆ ಸಂಬಂಧಪಟ್ಟ ರೈತರಿಗೆ ಸಂಬಂಧಪಟ್ಟಂಚಿನ ಬೇತೆ ಬೇತೆ ಕಾರ್ಯಕ್ರಮ ನಮ್ಮ ತುಳುವ ಸಂಸ್ಕೃತಿನ ಮುಲ್ಪ ಅನಾವರಣ ಮಲ್ಪಣಂಚಿನ ಕೆಲಸಗಳು ಬೇತೆ ಬೇತೆ ಕೃಷಿ ಪರಿಕರದ ಪರಿಚಯ ಮಲ್ಪುಣ ಕಲೆ ನಿಕ್ಕೆ ಸಂಬಂಧಪಟ್ಟಂಚಿನ ವಿಚಾರಗಳು ಪುರ ಒಟ್ಟು ತುಳುವೆರ್ನ ತುಳುನಾಡ ಸಂತೆ ಭಾರಿ ಪುರ್ಲದ ಪುದಾರೆ ಯಥೋಚಿತವಾಯಿನಂಚಿನ ಯಥಾರ್ಥವಾಯಿನಂಚಿನ ಪುದಾರ ದೀದು ಮುಲ್ಪ ಲೇಸ ಆಗುದು ನನ್ನ ಈನಿರ್ದ ಬೊಕ್ಕ ಅಂದ್ರೆ ಎಲ್ಲರದ ಬೊಕ್ಕ ಜನ ಭಾರಿ ಅಂತ ಬರಲಿ ಸಾಧ್ಯತೆ ಉಂಡು ನಿತ್ಯ ಆರಂಭದ ಹಂತೋಡಿ ತಿನ್ನಿರ್ದ ಮತ್ತೆ ಸಂಖ್ಯೆ ಕ್ಷೀಣ ಆದಿಪ್ಪು ಎಲ್ಲರದ ಬೊಕ್ಕ ಒಂದು ಹೆಚ್ಚಾವು ಸುದರ್ಶನರಿಗೆ ಬರ್ಪಿ ವರ್ಷ ನಡೆದಿಲ್ಲ ಮಲ್ಲೋಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ಪಗ ಮನ್ಪಣ ಮನಸ್ಸಿನ ದೇವರು ಕೊರಡಿ ನಾವು ಐನೊಟ್ಟಿಗೆ ಪಣ ತಂಡದ ಪ್ರತಿಯೊರ್ಲ ಯಾನೇ ಪ್ರತ್ಯೇಕವಾದ ಏರ ಪುದರ್ ಮನ್ಪುಜಿ ಪ್ರತಿಯೊರ್ಲ ಕಾರಂತ ಲೆಕ್ಕನ್ನಗಳು ಐದು ಬಕ್ಕ ರಾಘವೇಂದ್ರ ಲೆಕ್ಕನ್ನಗಳು ನಮ್ಮ ಪ್ರಭಾಕರ್ ಪ್ರಭು ಮುಕುಲ್ಪುರ ಒಂಜಿ ಚೂರು ಆಸಕ್ತಿನಕ್ಕೆ ಹೆಚ್ಚು ಹೊರನಾಡ ಒಂದು ಕಾರ್ಯಕ್ರಮ ನಡೆದಲ ವೈಭವ ನಡಪರ ಸಾಧ್ಯತೆ ಉಂಡು ಬಂದು ವಿಚಾರ ಪಂಡೊಂದು ಅವಕಾಶಕ್ಕೆ ಹೊಂದಿಸದೆ ಯಾನ್ ನನಂಜಿ ಕಾರ್ಯಕ್ರಮ ಬಾರಲು ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಪಂಜಿಗಲ್ಲಡೆ ಸುದರ್ಶನರ ಊರುಡು ಆ ಒಂದು ತರಗತಿ ಉದ್ಘಾಟನೆ ಈಗೆಲ್ಲ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಬಂಟ್ವಾಳ ಘಟಕದ ಅಧ್ಯಕ್ಷರು ದಿವಾಕರ್ ಶೆಟ್ಟಿ ಅಂಚದೆ ನಿಗಲ ಅನುಮತಿ ಕೇಂದ್ರ ಮುಲ್ಪರ್ದಿ ಪೋಂದಲೆ ಕಾರಂತರೆ ನಮಸ್ಕಾರ ನಮಸ್ಕಾರ ಸರ್ ತುಳುವರೆ ಪಂಡ ತುಳುವ ಪೆಲಕೈದಲಕ ಮಧು ಸ್ವಭಾವದ ಕಲ್ಲು ಅಂಚನೆ ತುಳು ಭಾಷೆಗೆ ಎನ್ಬುಣೆ ಪರಿಚಯ ಮಾನಾದಿಗೆ ಮಲ್ಪನಡೆ ನಮ್ಮ ಮಾತೇನಲ್ಲ ಹೋರಾಟ ಬೋಡು ಪಂಡದು ಅಗತ್ಯ ಕಾರ್ಯನಿಮಿತ್ತ ವೇದಿಕೆಯಲ್ಲಿ ನಿರ್ಗಮಿಸಿದ ಅಶೋಕ್ ಶೆಟ್ಟಿ ಸರ್ಪಡೆ ಈರೆಗಲ ಉಡಲದಿಂಜಿನ ಸೊಲ್ಮೆ ಸಂದಾಯಿತ ಮಂತೊಂದು ನನ್ನ ದುಂಬುಗು ಪಾತ್ರಗದ ಕಟ್ಟೆ ಶ್ರೀ ವಿಜಯಕುಮಾರ್ ಜೈನ್ ಆಮಂತ್ರಣ ಸಾಹಿತ್ಯ ಸಾಂಸ್ಕೃತಿಕ ವೇದಿಕೆ ಕರ್ನಾಟಕ. ಸರಪಾಡಿದ ಸರ್ಪೆ ಬಹುಶಃ ದರ್ಶನ ಹೊರಗೆ ಸುದರ್ಶನರ ಕಾರಣ ಸರಪಾಡಿದ ಸರ್ಪ ನಮ್ಮ ಬುಡ್ದು ಕೊರುಂದಲ್ಲ ದಯಪಂಡ ಅರಗೆ ನನಂಜಿ ಕಾರ್ಯಕ್ರಮ ಉಂಡು ಅಶೋಕ್ ಶೆಟ್ಟಿ ಪ್ರೀತಿದ ಯಕ್ಷಗಾನಡೆ ಗೆಜ್ಜೆ ಕಟ್ಟನಾಗ ಅರ್ನ ಪಾತ್ರ ವಿಭಿನ್ನವಾದಿಪುಂಡು ತುಳು ರಂಗದ ರಂಗ ವೇದಿಕೆಡಿ ಈ ಒಂಜಿ ಚಾವಡಿಡಿ ಅರ್ನ ಪಾತ್ರ ವಿಭಿನ್ನವಾದಿಪುಂಡು ಅವು ತುಳು ಸಂಸ್ಕೃತಿಗೋಸ್ಕರ ಇನ್ನು ತುಳು ಒರಿಯೋಡು ಪನ್ಪಂಜಿತ್ನ ಒಂಜಿ ಕಾರಣಗೂ ತುಳು ರಾಜ್ಯ ಆವಡು ಪನ್ಪಂಜಿತ್ನ ನಿರ್ಮಾಣ ಮಲ್ಪನಲ್ಪ ಮಸ್ತ್ ಮನಸ್ಸುಲು ಕನಸ್ಸು ಕಟ್ಟೊಂದು ಆ ಕನಸ್ಸು ನನಸು ಅವರ ನಮಕ್ ದಿನಕ್ಲೇನು ಕಾತೊಂದುಲ್ಲ ಬಹುಶಃ ಇನ್ನು ಚಾವಡಿಡಿ ಈ ತುಳುವೆರಿನ ತುಳುನಾಡ ಸಂತೆ ಪನ್ಪಂಜಿತ್ನ ತುಳುಕೂಟ ಬಂಟ್ವಾಳದಾಗಲ ಆಯೋಜನೆ ಮಲ್ಪಂಜಿತ್ತ ಪೊರ್ಲುದ ಕಾರ್ಯಕ್ರಮ ಈ ಕಾರ್ಯಕ್ರಮಕ್ಕೆ ಬರ್ರ ಎಂಕ್ ವಿಶೇಷವಾದ ಕಾರಣಕರ್ತರೇನಾರು ನಮ್ಮರಿ ಸುದರ್ಶನ ಜೈನರು ಅರ್ನ ದರ್ಶನ ಎಂಕಲ ಆಮಂತ್ರಣ ಪರಿವಾರದ ವಿವಿಧ ಕಾರ್ಯಕ್ರಮ ಆಯ್ನ ಹತ್ರ ಆ ಪ್ರೀತಿನ ಉರಿಪಾದೇರಿ ಆ ಪ್ರೀತಿಗೆ ಬೆಂಬಲ ಕೊರನ್ಯಾರು HK ನಾಯನಾಡು ಕಾರ್ಯಕ್ರಮ ನಿರ್ವಹಣೆ ಮಲ್ಪಂಚ ನಿರೂಪಣೆ ಮಲ್ಪಂಚ ನಾಟಕ ಕರ್ತೃ ಬಕ್ಕ ಕಲಾವಿದೆ
ಮೊಕಲ್ನ 2 ಜನದ ಸೇರಿಗಿಡು ಎಂಕಿ ಚಾವಡಿಗೆ ಕಾರದಿಯವರ ಆತಂಡು ಆ ಕಾರದಿಯವರಾಗ ಮೂಲ ಕಾರಣಂಚಿನ ಸುದರ್ಶನರಿಗೆ ಪ್ರಥಮವಾದ ವಂದನೆ ಮಲ್ತೊಂದು ಇನಿ ನಮ್ಮ ಕಾರ್ಯಕ್ರಮದ ಉದ್ಘಾಟನೆದ ಈ ಉದ್ದೀಪನದ ಲೇಸು ಮಲ್ತರಂಚಿತ್ನ ಹಿರಿಯರು ರೋಟರಿಯನ್ ಇಂಚಿತ್ನ ಕಾರಂತರಂಚನೆ ಮಾತಾ ಭಿನ್ನರನಕಲ ನಮ್ಮ ಚಾವಡಿ ಇರ್ಲಿರಿ ನಮ್ಮ ಪನ್ಪುಣ ಈತೆ ನಮ್ಮ ಬೇತೆ ತುಳುನಾಡದ ಬಗ್ಗೆ ತುಳು ವಿಚಾರದ ಬಗ್ಗೆ ಪಂಡ್ರೆಜ್ಜಿ ಸಂಘಟನೆದ ಬಗ್ಗೆ ಮಾತ್ರ 2 ಪಾತ್ರ ಪಂದು ಈ ಪಾತ್ರನೇ ಕೈದು ಮಲ್ತೊಂದಲ್ಲ ಕಾರ್ಯಕ್ರಮ ಮಲ್ಪೊಡು ಮಲ್ಪರ ಆಸೆ ಉಂಡು ನಲ್ಲಾತು ಮಲ್ಪೊಡು ಪನ್ ಬಂಜಿತ್ನ ಮನಸ್ಸದ ಪಾತ್ರ ಮಾತ್ರೆಗಳ ಉಂಡು ಕಾರ್ಯಕ್ರಮ ಎಂಚ ಮಲ್ಪೊಡು ಓಲು ಮಲ್ಪೊಡು ಏಪ ಮಲ್ಪೊಡು ಒವ್ವ ನಮಕ್ ತಿಕ್ಕುರಂಜಿತ ಸಮಯ ನಮ್ಮ ಮಲ್ಪರಾಪಜಿ ನಮಕ್ ಬೋರ್ಡ್ ಎಕಡೆ ಪನ್ನಿ ಗುಜ್ಜದ ಸಂದರ್ಭ ಗುಜ್ಜದ ಪಿಲಕೈಪನಾಗ ಅವೇ ಸಂದರ್ಭ ಈ ಸಮ್ಮೇಳನ ಅವಡು ಅಂಚನೆ ಆಟಿದ ಪೊರ್ತುಗು ಆಟಿದ ತಿಂಡಿ ತಿನ್ನಸದ ಬೊಕ್ಕ ತುಳುಕೂಟನ ಒರಿಪ ಒಂಜಿನ ಪೊರ್ತುಡು ಆಯಾಯ ಸಂದರ್ಭಡು ಆಯಾಯ ಕೂಟೋಲ ಅಂಡ ಪೊರ್ಲು ಅಂಡ ನಂಗೆ ಸಂಖ್ಯೆದಾಯ ಕಡಿಮೆ ಆತನ ಪಂಡ ಇನಿ ಬಹುಶಃ ಶುಕ್ರವಾರದ ವಾರದ ದಿನ ಶಾಲೆದ ಜೋಕ್ಲೆಗಳ ಬರ್ರ ಗೊತ್ತಿಜಿ ಬೇಲೆಗೆ ಪೋಪನಾಕ್ಲೆಗಳ ಬರ್ರ ಗೊತ್ತಿಜಿ ದಯಪಂಡ ವಾರದಾನಿ ಕಂತು ತಂಚಿ ತೂಂದು ಇಪ್ಪಣ ಜಿತ್ನ ಪೊರ್ತು ಆ ಕಂತುಗೆ ಸಲದೆ ನಮ್ಮ ಮಾತೆಲ್ಲ ಒಂಚೂರು ಗಂತಡು ಅಂತದ್ದು ಸಂಖ್ಯೆ ಕಡಿಮೆ ಅವರ ಕೆಲವು ಸರ್ತಿ ಕಾರಣ ಹಾಕೊಂಡು ಆಂಡಲ ಮಸ್ತ್ ಜನ ಬೇತೆ ಸಂಘಟನೆದೊಟ್ಟಿಗೂ ಸೇರೊಂದು ಅಲ್ಪ ಕಾರ್ಯಕ್ರಮ ಮಲ್ತೊಂದಲಿರಿ ಮುರಣಿ ಕುಂದಾಪುರಡ್ಲ ಮೂಜಿ ದಿನ ಅಕಲಿ ಅಲ್ಪದ ಒಂಜಿ ಪಿಲಕ್ಕಾಯ್ದ ಮೇಳನ ಮಲ್ತಿತ್ತೀರಿ ಎಲ್ಲಂಜಿ ಐತಾರದನಿ ಬಹುಶಃ ಕಲ್ಕೂರ ಪ್ರತಿಷ್ಠಾನದ ಅಕಲ ಮಲ್ತೊಂದಲಿರಿ ಇಂಚನೆ ಬೇತೆ ತುಳು ವಿಚಾರಗಳನ್ನೇ ದುಂಬ ಮುನ್ನಲೆ ಕೊನರ್ ಪಂಜಿನ ಕೆಲಸ ಕಾರ್ಯ ಮಸ್ತ್ ಜನ ಮಲ್ತೊಂದಲಿರಿ 10 ಜನ ಕೊನನ್ ತಿಂದಾಂಡ ಅವು 100 ಜನಕ್ಕೂ ಎತ್ತುಂಡು 100 ಜನ ಮನಸ್ಸು ಮಲ್ತಿರಿದಂಡ 1000 ಜನಕ್ಕೂ ಎತ್ತುಂಡು 1000 ಜನ ಆ ಮನಸ್ಸು ಮಲ್ತಿರಿದಂಡ ನಮ್ಮ ತುಳು ರಾಜ್ಯ ಬಕ್ಕ ತುಳುನಾಡದ ಕಲ್ಪನೆ ಓಲು ನಮ್ಮ ಕನಸು ಕಟ್ಟೊಂದಲ್ಲ ನಾವು ಪೂರ ಪರಿಪೂರ್ಣವಾದ ನಮ್ಮ ಅಸ್ತಿತ್ವ ಬರ್ರ ಸಾಧ್ಯ ಉಂಟು ನಮ್ಮ ಏಪಲ ತುಳು ಪಾತೆರ್ಗ ತುಳುನೇ ಒರಿಪಾಗ ನಮ್ಮ ಇಲ್ಲದ ಜೋಕ್ಲೆಗಳ ನಮ್ಮ ತುಳುನು ಕಲಿಪವನ ಜತ್ನ ಬೇತೆ ಪ್ರಯತ್ನ ಮಲ್ತೊಂದಿಪ್ಪಗ ದಯಪಂಡ ಸಂಘಟನೆದ ಕಾರ್ಯಕ್ರಮ ಬಂದಾಗ ಸಂಘಟನೆದ ವೇದಿಕೆದ ಎದುರು ಕೊಲ್ಲೊಂದು ವೇದಿಕೆ ಇಪ್ಪನಾಗ ಮಾತ್ರ ನಮ್ಮ ತುಳುತ ಬಗ್ಗೆ ಚಿಂತನೆ ಮಲ್ಪನಂತೆ ನಮ್ಮ ಜೋಕುಲು ಏತೆ ತಿಳು ಕಲ್ಪಬೇರು ನಮ್ಮ ಜೋಕುಲು ಇಲ್ಲಲ್ಕೊಲ್ಲೊಂದು ಮಮ್ಮಿ ಪನಿಪಿನ ಜತ್ನ ಪಾತೆರ ಪಂಡಿರದಂಡ ತುಳು ಅಡೇಗೆ ನಶಿಸೌಂಡು ನಮ್ಮ ಇಲ್ಲದ ಜೋಕ್ಲಿಗೆ ಸುರುಡ್ದೆ ಅಪ್ಪೆ ಅಮ್ಮ ಪನಿಪಿನ ಜತ್ನ ಪಾತ್ರ ನಮ್ಮ ಏಪ ತುಳುನಾಡದ ಬಗ್ಗೆ ಅಕ್ಲಿಗೆ ಪ್ರೀತಿನಿ ಉಂಡು ಮಲ್ಪನ ಅಕಲ ಮನಸ್ಸಲ್ಲಿ ಏಪ ನಮ್ಮ ಪ್ರೀತಿನಿ ದಿಂಜಬನ ತುಳು ರಾಜ್ಯ ಓರಿಯರ ಅಸ್ತಿತ್ವಕ್ಕೆ ಇಪ್ಪರ ಸಾಧ್ಯ ಉಂಡು ದಯಪಂಡ ನಮ್ಮ ಕಾರ್ಯಕ್ರಮದಲ್ಲಿ ಮಾತ್ರ ತುಳು ಕೂಟನೆ ನೆನಪು ಮಲ್ತೊಂದು ವರ್ಷ ಇಡೀ ನಮ್ಮ ಮದತ್ತು ಪೋದು ಇಲ್ಲಲು ಪೋನಾಗ ನಮಕ್ ತುಳುತ ಬಗ್ಗೆ ಒವ್ವೆಲ ಚಿಂತೆ ಜಂದೆ ನಮ್ಮ ಆರಾಮಾಡು ಜತ್ತಂದಂಡ ನಮ್ಮ ತುಳು ಒರಿಯರ ಸಾಧ್ಯ ಉಂಡ ತುಳುನಾಡು ಒರಿಯರ ಸಾಧ್ಯ ಉಂಡ ತುಳು ಸಂಸ್ಕೃತಿ ಒರಿಯರ ಸಾಧ್ಯ ಉಂಡ ನಮ್ಮ ಸಂಸ್ಕೃತಿ ಒರಿಯೋಡ್ದಂಡ ನಮ್ಮ ಕನ್ನಡ ನಾಡು ಇತ್ತಿಂದಾಂಡಲ ತುಳು ರಾಜ್ಯದ ಈ ಒಂಜಿ ದೈವ ದೇವರ ಇತ್ತಿನ ಜಿತ್ನ ನೆಲೆ ನಂಗೆ ಮಾತ್ರೆಗಳ ಬೆಲೆ ತಿಕ್ಕೊನ ಜಿತ್ನ ಸಂದರ್ಭ ನಲ್ಲಾತು ಬೆಲೆ ತೆಕ್ಕರ ನಂಗೆ ಚಾನ್ಸ್ ಉಂಡು ದಯಪಂಡ ನಮ್ಮ ಈ ಒಂಜಿ ರಾಜ್ಯಗೆ ಮಸ್ತ್ ಜನ ಬೆಂತೀರಿ ಮಸ್ತ್ ಜನ ಹೋರಾಟ ಮಲ್ದಿರಿ ನಲ್ಲಾತು ಜನಕ್ಕೂ ಆಕಲ್ನ ಕೈಯಾರೆ ಬೇತೆ ರೀತಿಯ ಸೇವೆಯನ್ನು ಮಲ್ಪನ ಜಿತ್ನ ಮನಸ್ಸಲ್ಲಿ ಕೊಡ್ತೀರಿ ಆ ಮನಸ್ಸು ಮಾತೆಲ್ಲ ಒಂಜಾರಿಗೆ ಶ್ರೀ ಮಂಜುನಾಥ ಸ್ವಾಮಿ ಮಾತ್ರೆಗಳ ಅನುಗ್ರಹ ಮಲ್ಪಾಡಿ ಇಂಕ ಈ ಒಂಜಿ ಲೇಸಿಗೆ ಬರ್ತದೆ ಪೊರ್ಲುದ ಪಾತ್ರ ಪಂಡ್ರ ಬಿನ್ನೆರಾದಲ್ಲಿ ತಂಚಿನ ಸುದರ್ಶನ್ ನಂಗಂಚನೆ ಹೆಚ್ಚಿಗೆ ನಾನು ಇಡ್ಬೇಕ ಈ ತುಳುಕೂಟದ ಮಾತ್ರೆಗಳ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದಲ್ಲ ಆಮಂತ್ರಣ ಸಾಹಿತ್ಯ ಸಾಂಸ್ಕೃತಿಕ ವೇದಿಕೆಯನ್ನು ಪುಟ್ಟುಪಾಡೊಂದು ಐತ ಮುಖೇನ ಒಂಜಾತ್ ತುಳು ಅಪ್ಪೆನ ಬೋಡಾದ ಬೆನ್ನಿ ಬೆಂದುಪ್ಪಿನ ಶ್ರೀ ವಿಜಯಕುಮಾರ್ ಜೈನ್ ಈರೆಗೆ ಸೋಲ್ಮೇಲು ಅಂಚನೆ ನನ್ನ ದುಂಬು ಪಾತ್ರಗತ ಕಟ್ಟೆ ಪ್ರಭಾಕರ್ ಪ್ರಭುಕುಲು ಗುರಿಕಾರ್ ಸಿದ್ದಕಟ್ಟೆ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ನಿಯಮಿತ ಈರೆಗೆ ಪಾತ್ರಗತ ಕಟ್ಟೆ ತುಳುಕೂಟ ಬಂಟ್ವಾಳ ನೆತ್ತ ಅಟ್ಟನಡಿ ತುಳುವೇರ್ನ ತುಳುನಾಡ ಸಂತೆ ಪನ್ಪುಣಂಜಿ ಕಲ್ಪನೆ ದಿವೊಂದು ಇನ್ನೊಂಜಿ ನಡತಿನಂಚಿನ ಈ ಕಾರ್ಯಕ್ರಮದ ಸಾಂಸ್ಕೃತಿಕ ರಂಗ ಉದಿಪನ ಮಂತಿನಂಚಿನ ನಮಗೆ ಮಾತಾಡಿಗಳ ಮಾರ್ಗದರ್ಶಕರು ರೋಟರಿ ಜಿಲ್ಲೆದ ಕರಣ ಗುರುಕಾರರಾಯನಂಚಿನ ಪ್ರಕಾಶ್ ಕಾರಂತರೆ ಈ ಒಂಜಿ ತುಳುಕೂಟ ಕೆಲ ವರ್ಷದಿಂದ ನೇತೃತ್ವವನ್ನು ವಹಿಸೊಂದು ಒಂಜಿ ಪೊರ್ಲ ಗಂಟೆ ಈ ಬಂಟ್ವಾಳ ತಾಲೂಕು ಕಾರ್ಯಕ್ರಮ ಪಾಡೊಂದು ತುಳುಕೂಟದ ಪುದರದ ಅಡಿಟ್ಟು ಬೇತೆ ಕಾರ್ಯಕ್ರಮ ಪಾಡೊಂದು ನಿತ್ಯ ನಿರಂತರವಾದ ಕೆಲಸ ಕಾರ್ಯ ಮಂತಿನ ಈ ತುಳುಕೂಟದ ಅಧ್ಯಕ್ಷರು ಆತ್ಮೀಯರೈನ ಸುದರ್ಶನ್ ಜೈನ್ರೆ ಅಂಜನೆ ಇತ್ತೆ ಪಾತೆರ್ನಂಜನ ವಿಜಯಕುಮಾರ್ ಜೈನ್ರೆ ಅಂಜನೆ ರೋಟರಿ ಜಿಲ್ಲೆದ ಕರ್ಣ ಅಸಿಸ್ಟೆಂಟ್ ಗವರ್ನರ್ ಪ್ರಗತಿಪರ ಕೃಷಿಕೇರ್ಲ ಅಂದೆ ಪಾತೆರ್ನೆಟ್ಲ ಬಾರಿ ಹುಷಾರು ಆಯ್ನಂಚಿನ ರಾಘವೇಂದ್ರ ಭಟ್ರೆ ಆತ್ಮೀಯರೈನ HK ನಾಯನಾಡ್ರೆ ಮುಳು ಸೇರಿದಿನಂಚಿನ ಮಾತ ತುಳುಕೂಟದ ಮಾತ ಪದಾಧಿಕಾರಿ ಬಂದು ಮಿತ್ರರೇ
ತುಳುಕೂಟದ ತುಳುತ ಬಗ್ಗೆ ಪಾತ್ರರಂಚಿನ ವ್ಯಕ್ತಿ ಯಾನತ್ತು ಅಂಡಲ ಈ ತುಳುನಾಡದ ಸಾಂಸ್ಕೃತಿಕ ಜಾನಪದ ಕಲೆಕುಲು ಎಂಚುಂಡು ಹಿರಿಯಕುಲಿನ ಕಾಲೋಡದಿಂಚ ಬತ್ತಿರಂಜಿನ ಪಾರಂಪರಾಗತವಾದ ಬತ್ತಿರಂಜಿನ ಓಮಂತ ಯಕ್ಷಗಾನ ಇಪ್ಪು ನಾಟಕ ರಂಗ ಇಪ್ಪು ಬೇತೆ ಬೇತೆ ಇಡೀ ದೇಶ ವಿದೇಶಿಯಡು ನಮ್ಮ ಬೇತೆ ಬೇತೆ ಚಟುವಟಿಕೆಯನ್ನು ನಮ್ಮ ತುಲನೆ ಮಂತಂದಾಂಡ ಇನ್ನು ತುಳುನಾಡದ ವೈಶಿಷ್ಟ್ಯಲೇ ಬೇತೆ ಇಡೀ ಒಂಜಿ ಲೆಕ್ಕಡು ನಮ್ಮ ಆಲೋಚನೆ ಮಂತಂದಾಂಡ ಇಡೀ ಜಗತ್ತದ ಮಾತ ವೈಶಿಷ್ಟ್ಯ ಕಲೆಕಲಿನ ಎದುರು ದಿಂಡ ತುಳುನಾಡದ ಕಲೆಕಲಿನ ಎದುರು ಅವು ಮಾತ ತಿರ್ತು ಈ ಮಾತ ಜಗತ್ತದ ಮಾತ ಕಲೆ ಇಪ್ಪು ಜಗತ್ತದ ಮಾತ ಭಾಷೆ ಇಪ್ಪು ಬೇತೆ ಬೇತೆ ವಿಚಾರಗಳು ಇಪ್ಪು ಆಯ್ತ ಎದುರುಡು ತುಳುನು ದೀನಂದಾಂಡ ತುಳು ಏಪಲ ಮಿತ್ತೆ ತುಳುಕು ಏಪಲ ಅಲಿಜ್ಜಿ ದಯಪಂಡ ಇನಿ ನಾವು ಬೇತೆ ಬೇತೆ ವಿಚಾರಡು ಒಂದಿಲ್ಲ ಇನಿ ವೈಶಿಷ್ಟ್ಯವಾದ ಭೌಗೋಳಿಕವಾದ ಪ್ರಾಕೃತಿಕವಾದ ಇನಿ ತುಳುಂದಾಂಡ ತುಳುನಾಡದ ಪ್ರತಿ 15 ದಿನಕರ ತಿಂಗಳುಗರು ನಮ್ಮ ತಿನ್ಪುನಂಜಿನ ತಿನಸುಲು ವಾವ ಒಂಜಿ ವಾತಾವರಣಗೆ ಓವೈನ್ ತಿನ್ನೋಡು ಅವು ಮೂಲು ಬೊಲೆ ಒಂದುಂಡು ಈ ಜಿಲ್ಲೆಡು ಈ ತುಳುನಾಡ ರಡ್ಡು ಜಿಲ್ಲೆಡು ಬೇತೆ ಬೇತೆ ರಾಜ್ಯೋಡು ಬೇತೆ ಬೇತೆ ಜಿಲ್ಲೆಡು ಬೋಣಂದಾಂಡ ಇಡೀ ವರ್ಷಕ್ಕೂ ಬೋಡಿತ್ತಿನ ಅಕ್ಲೆಗೆ ಆದಾಯ ಬರ್ಪುನಂಚಿನ ತರಕಾರಿ ಎಪ್ಪು ಬೆಲೆ ನಮ್ಮ ಬೆಲೆ ಪೋಲಿ ಅಣ್ಣ ದಕ್ಷಿಣ ಕನ್ನಡ ಜಿಲ್ಲೆಡತ್ತಿ ನಮ್ಮ ಆರೋಗ್ಯಕ್ಕೆ ವಾಟಾಯ್ಮಡು ಕುಕ್ಕು ಬೋಡು ಆ ಪೊರ್ತುಡು ಕುಕ್ಕು ವಾ ಪೊರ್ತುಡು ಗುಜ್ಜೆ ಬೋಡು ಆ ಪೊರ್ತುಡು ಗುಜ್ಜೆ ವಾ ಪೊರ್ತುಡು ಕಣಿಲೆ ಬೋಡು ಆ ಪೊರ್ತುಡು ಕಣಿಲೆ ಅಂಚ ಬೇತೆ ಬೇತೆ ತಿಂಗಳಿಗೂ ಪ್ರತಿ 10 ದಿನಕರ ಇಪ್ಪು 5 ದಿನಕರ 4 ದಿನಕರ ಇಪ್ಪು ಬೋಡಿತ್ತಿನ ಒಂಜಿ ವಸ್ತುಲಿನ ನಮ್ಮ ಹಿರಿಯ ಕುಲು ನಿನ್ನ ಕಟ್ಟುಕಟ್ಲೆ ಮಂತಂದು ಬೈದಿರು ಅಂಜಿನ ಕಟ್ಟುಕಟ್ಲೆ ನಮ್ಮ ಬಾರಿ ಇದೆ ಸ್ಪರ್ಧಾತ್ಮಕ ಯುಗಟ್ಟು ಬರಿಯಾತು ನಮ್ಮ ಅತಿ ಬುದ್ಧಿವಂತಿಕೆ ಹಿಡಿತದೆ ಜಾಸ್ತಿ ಕಲ್ಪನ ಈ ಸಂದರ್ಭಡು ಆ ತುಳುನಾಡದ ಕಟ್ಲೆನ್ ನಮ್ಮ ಮರತೊಂದು ಬರ್ಪನ ಸಂದರ್ಭಡು ಆ ತುಳುನಾಡದ ಕಟ್ಲೆಲು ಮರಪೆರೆ ಬಲ್ಲಿ ತುಳುನಾಡದ ಹಿರಿಯಕಲ್ನ ಈ ಕಟ್ಟುಕಟ್ಲೆರು ನಮ್ಮ ದುಮ್ಮದ ಭವಿಷ್ಯದ ಜೋಕ್ಲಿಗಳ ನೆನಪವಡು ತುಳುನಾಡದ ಓಮಾತ ವೈಶಿಷ್ಟ್ಯ ಉಂಡು ಅವು ನೆನಪಂದೆ ಜೋಕ್ಲಿಗಳ ಬರಡು ಬಂದ್ಪುಣಂಜಿ ಮಲ್ಲ ಆಸೆನದಿ ಮಲ್ಲ ಒಂದು ದೂರದೃಷ್ಟಿ ಕೋನಂದಿ ಒಂದು ಇನಿ ಸುದರ್ಶನ್ ಜೈನ್ರು AC ಬಂಡಾರ್ಲಾದಿಪ್ಪು ಬೇತೆ ಬೇತೆ ಮಾತ ನಮ್ಮ ತುಳುನಾಡದ ಪ್ರಮುಖರು ಈ ಕಾರ್ಯಕ್ರಮ ಪಾಡೊಂದು ಇನಿ ಎಡ್ಡ ರೀತಿಯ ಕಾರ್ಯಕ್ರಮ ನಡತೊಂದಿಲ್ಲ ಹಿಂಗೆ ಪ್ರಾರಂಭವಾದ ಬಾರಿ ಖುಷಿ ಆಪುಂಡು ಬಾರಿ ಅಭಿನಂದನೆ ಸಲ್ಲಿಸೋರು ಬೇತೆ ಬೇತೆ ಕನ್ನಡ ಆದಿಪ್ಪು ಇಂಗ್ಲೀಷ್ ಆದಿ ಬೇತೆ ಬೇತೆ ಕಾರ್ಯಕ್ರಮ ಪಾಠನಂಚಿನ ಅವೇತೋ ಜನಕುಲು ಈ ಜಿಲ್ಲೆಡಿಪ್ಪು ಈ ರಾಜ್ಯಡಿಪ್ಪು ಅಂಚನೆ ಪ್ರಚಾರ ಮಲ್ಪನಂಚಿನ ಕಾರ್ಯಕ್ರಮ ಬರ್ತದೆ ಪ್ರಚಾರ ಸಲದ ಕಾರ್ಯಕ್ರಮ ಮಲ್ಪನಂಚಿನ ಅದೇ ಅವೇತ ಜನಕುಲು ಈ ಜಿಲ್ಲೆ ರಾಜ್ಯಡಿಪ್ಪು ಅಣ್ಣ ಒಂಜಿ ತುಳುನಾಡಿನ ವೈಶಿಷ್ಟ್ಯನ ವರ್ಪೋಡು ತುಳುನಾಡದ ಬೇತೆ ಬೇತೆ ಕಟ್ಲೆ ನಮ್ಮ ತೋಡು ಇಂಚಿನ ಗುಜ್ಜಾದಿಪ್ಪು ಕುಕ್ಕಾದಿಪ್ಪು ಬೇತೆ ಬೇತೆ ಒಂಜಿ ಮೇಲಣ ಮಲ್ಪುನ ಮೂಲಕ ಕೃಷಿಕರಿಗೆ ಅವ ತುಳುನಾಡದ ಕೃಷಿಕರಿಗೆ ಒಂಜಿ ಮೌಲ್ಯ ಗೊರ್ಪುನಂಜಿನ ಕೆಲಸನ ತುಳುಕೂಟ ಬಂಟ್ವಾಳ ಪಾಡೊಂದು ಇಪ್ಪುನ ಈ ಸಂದರ್ಭಡು ನಿಖಿಲ್ ಮಾದರಗಳೇನ ಅಭಿನಂದನೆ ಸಲ್ಲಿಸ ಒಂದು ದುಮ್ಮದ ನಿಖಿಲ್ನ ಓಮಂತ ಕಾರ್ಯಕ್ರಮ ಅವು ಯಶಸ್ವಿ ಅವಡು ಈ ತುಳು ರಾಜ್ಯ ಏಪ ನಾಮಕರಣಾದ ಈ ರಾಜ್ಯರು ಬಣ್ಣಗ ಅವಾಗ ತುಳು ಕೂಟ ಬಂಟ್ವಾಳದ ಪುದರ್ಲ ಐತೊಟ್ಟಿಗೆ ಬರಡು ಪನ್ಪುನ ಪಾತ್ರವನ್ನು ಪಣ್ಣದು ಈ ಒಂಜಿ ತುಳು ನಾಡ ಸಂತೆಗೆ ಕಾರ್ಯಕ್ರಮ ಬರ್ತದೆ ಹಿಂಗೆ ಪಾತ್ರೆ ಅವಕಾಶ ಮಂತ್ ಕೊಡ್ತೀನಿ ಅಂಜಿನ ತುಳುಕೂಟ ಬಂಟ್ವಾಳದ ಅಧ್ಯಕ್ಷರು ಪದಾಧಿಕಾರಿಗಳಿಗೆ ಮಾದರಿಗಳ ಸೊಲಮೇಲಿನ ಸಂದ ಒಂದು ಎನ್ನ ರಡ್ಡು ಪಾತ್ರ ಉಂತವೆ ಜೈ ತುಳುನಾಡು ಕಾಲ ಗುತ್ತಕ್ಕ ಈ ಭೂಮಿಡು ಬೋಡಿತ್ತಿನ ತೆನಸು ಕೊಡಿತದು ತುಳುವೇರಿನ ಬದುಕಿಗೆ ಆಸರೆ ಆಪುಂಡು ಪಂಡದು ತುಳುಕು ಅಲಿ ಇಜ್ಜಿ ಪನ್ಪಿ ಎಡ್ಡೆತ್ತಿ ಮದಿಪು ಪಟ್ಟೊಣ್ಣಂಚಿನ ಈರೆಗೆ ಸೊಲ್ಮೆ ಸಂದಾಯಿತ ಬಂತೊಂದು ನನದುಂಬುದು ಪಾದರಗತ ಕಟ್ಟೆ ನಮ್ಮ ಕೂಟದ ಗುರುಕಾರ್ಲನ ಶ್ರೀ ಸುದರ್ಶನ್ ಜೈನ್ ಈರೆಗೆ ಆರು ಎಕಡದ ಉದಿಪನದಲ್ಲಿ ಸಿಡು ಗುರುಕಾರ್ಮದ ಮದಿಪನ್ನು ಕೊರ್ತೀರು ಅಂಚಾದು ನನದುಂಬು ಸಭೆತ ಪಾತ್ರಗತದ ಕಟ್ಟೆನು ನಮ್ಮ ರೋಟರಿದ ಕರಿನ ಒತ್ತು ಗವರ್ನರ್ ಆಯ್ನಂಚಿನ ಶ್ರೀ ರೋಟರಿ ರಾಘವೇಂದ್ರ ಭಟ್ ಈರೆಗೆ ವಿನೂತನವಾದ ಕಾರ್ಯಕ್ರಮವನ್ನು ಅತ್ಯಂತ ವಿಶಿಷ್ಟವಾದ ರೀತಿಯಲ್ಲಿ ಮಾಡಬೇಕು ಹೇಳುವ ಯೋಜನೆಯನ್ನಿಟ್ಟುಕೊಂಡು ಈ ಇಡೀ ಕಾರ್ಯಕ್ರಮದ ಪ್ರಮುಖರು ಸಭಾ ವೇದಿಕೆಯ ಅಧ್ಯಕ್ಷರಾದಂತಹ ಸುದರ್ಶನ್ ಜೈನ್ ಅವರ ಅನುಮತಿಯನ್ನು ಕೇಳುತ್ತಾ ರೋಟರಿ ಜಿಲ್ಲೆ 3181ನ ಇತಿಹಾಸದಲ್ಲಿಯೇ ಒಂದು ಇತಿಹಾಸವನ್ನು ನಿರ್ಮಾಣ ಮಾಡಿ ಅತ್ಯಂತ ಯಶಸ್ವಿ ಡಿಸ್ಟ್ರಿಕ್ಟ್ ಗವರ್ನರ್ ಎನಿಸಿಕೊಂಡು ಇವತ್ತಿನ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡಿದಂಥ ಪ್ರಕಾಶ್ ಕಾರಂತ್ ಅವರೇ
ಹಾಗೂ ವೇದಿಕೆಯಲ್ಲಿರತಕ್ಕಂತಹ ಎಲ್ಲ ಗೌರವಾನ್ವಿತರೆ, ವೇದಿಕೆಯ ಮುಂಭಾಗದಲ್ಲಿರ್ತಕ್ಕಂಥ ಎಲ್ಲ ಆತ್ಮೀಯರೇ, ನಿಮ್ಮೆಲ್ಲರಿಗೂ ಕೂಡ ಮಧ್ಯಾಹ್ನದ ಶುಭ ನುಡಿಗಳು. ಬಹುಶಃ HK ಅವರನ್ನು ನೋಡುವಾಗ ಸ್ವಲ್ಪ ಹೆದರಿಕೆ ಆಗ್ತದೆ. ಯಾಕೆಂತ ಹೇಳಿದರೆ ಅವರು ತುಳು ವಾಗ್ಮಿ ಬಂದುವಾಗಲೇ ಹೇಳಿದರು, ತುಳುನಲ್ಲಿ ಮಾತಾಡಿ ಹೇಳಿ. ಸ್ವಲ್ಪ ಕಷ್ಟ ಆಗ್ತದೆ, ಆದರೆ ತುಳುವಿನಲ್ಲೇ ಮಾತಾಡಬೇಕು ಹೇಳಿದಾಗ ಒಂದು 2 ಶಬ್ದ ಅಷ್ಟೇ. ಇನಿ ತುಳುವೆರ್ನ ಸಂತೆ ಬರಡಿತ್ತಂದು ಜನ ಕಂತೆ ಕಂತೆ ಮರತು ಪೋವೊಂದುಂಡು ನಂಗೆ ತುಳುವೆರ್ನ ತಿಂಡಿ ಒಂತೆ ಒಂತೆ. ತುಳುವೆರ್ನ ತಿಂಡಿ ಮರಪರ ಬಲ್ಲಿ ಬಂದು ಮಲ್ತದ ಎಂಕುಲು ಇನಿ ತುಳುವೆರ್ನ ಸಂತೆ ನಿಕ್ ಮಾತ ನಮ್ಮ ಕೊರಡು ಸಾಕಾರ ಒಂತೆ ಒಂತೆ. ಪಣವು ಇತ್ತು ನಕಲು ಕೊರ್ಲೆ ಮಲ್ಲ ಮಲ್ಲ ಕಂತೆ ಕಂತೆ ಎಂದು ಪಣೊಂದು. ಆತ್ಮೀಯರೇ, ವಿವಿಧತೆಯಲ್ಲಿ ಏಕತೆಯನ್ನು, ಏಕತೆಯಲ್ಲಿ ಸಿದ್ಧತೆಯನ್ನು, ಅಸಿದ್ಧತೆಯಲ್ಲಿ ಬದ್ಧತೆಯನ್ನು, ಈ ಬದ್ಧತೆಯಲ್ಲಿ ಆತ್ಮೀಯತೆಯನ್ನು, ಈ ಆತ್ಮೀಯತೆಯಲ್ಲಿ ಈ ತುಳುನಾಡಿನ ಐತಿಹಾಸಿಕ ಮತ್ತು ಪಾರಂಪರಿಕವಾದ ವಿಷಯಗಳು ಬಂದಾಗ ಇಲ್ಲಿನ ಕಲೆ ಸಂಸ್ಕೃತಿಗಳನ್ನು ರಾರಾಜಿಸಬೇಕು ಹೇಳುವ ದೃಷ್ಟಿಯಿಂದ ಅತ್ಯಂತ ಯಶಸ್ವಿಯಾಗಿ ಈ ಕಾರ್ಯಕ್ರಮವನ್ನು ಆಯೋಜಿಸಿದಂತಹ ಈ ಕಾರ್ಯಕ್ರಮದ ಎಲ್ಲ ಘಟಾನುಘಟಿ ವ್ಯವಸ್ಥಾಪಕರಿಗೆ ನಾನು ಪ್ರಥಮತವಾಗಿ ಮನದಂತರಾಳದ ಕೃತಜ್ಞತೆಯನ್ನು ಸಲ್ಲಿಸ್ತೇನೆ. ಇವತ್ತು ಜಗತ್ತು ನಾಗಾಲೋಟದಲ್ಲಿ ಅಭಿವೃದ್ಧಿಯನ್ನು ಹೊಂದುತ್ತಾ ಇದೆ. ಅದು ವಿಜ್ಞಾನ ಇರಬಹುದು, ತಂತ್ರಜ್ಞಾನ ಇರಬಹುದು, ಕೃಷಿ ಇರಬಹುದು, ಆಹಾರ ಪದ್ಧತಿ ಇರಬಹುದು, ಪ್ರತಿಯೊಂದು ಕ್ಷೇತ್ರದಲ್ಲಿಯೂ ಕೂಡ ನಾಗಾಲೋಟದಲ್ಲಿ ಅಭಿವೃದ್ಧಿಯನ್ನು ಹೊಂದುತ್ತದೆ. ಅವುಗಳಲ್ಲಿ ಆಹಾರ ಪದ್ಧತಿಗಳನ್ನು ಹೇಳಬೇಕು ಅಂತಾದರೆ ಜಗತ್ತಿನಲ್ಲಿಯೇ ಅತ್ಯಂತ ಸ್ವಾದಿಷ್ಟಕರವಾದಂಥದ್ದು, ಅತ್ಯಂತ ಪೌಷ್ಟಿಕಾಂಶಗಳನ್ನು ಹೊಂದಿದಂಥದ್ದು, ಅತ್ಯಂತ ಕ್ಯಾಲೋರಿಗಳನ್ನಿದ್ದಂಥ ಆಹಾರ ಪದಾರ್ಥಗಳು ಯಾವುದು ಅಂತ ಹೇಳಿದರೆ ದಕ್ಷಿಣ ಕನ್ನಡ ಜಿಲ್ಲೆಯ ತುಳುವರು ಉಪಯೋಗಿಸುವಂಥ ಆಹಾರ ಪದಾರ್ಥಗಳು. ಇದು ಯಾಕೆ ಹೇಳ್ತಿದ್ದೇನೆ ಹೇಳಿದರೆ, ಜಗತ್ತಿನ ಶ್ರೀಮಂತ ರಾಷ್ಟ್ರಗಳನ್ನು ನೀವು ನೋಡಿದರೆ ಅಲ್ಲಿನ ಆಹಾರ ಪದ್ಧತಿಗಳು ಮುಂದುವರಿದ ರಾಷ್ಟ್ರಗಳಲ್ಲಿ ಯಾವುದೆಲ್ಲ ಫೇಮಸ್ ಇದೆ ಅಂತ ಹೇಳಿದರೆ ಅಲ್ಲಿ ಅವರು ಉಪಯೋಗ ಮಾಡುವಂಥದ್ದು ಬಿಸ್ಕಿಟ್, ತಂಪು ಪಾನೀಯಗಳಿರ್ಬೋದು, ಚಾಕ್ಲೇಟ್ಗಳಿರ್ಬೋದು. ಇವತ್ತು ಈ ಬಿಸ್ಕಿಟ್ ಒಳ್ಳೇದಲ್ಲ ಅಂತ ಹೇಳೋದಲ್ಲ, ಇವತ್ತು ಅದೆಷ್ಟೋ ಬಿಸ್ಕಿಟ್ಗಳಲ್ಲಿ ತನ್ನ ರಾಸಾಯನಿಕ ಪ್ರಮಾಣಗಳು ಹೆಚ್ಚಿದೆ ಅಂತ ಬ್ಯಾನ್ ಆಗಿದೆ. ಅದೆಷ್ಟೋ ತಂಪು ಪಾನೀಯದಲ್ಲಿಯೂ ರಾಸಾಯನಿಕ ಜಾಸ್ತಿ ಇದೆ ಅಂತ ಬ್ಯಾನ್ ಆಗಿದೆ. ಅದೆಷ್ಟೋ ಚಾಕ್ಲೇಟ್ಗಳು ಕೂಡ ರಾಸಾಯನಿಕ ಪದಾರ್ಥಗಳು ಇದೆ ಅಂತ ಹೇಳಿ ಬ್ಯಾನ್ ಆಗಿದೆ. ಆದರೆ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಯಾವುದೇ ಒಂದು ಪದಾರ್ಥಗಳು ಕೂಡ ರಾಸಾಯನಿಕಗಳು ಜಾಸ್ತಿ ಇದೆ ಅಂತ ಬ್ಯಾನ್ ಆಗಲೇ ಇಲ್ಲ. ಅದು ನಮಗೆ ಇತಿಹಾಸ. ದಕ್ಷಿಣ ಕನ್ನಡ ಐತಿಹಾಸಿಕ ತಿಂಡಿಗಳಿದೆ. ಇಲ್ಲಿಯ ನೀರ್ದೋಸೆ ಇರ್ಬೋದು, ಗೋಳಿ ಬಜೆ ಇರ್ಬೋದು, ಕೋಳಿ ಸುಕ್ಕ ಇರ್ಬೋದು, ಕುಕ್ಕು ಪೆಲಕಾಯಿ ಇರ್ಬೋದು, ಇವುಗಳಿಂದ ಮಾಡಿದ ಯಾವುದೇ ಒಂದು ಪದಾರ್ಥ ಕೂಡ ಜಗತ್ತಿನಲ್ಲಿ ಬ್ಯಾನ್ ಆಗಲಿಲ್ಲ. ಇದು ವಿಶೇಷ ಆತ್ಮೀಯರೇ, ಇದು ತುಳುನಾಡಿನ ವಿಶೇಷ. ಈಗ ಇತ್ತೀಚಿನ ದಿನಗಳಲ್ಲಿ ವಿದೇಶದ ಡ್ರ್ಯಾಗನ್ ಫ್ರೂಟ್ಸ್ ಬರ್ತಾ ಇದೆ, ರಂಬುಟಾನ ಬರ್ತಾ ಇದೆ, ಬೇರೆ ಬೇರೆ ಹಣ್ಣುಗಳು ಬರ್ತಾ ಇದೆ. ಆದರೆ ಗುಜ್ಜೆಗೆ ಇದ್ದಷ್ಟು ಮರ್ಯಾದೆ ಜಗತ್ತಿನಲ್ಲಿ ಎಲ್ಲಿಯೂ ಕೂಡ ಇಲ್ಲ. ಯಾಕೆಂತ ಹೇಳಿದರೆ ಅದರಲ್ಲಿ ಅಷ್ಟು ಪೌಷ್ಟಿಕಾಂಶಗಳಿದೆ. ಕ್ಯಾನ್ಸರನ್ನು ಕಡಿಮೆ ಮಾಡುವ B16 ಅಂತ ವಿಟಮಿನ್ಗಳನ್ನು ಅತ್ಯಧಿಕವಾಗಿ ಕೊಡುವಂಥ ಜಗತ್ತಿನ ಏಕೈಕ ಫುಡ್ ಅದು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಇತಿಹಾಸ. ಅಷ್ಟು ಮಾತ್ರ ಅಲ್ಲ, ಸಾಂಸ್ಕೃತಿಕವಾಗಿಯೂ ಕೂಡ ದಕ್ಷಿಣ ಕನ್ನಡ ಜಿಲ್ಲೆ ಅತ್ಯಂತ ವೈಭವವನ್ನು ಹೊಂದಿದೆ. ತಾನು ಸಾಕಿದ ಮೂಕ ಪ್ರಾಣಿಯೊಂದರಲ್ಲಿ ದೇವರನ್ನು ನೋಡುವುದರೊಂದಿಗೆ ಆ ಮೂಕ ಪ್ರಾಣಿಯಲ್ಲಿ ಪ್ರೀತಿಯನ್ನು ಮಾಡುವಂತಹ ಕಂಬಳ, ಇದು ದಕ್ಷಿಣ ಕನ್ನಡ ಜಿಲ್ಲೆಯ ಐತಿಹಾಸಿಕ ಕ್ರೀಡೆ. ತಾನು ನಂಬಿದ ದೈವಗಳನ್ನು ವರ್ಷಕ್ಕೆ 1-2 ಬಾರಿ ಆರಾಧಿಸಿಕೊಂಡು ಬರುವಂತಹ ಕೋಲಗಳು, ಇದು ಇಲ್ಲಿ ಐತಿಹಾಸಿಕ ಕ್ರೀಡೆ. ಗತ ಇತಿಹಾಸದ ಎಲ್ಲ ಇತಿಹಾಸಗಳನ್ನು ಅರಿತುಕೊಂಡು ತನ್ನರೆಗಳಿಸಿಕೊಂಡು ಕಣ್ಣ ಮುಂದೆಯೇ ಕಣ್ಣು ಮಿಟುಕಿಸುವುದರ ಒಳಗೆ ಪ್ರತ್ಯಕ್ಷಗೊಳಿಸುವ ರೀತಿಯಲ್ಲಿ ಮಾತನಾಡುವಂಥ ಯಕ್ಷಗಾನ, ಅದು ದಕ್ಷಿಣ ಕನ್ನಡದ ಕ್ರೀಡೆ. ಇಂತಹ ಐತಿಹಾಸಿಕ ಕ್ರೀಡೆಗಳು, ಐತಿಹಾಸಿಕ ಹಬ್ಬಗಳು ಮುಂದಿನ ದಿನಗಳಲ್ಲಿ ಇನ್ನಷ್ಟು ಮತ್ತಷ್ಟು ಮಗದಷ್ಟು ಜನ ಮೆಚ್ಚುವಷ್ಟು, ಜಗ ಮೆಚ್ಚುವಷ್ಟು, ತುಳುನಾಡಿನ ಜನ ಇಷ್ಟಪಡುವಷ್ಟು ನಡೆಯಲಿ ಅಂತ ಆಶಿಸುತ್ತಾ ಕಾರ್ಯಕ್ರಮಕ್ಕೆ ಶುಭವನ್ನು ಕೋರುತ್ತಾ, ಅವಕಾಶಕ್ಕಾಗಿ ವಂದಿಸುತ್ತಾ, ಕರೆದವರಿಗೆ ನಮಿಸುತ್ತಾ ಕಾರ್ಯಕ್ರಮಕ್ಕೆ ಮಗದೊಮ್ಮೆ ಶುಭವನ್ನು ಹೇಳುತ್ತಾ ನನ್ನ ಮಾತಿಗೆ ಪೂರ್ಣ ವಿರಾಮಾಗ್ತೇನೆ. ಬಾರಿ ಪೊರ್ಲುದ ಪ್ರಾಸ ಕವಿತಾ ಮುಖಾಂತರ ಈ ಸಭೆನ ಮಾನಾಯರು ಅಂಚನೆ ತುಳುವೆರೆ ತಿಂಡಿ ತೆನಸು ಇಡೀ ಜಗತ್ತಿಗೆ ಪುಲಮರ್ದದಿಂಜಿ ತೆನಸು ಗಲಸು ನಕಲು ನಮನೆ ಪಂಡರು ಅಂಚನೆ ಬಾಯಿ ಬರಂದಿ ಪಶು ಪಕ್ಕಿರೆಡು ದೇವೇರನ ತೂಪಿನಕಲು ನಮ ತುಳುವೆರಿಂದ ಪಂಡರು ಇರ್ನ ಪೊರ್ಲ ಕಂಡದ ಮದಿಪು ಮಾತೆರ್ಲ ಕೆವಿಯಾಯರು ಇರೆಗು ಸೋಲ್ಮೇಲು ನನ್ನ ದುಂಬಗು ಈ ಕಜ್ಜದ ಕೂಟದ ಗುರ್ಕರ್ ಮೇರಿನ ಎತ್ತೊನ್ನಂಚಿನ ನಮ್ಮಾರು ಕಡಿನ ರೋಟರಿ ಜಿಲ್ಲೆಡೆ ಒಂಜಿ ಹೊಸ ಇತಿಹಾಸನೆ ಸೃಷ್ಟಿ ಮಂತಿನಂಚಿನ ಎಂಕ್ಲಿನ ಮೋಕೆದ ರೊಟೇರಿಯಂ ಪ್ರಕಾಶ್ ಕಾರಂತ್ ಈರೆಗ್ ಪಾತೆರ ಕತೆ ಕಟ್ಟೆ
ತುಳುಕೂಟ ಬಂಟ್ವಾಳ ಮುಕಲ್ನ ಅಟ್ಟನೆಡು ತುಳುವೆರ್ನ ತುಳುನಾಡದ ಸಂತೆ ಕುಕ್ಕು ಪೆಲಕಾಯ್ದ ಒಟ್ಟಿಗೆ ತುಳು ಸಾಹಿತ್ಯ ಅವೇ ರೀತಿ ಸಾಂಸ್ಕೃತಿಕದ ರಂಗ್ ಈ ಒಂಜಿ ಕೂಟದ ಉದಿಪನದ ಲೇಸದ ಚಾವಡಿದ ಮನೆಟ್ ಒಲಗಾಯಂಚಿತ್ತಿ ಎನ್ನ ಆತ್ಮೀಯ ಸನ್ಮಿತ್ರರು ಈ ತುಳುಕೂಟ ಮಾತ್ರ ಇತ್ತು ಮೂಲತಃ ಬೇತೆ ಬೇತೆ ನಮ್ಮ ಸೀಮೆದ ಕೂಟಲಿಡು ಗುರಿಕಾರ್ಮೇನು ವಯಸ್ಸೊಂದು ಅಯ್ಯನ ಬೊಳಿಚಿಲ್ಲಿಗೆ ಕೊಣತನಾರು ಸುದರ್ಶನ್ ಜೈನ್ರು ಇರೇನು ವಿಶೇಷವಾದ ಮಾನದಿಗೆ ಉಡಲ್ಡು ಮಲ್ತೊಂದು ಅವರೇ ಸಿಟ್ಟಿ ರೀತಿಡು ಪೆರಿಯ ಯಕ್ಷಗಾನ ಕಲಾವಿದರು ಪಾತೆರ್ದು ಪೋತೆರು ಆರೆಲ್ಲ ಸ್ಮರಿಸಾ ಒಂದು ಆಮಂತ್ರಣ ಸಾಹಿತ್ಯ ಸಾಂಸ್ಕೃತಿಕ ವೇದಿಕೆದ ವಿಜಯಕುಮಾರ್ ಜೈನ್ರು ಎನ್ನ ಆತ್ಮೀಯ ಮಿತ್ರರ ఆయన ಚಿತ್ರ ರೋಟೇರಿಯನ್ ಪ್ರಭಾಕರ್ ಪ್ರಭುಕ್ಲು ಅವೇ ರೀತಿ ರೋಟರಿ ಜಿಲ್ಲೆದ ಅಸಿಸ್ಟೆಂಟ್ ಗವರ್ನರ್ ಆಯ್ತನ ಎನ್ನ ಆತ್ಮೀಯ ಸನ್ಮಿತ್ರೆ ಅತ್ಯುತ್ತಮ ವಾಗ್ಮಿಲ ಅಂದು ಮಲ್ಲ ಪ್ರಗತಿಪರ ಕೃಷಿಕರ್ಲ ಅಂತೂ ಅಂದು ರಾಘವೇಂದ್ರ ಭಟ್ರು ಅಂಚನೆ ಇನಿ ಈ ಒಂಜಿ ಕೂಟದ ಕಾರ್ಯವಂತರು HK ನೈನಾಡ್ರು ಮಲ್ಲ ಒಂಜಿ ನಾಟಕದ ಕಲಾವಿದರ್ಲ ಅಂದು ಲೇಸು ಸುಧಾರಿಕೆದಾರಲ್ಲ ಅಂದು ಈರೆಲ್ಲ ಮಾನಾದಿಗೆ ಓಡಲ್ಡ ಮಲ್ತೊಂದು ನಮ್ಮ ಆತ್ಮೀಯರಾಯನ ಚಿತ್ರ ರೊಟೇರಿಯನ್ ಸೀತಾರಾಮ್ ಶೆಟ್ರು ಒತ್ತು ಗುರಿಕಾರ್ ಅವೇ ರೀತಿ ಪಣವದ ಗುರಿಕಾರ್ ಸುಭಾಷ್ ಚಂದ್ರ ಜೈನ್ರು ಆರ್ನ ವಿಷಯ ಪನೊಡೆ ಆಪುಣ ದಯಾಗಂದ ಪಂಡ ಎಂಕಲ್ನ ಈ ಬಂಟ್ವಾಳ ತಾಲೂಕುಡು ಒಂಜಿ ಸಾಂಸ್ಕೃತಿಕ ಕೂಟಲೆಗ್ ಸಾಮಾಜಿಕ ಕೂಟಲೆಗ್ ಸಂಘ ಸಂಸ್ಥೆಲೆಗ್ ಸಾಹಿತ್ಯ ಕೂಟಲೆಗ್ ಅತ್ಯಂತ ಸಕಾಯಡು ಒಂಜಿ ಇಂಚಿನ ಒಂಜಿ ಚಾವಡಿ ಒದಗಾಯಿ ಸಾವನ ಪಂಡ ಒಂದು ಆರ್ನ ಈ ಸ್ಪರ್ಶ ಕಲಾ ಮಂದಿರ ಇನಿ ಎಂಕಲ ತಾಲೂಕುಡು ಈತೊಂಜಿ ಅವು ರಾಜಕೀಯಲ ಇಪ್ಪಡು ಅವು ಓಲೆ ನಮ್ಮ ಮಲ್ತಂಡಲ್ಲ 50,000 1 ಲಕ್ಷ ಕೊರಡು ಇನಿ ಅತ್ಯಂತ ಅಗ್ಗದ ದರಟು ಎಡ್ಡೆ ಚಾವಡಿ ಎಡ್ಡೆ ಎಂಕ್ಲಿಗೆ 100 ಜನಡ್ದು ಒಂಜಿ 1000 ಜನ ಮುಟ್ಟಲ್ಲ ಸುಧಾರಿಪಲೆ ಅಂಚಿನ ಒಂಜಿ ಮಾತ ಒಂಜಿ ಕೂಟಲೆಗ್ ಆರ್ನ ಸಹಾಯಲ ಸಹಕಾರಲ ಎತ್ತೋ ಜನ ಆರೆಗೆ ಕಾಸು ಕೊರಂದೆಪ್ಪು ಆರ್ನ ಈ ಸಂದರ್ಭಡು ವಿಶೇಷವಾದ ಮಾನಿಸಾದ ಅವೇ ರೀತಿ ನಮ್ಮ ರೊಟೇರಿಯನ್ ಶೇಷಪಣ್ಣೆ ಅಂಚನೆ ನಮ್ಮ ರೊಟೇರಿಯನ್ ಮಧುಸೂದನ್ರು ಸತೀಶ್ ಕುಮಾರ್ ಅವೇ ರೀತಿ ಮಾತೆರ್ಲ ಇನಿ ಇತ್ತನಂಚಿನ ಈ ಕಜ್ಜ ನಡಪೆರೆ ಕಾರಣ ಆಯ್ನಂಚಿನ ಮಾತ ಜಮೆದಾರಿಕೆದ ಪದಾರ್ಥನಕ್ಲಿನ ಸ್ಮರಿಸ ಒಂದು ಸೇರ್ದಿತ್ತಿಂಚಿನ ತುಳು ಅಪ್ಪೆ ಮಟ್ಟೆಲ್ದ ಮಾನ್ಯರೆಲ್ಲ ಗುರುತಿಸ ಒಂದು ದುಂಬೊತ್ತಾದ ಈ ತುಳುನಾಡದ ದೈವದೇವರಿಗೆ ಬೆರಿಬಗ್ಗಾದು ತರೆತಗ್ಗಾದು ಸುಗಿತೊಂದು ಮೂಡಾಯಿ ಗಟ್ಟೊಡ್ದು ಏನು ನಮ್ಮ ನೈನಾಡು ಆರ್ನ ಪಾತೆರ ಮೂಡಾಯಿ ಗಟ್ಟೊಡ್ದು ಪಡ್ಡಾಯಿ ಕಡಲು ಮುಟ್ಟ ಅಂಚನೆ ಬಡಕಾಯಿ ಬಾರ್ಕೂರ್ ಹೊಡೆದು ತೆನ್ಕಾಯಿ ಮಲಬಾರ್ ಮುಟ್ಟ ಮೆನ್ಕುನಂಚಿನ ನಮ್ಮ ತುಳುನಾಡದ ಈ ಕಟ್ಟುಪಾಡಿಪ್ಪು ನಂಬೋಲಿಕೆ ಇಪ್ಪು ತಿಂಡಿ ತೆನಸಿಪ್ಪು ಅವೇ ರೀತಿ ಎಂಕ್ಲ ಕೃಷಿ ಎಂಕ್ಲ ಸಾಂಸ್ಕೃತಿಕತೆನ ವಿಶೇಷವಾದ ಉಚ್ಚಾಯ ಮಲ್ಪಿಂಚಿತ್ನ ಈ ಒಂಜಿ ಕೂಟ ಇನಿ ತುಳುಕೂಟದಕ್ಲು ಆಯೋಜಿಸಾದೇರು ಅಟ್ಟಣೆ ಮಲ್ತದೇರು ಸರ್ವೇರೆಗಳ ಈ ಸಂದರ್ಭಡು ವಿಶೇಷವಾದ ಎನ್ನ ಉಡಲು ಜಿಂಜಿನ ಸೊಲ್ಮೆಲೆ ಮುಕ್ಲಿನಿಗೆ ಯಾನು ಸಲ್ಲಿಸವಂದಿಲ್ಲ ಈ ಶುಕ್ರವಾರ ಶನಿವಾರ ಐತಾರ 3 ದಿನೊಟ್ಟು ಉಂಡು ಇಜ್ಜಿಂದಿಜ್ಜಿ ಆ ನಮನೆದ ಇನಿ ಕೂಟಲು ಇನಿ ಅವೊಂದುಂಡು ಅವು ಕುಕ್ಕು ಪೆಲಕಾಯಿ ಇಪ್ಪು ತುಳು ಸಾಹಿತ್ಯ ಇಪ್ಪು ಸಾಂಸ್ಕೃತಿಕತೆದ
ರಂಗಿಪ್ಪು ಅಥವಾ ಬೇತೆ ಬೇತೆ ಎಂಕಲ್ನ ಫಲವಸ್ತುಲೆನ ಉತ್ಪನ್ನಲೆನ ತಯಾರಿದ ವಿಚಾರ ಇಪ್ಪು ಐತ ಮಾಹಿತಿ ಇಪ್ಪು ಅವೇ ರೀತಿ ಯಕ್ಷಗಾನ ನಾಟ್ಯ ಮಾತಲ ಅವೇ ರೀತಿ ಕೃಷಿಕದ ವಿಷಯಡ್ಲ ಒಂಜಿ ಗೇನ ಕೊರ್ಪುನಂಚಿನ ಕಾರ್ಯಕ್ರಮ ಇನಿ ಮೂಜಿ ದಿನೊಟ್ಟು ಮೂಲು ನಡತೊಂದುಂಡು ಎಂಕ್ಲಿನ ಈ ಒಂಜಿ ತುಳುವೆರನ ಬದುಕದ ಒಂಜಿ ಸರ್ವ ಸಾಂಸ್ಕೃತಿಕ ಸಾಮಾಜಿಕ ಒಂಜಿ ವಿಚಾರಲು ಇನಿ ಈ ಭಾಗೋಡು ನಮ್ಮ ಜನಕ್ಲಿಗೆ ತೆರಿಪವನಂಚಿನ ಕೆಲಸ ಮೂಲ ಆತನು ಇನಿ ಈ ಮೂಜಿ ದಿನತ್ತ ಬೇತೆ ಬೇತೆ ಮರ್ಗಿಲ್ದ ಎಗ್ಗೆಡು ಬರ್ಪುನ ತುಳುತ ಮುಖ್ಯವಾಯಿನಂಚಿನ ಫಲವಸ್ತುಲು ಈ ಕುಕ್ಕು ಪೆಲಕಾಯಿ. ಕುಕ್ಕು ಪೆಲಕಾಯಿ ನೀ ಬೇತೆ ಬೇತೆ ವಿಚಾರ ಪಂಡೇರು ನಂಗೆ ತೆನಸಿಡು ಅವು ಉಪ್ಪಡು ಹಿಡ್ದು ಬರ್ತದೆ. ಅವು ಅಕೇರಿಗೆ ರಸಾಯನ ಮುಟ್ಟಲ್ಲ ಪಂಡ ಉಪ್ಪಡಾದು ಬರ್ಪುಂಡು ನಂಗೆ ಪಸಂಗೇರಿ ಬರ್ಪುಂಡು ಪಲ್ಯ ಬರ್ಪುಂಡು ಕಜಿಪು ಬರ್ಪುಂಡು ಕೊದ್ದೆಲು ಬರ್ಪುಂಡು ಅಥವಾ ಭಕ್ಷಲು ಬರ್ಪುಂಡು ಬೋಜಲು ಬರ್ಪುಂಡು ಅಕೇರಿಗೆ ಪಾಯಸ ಬರ್ಪುಂಡು ಅಕೇರಿಗೆ ರಸಾಯನ ಮಾತೆಕ್ಲ ಬೋಡು ಈ ಕುಕ್ಕು ಪೆಲಕಾಯಿ ಅಂಚಾದ ಇನ್ನು ವಿಶೇಷವಾದ ಆಯ್ತ ಬಗ್ಗೆ ತಿಂಡಿಲಿಪ್ಪು ತಯಾರಿ ಮಲ್ಪುನ ಎಂಚೈಪು ಅಥವಾ ಆಯ್ತ ಮಾಹಿತಿದ ವಿಚಾರಗೋಷ್ಠಿಲಿ ಇನ್ನು ವಿಶೇಷವಾದ ನಡಪೆರಂಡು ಇನ್ನು ಧಾರ್ಮಿಕವಾಗದಲ್ಲ ಒಂಜಿ ಕುಕ್ಕುದ ಇರೇಪು ಅಥವಾ ಪೆಲತ ಒಂಜಿ ಇರೇಪು ಭಾರಿ ಮಹತ್ವನ ಒಂಜಿ ಪೂಜೆ ಪುನಸ್ಕಾರಡು ಪಡೆತಂಡು ಇನ್ನು ಕಲಶ ಅವಿಜ್ಜಂದೆ ಪಾಡೇರನೇ ಇಜ್ಜಿಗೆ ಪಂಡ ಅವು ಆ ಒಂಜಿ ಜಾಗೆನ ಶುದ್ಧ ಮಲ್ಪುಂಡು ಮಡಿತ ಭಾವನೆನೇ ಎಂಕ್ಲಿಗೆ ಕೊರ್ಪುಂಡು ಇನಿ ವಿಜ್ಞಾನಿಲು ಪಣ್ಪುನೆಂಜಿನ ಕೆಂಡ ಆ ಕುಕ್ಕು ಪೆಲಕಾಯದ ಇರೆ ಅತ್ಯಂತ ಹೆಚ್ಚು ಆಕ್ಸಿಜನ್ ಪಂಡ ಆಮ್ಲಜನಕನ ಎಂಕ್ಲೆಗೆ ಅವು ಉಣುಗುನೇಟ ಎಂಕ್ಲೆಗೆ ಕೊರ್ಪುಂಡಿಗೆ ಆಯ್ನಡ ತವರ ಅಂಚಿನ ಒಂಜಿ ಧನಾತ್ಮಕ ಎಂಕ್ಲೆಗೆ ಉಡಲ್ಡ್ ಭಾವನೆಲು ಬರ್ಪುಣೊಂದು ವಿಜ್ಞಾನಿಲು ಪಣ್ತೇರು ಬಂದಲೆ ಅಂಚಾದ ಆಯ್ತ ಒಟ್ಟಿಗೆ ಇನಿ ತುಳು ಲಿಪಿಡ್ ಅತ್ಯಂತ ಹೆಚ್ಚ ಸಾಧನೆ ಮಲ್ತನ ಕಲ್ಪಾರ್ತಿಲೆಗ್ಲ ಅವೇ ರೀತಿ ಕಲ್ಪಾದಿ ನಕ್ಲೆಗ್ಲ ಮಾನ್ಯತೆ ಮಲ್ಪನಂಚಿನ ಕೆಲಸ ಎಲ್ಲ ಇನಿ ಮೂಲು ನಡತೊಂದುಂಡು ನಮ್ಮ ಸುಭಾಷಿತಡು ಒಂಜಿ ಪಾತೆರಡು ಉಂಡು ಎಂಚಿನ ಕೆಂಡ ಮಾನಾದಿ ಮಾನ್ಯ ಏರೇನು ಮಾನ್ಯಾದಿಗೆ ಮಲ್ಪೊಡ ಅಕ್ಲೆಗಿನಿ ಮಾನ್ಯತೆ ಮೂಲು ಮಲ್ತೊಂದುಂಡು ನಮ್ಮ ಮಾನಾದಿಗೆ ಮಾನ್ಯತೆ ಮಲ್ಪುನ ಆರು ಮಲ್ಲ ಜನ ಮಾತ್ರ ಅಂಡ ಬಾಕಿ ದಕ್ಲೆಗ್ಲ ಅವು ಒಂಜಿ ಪ್ರೇರೇಪಣೆ ಆವಡು ಆ ಸಾಧನೆ ಮಲ್ಪೆರೆ ಒಂಜಿ ಉತ್ತೇಜನ ಬರಡು ಅಥವಾ ನನ್ನೊಂಜಿ ಸಂಸ್ಥೆಲೆಗ್ಲ ಇಂದು ಮಾದರಿ ಆವಡು ನಮ್ಮ ಸಮಾಜಡು ಪ್ರತಿ ಉರಿಯಲ್ಲ ಸಾಧನೆ ಮಲ್ಪಡು ಒಂದು ಪಣ್ಪುನ ನಿಟ್ಟುಡು ಇನಿ ಮಾನಾದಿಗೆ ಮಲ್ತೊಂದುಲ್ಲೇರು ಅವೇ ರೀತಿಡು ಇನಿ ಮೂಜಿ ದಿನತ ಅಟ್ಟ ನೆಡು ಬೇತೆ ಬೇತೆ ವಿಚಾರಲು ಇನಿ ಬರ್ಪುಂಡು ನಮ್ಮ ಇತ್ತೇನೆ ಬತ್ತಂಡು ಪತ್ತಪ್ಪೆ ಜೋಕುಲು ಒಂಜಾದ ಇನಿ ಮಾತ ಜಾತಿ ದಕ್ಕಲು ಮಾತ ಧರ್ಮ ದಕ್ಕಲು ಅವೇ ರೀತಿ ಮಾತಾ ಒಂಜಿ ರಾಜಕೀಯ ದಕ್ಕಲು ಇನಿ ಈ ಒಂಜಿ ದೊಂಪದರಿಟ್ಟು ಎಂಕ್ಲು ಒಂಜಿ ಸೇರಿದು ಒಂಜಿ ಒಗ್ಗಟ್ಟ ಆಪನ ಒಂಜಿ ಅವಕಾಶನ ಇನಿ ಮೂಲು ಈ ತುಳುಕೂಟ ದಕ್ಕಲು ಕಲ್ಪಿಸಾದರು ದಯಾಗಂದ ಪಂಡ ನರಮಾನ್ಯನ ಒಂಜಿ ಅವಿಶ್ವಾಸ ಅಥವಾ ನಂಬಿಕೆ ಪೋಪುನಂಚಿನ ಇಂಚಿನ ಸಮಯಡು ಒಂದು ಬಾರಿ ಅಗತ್ಯಲ ಉಂಡು ನಮ್ಮ ದೇಶಗಳ ನಮ್ಮ ರಾಜ್ಯಗಳ ಆ ಒಗ್ಗಟ್ಟನ್ನು ಇನಿ ಕೊಣಪಾಯನ ಮಸ್ತ್ ನಂಗೆ ಭಾರಿ ಸಂತೋಷ ಆತನ ಬಂದಲೆ ಅವೇ ರೀತಿ ನಮ್ಮ ದುಂಬುದ ಜನಕ್ಲೆಗೆ ಈ ಅವೇ ಕೆಲದಾಗ್ಲು ಪಂಡೇರು ಮರತೊಂದು ಬರ್ಪೇರಂದು ಅವು ಮರಪೆರೆ ಬಲ್ಲಿ ನಲ್ಲ ದುಂಬುದ ಪೀಳಿಗೆಗೆ ಒಂದು ಹೆಚ್ಚಾವಡು ಆ ದುಂಬುದ ಪೀಳಿಗೆಗೆ ನಂಕಲಾಯ್ಪು ದುಂಬುದ ಪೀಳಿಗೆಗಾಯ್ಪು ದಾಂಟವನ ನಿಟ್ಟಿಡು ಈ ಕಾರ್ಯಕ್ರಮ ಅತ್ಯಂತವಾಯಿನ ಒಂಜಿ ಸಕಾಲಿಕ ಅಂದ ಈ ಸಂದರ್ಭಡು ಪಣೊಂದು ಆಯ್ತಾ ಒಟ್ಟಿಗೆ ಇನಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೇರುಂಡು ಎಂಕಲ ಪೆರಿಯಾಕಲು ಪಣ್ತೇರು ಎಂಚಿನ ಅಂದಕೆಂಡ ಸಾಂಸ್ಕೃತಿಕತೆ ಪಂಡ ಅವು ಮನುಷ್ಯತ್ವನು ಅರಳಿಸಾವನ ಸಾಧನ ಅಂದು ಪಣ್ಪೇರು ಓಲು ಸಾಂಸ್ಕೃತಿಕತೆ ಉಂಡ ಅವಳು ಮಾನವೀಯತೆ ಉಡಲ್ಡ್ ಇಲ್ಲು ಮಲ್ತದಂಡಿಗೆ ಮಾನವೀಯತೆ ಪಂಡ ಒಂಜಿ ಮನುಷ್ಯಗಿತ್ತನ ಭಾರಿ ಮುಖ್ಯ ಗುಣ ಇನಿ ದೇವೇರು ಮಾತೆರೆಗಳ ಕೊರ್ಪೇರು ದೇವರು ಕೊರ್ತನ ಅಂಡ ಕೆಲವು ದಕ್ಲೆಗೆ ಹೆಚ್ಚ ಕೊರ್ಪೇರು ದೇವರು ಕೆಲವು ದಕ್ಲೆಗೆ ಕಮ್ಮಿ ಕೊರ್ಪೇರು
ಅಂಡ ಏರಿಗೆ ದೇವೇರು ಕಮ್ಮಿ ಕೊಡ್ತೀರು ಐನು ಭರ್ತಿ ಮಲ್ಪನಂಚಿನ ಕೆಲಸ ದೇವೇರು ಏರಿಗೆ ಹೆಚ್ಚ ಕೊಡ್ತೀರು ಅಕ್ಲಿಗೆ ಇಪ್ಪನ ಜವಾಬ್ದಾರಿಕೆ ಅಕ್ಕಲ್ನ ಬದ್ಧತೆ ಅಂಚ ಏನು ಹೇಳ್ತಾ ಅವರ ದೇವೇರು ಹೆಚ್ಚ ಕೊರ್ಪುನ ಅಂದು ಪಣಪಿನ ಅವು ದೇವೇರು ಆಯನು ಆಯಗ ಕೊರ್ನ ಒಂಜಿ ಬಹುಮಾನ ಅಂಡ ಏರೆಗೆ ದೇವೇರು ಕಮ್ಮಿ ಕೊರ್ತೇರು ಐನು ಭರ್ತಿ ಮಲ್ಪುನ ಉಂಡತೆ ಅವು ಆಯೆ ದೇವರಿಗೂ ಕೊರ್ಪನ ಬಹುಮಾನ ದಾಯಗಂದಕ್ಕೆ ಎಂಡ ಮಾತಿರ್ನ ಹೃದಯ ಎಲ್ಲ ದೇವರಲ್ಲಿರು ಇನಿ ಆ ಕಮ್ಮಿತ್ತನ ನಿಜವಾದ್ಲ ಕೊರ್ಪುನ ಇನಿ ಪ್ರತಿಯೊಂಜಿ ಧರ್ಮದ ಒಂಜಿ ಮೂಲಭೂತವಾಯಿನಂಚಿನ ಒಂಜಿ ವಿಚಾರ ಬಂದಲೆ ಅವೇ ರೀತಿ ಇನಿ ಈ ತುಳುಕೂಟದಗಳಿಗೆ ಇಂಚಿನ ಒಂಜಿ ಸಾಂಸ್ಕೃತಿಕತೆಯನ್ನು ಮೆರಪಾದ ಇನಿ ಒಂಜಿ ಮನುಷ್ಯತ್ವಗೆ ಕೊರ್ತುನಂಚಿನ ಒಂಜಿ ಬಹುಮಾನಂದ ಈ ಸಂದರ್ಭಡ್ ಪಣಿರೆ ಯಾನು ಬಹಳ ಸಂತೋಷ ಆಪುಡು ಮೇರೆ ಅವೇ ರೀತಿಡ್ ಇನಿ ಈ ಮೂಜಿ ದಿನತ ತುಳುಕೂಟಡು ಬೇತೆ ಬೇತೆ ಎಡ್ಡೆಪ್ಪುಲು ಅವು ಬೇತೆ ಬೇತೆ ಎಗ್ಗೆಲಿಪ್ಪು ಪೊಲಬುಲಿಪ್ಪು ಗೇಣಲಿಪ್ಪು ಅಥವಾ ಮಾನಾದಿಗೆಲಿಪ್ಪು ಎಂದು ನಮ್ಮ ಒಂಜಿ ಉಡಲ್ದ ಎಡ್ಡೆಪ್ಪನು ಪ್ರತಿಫಲಿಸವನ ಒಂಜಿ ಕೈಗನ್ನಟ್ಟೆಯಿಂದ ಪಣ್ಣುಲಿ ಈ ಊರ್ದ ಜನಕುಲ್ನ ಎಡ್ಡೆಪ್ಪುನು ಇನಿ ನಿಖಿಲ ಮೂಲಕ ಇನಿ ಪ್ರತಿಫಲನ ಒಂದುಂಡು ನಿಖಿಲ ಒಟ್ಟಿಗೆ ನಿಖಿಲ್ ಮಲ್ತನ ಎಡ್ಡೆಪ್ಪದ ಒಟ್ಟಿಗೆ ನಿಖಿಲ್ ಒಂಜಿ ಮಲ್ಲಿಗೆ ದಲಕ ನಿಖಿಲ್ ನಂಚಿನ ಒಂಜಿ ಬಾರದ ಬಲ್ಲಲ್ಲ ಯಾನ ಈ ಕೂಟೋಡು ಇಜ್ಜಿಂಡಲ್ಲ ನಿಖಿಲ ಒಟ್ಟಿಗೆ ಈ ಊರುಡು ನಿಖಿಲ ಒಟ್ಟಿಗೆ ಇತ್ತದು ಎಂಕಲ ಒಂಜಿ ಮಿತ್ತು ಪೋಪು ನಂಚಿನ ಒಂಜಿ ಅವಕಾಶ ಎಲ್ಲ ಒಂಜಿ ಕೈಗನ್ನಟ್ಟಿ ಆದ ಈ ಊರು ಎಡ್ಡೆಪ್ಪು ಅಂದು ಪಣದು ಬಾಕಿದ ಜಾಗೆಗೆ ಪಣ್ಪು ನಂಚಿನ ಒಂಜಿ ವಿಷಯ ಎಂಕ್ ಭಾಳ ಸಂತೋಷಲ ಆತನ ಬಂದ್ಲೆ ಇನಿ ಪೆರ್ಮೆಲ ಆತನ ಅನ್ಯ ಭಾಷೆದ ಅಬ್ಬರಡು ಇನಿ ಎಂಕಲ ಅಪ್ಪೆ ಭಾಷೆ ಏರ್ಲ ಮರಪೆರೆ ಬಲ್ಲಿ ಇತ್ತಾತನ ಪಣ್ತೇರು ಕೆಲವದಾಗಲು ಯಾನ್ ಹೆಚ್ಚು ಪಣ್ಪುಜಿ ಆಯಗಂದ ಪಂಡ ನಮಾದೇ ಬದುಕೊಡು ನಮ್ಮ ಸುತ್ತಮುತ್ತದಕ್ಲೆಡ ನಮ್ಮ ಅಪ್ಪ ಅಮ್ಮೆಡ ನಮ್ಮ ಜೋಕುಲು ಬಾಲಲೆಡ ನಮ್ಮ ತುಳುವೇ ಪಾತೆರಡು ಬಂದಲೆ ಅಂಚಾದು ಪುನಗ ಇನಿ ಮಾತಾ ಇಂಚಿನ ಕಾರ್ಯಕ್ರಮಲು ಬೇತೆ ಬೇತೆ ಕಡೆಟ್ ಬೇತೆ ಬೇತೆ ಊರುಡು ನನಾತು ಆವಡು ನನಾತು ನಮ್ಮ ದುಂಬುದ ಜೋಕ್ಲೆಗ್ ನಮ್ಮ ತಿನ್ಪುನ ತೆನಸಿಪ್ಪು ನಮ್ಮ ಸಾಂಸ್ಕೃತಿಕತೆ ಇಪ್ಪು ಅಥವಾ ನಮ್ಮ ಈ ಒಂಜಿ ಬೇತೆ ಬೇತೆ ವಿಚಾರಲು ಒಂಜಿ ತೆರಿಪುಲಕ ಬಾಕಿ ಊರುಡ್ಲ ಆವಡು ನಮ್ಮ ತುಳುನಾಡು ಆವಡು ಪಂಡದು ಈ ಸಂದರ್ಭಡು ಪಣಂದ ಈ ಮಾತ ಜಮೆದಾರಿಕೆಗೆ ಬೇತೆ ಬೇತೆಕ್ಕಲು ಕೈತಾಂಗಾದು ಉಂತದೇರು ಅಥವಾ ಬೆರಿಸಾಯಾದು ಉಂತದೇರು ಕೆಲವು ದಾನಿಲ್ಲ ಉಲ್ಲೇರು ಕಲಾವಿದರೆಲ್ಲ ಸೇರ್ದೇರು ಇನಿ ಮಸ್ತ್ ಜನ ಈ ಒಂಜಿ ಸಭೆನು ತೂಪನ ಮುಖಾಂತರ ಪೊರ್ಲುಲ್ಲ ಮಲ್ತು ಕೊರ್ತೇರು ಮಾತಿರೆಗಳ ಈ ಸಂದರ್ಭಡ್ ವಿಶೇಷವಾಯಿನ ಸೊಲ್ಮೆಲೆನು ಕುಡೋರ ಯಾನು ಸಂದಾಯಿತ ಮಲ್ತೊಂದಲ್ಲೇ ತುಳುನಾಡದ ದೈವ ದೇವರು ತುಳು ಕೂಟದಕ್ಲೆಗೆ ನನಾತ್ ಎಡ್ಡೆ ಬೇಲೆ ಮಲ್ಪೆರೆ ಆ ಸಗ್ದಿನ ಕೊರಡಂದು ಪಣದು ಯಾನ ಆ ದೇವೆರಡ ಯಾನ ಸುಗಿತೊಂದು ಮುಗಿತಲದ ಚುಕ್ಕಿದೀಪೆ ಮಾತೆರೆಗಳ ರಡ್ಡು ಕೈ ಜೋಡಿಸಾದ ಸೊಲ್ಮೆನ ಸಂದಾಯಿತ ಮಲ್ಪೆ ಬಂದಲೆ ಜಾತಿ ಮತ ಧರ್ಮ ಭೇದ ಬುಡ್ದು ನಮ್ಮ ಮಾತ ತುಳುವೆರು ಪನ್ಪಿ ಒಂಜೆ ಚಾವಡ್ದಟ್ಟು ನಮ್ಮ ಸೇರಿದ ಕುಕ್ಕು ಪೆಲಕಾಯಿದ ತಿಂಡಿ ತೆನಸಿದ ಸಂತೆ ದೊಟ್ಟುಗು ಸಾಂಸ್ಕೃತಿಕ ರಂಗ ಕಾರ್ಯಕ್ರಮ ಆಯೋಜನೆ ಮಾಡ್ತಿದ್ದಾರೆ ಈ ಕಾರ್ಯಕ್ರಮ ಯಶಸ್ವಿಯಾಡು ಮೋಜಿ ದಿನಗಳ ಪಂಡದ ಶುಭ ಹಾರೈಸಿದರು ನನ್ನ ದುಂಬಗೂ ಈ ಕಾರ್ಯಕ್ರಮದ ಕಟ್ಟುಮಟ್ಟದ ಪ್ರಕಾರವನ್ನು ಬತ್ತಿ ಬಿನ್ನೇರಿನ ಸೇರಿ ಜನ ಮಂದಿರನ್ನು ಸೊಲ್ಮೆ ಸಂದಾಯ ಪೇರ ಮಲ್ಪೇರ ಶ್ರೀ ಶೇಷಪ್ಪ ಮಾಸ್ಟರ್ ಬರ್ಡ್ ಪಣದ ಈ ಪೊರ್ತುಗೆ ಏನೊಂದುಲ್ಲ ಮಾತೆರೆಗಳ ಸೊಲ್ಮೆ ಸಂದಾಯಿತು ಮಲ್ತೊಂದು ತುಳುವೆರೆ ತುಳುನಾಡ ಸಂತೆದ ಇರಿತ ಕಾಂಡೆದ ಲೇಸದ ಉದಿಪನ ನಡ್ಬೊಕ್ಕ ರಡ್ನೆ ಕಜ್ಜ ಸಾಂಸ್ಕೃತಿಕ ರಂಗದ ಉದಿಪನ ನೆತ್ತ ಉದಿಪನನು ಚೆಂಡೆ ಬಿಟ್ಟುದು ಬಹುಶಃ ಚೆಂಡೆ ಬಿಟ್ಟು ದಾಂಡ
ಅವು ಸಾರ್ವತ್ರಿಕ ಬಜರಂಗ ಬಲಿ ಬಂತೆ ಅವು ಎಡ್ಡೆ ಶುಭ ಲಕ್ಷಣಗೂ ಸೂಚನೆ ಒವೇ ಒಂಜಿ ಪೂಜೆಗಳಿತ್ತ ಚೆಂಡೆ ಪ್ರಾಮುಖ್ಯತೆ ಪಡೆದು ಆ ಮೂಲಕ ಚೆಂಡೆ ಬುಟ್ಟುನ ಮಾತ್ರ ಇತ್ತು ಆರ್ನ ಉದೀಪನದ ನುಡಿಕೊರ್ನಾಗನೇ ಅರ್ಥ ಆಪುಂಡು ದೇಪಂಡ ನಮ್ಮ ಆತ್ಮೀಯತೆ ಇತ್ತರ ಮಾತ್ರ ನಂಗೆ ಈ ತುಳುನಾಡು ಬಾರಿ ಪೊರ್ಲುಡೆ ಬದುಕೋಲಿ ಬದುಕೇರೆ ಸಾಧಿ ಉಂಡು ಪನಪನೆ ಈ ತುಳುಕೂಟ ತೋಜ್ಪಾದ ಕೊಡ್ತೇರಂದು ಪಣೊಂದು ಹೆಚ್ಚೆತ್ತನಕ್ಲೆ ಕಮ್ಮಿ ಇತ್ತನಕ್ಲೆಗೆ ಪಟ್ಟೊಂದು ತಿನ್ನೋಡು ಸೋಲುಲ ಗೇಲದು ತುಂಬ ಹಿರಿಯಾಕಲ್ ಪಂತೇರು ಅವೇ ಪ್ರಕಾರ ಬಾರಿ ಪೊರ್ಲೋಡು ಉದಿಪರದ ನುಡಿಕೋರ್ನ ಶ್ರೀಯುತ ಪ್ರಕಾಶ್ ಕಾರಂತ್ ಮೇರೆಗೆ ನಮ್ಮ ಮಾತೆರಳ ಪರವಾದ ಸೋಲೋಯ್ತು ಸೊಲ್ಮೆ ಸಂದಾಯ್ತು ಮಲ್ತೊಂದು ಕುಡೂರಿ ಪ್ರಭಾಕರ ಪ್ರಭುಕುಲು ಸಿದ್ದಕಟ್ಟೆ ವ್ಯವಸಾಯ ಸೇವಾ ಸಂಘದ ಅಧ್ಯಕ್ಷರು ರಾಜಕೀಯ ಧುರೀಣೆರ್ಲಾಂದು ಬಹುಶಃ ಬೇತೆ ಬೇತೆ ಕಾರ್ಯಕ್ರಮಗಳಲ್ಲಿ ಪಾಲ್ಪಡೆಯೊಂದು ಮಾತಾ ವಿಷಯವುಳ್ಳ ಈ ತುಳುನಾಡದ ಬಗ್ಗೆ ಒಂದು ಜಾತಿ ಮಾಹಿತಿ ಕೊರ್ದು ಆಯ್ತಾ ತೆನಸಲ ಬಗ್ಗೆ ಪಾತಿರ್ದು ನುಡಿಕೋರ ಶ್ರೀಯುತ ಪ್ರಭಾಕರ್ ಪ್ರಭು ಬೇರೆಗ ನಮ್ಮ ಮಾತೆರ ಫಲವಾದ ಸೋಲೋಯ್ತು ಸೊಲ್ಮೆ ಸಂದಾಯ್ತು ಮಲ್ತೊಂದಲೆ ಕುಡರಿ ವಿಜಯಕುಮಾರ್ ಜೈನ್ ಎಕಡೆ ಹೆಚ್ಕೆಂಕಾರ ಪರಿಚಯ ಮಂತ್ಕೋರಿ ನಿಜವಾದಿಂಕಾರ ಪರಿಚಯ ತುಂಬಿ ಆದಿತ್ತು ದಯಬಣ್ಣ ಆರೊಂದು ಕಾರ್ಯಕ್ರಮಗೂ ನಾನು ಪೋದಿತ್ತೆ ತುಳು ಭವನ ಬಂಟ್ವಾಳೋಡು ಅಲ್ಪ ಏನೆಲ್ಲ ಮಾನಾದಿಗ ಮಲ್ತಿದ್ದಾರೆ ಹೆಂಗ ಅವು ಮರೆತು ಹೋಯ್ತಾರೆ ಅಲ್ಪನಾಗ ಬಹುಶಃ ಎಲ್ಲೇ ಜೋಕ್ಲೇನು ಆಮಂತ್ರಣ ಸಾಹಿತ್ಯ ಸಾಂಸ್ಕೃತಿಕ ವೇದಿಕೆದ ಮುಖಾಂತರ ಟಿವಿ ರಿಯಾಲಿಟಿ ಶೋಗು ತಯಾರು ಮಲ್ಪುನಂಚಿನ ಮಲ್ಲ ಬೇಲೆ ನಾವು ಆರಿಗೆ ಪ್ರಚಾರ ಇಜ್ಜಿ ಮಲ್ಲ ಬೇಲೆನ ಮಲ್ಪುನಾರು ವಿಜಯಕುಮಾರ್ ಜೈನ್ ಅವು ಮಾತಾಡಗಲ ಗೊತ್ತಿಜ್ಜಿ ದಯಬಂಡ ನನಾರ್ನ ಇತ್ತೆ ಕೊಡಂಜಿ ಸಂಸ್ಥೆ ಆಮಂತ್ರಣ ಪ್ರತಿಷ್ಠಾನ ಪಡೆದು ಸುರಾಯರ ಪೋಂದುಂಡು ಈ ಮಾತ ವಿಷಯವುಳ್ಳ ಜೋಕ್ಲೆಗೆ ಮೌನಿ ಆದಿತ್ಯ ಸಹಕಾರ ಮಲ್ತೊಂದು ಪುರಂಚಿನ ವಿಜಯಕುಮಾರ್ ಜೈನ್ ಅಂಕ ಅತಿಥಿಯಾದ ಬೈದರೆ ಅರೆಗ್ಲ ನಮ್ಮ ಮಾತೆರೆಲ್ಲ ಪರವಾದ ಉಡಲ್ದಿಂದ ಸೋಲ್ಮೆ ಸಂದೈತ ಮಲ್ತೊಂದು ಕುಡರಿ ನಮ್ಮರೆ ಬೇರೆ ರಾಘವೇಂದ್ರ ಭಟ್ ಮಾಜಿ ಎಜಿ ರೋಟರಿ ಕ್ಲಬ್ ಲೊರೆಟೋ ಹಿಲ್ಸ್ದ ಸದಸ್ಯೆ ಬಹುಶಃ ಮಾತ ವಿಷಯವಿಲ್ಲ ಎಕಡೆ ಪಂಡೇರು ವಾಗ್ಬೀನ್ ಆರು ಪಾತ್ರೆ ಗೊತ್ತಾಪಡು ವಾಗ್ಬೀನ್ ಅಂಡ ಆರು ತುಳುಡ್ದು ಪಕ್ಕ ಕನ್ನಡಕ್ಕೆ ಪೋಯರು ಕನ್ನಡ ತುಳುಕು ಬರೋಡಿದ್ದು ಮಲ್ಲೆಜ್ಜಿ ಬಂಡ ನಮ್ಮ ಬಾರಿ ಆತ್ಮೀಯತೆ ಆರು ಪ್ರೀತಿಡಿ ಬತ್ತೊಂದು ಮಾತೆ ಕ್ಲಾಸ್ ಸಕಾಯ ಮತ್ತೊಂದು ಪುರಂಚಿನ ರೋಟೇರಿಯನ್ ಶ್ರೀಯುತ ರಾಘವೇಂದ್ರ ಭಟ್ ಅರೆಗಿಲ ನಮ್ಮ ಮಾತರ್ ಪರವಾದಲ ಸೋಲೋಯ್ತು ಸೊಲ್ಬೆ ಸಂದಾಯ್ತು ಮಲ್ಪು ಸುದರ್ಶನ್ ಜೈನ್ ಅರ್ನ ಪರೋಡೈನ ಅವಶ್ಯಕತೆ ತಾಯಿನ ಮಾತೆಲ್ಲ ಗೊತ್ತುಂಟು ಮರಾಣಿದ ಬಕ ಏತ ಬೆನ್ ಪೇರಿ ದುಂಬು ಪೀರ ಮಾಷ ಎಲ್ಲ ಕಾಣೆ ಬೇಗ ಬರೋಡು ಎಲ್ಲೇ ರಾತ್ರಿ ಬಿಟ್ಟು ಒಪ್ಪುಡು ಅರ ಅಬ್ಬಗ ಬಹುಶಃ ಯಾನೆಕಡೋರಿಡ ಪಂಡೆ ದಯಬಂಡ ಕೆಲವು ಜನಕ್ಕೂ ಸಂಘಟನೆಗಳ ಚತುರತೆ ಕೆಲವು ಜನ ಕಾಸೊಪ್ಪು ಆ ಕಾಸೆಲ್ಲ ಪಡೆದು ಬೊಕ್ಕೊಂಜಿಗೆ ಪಟ್ಟುಣ ಸಾಮರ್ಥ್ಯ ಬೊಕ್ಕೋರಿ ಎಡುಪು ಅಂಚೆ ಇತ್ತನ ಮಾತ್ರ ಕಾರ್ಯಕ್ರಮ ನಡಪರೆ ಸಾಧ್ಯ ಉಂಟು ಕಾಸು ಇತ್ತದೇ ಮಾತಿರಲ್ಲ ಕಾರ್ಯಕ್ರಮ ಮಲ್ಪೇರಿಂದ ಪನಿಯರಾಪುಚ್ಚಿ ಅಂಚಿನ ಪೊರ್ತುಡು ಸುದರ್ಶನ್ ಜೈನ್ ಮಾತಿರಲ್ಲ ಒಟ್ಟು ಸೇರಾದು ಐನ ಒಲ್ಪ ನೀರು ತಿಕ್ಕುಡು ಅಲ್ಪ ನೀರು ದೆಪ್ಪರೆ ಓಲು ನೀರು ಇಜ್ಜಾಡೆ ಮೈಪು ಆ ಕೆಲಸನು ಸುದರ್ಶನ್ ಜೈನ್ ಮಲ್ತೊಂದು ಬಹುಶಃ ತುಳುಕೂಟ ಬಂಟೋಳ ಬಾರಿ ಪೊರ್ಲು ನಡಪಾದು ಇನ್ನತ ಲೇಸಿಡ್ ಪಾಲು ಪಡೆಯೊಂದುಲೇರು ಅರೆಗಲ ನಮ್ಮ ಮಾತರ್ ಪರವಾದ ಉಡಲ್ದಿಂದ ಸೊಲ್ಮೆ ಸಂದಾಯ್ತು ಮಲ್ತೊಂದುಲೆ ಅಂಚನೆ ಬತ್ತನಂಚಿನ ಮೂಲು ಸೇರಿದಂಚಿನ ಮಾತ ತುಳುವ ಬಂಧುಲೆಗೆ ಈ ಒಂದು ಕಾರ್ಯಕ್ರಮದ ಪಾಲು ಪಡೆದು ಕಾರ್ಯಕ್ರಮ ಪೊರ್ಲು ಮಂತ್ಕೋರ್ನ ಮಾತರೆಗಲ ಅಂಚನೆ ಈ ಕಾರ್ಯಕ್ರಮದ ನಿರೂಪಣೆ ಮಂತ್ರಿ ಹಂಚಿನ ಶ್ರೀಯುತ ನಾರಾಯಣ್ ಸಿ ಪೆರ್ನೆ ಮೆರೆಗಲ ಉಡಲ್ದಿಂದ ಸೊಲ್ಮೆ ಸಂದಾಯ್ತು ಮಲ್ತೊಂದು ಈ ಒಂದು ಕಾರ್ಯಕ್ರಮ ಮುಗಿತಲ ಚುಕ್ಕಿದೀಪೆ ನಮಸ್ಕಾರ ಕಾರ್ಯಕ್ರಮದ ಸೊಲ್ಮೆ ಸಂದಾಯ್ತ ಮಂತನ ಇರೆಗಲ ಬುಡುಬುಡಲ್ದ ಸೊಲ್ಮೆ ಸಂದಾಯ್ತ ಮಂತದು ನನ್ನ ದುಂಬುಗು ಈ ವೇದಿಕೆಡೆ ಸಾಂಸ್ಕೃತಿಕ ರಂಗ ಉದಿಪನ ಆದಾತಂಡು ನನ್ನ ಸಾಂಸ್ಕೃತಿಕ ರಂಗ ಏರೆರಂಡು ನನ್ನ ಕೆಲವೇ ಪೊರ್ತುಡು ಸ್ವರ ಕಂಠಿ ಇರವ ಶ್ರೀ ಜಗದೀಶ್ವಪುರ ಮೇರೆಡ್ದು ತುಳು ಪದರಂಗೀತ ಕಾರ್ಯಕ್ರಮ ನಡಪೆರಂಡು ಅಂಚನೆ ಬಯ್ಯಗ್ 5:30 ಗಂಟೆಗೆ ಓಂ ಶ್ರೀ ಕಲಾವಿದರು ಬಿಸಿ ರೋಡ್ ಮುಕ್ಲೆಡ್ದು ಶ್ರೀ ಪದ್ಮನಾಭ ಆಚಾರ್ಯ ಮುತಲಿಕೆಡು ಬಲೆ ತೆಲಿಪಾಲೆ ಬಲೆ ಬುಲಿಪಲೆ ಕಾರ್ಯಕ್ರಮ ನಡಪೆರಂಡು ಚಾ ಪರ್ದು ಪೋಲೆ ಮಾತೆರ್ಲ ಬಯ್ಯದ ಚಾ ಪರ್ಜಿಡ್ಡ ಲಾದನ ಒಂಜಿ ಕಳೆ ಉಣ್ಲೆಗ ಆಪುಂಡು ಚಾದ ವ್ಯವಸ್ಥೆ ಉಂಡು ಮಾತೆಲ್ಲ ಚಾ ಪರ್ದು ಪೋಲೆ
ಕುಳಾಲಿಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲೆಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9714044905. लोगम शंगरीले शंगरीले लीले शंडहे तो नित्रहारी वेले अंतराळम मंद्रलोकम मोगम मंदः सत्तंद्रलोकम लोगम. ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಳಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
ಕುಳಾಲ್ಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲೆಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9714044905. ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಳಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
VNR Gold. ಹೊನ್ನೆಯ ಕುಳಾಲಿಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲಿಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. शङ्गरीरे शङ्गरीरे लीले शण्डहे तु निद्रहारी वेले अन्तराळं मन्द्रलोकं मूगं मन्दः सत्तन्द्रलोकं लोकम्. ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಳಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
ಹೊನ್ನೆಯ ಕುಳಾಲಿಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲಿಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. लोगम शंगरीरे शंगरीरे लीले शंडहे तो नित्रहारी वेले अंतराळम मंद्रलोकम मूगम मंदः सत्तंद्रलोकम लोगम ಕುರಿಯರು ಅರಿಗು ಉಡಲ್ ದಿಂಜಿನ ಸುಲ್ಮೆ ಅಂಚನೆ ಮಾತಾ ಅಧ್ಯಕ್ಷರು ಪದಾಧಿಕಾರಿಗಳಿಗೆ ಅಂಚನೆ ಈ ಮದ್ದಳೆ ಚರ್ಮವಾದ್ಯಡು ಕೈ ಚಳಕನ್ನು ತೋಚ್ಪಯರೊಲ್ಲರು ಶ್ರೀಮಾನ್ ರಾಮಹುಳ್ಳ ಅಂಚನೆ ಕೊಳಲು ತೂವಿರೆ ನಮಕ್ ಬೆದುರು ಇಪ್ಪೆರೆಯಾವು ಆಯ್ತಾ ಉಡಲ್ ಮಾತ್ರ ಮಸ್ತ್ ಕೇಂದ್ರಿಗೆ ಇಂಪು ಗುರುಪಿನಂಚಿನ ರಾಗ ಮೂಡುಡು ಅವಿನ ನಮ್ಮ ವೇಣುಗೋಪಾಲ್ ಜ್ಯೋತಿಗುಡ್ಡೆ ಮುಲ್ಪದಾರೆ ಅರೆ ನ್ಯಾನೇನಿ ಬರಡೊಂದು ಪನ್ನಗ ಸಂತೋಷುಡು ಆರ್ನ ಊರುಡು ಆರ್ ಒತ್ತಿರು ಅಂಚ ಚೆಂಡೆಡು ಸಹಕರಿಸೊಂದುಲ್ಲೇರು ಶೈವಿನ್ ತಡಂಬೈ ಕೇನ್ಗ ಮಹಾ ಗಣಪತಿನ ಸುಗಿತೊಂದು ಸುರುತ ಪದನು ನಿಕ್ಲೆಗೆ ಕೊರೊಂದುಲ್ಲೆ ಈ ಪದನು ದೇವಿರೆ ಎನ್ನ ಕೈಟೆ ಬರೆಪಾದ ರಾಗ ಸಂಯೋಜನೆ ಮಲ್ತಿನ ಈ ಒಂಜಿ ಸುರುತ ಪದ ಕೇನ್ಗ ತುಳುಕೂಟ ಬಂಟ್ವಾಳ ತುಳುವೆರಿನ ತುಳುನಾಡ ಸಂತೆ ಈ ಒಂಜಿ ಕಾರ್ಯಕ್ರಮಡು ಕೇನ್ಗ ನಿಖಲ್ನ ಅಭಿಮಾನದ ಕಲಾವಿದೆ ಜಗದೀಶ್ ಶಿವಪುರ ನಿಖಲ್ ಮಾತ ರಾಜ್ಕುಮಾರ ಪದನ್ನು ಮಾತ್ರ ಯಾನ್ ಪಂಪನ ಕೇಂದ್ರ ಒಂದು ತುಳುತ ಕಾರ್ಯಕ್ರಮ ಪ್ರಪ್ರಥಮವಾದ ಯಾನ್ ಬಂಟ್ವಾಳದ ಊರು ಕುರುಂದುಲೆ ಬಂದುಲೆ ಕೇನ್ಗ ಆನೆ ಮೋನೆದ ಗಣಪತಿಯೇ ಸುರುತ ಪೂಜೆ ದೆತುನ್ವರ ಈರಿಯೇ ಆನೆ ಮೋನೆದ ಗಣಪತಿಯೇ ಸುರುತ ಪೂಜೆ ದೆತುನ್ವರ ಈರಿಯೇ ಪರಶುನ ಸೃಷ್ಟಿದ ಈ ತುಳುನಾಡಿದು
ಮಂಗಳಪ್ಪನ ಬಲಟ್ ಈರು ಮೇರೆ ಪರ್ ಆದಿಶೇಷನ ಜಿಡೆತ ಮಿತ್ತು ಒಂದು ದಿನ ತಳನಾಡು ಆನೆ ಮೋನೆದ ಗಣಪತಿಯೇ ಸುರುತ ಪೂಜೆದೆ ತುನರು ಈರಿಯೇ ಪರಶುನ ಸೃಷ್ಟಿದ ಈ ತುಳುನಾಡಿಡು ಮಂಗಳಪ್ಪನ ಬಲಟ್ ಈರು ಮೇರೆ ಪರ್ ಆದಿಶೇಷನ ಜಿಡೆತ ಮಿತ್ತು ಒಂದು ದಿನ ತಳನಾಡಿಡು ಆನೆ ಮೋನೆದ ಗಣಪತಿಯೇ ಸುರುತ ಪೂಜೆದೆ ತುನರು ಈರಿಯೇ ராஜாண்டு குடரி ராம சிருஷ்டிடு சுக சாந்தி சம்ருத்தில ஒதகுடு நாகன ராஜாண்டு குடரி ராம சிருஷ்டிடு சுக சாந்தி சம்ருத்தில ஒதகுடு ಬೇತೆ ಬೇತೆ ಕ್ಷೇತ್ರ ನೆಲೆ ಬುಂತಿಯರು ಬೇತೆ ಬೇತೆ ಕ್ಷೇತ್ರ ನೆಲೆ ಬುಂತಿಯರು ಭಕ್ತರೆನ ರಕ್ಷಣೆನ ನಲ್ಪುವರು ಆನೆ ಮೋನೆದ ಗಣಪತಿಯೇ ಸುರುತ ಪೂಜೆದೆ ತೊನ್ವರು ಈರಿಯೇ ಪರಶುನ ಸೃಷ್ಟಿದ ಈ ತುಳುನಾಡಿಡು ಮಂಗಳಪ್ಪನ ಬಲತೆ ಈರು ಮೇರೆ ಪರಿ ಆದಿಶೇಷನ ಜಿಡೆತ ಮಿತ್ತು ಒಂದು ದಿನ ತಳನಾಡಿಡು ಆನೆ ಮೋನೆದ ಗಣಪತಿಯೇ ಸುರುತ ಪೂಜೆದೆ ತೊನ್ವರು ಈರಿಯೇ ಪುದರಡೀರು ಸುಗಿಪರು ವಿಶೇಷ ಪೂಜೆ ಸಂಕಷ್ಟಿದ ದಿನುಟು ನೂತ ಯಜ್ಮ ಪುದರಡೀರು ಸುಗಿಪರು ವಿಶೇಷ ಪೂಜೆ ಸಂಕಷ್ಟಿದ ದಿನುಟು ಕಾಲ ಕಾಲೊಡು ಪೂಜೆನು ದೆತೊನ್ವರು ಕಾಲ ಕಾಲೊಡು ಪೂಜೆನು ದೆತೊನ್ವರು ಭಕ್ತರಿಗೆ ಇಂದು ನೀರು ಕೊರ್ಪರು ಆನೆ ಮೋನೆದ ಗಣಪತಿಯೇ ಸುರುತ ಪೂಜೆದೆ ತೊನ್ವರು ಈರಿಯೇ ಆನೆ ಮೋನೆದ ಗಣಪತಿಯೇ ಸುರುತ ಪೂಜೆದೆ ತೊನ್ವರು ಈರಿಯೇ ಪರಶುನ ಸೃಷ್ಟಿದ ಈ ತುಳುನಾಡಿಡು ಮಂಗಳಪ್ಪನ ಬಲತೆ ಈರು ಮೇರೆ ಪರಿ ಆದಿಶೇಷನ ಜಿಡೆತ ಮಿತ್ತು ಒಂದು ದಿನ ತಳನಾಡಿಡು ಆನೆ ಮೋನೆದ ಗಣಪತಿಯೇ ಸುರುತ ಪೂಜೆದೆ ತೊನ್ವರು ಈರಿಯೇ ಆನೆ ಮೋನೆದ ಗಣಪತಿಯೇ ಸುರುತ ಪೂಜೆದೆ ತೊನ್ವರು ಈರಿಯೇ ಈ ಪದಕು ನಿಕ್ಲೆ ಖುಷಿಯಾದ ಚಪ್ಪಾಳೆನ ಕುರಿಯರು ಯಾನು ಒವ್ವೇ ವೇದಿಕೆ ಪೊಂಡಲ ಚಪ್ಪಾಳೆ ಕೊರ್ದು ಸಹಕಾರ ಕೊರ್ಲೆಂದು ಕೇನ್ನ ಪದ್ಧತಿ ಎಂಡಗಿ ಚಪ್ಪಾಳೆ ಕೊರ್ನ ಮಾತ ಕಲಾಭಿಮಾನಿಗಳೇ ಎನ್ನ ಉಡಲ್ದಿಂಜಿ ಸೊಲ್ಮೆ ಇತ್ತೊಂಜಿ ಕನ್ನಡ ಪದ ಪುರಂದರದಾಸರು ಬರೆತಿನಂಚಿನ ಒಂಜಿ ಪದನು ಈ ತುಳು ಕಾರ್ಯಕ್ರಮದ ದೇತೊಂದಿಲ್ಲ ದುಂಬುದ ಪದನ ಭಾಗ್ಯದ ಲಕ್ಷ್ಮೀ ಭಾರಮ್ಮ
ಪನ್ಪುನ ಈ ಒಂಜಿ ಪದುನ್ ನಿಕುಲು ಬೇತೆ ಬೇತೆ ಕಲಾವಿದರು ಬೇತೆ ಬೇತೆ ರಾಗಡು ಪಣ್ತೇರು ಅಂಡ ಯಾನು ಹೊಸ ರಾಗಡು ಈ ಒಂಜಿ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಪನ್ಪುನ ಪದುನು ಕನ್ನಡ ಗೀತೆಯನ್ನು ಪಣೊಂದಿಲ್ಲ ಬಂದಲೆ ಕೇಳಲೆ. ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ತತ್ತೋಂಗ ದಿಕ್ಕು ತಕ ತಯ್ಯ ತಯ್ಯ ದಿಕ್ಕು ತತ್ತೋಂಗ ದಿಕ್ಕು ತಕ ತಕ ದಿಂಡಿದ. ತತ್ತೋಂಗ ದಿಕ್ಕು ತಕ ತಯ್ಯ ತಯ್ಯ ದಿಕ್ಕು ತತ್ತೋಂಗ ದಿಕ್ಕು ತಕ ತಕ ಜಣುತ. ಹೆಜ್ಜೆಯ ಮೇಲೊಂದು ಹೆಜ್ಜೆಯ ನಿಕ್ಕುತ್ತ, ಹೆಜ್ಜೆಯ ಮೇಲೊಂದು ಹೆಜ್ಜೆಯ ನಿಕ್ಕುತ್ತ, ಹೆಜ್ಜೆಯ ಕಾಲಿನ ನಾದವ ತೋರುತ್ತ, ಹೆಜ್ಜೆಯ ಮೇಲೊಂದು ಹೆಜ್ಜೆಯ ನಿಕ್ಕುತ್ತ, ಹೆಜ್ಜೆಯ ಕಾಲಿನ ನಾದವ ತೋರುತ್ತ. ಸಜ್ಜನ ಸಾಧು ಪೂಜೆಯ ವೇಳೆಗೆ, ಸಜ್ಜನ ಸಾಧು ಪೂಜೆಯ ವೇಳೆಗೆ, ಮಜ್ಜಿಗೆಯೊಳಗಿನ ಬೆಣ್ಣೆಯಂತೆ ಅಮ್ಮ ಅಮ್ಮ ಅಮ್ಮ. ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಕನಕ ವೃಷ್ಟಿಯ ಕರೆಯುತ್ತ ಬಾರೇ ಕನಕ ವೃಷ್ಟಿಯ ಕರೆಯುತ್ತ ಬಾರೆ, ಮನಕ್ಕೆ ಮನವ ಸಿದ್ಧಿಯ ತೋರೆ. ಕನಕ ವೃಷ್ಟಿಯ ಕರೆಯುತ್ತ ಬಾರೆ, ಮನಕ್ಕೆ ಮಾನವ ಸಿದ್ಧಿಯ ತೋರೆ. ದಿನಕರ ಕೋಟಿ ತೇಜದಿ ಹೊಳೆಯುವ, ದಿನಕರ ಕೋಟಿ ತೇಜದಿ ಹೊಳೆಯುವ, ಜನಕರಾಯನ ಕುಮಾರಿ ಬೇಗ ಅಮ್ಮ ಅಮ್ಮ ಅಮ್ಮ. ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಶಂಕೆಯಿಲ್ಲದ ಭಾಗ್ಯವ ಕೊಟ್ಟು ಅಮ್ಮ, ಶಂಕೆಯಿಲ್ಲದ ಭಾಗ್ಯವ ಕೊಟ್ಟು, ಕಂಕಣ ಕೈಯ ತಿರುಹುತ್ತ ಬಾರೆ. ಶಂಕೆಯಿಲ್ಲದ ಭಾಗ್ಯವ ಕೊಟ್ಟು, ಕಂಕಣ ಕೈಯ ತಿರುಹುತ್ತ ಬಾರೆ. ಕುಂಕುಮಾಂಕಿತೆ ಪಂಕಜ ಲೋಚನೆ, ಕುಂಕುಮಾಂಕಿತೆ ಪಂಕಜ ಲೋಚನೆ, ವೆಂಕಟರಮಣನ ವೆಂಕಟ ರಾಣಿ ಅಮ್ಮ ಅಮ್ಮ ಅಮ್ಮ. ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಸಕ್ಕರೆ ತುಪ್ಪ ಹಾಲಲ್ಲಿ ಬೆರೆಸಿ, ಸಕ್ಕರೆ ತುಪ್ಪ ಹಾಲಲ್ಲಿ ಬೆರೆಸಿ, ಶುಕ್ರವಾರದ
ಪೂಜೆಯ ವೇಳೆಗೆ ಸಕ್ಕರೆ ತುಪ್ಪ ಹಾಲಲ್ಲಿ ಬೆರೆಸಿ ಶುಕ್ರವಾರದ ಪೂಜೆಯ ವೇಳೆಗೆ ಅಕ್ಕರೆಯುಳ್ಳ ಅಳಗಿರಿ ರಂಗನ ಅಕ್ಕರೆಯುಳ್ಳ ಅಳಗಿರಿ ರಂಗನ ಚೊಕ್ಕ ಪುರಂದರ ವಿಠಲನ ರಾಣಿ ಅಮ್ಮ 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 ಭಾಗ್ಯದ ಲಕ್ಷ್ಮಿ ಬಾರಮ್ಮ ಭಾಗ್ಯದ ಲಕ್ಷ್ಮಿ ಬಾರಮ್ಮ ಭಾಗ್ಯದ ಲಕ್ಷ್ಮಿ ಬಾರಮ್ಮ ಭಾಗ್ಯದ ಲಕ್ಷ್ಮಿ ಬಾರಮ್ಮ ಪದ್ಮಾಸನ ಸ್ಥಿತೇ ದೇವಿ ಪರಬ್ರಹ್ಮ ಸ್ವರೂಪಿಣಿ ಪರಮೇಶ್ವರಿ ಜಗನ್ಮಾತೆ ಮಹಾಲಕ್ಷ್ಮಿ ನಮೋಸ್ತುತೆ ಮಹಾಲಕ್ಷ್ಮಿ ನಮೋಸ್ತುತೆ ಮಹಾಲಕ್ಷ್ಮಿ ನಮೋಸ್ತುತೆ ನಿಖಿಲ್ನ ಚಪ್ಪಳಿಗೆ ಉಡಲ್ ದಿಂಜಿ ಸೊಲ್ಮೆ ನಿಕ್ಲೆ ಖುಷಿ ಅಂಡ ಎಂಕು ಖುಷಿ ಆಯ್ಲಕ ಏನಂತ ತರ್ಪಾಯಿನಂಚಿನ ನಾರಾಯಣ ಪಿರ್ನೆ ಮೇರೆಗೆ ಅಂಚಿನೆ ನಯನಾಡು HK ನಯನಾಡು ಅಕ್ಲೆ ಖುಷಿ ಆಯ್ಲಕ ದಾಯಬಂಡ ಕಾರ್ಯಕ್ರಮ ಎಡ್ಡ ನಿಕ್ಲು ಪುಗರ್ತದ ಬುಧರೆ ಎಂಕು ದಿಕ್ಕು ಇಂಚಿನ ನಾಡು ಬಂದ ಕಾರ್ಯಕ್ರಮ ದುಂಬತ ಕೊಡೋದಿಲ್ಲ ದುಂಬುಗು ಒಂಜಿ ತುಳು ಪದ ಕೆಂಗ ಕಾರ್ಯಕ್ರಮದ ದುಂಬುಗು ಭಾಸ್ಕರ್ ರೈ ಕುಕ್ಕುಳ್ಳಿ ಮೇರು ಬರೆತಿನಂಚಿನ ಒಂಜಿ ಪದ దానెందు పనడుయా తుళువరు పెన పొర్లు పొలికెను దానెందు పనడుయా తుళువరు పెన పొర్లు పొలికెను తువుడుయే అలెన ముండ నోడై గట్ట పచ్చೆ పజిరి సీరే సెరంగు పడ్డాయి కడలే తువుడుయే అలెన ముండ నోడై గట్ట పచ్చೆ పజిరి సీరే సెరంగు పడ్డాయి కడలే దానెందు పనడుయా తుళువరు వెన పొర్లు పొలికెను దానెందు పనడుయా తుళువరు వెన పొర్లు పొలికెను ಓಡಿಪು ಧರ್ಮದಲ ಕುಕ್ಕೆ ಸುಬ್ರಹ್ಮಣ್ಯ ವಾಪುರ್ಲು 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 ನರಹರಿಗಟ್ಟೆ ಕಾರಿಂಜ ಗುಡ್ಡೆಯೇ ಕಾರ್ಲದ ಗೊಮ್ಮಟೆ ಮಿತ್ರ ಬಸ್ತಿಯೇ ನೇತ್ರವತಿ ನಂದಿನಿ ಫಲ್ಗುಣಿ ಶಾಂಭವಿ ತುದೆ ತೂಲೆ ತುದೆ ತೂಲೆ ತುದೆ ತೂಲೆ ಸೋಮನಾಥ ಸನ್ನಿಧಿಡೆ ರುದ್ರ ಪಾದೆ ಬೇಕಲದ ಕಡಲ ಕರೆಟು ಮಲ್ಲಕೋಟೆಯೇ ಬೇಕಲದ ಕಡಲ ಕರೆಟು ಮಲ್ಲಕೋಟೆಯೇ ತಾನೆಂದು ಪನಡುಯ ತುಳುವದು ಬೆನ ಪೊರ್ಲು ಪೊಲಿಕೆನು ತೂವುಡುಗೆ ಅಲೆನ ಮುಂಡ ನೋಡೈ ಗಡ್ಡ ಪಚ್ಚೆ ಪಜಿರು ಸೀರೆ ಸೆರಂಗು ಪಡ್ಡಾಯ್ ಕಡಲೆ ತೂವುಡುಗೆ ಅಲೆನ ಮುಂಡ ನೋಡೈ ಗಡ್ಡ ಪಚ್ಚೆ ಪಜಿರು ಸೀರೆ ಸೆರಂಗು ಪಡ್ಡಾಯ್ ಕಡಲೆ ತಾನೆಂದು ಪನಡುಯ ತುಳುವದು ಬೆನ ಪೊರ್ಲು ಪೊಲಿಕೆನು ಸತ್ಯನಾಪುರದ ಸಿರಿ ಉಳ್ಳಾಲದ ಪಕ್ಕ ಬಿಡ್ತೇನೆ ಕೇನ್ವರ
ಎನ್ವರ ಕಲ್ಕುಡ ಕಲ್ಲುಟ್ಟಿ ಅಗುಳಿ ಮಂಜನೆ ಕೋಟಿ ಚಿನ್ನಯೇ ಕಾಂತಬೋಧ ಬಾರೆ ಕಲೆಲ ಕಾಣಿಕಲ ನೇಮ ಸಿರಿ ಮುಚ್ಚಯ ಏ ಪೋಲ ಏ ಪೋಲ ಏ ಪೋಲ ಯಕ್ಷಗನ ಆಟ ತುಲೆ ಜಾನಪದ ನಲಿಕೆ ತುಲೆ ಕಂಬುಳ ಕೋರ್ದಟ್ಟ ಓ ಬೇಲೆ ಪಾರ್ದನ ಕಂಬುಳ ಕೋರ್ದಟ್ಟ ಓ ಬೇಲೆ ಪಾರ್ದನ ತಾನೆಂದು ಪನುಡುಯ ತುಳುವರು ಪೆನ ಪೊರ್ಲು ಪೊಲಿಕೆನೆ ತಾನೆಂದು ಪನುಡುಯ ತುಳುವರು ಪೆನ ಪೊರ್ಲು ಪೊಲಿಕೆನೆ ತುವುಡುಗೆ ಅನೆನ ಮುಂಡ ಓಡೈ ಗಟ್ಟ ಪಚ್ಚೆ ಪಜಿರಿ ಸೀರೆ ತೆರಂಗು ಪಡ್ಡಾಯ್ ಕಡಲೆ ತುವುಡುಗೆ ಅಲೆನ ಮುಂಡ ಓಡೈ ಗಟ್ಟ ಪಚ್ಚೆ ಪಜಿರಿ ಸೀರೆ ತೆರಂಗು ಪಡ್ಡಾಯ್ ಕಡಲೆ ಲಲಾ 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 ಒಂದು ಭಾಸ್ಕರ್ ರೈ ಕುಕ್ಕುಳ್ಳಿ ಮೇರು ಬರಿತಿನಂಚಿನ ಪದವನ್ನು ಕೇಂದರೆ ಕಾರ್ಯಕ್ರಮವನ್ನು ದುಂಬುತ್ತಾ ಕೊಣೊಂದ್ರೆ ಕಾರ್ಯಕ್ರಮದ ತುಂಬುಗು ಒಂದೊಂಜಿ ಪಾರಿಜಾತ ಪೂತ ಬಗ್ಗೆ ಒಂಜಿ ಪೊಣ್ಣಗು ಹೊಲ್ಸದು ಬರೀತಿನಂಚಿನ ಈ ಒಂಜಿ ಪದನು ಇನ್ನಿತ ಈ ವೇದಿಕೆ ಪನ್ನೊಡೊಂದು ತಯಾರು ಮಲ್ತು ಬರ್ತದೆ ಕೇಂದ್ರ பாரிஜாத பூவே ஆது என்ன பாலிடு பைதனா பாரிஜாத பூவே ஆது என்ன பாலிடு பைதனா ராத்திரி அரளிடு புல்ய காண்டே என்ன புடு போயனா ರಾತ್ರಿ ಪಗೇಲೆ ಏನನು ರಾತ್ರಿ ಅರಳಿದು ಪುಲ್ಯ ಕಾಂಡೆ ಏನನು ಬಿಡ್ತು ಪೋಯನ ರಾತ್ರಿ ಪಗೇಲೆ ಎನ್ನ ಕನೋನೆ ಎನ್ನ ಪಾಲಿಗೆ ಒರಿದಿನ ಪಾರಿಜಾತ ರಾತ್ರಿ ಅರಳಿದು ಪುಲ್ಯ ಕಾಂಡೆ ಏನನು ಬಿಡ್ತು ಪೋಯನ ರಾತ್ರಿ ಪಗೇಲೆ ಎನ್ನ ಕನೋನೆ ಎನ್ನ ಬಾಲಿಗೆ ಕೋರಿದಿನ ಪಾರಿಜಾತ ಪೂವೆ ಆಯನ ಪಾರಿಜಾತ ಪೂವೆ ಆದೆ என்ன பாலடு பைதனா ಪ್ರೀತಿ ಪ್ರೇಮದ ಅರ್ಥ
ತೆರಿಯಂದಿ ಕಲ್ಲೆ ಮನಸ್ಸು ನಿನ್ನವು ಪ್ರೀತಿ ಪ್ರೇಮದ ಅರ್ಥ ತೆರಿಯಂದಿ ಕಲ್ಲು ಮನಸ್ಸು ನಿನ್ನವು ಏತೊಂಜಿ ಆಸೆಡು ಕಾತೊಂದು ಪುನ ಮರ್ಲು ಮನಸ್ಸು ಎನ್ನವು ಏತೊಂಜಿ ಆಸೆಡು ಕಾತೊಂದು ಪುನ ಮರ್ಲು ಮನಸ್ಸು ಎನ್ನವು ಪಾರಿಜಾತ ಪೂವೆ ಆಕು ಎನ್ನ ಬಾಳಡು ಬೈದನ ರಾತ್ರಿ ಅರಳಿಡು ಪುಲ್ಯ ಕಾಂಡೆ ಏನನು ಬಿಡ್ದು ಪೋಯನ ಎನ್ನ ಬದುಕಿಡು ಕತೆನೇ ಅರ್ಧೊಡೆ ಬರೆದು ಪೋಯನ ಎನ್ನ ಬದುಕಿಡು ಕತೆನೇ ಅರ್ಧೊಡೆ ಬರೆದು ಪೋಯನ ಎನ್ನ ಬಾಲಿಗೆ ಎತೆನೆ ಒರಿದಿನ ಒಂದು ಬೆಯನ್ನ ಜೀವನ ಎನ್ನ ಪಾಲಿಗೆ ಎನ್ನ ಪಾಲಿಗೆ ಎತೆನೆ ಒರಿದಿನ ಒಂದು ಬೆಯನ್ನ ಜೀವನ ಪಾರಿಜಾತ ತುವೆ ಆಡು ಎನ್ನ ಬಾಳಡು ಬೈದನ ರಾತ್ರಿ ಅರಳಿಡು ಪುಲ್ಯ ಕಾಂಡೆ ಏನನು ಬಿಡ್ದು ಪೋಯನ ರಾತ್ರಿ ಪಗೆಲು ಎನ್ನ ಕನುನೆ ಎನ್ನ ಪಾಲಿಗೆ ತೋರಿದಿನ ಪಾರಿಜಾತ ಪೂವೆ ಆಯನ ಪಾರಿಜಾತ ಪೂವೆ ಆಡು ಎನ್ನ ಬಾಳಡು ಬೈದನ ನೆಕ್ಸ್ಟ್ ಇದು ಮೋಕೆ ಮಮಕಾರ ದರ್ಬಾರಿ ತುಳುಕೂಟ ಬಂಟ್ವಾಳ ಅಟ್ಟಣದ ತುಳುವಿರಿನ ತುಳುನಾಡ ಸಂತೆ ಇವೊಂಜಿ ಉಚ್ಚಾಯದ ಲೇಸಿಡು ಎಂಕ್ ಸಂಗೀತ ಕಲಾ ಆರಾಧನೆ ಮಲ್ಪೆರೆ ಅವಕಾಶ ಕುರ್ನಂಚಿನ ನಾರಾಯಣ್ ಪೆರ್ಮೆ ಅಂಚಿನ HK ನಯನಾಡು ಅಂಚ ಕೂಟದ ಮಕ್ಳಿಗೆ ಮಾತೆರೆಗಳ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲ್ ತಂದ ಒಂದು ದುಂಬುದ ಒಂಜಿ ಪದ ಒಂದು ಆ ಜಗನ್ಮಾತೆ ಎನ್ನ ಕೈಟೆ ಬರೆಪದು ಪನ್ಪೈನಂಚಿನ ಈ ಒಂಜಿ ಗೀತೆ ಕೇನ್ಗ ಮೋಕೆ ಮಮಕಾರದೀದು ಭಕ್ತರೆಡ ಕರುಣೆನದೀದು ನಂಬಿ ಭಕ್ತರಿನ ಕೈನ ಬುಡಡೆ ಮೋಕೆ
ಕರುಣಿನದೀದು ನಂಬಿ ಭಕ್ತಿರೆನ ಕೈನ ಬುಡಡೆ ಮೋಕೆ ಮಮಕಾರದೀದು ಭಕ್ತರೆಡ ಕರುಣಿನದೀದು ನಂಬಿ ಭಕ್ತಿರೆನ ಕೈನ ಬುಡಡೆ ಪುಣ್ಯ ಪ್ರಸಾದೊಡು ಇಷ್ಟತೋಡು ನಡಪಾದು ಪುಣ್ಯ ಪ್ರಸಾದೊಡು ಇಷ್ಟತೋನು ನಡಪಾದು ದುಂಬು ದುಂಬು ನಡಪಾದು ಐಚಿರನ ಕೊರುದು ಮೋಕೆ ಮಮಕಾರದೀದು ಭಕ್ತರೆಡ ಕರುಣಿನದೀದು ನಂಬಿ ಭಕ್ತರೆನ ಕೈನ ಬುಡಡೆ ನಂಬಿ ಭಕ್ತರೆನ ಕೈನ ಬುಡಡೆ ನಿತ್ಯುಲ ಹಿರೇನ ಧ್ಯಾನನು ಮಲ್ಪುವೆ ಹಿರೇನ ಪಾದುಗು ಅಡ್ಡಲ ಬೂರುವೆ ನಿತ್ಯುಲ ಹಿರೇನ ಧ್ಯಾನನು ಮಲ್ಪುವೆ ಹಿರೇನ ಪಾದುಗು ಅಡ್ಡಲ ಬೂರುವೆ ಹಿರೇನ ಕಾರ್ಮಿಕನು ಯಾನ ತೇರೆ ಸತ್ಯ ಧರ್ಮದ ತಾದಿನ ಎಂಗ್ಲೆ ನೀರು ನಡಪಾಲೆ ಮೋಕೆ ಮಮಕಾರದೀದು ಭಕ್ತರೆಡ ಕರುಣಿನದೀದು ನಂಬಿ ಭಕ್ತರೆನ ಕೈನ ಬುಡಡೆ ಪುಣ್ಯ ಪುರುಷಾದೊಡು ಇಷ್ಟತೋನು ನಡಪಾದು ಪುಣ್ಯ ಪುರುಷಾದೊಡು ಇಷ್ಟತೋನು ನಡಪಾದು ದುಂಬು ದುಂಬು ನಡಪಾದು ಐಸಿರನ ಕೊರುದು ಮೋಕೆ ಮಮಕಾರದೀದು ಭಕ್ತರೆಡ ಕರುಣಿನದೀದು ನಂಬಿ ಭಕ್ತರೆನ ಕೈನ ಬುಡಡೆ ಶ್ರದ್ಧೆ ಭಕ್ತಿದ ಕಾಣಿಕ ಶ್ರೀ ಕ್ಷೇತ್ರ ಕುಡ್ಲದ ಬೂರುಡು ಪವಿತ್ರ ಶ್ರೀ ಕ್ಷೇತ್ರ ಶ್ರದ್ಧೆ ಭಕ್ತಿದ ಕಾಣಿಕ ಶ್ರೀ ಕ್ಷೇತ್ರ ಕುಡ್ಲದ ಬೂರುಡು ಪವಿತ್ರ ಶ್ರೀ ಕ್ಷೇತ್ರ ಪರಶುನ ಸೃಷ್ಟಿಸಿದ ಪಾವನ ಶ್ರೀ ಕ್ಷೇತ್ರ ಪರಶುನ ಸೃಷ್ಟಿಸಿದ ಪಾವನ ಶ್ರೀ ಕ್ಷೇತ್ರ ಅಪ್ಪೆ ಕಾಳಿಕಾಂಬೆ ದೇವಿ ನೆಲೆಯಾಗಿನ ಪುಣ್ಯ ಕ್ಷೇತ್ರ ಮೋಕೆ ಮಮಕಾರದೀದು ಭಕ್ತರೆಡ ಕರುಣಿನದೀದು ನಂಬಿ ಭಕ್ತರೆನ ಕೈನ ಬುಡಡೆ ಮೋಕೆ ಮಮಕಾರದೀದು ಭಕ್ತರೆಡ ಕರುಣಿನದೀದು ನಂಬಿ ಭಕ್ತರೆನ ಕೈನ ಬುಡಡೆ ಪುಣ್ಯ ಪುರುಷಾದೊಡು ಇಷ್ಟತೋನು ನಡಪಾದು ಪುಣ್ಯ ಪುರುಷಾದೊಡು ಇಷ್ಟತೋನು ನಡಪಾದು ದುಂಬು ದುಂಬು ನಡಪಾದು ಐಸಿರನ ಕೊರುದು ಮೋಗೆ ಮಮಕಾರದೀದು ಭಕ್ತರೆಡ ಕರುಣಿನದೀದು ನಂಬಿ ಭಕ್ತರೆನ ಕೈನ ಬುಡಡೆ ನಂಬಿ ಭಕ್ತರೆನ ಕೈನ ಬುಡಡೆ ನಂಬಿ
ಒಂಜೊಂಜಿ ಪದ ಆಯ್ಲೆಕ್ಕನೆ ನಿಕ್ಲು ಚಪ್ಪಾಳೆ ಕೊರದು ಪ್ರೋತ್ಸಾಹ ಕೊರೊಂದುಲ್ಲರು ಇಂಚಿನ ರಾಗುಡು ಮಸ್ತು ಪದಕಲುಂಡು ಇಂಚಿನ ಪದನು ಕೇಣೊಂದು ಪೊಂಡ ಪೊರ್ತು ಪೋಪುನನೆ ಗೊತ್ತಾಬಿ ದಯಪಂಡ ಆ ರಾಗಡು ಆತ ಮಹತ್ವಪೂರ್ಣವಾಯಿನ ಶಕ್ತಿ ಉಂಡು ಈ ರಾಗನು ಯಾನ್ ದರ್ಬಾರಿ ಕನ್ನಡ ರಾಗಡ್ ಮಲ್ದೆ ಹಿರಿಯರಿಗೆ ಹೃದಯ ಸಂಬಂಧಿ ಕಾಯಿಲೆಂಡ ಈ ರಾಗದ ಪದನು ಕೇಂಡ ಆ ರಕ್ತದೊತ್ತಡನು ಕಂಟ್ರೋಲ್ ಕನಪುನಂಚಿನ ಶಕ್ತಿ ಈ ದರ್ಬಾರಿ ಕನ್ನಡ ರಾಗಗುಂಡು ನಿಕ್ಲೆ ನೆನೆಪಿಪ್ಪೆರೆ ಮೊಹಮ್ಮದ್ ರಫಿ ದುನಿಯಾ ಕೆ ರಖವಾಲೆ ಪಂಪುನಂಚಿನ ಹಿಂದಿ ಪದನು ಪಂಡದೆ ಲಾಸ್ಟ್ ಗಾನಗ ಅಕ್ಕೇರಿ ಡಕ್ಲು ನೆತ್ತೇರಿ ಅಕ್ಕೇರಿ ಒಂದು ನಮ್ಮ ಕೇಂದಿನ ಉಂಡು ಈ ರಾಗ ಆತ ಪವರ್ಫುಲ್ ರಾಗ ಕೇಂದ್ರಕ್ಕೆ ಮಸ್ತ್ ಉಡಲ್ ದಿಂಜಿ ಸೊಲ್ಮೇನು ತಂದಾಯ್ತ ಮಲ್ತಂದು ದುಂಬುದ ಪದನು ರತ್ನಾಕರ್ ರಾವ್ ಕಾವೂರು ಮೇರೆ ಬರಿತಿನಂಚಿನ ಒಂಜಿ ತುಳುಪದ ಬಾನೊಡೊರ್ಮೆ ಚಂದ್ರ ಬಲ್ಪುಗೆ ತುಳು ಭೂಮಿ ಗೌವೆ ಪೊರ್ಲುಗೆ ಸತ್ಯದಿಂಜಿ ಸ್ವರ್ಗುಗೆ ಉಲ್ಲಾಸದ ಉಲ್ಲಾಸದ ನಮ್ಮ ಭೂಮಿಗೂ ಬಲ್ಪು ಗುರುಪುರಂಚಿನ ಚಂದ್ರನ ಪರವಾದ ಬರಿತಿಂಚಿನ ಈ ಒಂಜಿ ಪದ ಕೇನ್ಗ ಕಾರ್ಯಕ್ರಮದ ತುಳುಕೂಟ ಬಂಟ್ವಾಳ ತುಳುವೆರ್ನ ತುಡಲ ತುಳುನಾಡ ಸಂತೆ ಈ ಒಂಜಿ ಉದಿಪನದ ಲೇಸುಡೆ ಕೇನ್ಗ ಚಂದ್ರ ಬಲ್ಪು ಪನ್ಪುನ ತುಳು ಒಂಜಿ ಗೀತೆ ನಿಕ್ಲೆಗ ಬಾನೊಡೊರ್ಮೆ ಚಂದ್ರ ಬಲ್ಪುಗೆ ತುಳು ಭೂಮಿ ಗೌವೆ ಪೊರ್ಲುಗೆ ಸತ್ಯದಿಂಜಿ ಸ್ವರ್ಗುಗೆ ಉಲ್ಲಾಸದ ಉಲ್ಲಾಸದ ಬಾನೊಡೊರ್ಮೆ ಚಂದ್ರ ಬಲ್ಪುಗೆ ತುಳು ಭೂಮಿ ಗೌವೆ ಪೊರ್ಲುಗೆ ಸತ್ಯದಿಂಜಿ ಸ್ವರ್ಗುಗೆ ಉಲ್ಲಾಸದ ಉಲ್ಲಾಸದ ಬಾನೊಡೊರ್ಮೆ ಚಂದ್ರ ಬಲ್ಪುಗೆ ಸಾರ ಸಾರ ದೇವರೆನ ಈ ತುಳುಬನಾಡಿಡು ಸಾರ ಮಾನಿ ಬೂತೊಲೆನ ಈ ಧರ್ಮ ಬೂಡುಡು ಸಾರ ಸಾರ ದೇವರೆನ ಈ ತುಳುಬನಾಡಿಡು ಸಾರ ಮಾನಿ ಬೂತೊಲೆನ ಈ ಧರ್ಮ ಬೂಡುಡು ಬೇರ ಸಾರ ನ್ಯಾಯ ನೀತಿ ಈ ಪರ್ವ ಪೆರ್ಮೆದ ಬೀರದಿಂಗಿ ಬಿರ್ತ ಬದುಕು ಈ ತುಳುವ ಶಕ್ತಿದ ಒಂದುವೇ ಸಂಸ್ಕೃತಿ ತುಳುವನಾಡ ಜಾಗೃತಿ ಕಾಲಚಕ್ರದ ಪುರ್ಲೋದ ಆ ಬುಲ್ಪುದಾರತಿ
ಪೊರ್ಲುಗೆ ಸತ್ಯದಿಂಜಿ ಸೊರಗುಗೆ ಉಲ್ಲಾಸದ ಉಲ್ಲಾಸದ ದಾನ ಧರ್ಮ ಬಂದುವೆ ನಿತ್ಯ ಶಾಂತಿ ಮಂತ್ರಗೆ ಕಾಯ ಕಷ್ಟ ದುರಲೆ ತುಳುವ ನಾಡ ಗೀತೆಗೆ ದಾನ ಧರ್ಮ ಬಂದುವೆ ನಿತ್ಯ ಶಾಂತಿ ಮಂತ್ರಗೆ ಕಾಯ ಕಷ್ಟ ದುರಲೆ ತುಳುವ ನಾಡ ಗೀತೆಗೆ ಪರಶುರಾಮೆ ಕುಡರಿನ ಗೆಲ್ತಿ ಈ ಕಡಲ ಸೀಮೆಡೆ ನಾಗ ಬ್ರಹ್ಮೆ ಬುದಿತು ಬರ್ತಿ ಈ ಪುಣ್ಯ ಭೂಮಿಡೆ ಕಷ್ಟಲ ಮಾಜುನ ಇಷ್ಟಲ ತೋಜುನ ದಿಕ್ ದಿಕ್ಕಿಡೆ ಉರ್ಲುದ ಬುಲ್ಬುಲು ಬೆಳಗುನ ಬಾನೊಡುರ್ಮೆ ಚಂದ್ರ ಬಲ್ಬುಗೆ ತುಳು ಭೂಮಿ ಗೌವೆ ಪೊರ್ಲುಗೆ ಸತ್ಯದಿಂಜಿ ಸೊರಗುಗೆ ಉಲ್ಲಾಸದ ಉಲ್ಲಾಸದ ಸತ್ಯದಿಂಜಿ ಸೊರಗುಗೆ ಉಲ್ಲಾಸದ ಉಲ್ಲಾಸದ ಸತ್ಯದಿಂಜಿ ಸೊರಗುಗೆ ಉಲ್ಲಾಸದ ಉಲ್ಲಾಸದ ತುಂಬ ಸ್ಲೋ ಕಾರ್ಯಕ್ರಮದ ತುಂಬುಗು ವಾಮನ ನಂದಾವರ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಅಧ್ಯಕ್ಷರಾದಿತ್ತಿನ ಆರ್ನ ಒಂಜಿ ಲೇಖನದ ಪದನು ಬೆನ್ನಿದ ಬೆಲೆ ಎಂದು ಪಂಪನ ಒಂಜಿ ಪದನು ಎನ್ನ ಒತ್ತಾಯದ ಮೇರೆಗೆ ಆರು ಬರೆದು ಕೊಡ್ತಿದ್ದರು ಅವೇನು ಪುರ್ಲು ತಿರ್ಲು ಪಂಪನ ತುಳುನಾಡದ ಪುರ್ಲು ತಿರ್ಲು ಪಂಪನ ಧ್ವನಿ ಸುರುಳಿಡು ಯಾನು ಈ ಪದಕ್ಲಿನ ಮಾತ್ರ ಪಾಡ್ದಿದ್ದ ಇತ್ತ ನಿಖಿಲ್ನ ಎದುರುಗು ಬಿನ್ನಿ ಬೇಲದ ಬಗ್ಗೆ ಒಂಜಿ ತುಳು ಗೀತೆ ನಮ ಬೆನೊಡು ನಮಲಾವು ನೊಡು ಉಂದುವೆ ನಮ್ಮ ನೀತಿ ಆವಡು ನಮ ಬೆನೊಡು ನಮಲಾವು ನೊಡು ಉಂದುವೆ ನಮ್ಮ ನೀತಿ ಆವಡು ನಮ ಬೆಂಟ ನಮಲಾವುಂಟ ಉಂದುವೆ ನಮ್ಮ ರೀತಿ ಆವಡು ಅರೆಗಾಲ ಹರಿಯಾಲ ಸಿರಿಗಾಲ ಸ್ವರ್ಗಾಡಿ ನಮ ಬೆನೊಡು ಅಮಲಾವು ನೊಡು ಮುಂದುವೆ ನಮ್ಮ ನೀತಿ ಆವಡು ನಮ ಬೆಂಟ ನಮಲಾವುಂಟ ಮುಂದುವೆ ನಮ್ಮ ರೀತಿ ಆವಡು
ಬೆನ್ನಿಯ ಬೇಲೆ ಸಾಗುಲಿ ಅವ್ವೆ ನಂಗೆ ಹೋಗುಲಿ ಭೂಮಿಗೆ ಬರ್ಸ ಬೋರಡು ಮಣ್ಣಡು ಬುಳೆಯಾವಡು ಬೆನ್ನಿಯ ಬೇಲೆ ಸಾಗುಲಿ ಅವ್ವೆ ನಂಗೆ ಹೋಗುಲಿ ದುಂಬೂಲ ಬರ್ಸ ಉಪ್ಪಡು ನಮಗೆಲ್ಲ ಸಲ ಸಾಗೊಂದುಪ್ಪಡು ಬುಳೆ ಬುಳೆದು ನಾಡಿಗೆ ಬರಡು ಸುಖ ಸಂತೋಷ ಕೊರಡು ನಮ ಬೆನೊಡು ನಮಲಾವು ನೋಡು ಮುಂದುವೆ ನಮ್ಮ ನೀತಿ ಆವಡು ನಮ ಬೆಂಕ ನಮಲಾವುಂತ ಮುಂದುವೆ ನಮ್ಮ ನೀತಿ ಆವಡು மோனேடு மெய்ட்டு பெகரு கைட்டு காரடுல ಕೆಸರು ಒಂದುವೆ ನಮ್ಮನೆ ಮುಸುಲು ಐಕೆ ನಂಕ್ ಅಸಲು மோனேடு மெய்ட்டு பெகரு கைட்டு காரடுல ಕೆಸರು ಒಂದುವೆ ನಮ್ಮನೆ ಮುಸುಲು ಐಟೆಲ ನಂಕ ಅಸಲು ಊರೊರ್ಮೆ ನಾಲೊರ್ಮೆ ಬುಳೆ ಸಿರಿಲ ಪುಟ್ಟೊಂದು ಪಡೆ ಅರಿಬಾರು ಉರ್ಕಾರಡು ಅಲೆ ಪೇರಿಲ ತಮಿಳಡು ನಮ ಬೆನೊಡು ನಮ ನಾವು ನೋಡು ಒಂದುವೆ ನಮ್ಮ ನೀತಿ ಆವಡು ನಮ ಬೆಂಕ ನಮಲಾವುಂಕ ಒಂದುವೆ ನಮ್ಮ ರೀತಿ ಆವಡು ಅರೆಗಾಲ ಮರಿಯಾಲ ಸಿರಿಗಾಲ ಸೊರ್ಕಾಡು ನಮ ಬೆನೊಡು ನಮಲಾವು ನೋಡು ಒಂದುವೆ ನಮ್ಮ ನೀತಿ ಆವಡು ನಮ ಬೆಂಕ ನಮಲಾವುಂಕ ಒಂದುವೆ ನಮ್ಮ ರೀತಿ ಆವಡು ಒಂದುವೆ ನಮ್ಮ ರೀತಿ ಆವಡು ಲ ಲ ಲ ಲ ಲ ಲ ಲ ಲ. ಸರಪಾಡಿದ ಸರ್ಪಿರ್ ಮತ್ತದು ಕುಲ್ದಿರು ಅರಿಗಳ ಉಡಲ್ ದಿಂಜಿ ಸುಲ್ಮೆ ನಮ್ಮ ನಾಲೈಡು ಸಪ್ತಸುರನು ಮೀಟುಡ್ಡ ಆ ಸರ್ಪನನೇ ಕಾಣಿಕಂದು ಪಂಡ ತಪ್ಪ ಸರ್ಪಿನೇ ಎಂಕ್ಲಿನ ಮೂಲು ಪದ ಪಂಪವನು ನಾಗನ ಅನುಗ್ರಹ ಇತ್ತಂಡ ಖಂಡಿತ ಒರಿ ಕಲಾವಿದಕ್ಕೆ ಪದ್ಯವನ್ನು ಪುನಂಚಿನ ಸಪ್ತಸುರಲು ನಲಿಪುಣ ಪಂಪನೆಕ್ಕೆ ಈ ಸರಪಾಡಿದ ಸರ್ಪೇರಿತ ಬತ್ತದ ಆಶೀರ್ವಾದ ಮಲ್ಪೆರವೈದೇರು ಉಡಲ್ ದಿಂಜಿ ಸುಲ್ಮೆ ಕಾರ್ಯಕ್ರಮವನ್ನು
ಕಾರ್ಯಕ್ರಮದ ತುಂಬುಗು ಗಂಧದ ಗುಡಿ ಚಿತ್ರಡು ನಾವಾಡುವ ನುಡಿಯೇ ಕನ್ನಡ ನುಡಿ ಪಂಪಿನ ಪದ ರಾಜನ್ ನಾಗೇಂದ್ರ ಸಂಗೀತಡು ಮಸ್ತ್ ಪುದರ್ ಮಲ್ತಿನಂಚಿನ ಈ ಪದದ ಟ್ಯೂನ್ ಗುಂಜಿ ತುಳು ಪದನು ಮುಲ್ಪ ಪಣೊಂದಲ್ಲೇ ಬಂದರೆ ಈ ಕಾರ್ಯಕ್ರಮ ತುಳುವಿನ ತುಳುನಾಡ ಸಂತೆದ ಈ ಒಂಜಿ ಕಾರ್ಯಕ್ರಮಡು ಅವಕಾಶ ಮಲ್ಸ್ಕೊರ್ನ ನಾರಾಯಣ್ ಪೆರ್ಮೆ ಅಂಚಿನೆ HK ನಯನಾಡು ಮುಕ್ಲೆ ಕೂಟದಕ್ಲೆಗೆ ಉಡಲ್ದಿಂಜಿ ಸೊಲ್ಮೆನ್ ತಂದಾಯ್ತ ಮಲ್ತೊಂದು ಕೆನ್ಗ ತುಂಬುದ ಪದ ಓಹೋ ಆ ಮೂಡೈಗಟ್ಟಡ್ದು ಕಡಲಿದ ಬರೀ ತುಳುನಾಡಿದ ಸಿರಿ ಆ ಕಡಲಿದ ಬರಿದು ಬುದಿತಿನ ಸಿರಿ ನಾಡಿದ ಸಿರಿ ತುಳುನಾಡಿದ ಸಿರಿ ಆ ಮೂಡೈಗಟ್ಟಡ್ದು ಕಡಲಿದ ಬರೀ ತುಳುನಾಡಿದ ಸಿರಿ ಆ ಕಡಲಿದ ಬರಿದು ಉದಿತಿನ ಸಿರಿ ನಾಡಿದ ಸಿರಿ ತುಳುನಾಡಿದ ಸಿರಿ ಆ ಮೂಡೈಗಟ್ಟಡ್ದು ಕಡಲಿದ ಬರೀ ತಂಪುದ ಗಾಳಿಗ ನಿರಲಾದು ತನು ಕೆಂಪುನು ಕುರುಕುವಿನ ಕಾಡುಂಡು ಆಹಾ ಓಹೋ ಕಂಗುಲು ತಾರೆಲು ದಾನ್ಯುಲೆನ ದುಲೆ ಭಾಗ್ಯುಡು ಮೆರೆವಿನ ನಾಡುಂಡು ಕಡಲಿದ ಬರಿದಾಯಿ ನಾಡು ಈ ನಾಡು ತುಳುವಿರಿನ ಬೂಡು ಸೃಷ್ಟಿದ ಈ ಭೂಮಿ ಈ ಕನ್ನಡ ತೂಪಿನ ಭಾಗ್ಯನೆ ಆ ಮೂಡೈಗಟ್ಟಡ್ದು ಕಡಲಿದ ಬರೀ ತುಳುನಾಡಿದ ಸಿರಿ ಆ ಕಡಲಿದ ಬರಿದು ಉದಿತಿನ ಸಿರಿ ನಾಡಿದ ಸಿರಿ ತುಳುನಾಡಿದ ಸಿರಿ ಮೂಡೈಗಟ್ಟಡ್ದು ಕಡಲಿದ ಬರೀ ಮಧುವಾಹಿನಿ ಆದ್ರೆ ಬರಿ ಆ ಮದನಂತೇಶ್ವರಿ ನೆಲೆಯಾದ ಆಹಾ ಓಹೋ ಮಲ್ಲದ ಮಣ್ಣಿನ ನೆಲೆಯಾದ ಆ ದೈವುಲೆ ದೇವಿರ ನಾಡುಂಡು ದಿನೋ ನಿತ್ಯುಲ ಪೂಜೆನ ಪಡಿವು ವೀರ ಪುರುಷರ ದುಡುದು ಪುರುಷರ ಬುಡುದಿನ ಈ ನಾಡ ಪೆರ್ಮೆಗೆ ಸಾಕ್ಷಿಯೇ ಆಹಾ ಆ ಮೂಡೈಗಟ್ಟಡ್ದು ಕಡಲಿದ ಬರೀ ತುಳುನಾಡಿದ ಸಿರಿ ಆ ಕಡಲಿದ ಬರಿದು ಉದಿತಿನ ಸಿರಿ ನಾಡಿದ ಸಿರಿ ತುಳುನಾಡಿದ ಸಿರಿ ಆ ಮೂಡೈಗಟ್ಟಡ್ದು ಕಡಲಿದ ಬರೀ ಆ ಕಡಲಿದ ಬರಿದು ಉದಿತಿನ ಸಿರಿ ನಾಡಿದ ಸಿರಿ ತುಳುನಾಡಿದ ಸಿರಿ ಆ
ಬಂದಲೆ ಇತ್ತಂಜಿ ಕನ್ನಡ ಪದನು ಯಾನ ನಿಕ್ಲಿಗೆ ಬಾರಿ ಎಡ್ಡೆ ಅರ್ಥಪೂರ್ಣವಾಯಿನ ಮನುಷ್ಯನ ಜೀವನ ಪನ್ಪುನ ಮೂಜಿ ಅಕ್ಷರಡೆ ಉಂಡು. ಆ ಮೂಜಿ ಅಕ್ಷರದ ಮಹಿಮೆನ ಯಾನು ಪದತ ರೂಪಡು ನಿಕ್ಲಿಗೆ ಪದ ಪಂಡದೆ ಆ ಮೂಜಿ ಅಕ್ಷರದ ಮಹಿಮೆನ ಸಾರೊಡೊಂದು ಈ ಒಂಜಿ ಉದಿಪನದ ಲೇಸುಡು ಪಣಂದಿಲ್ಲ ಬಾರಿ ಅರ್ಥಪೂರ್ಣವಾಯಿನ ಅಂಚಿನ ಮೂಜಿ ಅಕ್ಷರದ ಮಹಿಮೆ ಮನುಷ್ಯನ ಜೀವನ ಪುಟ್ಟುಡ್ದು ಸಾವು ಮುಟ ವಾ ರೀತಿ ಮೂಜಿ ಅಕ್ಷರ ಬರ್ಪುಡು ಪಂಪನೇನು ಈ ಪದತ ರೂಪುಡು ಕೇನ್ಗ ಅಕ್ಷರ ಮೂರಕ್ಷರ ಈ ಜೀವನ ಮೂರಕ್ಷರ ಜನನದಿಂದ ಮರಣ ತನಕ ಜನನದಿಂದ ಮರಣ ತನಕ ಪಯಣವ ತಿಳಿಯುವ ಅಕ್ಷರ ಅಕ್ಷರ ಮೂರಕ್ಷರ ಈ ಜೀವನ ಮೂರಕ್ಷರ ಅಕ್ಷರ ಮೂರಕ್ಷರ ಈ ಜೀವನ ಮೂರಕ್ಷರ ಜನನದಿಂದ ಮರಣ ತನಕ ಜನನದಿಂದ ಮರಣ ತನಕ ಪಯಣವ ತಿಳಿಸುವ ಅಕ್ಷರ ಅಕ್ಷರ ಮೂರಕ್ಷರ ಈ ಜೀವನ ಮೂರಕ್ಷರ ಅಕ್ಷರ ಮೂರಕ್ಷರ ಈ ಜೀವನ ಮೂರಕ್ಷರ ಗರ್ಭದಿ ಮೊದಲು ಮಗುವಿಗೆ ಜನನ ಮೂರಕ್ಷರ ತಾಯಿ ಗರ್ಭದಿ ಮೊದಲು ಮಗುವಿಗೆ ಜನನ ಮೂರಕ್ಷರ ಹುಟ್ಟಿದ ಕೂಸೋ ಗಂಡು ಹೆಣ್ಣು ಹುಡುಗ ಮೂರಕ್ಷರ ಹುಡುಗಿ ಮೂರಕ್ಷರ ಹುಟ್ಟಿದ ಕೂಸೋ ಗಂಡು ಹೆಣ್ಣು ಹುಡುಗ ಮೂರಕ್ಷರ ಹುಡುಗಿ ಮೂರಕ್ಷರ ಅಕ್ಕ ತಮ್ಮ ಅಣ್ಣ ತಂಗಿ ಮಮತೆ ಮೂರಕ್ಷರ ಅಕ್ಕ ತಮ್ಮ ಅಣ್ಣ ತಂಗಿ ಮಮತೆ ಮೂರಕ್ಷರ ಸೋದರ ಮೂರಕ್ಷರ ಸೋದರಿ ಮೂರಕ್ಷರ ಸೋದರ ಮೂರಕ್ಷರ ಸೋದರಿ ಮೂರಕ್ಷರ ಅಕ್ಷರ ಮೂರಕ್ಷರ ಈ ಜೀವನ ಮೂರಕ್ಷರ ಅಕ್ಷರ ಮೂರಕ್ಷರ ಈ ಜೀವನ ಮೂರಕ್ಷರ ಬೆಳೆದ ಮಗುತ ಹೊರಟು ನಿಂತಿತು ಶಾಲೆಗೆ ಮೂರಕ್ಷರ ಬೆಳೆದ ಮಗುತ ಹೊರಟು ನಿಂತಿತು ಶಾಲೆಗೆ ಮೂರಕ್ಷರ ಶಾಲೆಯಲ್ಲಿ ಕಲಿಸುವ ಗುರುವು ಶಿಕ್ಷಕ ಮೂರಕ್ಷರ ಶಿಕ್ಷಕಿ ಮೂರಕ್ಷರ ಶಾಲೆಯಲ್ಲಿ ಕಲಿಸುವ ಗುರುವು ಶಿಕ್ಷಕ ಮೂರಕ್ಷರ ಶಿಕ್ಷಕಿ ಮೂರಕ್ಷರ ದಿನವೂ ನಿತ್ಯ ಮಾಡಬೇಕು ಅಭ್ಯಾಸ ಮೂರಕ್ಷರ ದಿನ
ಅಭ್ಯಾಸ ಮೂರಕ್ಷರ ವರುಷದ ಕೊನೆಗೆ ಬಂದೇ ಬಿಟ್ಟಿತು ಪರೀಕ್ಷೆ ಮೂರಕ್ಷರ ಪರೀಕ್ಷೆ ಮೂರಕ್ಷರ ಪರೀಕ್ಷೆ ಮೂರಕ್ಷರ ಅಕ್ಷರ ಮೂರಕ್ಷರ ಈ ಜೀವನ ಮೂರಕ್ಷರ ಜನನದಿಂದ ಮರಣ ತನಕ ಜನನದಿಂದ ಮರಣ ತನಕ ಪಯಣವ ತಿಳಿಸುವ ಅಕ್ಷರ ಅಕ್ಷರ ಮೂರಕ್ಷರ ಈ ಜೀವನ ಮೂರಕ್ಷರ ಶಾಲೆಯಲ್ಲಿ ಓದುವುದು ಫಲವು ಮೂರಕ್ಷರ ಶಾಲೆಯಲ್ಲಿ ಓದುವುದು ಫಲವು ಮೂರಕ್ಷರ ವರ್ಷದ ಫಲಿತಾಂಶವ ತಿಳಿದು ಉತ್ತೀರ್ಣ ಮೂರಕ್ಷರ ವರ್ಷದ ಫಲಿತಾಂಶವನ್ನು ತಿಳಿದು ಉತ್ತೀರ್ಣ ಮೂರಕ್ಷರ ಹೆಚ್ಚಿನ ಅಭ್ಯಾಸಕ್ಕೆಂದೇ ಇರುವುದು ಕಾಲೇಜು ಮೂರಕ್ಷರ ಹೆಚ್ಚಿನ ಅಭ್ಯಾಸಕ್ಕೆಂದೇ ಇರುವುದು ಕಾಲೇಜು ಮೂರಕ್ಷರ ಕಾದು ಕುಳಿತು ತಲೆ ಕೆಡಿಸುವಂತ ಹುಡುಗಿ ಮೂರಕ್ಷರ ಹುಡುಗ ಮೂರಕ್ಷರ ಕಾದು ಕುಳಿತು ತಲೆ ಕೆಡಿಸುವಂತ ಹುಡುಗಿ ಮೂರಕ್ಷರ ಹುಡುಗ ಮೂರಕ್ಷರ ಅಕ್ಷರ ಮೂರಕ್ಷರ ಈ ಜೀವನ ಮೂರಕ್ಷರ ಓದು ಮುಗಿಯಿತು ಮಾಡಬೇಕು ನೌಕರಿ ಮೂರಕ್ಷರ ಓದು ಮುಗಿಯಿತು ಮಾಡಬೇಕು ನೌಕರಿ ಮೂರಕ್ಷರ ದುಡಿಯುವ ಹುಡುಗಗೆ ಮಾಡಿ ಬಿಟ್ಟರು ಮದುವೆ ಮೂರಕ್ಷರ ದುಡಿಯುವ ಹುಡುಗಗೆ ಮಾಡಿ ಬಿಟ್ಟರು ಮದುವೆ ಮೂರಕ್ಷರ ಸಪ್ತಪದಿಯನ್ನು ದಾಟಿ ಬಂದಳು ಹೆಂಡತಿ ಮೂರಕ್ಷರ ಸಪ್ತಪದಿಯನ್ನು ದಾಟಿ ಬಂದಳು ಹೆಂಡತಿ ಮೂರಕ್ಷರ ಗಂಡ ಹೆಂಡತಿ ಚಂದದ ಬಾಳ್ವೆಯು ಸಂಸಾರ ಮೂರಕ್ಷರ ಸಂಸಾರ ಮೂರಕ್ಷರ ಅಕ್ಷರ ಮೂರಕ್ಷರ ಈ ಜೀವನ ಮೂರಕ್ಷರ ಅಕ್ಷರ ಮೂರಕ್ಷರ ಈ ಜೀವನ ಮೂರಕ್ಷರ ವಂಶವೃದ್ಧಿಗೆ ಕುಟುಂಬ ಬೆಳೆದು ಮಕ್ಕಳು ಮೂರಕ್ಷರ ವಂಶವೃದ್ಧಿಗೆ ಕುಟುಂಬ ಬೆಳೆದು ಮಕ್ಕಳು ಮೂರಕ್ಷರ ದಿನವು ಕಳೆದು ನಡೆದವು ವಯಸ್ಸು ಮೂರಕ್ಷರ ದಿನವು ಕಳೆದು ನಡೆದವು ವಯಸ್ಸು ಮೂರಕ್ಷರ ಬೆನ್ನ ಬಾಗಿ ಕೈಗೆ ಬಂದಿತು ಬಡಗಿ ಮೂರಕ್ಷರ ಬೆನ್ನ ಬಾಗಿ ಕೈಗೆ ಬಂದಿತು ಬಡಗಿ ಮೂರಕ್ಷರ ಎಲ್ಲರೂ ಅನ್ನುವರು ಆಗ ಮುದುಕ ಮೂರಕ್ಷರ ಮುದುಕಿ ಮೂರಕ್ಷರ ಅಕ್ಷರ ಮೂರಕ್ಷರ ಈ ಜೀವನ ಮೂರಕ್ಷರ ಅಕ್ಷರ ಮೂರಕ್ಷರ ಈ ಜೀವನ ಮೂರಕ್ಷರ ಅವನ ಆಟದಂಗೆ ರೀತಿ ಆಗಬೇಕು ನಾಟಕ ಮೂರಕ್ಷರ ಅವನ ಆಟದಂಗೆ ಆಗಬೇಕು ನಾಟಕ ಮೂರಕ್ಷರ
ಮೂರಕ್ಷರ ಪಾತ್ರಧಾರಿನ ಸೂತ್ರಧಾರಿ ದೇವರು ಮೂರಕ್ಷರ ಪಾತ್ರಧಾರಿನ ಸೂತ್ರಧಾರಿ ದೇವರು ಮೂರಕ್ಷರ ಮೂರು ಅಕ್ಷರದ ಮಹಿಮೆ ಹಾಡುವ ಗಾಯಕ ಮೂರಕ್ಷರ ಮೂರು ಅಕ್ಷರದ ಮಹಿಮೆ ಹಾಡುವ ಗಾಯಕ ಮೂರಕ್ಷರ ಸಂಗೀತ ಸಾಹಿತ್ಯ ಜನರು ಮೂರಕ್ಷರ ಜನರು ಮೂರಕ್ಷರ ಅಕ್ಷರ ಮೂರಕ್ಷರ ಈ ಜೀವನ ಮೂರಕ್ಷರ ಅಕ್ಷರ ಮೂರಕ್ಷರ ಈ ಜೀವನ ಮೂರಕ್ಷರ ಜನನದಿಂದ ಮರಣ ತನಕ ಜನನದಿಂದ ಮರಣ ತನಕ ಜನನದಿಂದ ಮರಣ ತನಕ ಪಯಣವ ತಿಳಿಸುವ ಅಕ್ಷರ ಅಕ್ಷರ ಮೂರಕ್ಷರ ಈ ಜೀವನ ಮೂರಕ್ಷರ ಅಕ್ಷರ ಮೂರಕ್ಷರ ಈ ಜೀವನ ಮೂರಕ್ಷರ ಈ ಜೀವನ ಮೂರಕ್ಷರ ಈ ಜೀವನ ಮೂರಕ್ಷರ ಈ ಜೀವನ ಮೂರಕ್ಷರ ಲಾಸ್ಟಿಗೆ ಹರಿಹರ ನಾನು ತಗೋದಲ್ಲ ತುಳುವಲ್ಲ ಸರ್ ನನ್ನೊಂದು 3-4 5 4 ಗದ್ದೆವರೆಗೆ ಸರಿ ಬಾಗಿ ಶರವು ಶಂಕರ ಪಾದ ಕಮಲುಡು ವಿಘ್ನನಾಶಕಿ ಶರಭು ಗಣಪನ ಶರಭು ಶಂಕರ ಪಾದ ಕಮಲುಡು ವಿಘ್ನ ವಿನಾಶಕಿ ಶರಭು ಗಣಪನ ದಿವ್ಯ ಸನ್ನಿಧಿ ಶಿರುನು ತಗ್ಗಾದು ನಮಿಪುವ ಸುಗಿಪುವ ನಮಿಪುವ ಶರಭು ಶಂಕರ ಪಾದು ಕಮಲಡು ವಿಘ್ನ ವಿನಾಶಕಿ ಶರಭು ಗಣಪನ
സന്നിധിയിൽ തരന് തടക്കാതെ കടല കരട്ടുപ്പി കുടലൂരുടു ഉടൽ തന്തുണ ശരഭു ഗണപന കടല കരട്ടുപ്പി കുടലൂരുടു ഉടൽ തന്തുണ ശരഭു ഗണപന ಇಂಬು ಕೊರ್ಲೆಂದು ದುಂಬು ಸುಗಿತೊಲುವ ಶರಭು ಶಂಕರ ಪಾದು ಕಮಲೊಡು ವಿಘ್ನ ವಿನಾಶಕ ಶರಭು ಗಣಪನ ದಿವ್ಯ ಸನ್ನಿಧಿಡೆ ಚಿರುನು ತಗ್ಗಾದೆ सरस्वती विद्या गणपति नाग ब्रह्मेर महाशंकर लक्ष्मी सरस्वती विद्या गणपति नाग ब्रह्मेर महाशंकर पंचपाद इंचिति सन्निधि शरभु शंकर पाद कमलोडु विघ्न विनाशक शरभु गणपन दिव्य सन्निधि शिरुनु तग्गादु नमिपुवा उगिपुवा उगिपुवा शंकर पाद कमलोडु विघ्न विनाशक शरभु गणपन ಕಾರ್ಯಕ್ರಮದ ಕಡೆಟ್ ಒಂಜಿ ಎರಡು ಮೂಜಿ ಪದೊಂದು ಯಕ್ಷಗಾನದ ಲಿರಿಕ್ಸ್ ಇದೆಯಲ್ಲ ಇತ್ತನ್ನ ಬಂತೇನೆ ಯಕ್ಷಗಾನದ ಲಿರಿಕ್ಸ್ ಇದೆ பொருளுதலாடு ஈதுளுநாடு குடரி ராமனா பிர்சுத தளநாடு பொருளுதலாடு ஈதுளுநாடு குடரி ராமனா பிர்சுத தளநாடு ಸಿರಿತಂಪತ್ತುನು ತೂಲೆ ಪಂಡಿದೆ ಪೊರ್ಲುಗುದಿಲ್ಲ ಅದು ಮೂಡುದು ಬೈದಿದೆ ಪೊರ್ಲುದ ನಾಡು ಈ ತುಳುನಾಡು ಕುಡವಿ ರಾಮನ ಬಿರ್ಸುದ ತಳನಾಡು
ಪನ್ಪಿನ ಪುರ್ಲುದ ಕಡಲೆ ಮೂಡೈಡ್ದು ನೆಗೆದು ತೋಜುನ ಮಾಲೆತ ಸಾಲು ಕಡಲಿಡು ಪುಡ್ಪುಡುನ ಸೆಲೆ ಕುಲೆ ವಯ್ಯಾರ ಓಲು ತೂಂಡಲ ಮರಪುಂಡು ಬೇಜಾರ ಗಾಳಿ ಬೀಜದು ಲೆಂಬುಂಡು ಕಡಲೆ ಸಿರಿತಂ ಪೊತ್ತುನು ತೂಲೆ ಪಂಡೆ ಗೊತ್ತಿಲ್ಲಾದ ನೋಡುದು ಬೈದಲ್ಲಿ ಸಿರಿದಿಂಜಿನ ಈ ನಾಡು ತುಳುನಾಡು ಪುರ್ಲುದ ನಾಡು ಈ ತುಳುನಾಡು ಕುಡಲ ರಾಮನ ಬೀರ್ಸದ ತಳನಾಡು ಸಿರಿತಂ ಪೊತ್ತುನು ತೂಲೆ ಪಂಡಿದೆ ಪೊರ್ಲುಗುತ್ತಿಲ್ಲಾದ ಮೂಡುದು ಪೊರ್ಲುದ ನಾಡು ಈ ತುಳುನಾಡು ಕುಡಲ ರಾಮನ ಬೀರ್ಸದ ಕಡನಾಡು. ಸತ್ಯ ಧರ್ಮೋಡು ನಡತೆರೆ ಕೋಟಿ ಚೆನ್ನಯೇರು ಕಾಂತ ಬಾರೆ ಬುಧ ಬಾರೆ ಅಮರ ಬೀರರು ಸತ್ಯ ಧರ್ಮೋಡು ನಡೆತಿರು ಕೋಟಿ ಚೆನ್ನಯರು ಕಾಂತ ಬಾರೆ ಬುಧ ಬಾರೆ ಅಮರ ಬೀರರು ಅಪ್ಪಕ್ಕ ನಂಚಿನ ಬಿರ್ಸದಿ ಅಪ್ಪೇರೆ ಕಜ್ಜದ ಪುರ್ಪುರುನು ಅರ್ಪಣೆ ಮಲ್ತಿರು ಪುರ್ಲುದ ನಾಡು ಈ ತುಳುನಾಡು ಕುಡಲ ರಾಮನ ಬಿರ್ಸದ ತಳನಾಡು ಸಿರಿ ಕಂಪುತ್ತುನು ತೂಲೆ ಪಂಡಿದೆ ಪೊರ್ಲುಗುತ್ತಿಲ್ಲಾದ ಮೂಡುದು ಬೈದುದು ಪೊರ್ಲುದ ನಾಡು ಈ ತುಳುನಾಡು ಕುಡಲ ರಾಮನ ಬೇಸದ ತಳನಾಡು ತುಳುವಕ್ಕೆ ಮಟ್ಟಿಲಿದೆ ಕಲೆಯಿನ ಕಾಲ ಜನುಮ ಪಡೆಬುನನೆ ಪುಣ್ಯ ಫಲ ಕಡೆತ ಅಡ್ಡು ಪದ ಒಂಜಿ ಪುರಂದರ ದಾಸರು ಬರೆತಿನಂಚಿನ ಈ ಒಂಜಿ ಪದ ಪುರಂದರ ದಾಸರು 500 ವರ್ಷಗಳ ಹಿಂದೆ ರಚಿಸಿದಂಥ ಈ ಒಂದು ಗೀತೆ ಕೇಳೋಣ.
ಮಾತೃದೇವೋ ಭವ ಪಿತೃದೇವೋ ಭವ ಆಚಾರ್ಯ ದೇವೋ ಭವ ಅತಿಥಿ ದೇವೋ ಭವ ಹೆತ್ತ ತಾಯಿ ತಂದೆಗಳ ಚಿತ್ತವನೋಯಿಸಿ ಮತ್ತೆ ದಾನವ ಮಾಡಿ ಫಲವೇನು ಹೆತ್ತ ತಾಯಿ ತಂದೆಗಳ ಚಿತ್ತವನೋಯಿಸಿ ಮತ್ತೆ ದಾನವ ಮಾಡಿ ಫಲವೇನು ಸತ್ಯ ಸದಾಚಾರ ಇಲ್ಲದವನು ಜಪವ ಸತ್ಯ ಸದಾಚಾರ ಇಲ್ಲದವನು ಜಪವ ಜಪ 10,000 ಮಾಡಿ ಫಲವೇನು ಹೆತ್ತ ತಂದೆಗಳ ಚಿತ್ತವನೋಯಿಸಿ ಮತ್ತೆ ದಾನವ ಮಾಡಿ ಫಲವೇನು ಸತಿ ಸುತರ ಬಂಧುಗಳನೋಯಿಸಿ ಚಿನ್ನ ದಾನವ ಮಾಡಿ ಫಲವೇನು ತನ್ನ ಸತಿ ಸುತರ ಬಂಧುಗಳನೋಯಿಸಿ ಚಿನ್ನ ದಾನವ ಮಾಡಿ ಫಲವೇನು ಭಿನ್ನಾಣತನದಿಂದ ದೇಶ ದೇಶವ ತಿರುಗಿ ಭಿನ್ನಾಣತನದಿಂದ ದೇಶ ದೇಶವ ತಿರುಗಿ ಅನ್ನದಾನವ ಮಾಡಿ ಫಲವೇನು ಹೆತ್ತ ತಾಯಿ ತಂದೆಗಳ ಚಿತ್ತವನೋಯಿಸಿ ಮತ್ತೆ ದಾನವ ಮಾಡಿ ಫಲವೇನು ಸ್ನಾನಕ್ಕೆ ಪಾನಕ್ಕೆ ಆಗುವ ತಿಳಿ ನೀರು ಕಾನನಾದೊಳಗಿದ್ದು ಫಲವೇನು ಸ್ನಾನಕ್ಕೆ ಪಾನಕ್ಕೆ ಆಗುವ ತಿಳಿ ನೀರು ಕಾನನಾದೊಳಗಿದ್ದು ಫಲವೇನು ಆನಂದ ಮೂರುತಿ ಪುರಂದರ ವಿಠಲನ ವಿಠಲ ವಿಠಲ
ಚಿತ್ತವಾನೋಯಿಸಿ ಮತದಾನವ ಮಾಡಿ ಫಲವೇನೋ ಸತ್ಯ ಸದಾಚಾರ ಇಲ್ಲದವನು ಜಪ ಜಪ 10 ಸಾವಿರ ಮಾಡಿ ಫಲವೇನು ಹೆತ್ತ ತಾಯಿ ತಂದೆಗಳ ಚಿತ್ತವಾನೋಯಿಸಿ ಮತದಾನ ಮಾಡಿ ಫಲವೇನು ಬಂದಿಲ್ಲ ಇನಿತ ಈ ಒಂಜಿ ಲೇಸಿದೆ ಎಡ್ಡೆ ವೇದಿಕೆ ಜನಸಂಖ್ಯೆ ಕಮ್ಮಿ ಇತ್ತಂಡಲ ಮತ್ತು ಕೇಣುಂದಿಪ್ಪನ ಕಲಾಭಿಮಾನಿಗಳಿಗೆ ಎನ್ನ ಉಡಲ್ದಿಂಗಿ ಸೊಲ್ಮೆ ಮಾತೆರೆಗ್ಲ ಭಗವಂತೆ ಎಡ್ಡೆ ಮಲ್ಪಡು 100 ವರ್ಷ ನಿಕ್ಲಿನ ಜೀವನನು ಸಾರ್ಥಕ ಪಡಿಸದೆ ಜೀವನನು ಉತ್ತರ ಅಭಿವೃದ್ಧಿ ಆಪ್ಲಕ ಭಗವಂತೆ ನಡಪಡಂದು ಭಕ್ತಿಪೂರ್ವಕ ನಟೊಂದು ಅಕೇರಿದ ಒಂಜಿ ಗೀತೆಡಿ ಯಾನು ಮುಕ್ತಾಯ ಮಲ್ತೊಂದು ಶರಣಮಯ್ಯಪ್ಪ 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 ಸ್ವಾಮಿ ಶರಣಮಯ್ಯಪ್ಪ ಹರಿವರಾಸನಂ ವಿಶ್ವಮೋಹನಂ ಹರಿದರೀಶ್ವರಂ ಆರಾಧ್ಯ ಪಾದುಕಂ ಹರಿವಿಮರ್ದನಂ ನಿತ್ಯನರ್ತನಂ ಹರಿಹರಾತ್ಮಜಂ ದೇವಮಾಶ್ರಯೇ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಕೀರ್ತನಂ ಶಕ್ತಮಾನಸಂ ಭರಣಲೋಲುಪಂ ನರ್ತನಾಲಸಂ ಶರಣಕೀರ್ತನಂ ಶಕ್ತಮಾನಸಂ ಭರಣಲೋಲುಪಂ ನರ್ತನಾಲಸಂ ಅರುಣಭಾಸುರಂ ಭೂತನಾಯಕಂ ಹರಿಹರಾತ್ಮಜಂ ದೇವಮಾಶ್ರಯೇ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ सस्यकं प्राणनायकं प्रणतकल्पकं सुप्रभावितं प्रणवमन्दिरं प्राणनायकं हर हरात्मजं
ದೇವಮಾಶ್ರಯೇ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ തുരഗവാഹനം സുന്ദരാനനം വരഗദായുധം ദേവവർണിതം ഗുരുകൃപാകരം കീർത്തനപ്രിയം ഹരിഹരാത്മജം ദേവമാശ്രയേ ശരണമയ്യപ്പ സ്വാമി ശരണമയ്യപ്പ ശരണമയ്യപ്പ സ്വാമി ശരണമയ്യപ്പ മൃദുസ്മിതം സുന്ദരാനനം കലഭലകോമലം ഗാത്രമോഹനം കളഭകേസരി വാജിവാഹനം ഹരിഹരാത്മജം ദേവമാശ്രയേ ശരണമയ്യപ്പ സ്വാമി ശരണമയ്യപ്പ ശരണമയ്യപ്പ സ്വാമി ശരണമയ്യപ്പ श्रुतगणप्रियं चिन्तितप्रदं श्रुतिविभूषणं साधुजीवनं श्रुतिमनोहरं श्रुतिमनोहरं श्रुतिमनोहर कीर्तनप्रियं श्रुतिगणप्रियं चिन्तितप्रदं श्रुतिविभूषणं साधुजीवनं श्रुतिमनोहरं कीर्तनालसं हरिहरात्मजं देवमाश्रये शरणमय्यप्प स्वामी शरणमय्यप्प शरणमय्यप्प स्वामी शरणमय्यप्प हरिवरासनं विश्वमोहनं हरिदरीश्वरम् आराध्य पादुकं हरिविमर्दनं नित्यनर्तनं हरिहरात्मजं देवमाश्रये शरणमय्यप्प स्वामी शरणमय्यप्प शरणमय्यप्प स्वामी शरणमय्यप्प शरणमय्यप्प स्वामी शरणमय्यप्प शरणमय्यप्प स्वामी शरणमय्यप्प स्वामी शरणमय्यप्प स्वामी शरणमय्यप्प स्वामी शरणमय्यप्प नमो भगवते वासुदेवाय सर्वे जन सुखिनो भवन्तु समस्त सन्मङ्गलानि भवतु ओम शांति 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 ತುಳುಕೂಟ ಬಂಟ್ವಾಳ ತುಳುವಿನ ತುಳುನಾಡ ಸಂತೆ ಕುಕ್ಕು ಪೆಲಕಾಯ್ದ ಒಟ್ಟಿಗೂ ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗಡ್ ಎಂಕ್ ಅವಕಾಶ ಮಲ್ತುಕೊರ್ನ ಈ ಸ್ಪರ್ಶ ಕಲಾ ಮಂದಿರ ಬೀಚ್ ರೋಡದ ಈ ಮಲ್ಲ ವೇದಿಕೆಡ್ ಅವಕಾಶ ಕಲ್ಪಿಸದ್ ಕೊಡ್ತೇವೆ ನಾರಾಯಣ ಪೆರ್ಮೆ ಕೂಟದಕ್ಲು ಅಂಚನೆ
ಮಾತಾ ಐತ ಅಧ್ಯಕ್ಷರು ಪದಾಧಿಕಾರಿಗಳಿಗೆ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆ ಎನ್ನ ಪರವಾದ ಅಂಚನೆ ಕೂಟದ ಕಲಾವಿದರಿಗೆ ಪರವಾದ ಮಾತೆರೆಗಳ ಭಗವಂತೆ ಎಡ್ಡೆ ಮಲ್ಪಡಂದು ಈ ಒಂಜಿ ಕಾರ್ಯಕ್ರಮ ಮುಕ್ತಾಯ ಮಲ್ತೊಂದಲೆ. ಜೈ ಹಿಂದ್, ಜೈ ಕರ್ನಾಟಕ ಭಾಗ. ತುಳುಕೂಟ ಬಂಟ್ವಾಳ ತುಳುವೆರಣ ತುಳುನಾಡ ಸಂತೆ ಕುಕ್ಕ ಪೆಲಕಾಯ್ದ ಒಟ್ಟು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗ ಈ ಸುರೂತ ಸಾಹಿತ್ಯ ರಂಗಗ ಬರಜಾತ್ ಅರ್ಥಪೂರ್ಣವಾದ ರಂಗದಿಂಜಾದ ಕೊರ್ನಂಚಿನ ಸ್ವರ ಕಂಠೀರವ ಶ್ರೀ ಜಗದೀಶ್ವಪುರ ಮೇರೆಗೆ ಉಡಲದಿಂಜಿನ ಸೊಲ್ಮೆ ಸಂದಾಯಿತ ಮಂತೊಂದುಲ್ಲ ಅಂಚನೆ ಮೇರಿನ ಒಟ್ಟಿಗೂ ಬಾರಿ ಪೊರ್ಲ ರೀತಿದ ವಾದನ ಮಂತಿನಂಚಿನ ಮದ್ದಲೆ ವಾದನ ಮಂತಿನಂಚಿನಾರು ಶ್ರೀ ಕೆ ರಾಮ ಹೊಲ್ಲ ಇರೆಗುಲ ಬುಡಬುಡಲ್ದ ಸೊಲ್ಮ ಸಂದಾಯಿತ ಮಂತೊಂದುಲ್ಲ ಅಂಚನೆ ಕೊಲಲು ವಾದನಾಡು ನಮ್ಮ ಊರ್ದಾರೆ ವೇಣುಗೋಪಾಲ ಜ್ಯೋತಿಗುಡ್ಡ ಇರೆಗುಲ ಬುಡಬುಡಲ್ದ ಸೊಲ್ಮೆ ಸಂದಾಯಿತ ಮಂತೊಂದುಲ್ಲೆ ಅಂಚನೆ ಚೆಂಡೆಡು ಶೈನ್ ಶೆಟ್ಟಿಗಾರ್ ಇರೆಗುಲ ಬುಡಬುಡಲ್ದ ಸೊಲ್ಮೆ ಸಂದಾಯಿತ ಮಂತೊಂದು ಇತ್ತೆ ವೇದಿಕೆದ ಮಿತ್ತು ನಮ್ಮ ಕೂಟದ ಪಣವದ ಗುರುಕಾರ್ಲು ಶ್ರೀಯುತ ಸ್ವರ ಕಂಠೀರೋ ಶ್ರೀ ಜಗದೀಶ್ವಪುರ ಮೇರೆಗೆ ಕಿನ್ಯ ಕಿರುಕಾಣಿಕೆ ಕೊರದು ಮಾನಾದಿಗೆ ಮಲ್ಪಡ್ ಬಂದು ಈ ಪೊರ್ತು ಈರಡ ಕೇನೊಂದುಲ್ಲ. ಸತತವಾದ ಒಂಜಿ ಗಂಟೆ ಹಿಡಿದು ಒಂಜಿ ಮುಕ್ಕಾಲು ಗಂಟೆ ಮಟ್ಟ ಒರಿಯೇ ಪದ ಪಂಡದು ತುಳು ಪದರಂಗಿ ತಗೋ ರಂಗ ದಿಂಜಾದು ಕೊಡ್ತೇರು ಬರಂಜಾತ್ ಅರ್ಥಪೂರ್ಣ ಕಾರ್ಯಕ್ರಮವನ್ನು ಕೊಡ್ತಾರೆ. ಕಾರ್ಯಕ್ರಮಗೂ ಹೆಚ್ಚಿನ ಮೆರುಗನ್ನು ಕೊಡ್ತಾರೆ. ಈ ಕಾರ್ಯಕ್ರಮ ಬಾರಿಯಾತ್ ಸೊಗಸಾದ ಮೂಡ್ದು ಬೈದು ಇರೆಗೆ ಸೊಲ್ಮೆ ಸಹಿತ ಅಂತದಲ್ಲ ನಮ್ಮ ಕೂಟದ ಪರವಾದ ಕಿರು ಕಾಣಿಕೆ ಕೊರದು ಮಾನಾದಿಗೆ ಮಂತಿನಂಚಿನ ಎಂಗಲ ಕೂಟದ ಪಣವದ ಗುರಿಕಾರ ಶುಭಚಂದ್ರ ಜೈನ್ ಹಿರೇಗಲ ಬುಡುಬುಡಲ್ದ ಸೊಲ್ಮ ಸಂದಾಯಿತ ಮತ್ತೊಂದು ಅಂಚೆನೆ ಈ ಒಂಜಿ ಮುಗಲ್ ಪದರಂಗಿತ ಕಾರ್ಯಕ್ರಮಗೂ ಸೇರ್ದು ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿಗೆ ಸಹಕಾರ ಮಂತ್ರಿನ ನಿಖಿಲಿಗೆ ಮಾತೆರೆಗಲ ಸೊಲ್ಮ ಸಂದಾಯಿತ ಮತ್ತೊಂದು ನನ್ನ ದುಂಬದ ಈ ವೇದಿಕೆಡು ಓಂ ಶ್ರೀ ಕಲಾವಿದರು ಬಿ ಶಿರೋಡು ಮುಗಲು ಹಿಡಿದು ಶ್ರೀ ಪದ್ಮನಾಭ ಆಚಾರ್ಯರ ಮೊದಲಿಗೆಡು ಬಲೆ ತೆಲಿಪಾಲೆ ಬಲೆ ಪುಲಿಪಾಲೆ ಪನ್ಪುನ ಬರಂಜ ಎಡ್ಡೆ ಕಾರ್ಯಕ್ರಮ ನಡಪೆ ಮಾತಾಡಲ ಸಾಕಾರ ಕೋರುಂದು. ಕುಳಾಲಿಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲಿಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905.
सत्तन्द्रलोकं लोकं शङ्खनीले शङ्खनीले नीले षण्डहेतु निद्रहारी वेले अन्तराळं मन्द्रलोकं मूकं मन्दः सत्तन्द्रलोकं लोकम् ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಳಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
ಲಾಲ್ಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲೆಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. लोगम लोगम शंगरीले शंगरीले लीले शंडहे तो नित्रहारी वेले अंतराळम मंद्रलोकम मोगम मंदः सत्तंद्रलोकम लोगम ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಣಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
gold. ಹೊನ್ನೆಯ ಕುಳಾಲಿಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲಿಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. लोगम लोगम शंगरीले शंगरीले लीले शंडहे तो नित्रहारी वेले अंतराळम मंद्रलोकम मोगम मंदः सत्तंद्रलोकम लोगम ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಳಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
ಹೊನ್ನೆಯ ಕುಳಾಲಿಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲೆಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. लोगम लोगम शंगरीले शंगरीले लीले शंडहे तो नित्रहारी वेले अंतराळम मंद्रलोकम मोगम मंदः सत्तंद्रलोकम लोगम ತುಳುಕೂಟ ಬಂಟ್ವಾಳದ ಮೊಟ್ಟೆಲ್ಡ್ ನಡಪನ ಚಿಂತನೆ ತುಳುವೆರ್ನ ತುಳುನಾಡ ಸಂತೆ ಕುಕ್ಕು ಪೆಲಕಾಯ್ದ ಒಟ್ಟು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗ ಇನಿ ಬುಲ್ಪುಗು ಆದಿಯಾದ ಉದಿಪನ ಆದ ಎಡ್ಡೆಡ್ಡೆಲ್ಲಿಸಿದ ಒಟ್ಟಿಗೆ ಮಾನಾದ ಈ ಪೊರ್ತು ಇತ್ತೆ ಕೆಲವೇ ಪೊರ್ತುಡು ಓಂ ಶ್ರೀ ಕಲಾವಿದರ ಬಿಸಿ ರೋಡ್ ಮುಕ್ಲೆಡ್ದು ಬಲೆ ತೆಲಿಪಾಲೆ ಬೊಕ್ಕ ಬಲೆ ಬುಲಿಪಾಲೆ ತಾಲೂಕಿಗೆ ದ್ವಿಚಕ್ರ ಅಭಿಮಾನಿಗಳು ಕಲಾಭಿಮಾನಿಗಳು ಮತ್ತದ ಮುಲ್ಪ ವೇದಿಕೆದ ಎದುರುಡ ಬತ್ತು ಕುಲ್ಲೋಡು ಪಣದಕ್ಕೇನೊಂದಲ್ಲ ಶ್ರೀ ಪದ್ಮನಾಭಾಚಾರ್ಯ ಬೇರ್ನ ಸಂಯೋಜನೆ ಓಂ ಶ್ರೀ ಕಲಾವಿದರ ಬಿಸಿ ರೋಡ್ ಮುಕ್ಲೆಡ್ದು ಬಲೆ ತೆಲಿಪಾಲೆ ಬಲೆ ಬುಲಿಪಾಲೆ ನಡಪೆರಡು 4 ಬೃಹತ್ ಶೋರೂಮ್ಗಳು ಇಂದೇ ಭೇಟಿ ನೀಡಿ ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಣಿಪುರ್ ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್ ಪ್ರೀತಿ ವಿಶ್ವಾಸನ ಜೊತೆ ತುಳುವ ಸಂಸ್ಕೃತಿನ ಉರಿಪವನ ಚಿಂತನ ಈ ಕಾರ್ಯಕ್ರಮಕ್ಕೆ ನಂಗೆ ಬೇರೆ ಬಲ ಕೊಡ್ತೀನಿ ನಗಲು ಪಾಕ ಜನ ಅಕ್ಲಿಗೆ ಮಾನ್ಯಾದಿಗೆ ಮಲ್ಪುನವು ಕಷ್ಟ ನಾಡಲ್ಲ ಸೊಲ್ಮೆ ಸಂದಾಯಿತನ ಮಲ್ಪುನ ಚಿಂತನ ಬೇಲೆನ ಮಲ್ತೊಂದುಲ್ಲ ಏನಿತ್ತ ತುಳುಕೂಟ ಬಂಟ್ವಾಳದ ಅಟ್ಟನಡು ನಡ್ತಿನ ಚಿತ್ತನ ಈ ಲೇಸಡಿ ಇನಿ ಎಂಕಲೊಟ್ಟಿಗೆ ಉದ್ಯಮಿಲು ಆಯ್ನ ಚಿತ್ತನ ಮೊಹಮ್ಮದ್ ಸುಲೈಮಾನ್ ಬೇರೆ ಪಾಲ್ಪಡಿತೇರು ದಯಮತದಾರವರ ಚಾವಡಿಗೆ ಬರೋಡು ಎಂಕಲ ಕೂಟದ ಗುರ್ಖಾರ ಆಯ್ನ ಚಿತ್ತನ ಸುದರ್ಶನ್ ಜೈನ್ರು ಅರೆಗೆ ಶಾಲನ ಪಾಡ್ದು ಈ ಪೊತ್ತುಡು ಅರೆಗೆ ಸೊಲ್ಮೇಲೆನ ಸಂದಾಯಿತನ ಮಲ್ಪೊಡು ಪಣದಕ್ಕೆ ಏನೊಂದುಲ್ಲ ಮೊಹಮ್ಮದ್ ಸುಲೈಮಾನ್ ಉದ್ಯಮಿಲು ದಯಮತದ ಚಾವಡಿಗೆ ಬಲೆ ಪಡೆದಕ್ಕೆ ಏನೊಂದಲ್ಲ ತುಳುಕೂಟ ಬಂಟ್ವಾಳ ವಿಭಿನ್ನ ಚಿಂತನೆದ ಒಟ್ಟಿಗೆ ಮಲ್ಪುನ ಚಿಂತನೆ ತುಳುವೆರ್ನ ತುಳುನಾಡ ಸಂತೆ ಕುಕ್ಕು ಪೆಲಕಾಯ್ದ ಒಟ್ಟು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗ ಈ ಲೇಸಿಗೆ ಈಗಲೇ ಬಾರಿ ಮಲ್ಲ ಸಹಕಾರ ಕೊಡ್ತಿನ ಚಿಂತನೆ ಮೊಹಮ್ಮದ್ ಸುಲೈಮಾನ್ ದರೆಗೆ ಉದ್ಯಮಿಲು
ಮಲ್ಲಾತ ತುಳುಕೂಟ ಬಂಟ್ವಾಳದ ಒಟ್ಟಿಗೆ ಕೈ ಸೇರ ಒಂದು ಮಲ್ಪುನ ಚಿತ್ರ ಇಟ್ಟ ಬೇಲೆಗೆ ಸಕಾಯನ ಕೊರಡು ಪಣದಕ್ಕೆ ಅನ್ನೊಂದು ಇರೆಗ ಸೊಮ್ಮೆಲೆನ ಸಂದಾಯಿತ ಮತ್ತೊಂದುಲ್ಲ ಇತ್ತೆ ಒಂದೇ ಪುರ್ತುಡೆ ಓಂ ಶ್ರೀ ಕಲಾವಿದರು ಬಿಸಿ ರೋಡ್ ಮುಕ್ಲೆಡ್ದು ಬಲೆ ತೆಲಿಪಾಲೆ ಅಚ್ಚನೆ ಬಲೆ ಬುಲಿಪಾಲೆ ವಿಶೇಷವಾಯಿನ ಚಿತ್ರ ಹಾಸ್ಯ ಕಾರ್ಯಕ್ರಮ ನಡಪೆರೊಂಡು ಪ್ರಬುದ್ಧ ಕಲಾವಿದರು ಅಭಿನಯ ಮಲ್ಪುನ ಚಿತ್ರ ತುಳುನಾಡ ತುಳುಶ್ರೀ ರಮಾ ಬಿಸಿ ರೋಡ್ ಅಚ್ಚನೆ ಅರುಣ್ ಚಂದ್ರ ಬಿಸಿ ರೋಡ್ ಮುಕುಲ್ನ ಅಭಿನಯ ಅಂತ ಒಟ್ಟಿಗೆ ಪ್ರಬುದ್ಧ ರಂಗ ಕಲಾವಿದರು ಪಾಲ್ಪಡೆಪನ ಚಿತ್ರ ವಿಶೇಷ ಕಾರ್ಯಕ್ರಮ ಹಾಸ್ಯ ಕಾರ್ಯಕ್ರಮ ಓಂ ಶ್ರೀ ಕಲಾವಿದರು ಬಿಸಿ ರೋಡ್ ಮುಕ್ಲೆಡ್ದು ನಡಪೆರೊಂಡು ದಯಮತ್ತದ ತೂರೋಡಿತ್ತಿನ ಚಿತ್ರ ಮಾತ ಕಲಾಭಿಮಾನಿಲು ತುಳುವೆರು ದಯಮತ್ತದ ವೇದಿಕೆದ ಎದುರುಡು ಬತ್ತು ಕೊಲ್ಲೋಡು ಪಡೆದ ವಿನಂತಿಯನ್ನು ಮತ್ತೊಂದಿಲ್ಲ. ಕುಳಾಲಿಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರು ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲಿಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. ಶಂಕರೀರೆ ಶಂಕರೀರೆ ಲೀಲೆ ಶಂಡಹೇ ತೋ ನಿತ್ರಹಾರಿ ವೇಲೆ ಅಂತರಾಳಂ
ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಳಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬೇಸಿರು, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ. ಕುಳಾಲಿಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು.
ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲೆಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಳಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
ಲಾಲ್ಯಾನೆ ಹೊನ್ನೆಯ ಕಾಟಿಪಳ್ಳ ಇವರು ಸಮಾಜ ಸೇವೆಯಲ್ಲಿ 2021-22ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತರು. ಇವರ ಶ್ರೀ ಗುರು ಚೈತನ್ಯ ಸೇವಾ ಪ್ರತಿಷ್ಠಾನ ಚಾರಿಟೇಬಲ್ ಟ್ರಸ್ಟ್ನ ಅಡಿಯಲ್ಲಿ ಬೆಳ್ತಂಗಡಿ ತಾಲೂಕಿನ ವೇಣೂರು ಸಮೀಪ ಗುಂಡೂರಿ ಗ್ರಾಮದಲ್ಲಿ ಸೇವಾಶ್ರಮ ಎಂಬ ಅಬಲಿಯರ ಪುನರ್ವಸತಿ ಕೇಂದ್ರವಿದೆ. ಒಮ್ಮೆ ಭೇಟಿ ನೀಡಿ ಪುಣ್ಯ ಸಂಪಾದನೆಯ ದಾರಿಗೆ ಆಯ್ಕೆ ಮಾಡಿ. ಸಂಪರ್ಕ ನಂಬರ್ 9741404905. लोगम लोगम शंगरीले शंगरीले लीले शंडहे तो नित्रहारी वेले अंतराळम मंद्रलोकम मोगम मंदः सत्तंद्रलोकम लोगम ಉಳ್ಳಾಲ ಹಾಗೂ ಬಂಟ್ವಾಳ ತಾಲೂಕಿಗೆ ಪ್ರತಿಷ್ಠಿತ ಟಿವಿಎಸ್ ದ್ವಿಚಕ್ರ ವಾಹನಗಳ ಅಧಿಕೃತ ಡೀಲರ್ ಸೋನಾ ಟಿವಿಎಸ್. ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಗ್ರಾಹಕರ ಅನುಕೂಲಕ್ಕಾಗಿ 4 ಬೃಹತ್ ಶೋರೂಮ್ಗಳು. ಇಂದೇ ಭೇಟಿ ನೀಡಿ ಸೋನಾ ಟಿವಿಎಸ್, ಹರಿಪ್ರಸನ್ನ ಕಾಂಪ್ಲೆಕ್ಸ್ ತೊಕ್ಕೊಟ್ಟು, ಸುರೇಶ್ವರ ಕಾಂಪ್ಲೆಕ್ಸ್ ಮಳಿಪು, ವಿಎಚ್ಪಿ ಕಾಂಪ್ಲೆಕ್ಸ್ ಕಾಯ್ಕುಂಬ ಬಿಸಿ ರೋಡ್, ಮಾತೃಶ್ರೀ ಕಾಂಪ್ಲೆಕ್ಸ್ ಕಲ್ಲಡ್ಕ.
ಬಂಟ್ವಾಳದ ತುಳುಕೂಟದ ಅಟ್ಟನಡೆ ನಡಪನಂಚಿತ್ತಿನ ತುಳುವೆರ್ನ ತುಳುನಾಡ ಸಂತೆ ಕುಕ್ಕು ಪಿಲಕಾಯ್ದ ಒಟ್ಟು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗ ಇನಿತ ದಿನ ಕಾಂಡೆ ಉದಿಪನ ಆದ ನಮ್ಮ ಮಲ್ಲ ಬಿನ್ನೆರ್ನಕ್ಲ ಸೇರಿಗಿಡು ಸಂತೆದ ಉದಿಪನದ ಒಟ್ಟಿಗೆ ಇನಿ ನಡತಿನಂಚಿತ್ತಿನ ಕಾರ್ಯಕ್ರಮ ಅಂಚನೆ ಎಲ್ಲೇ ಬಕ್ಕ ಎಲ್ಲಂಜಿ ನಡಪನಂಚಿತ್ತಿನ ಬಾರಿ ಬಿರ್ದದ ಲೇಸು ಬಂಟ್ವಾಳದ ಇತಿಹಾಸೋಡೆ ಮಲ್ಲ ಬಿರ್ದದ ಲೇಸು ನಡತೊಂದುಂಡು ಜನಮಾನಿಲೆನ ನಿರೀಕ್ಷೆದ ಒಟ್ಟಿಗೆ ಬರ್ಪಿನ ಜನಮಾನಿಲೆನ ಎತ್ಕೊಂಡು ಅಂಚನೆ ಕಲಾಭಿಮಾನಿಲೆಗೆ ಅಂಚನೆ ತುಳುವೆರೆಗೆ ಎಣಿತ ದಿನ ಸಾಂಸ್ಕೃತಿಕ ರಂಗಡು ಇತ್ತೆ ಒಂತೆ ಪೊರ್ತುಡೆ ಓಂ ಶ್ರೀ ಕಲಾವಿದರು ಬಿಸಿ ರೋಡ್ ಮುಕ್ಲೆಡ್ದು ಬಲೆ ತಿಳಿಪಾಲೆ ಬೊಕ್ಕ ಬಲೆ ಬುಲಿಪಾಲೆ ವಿಶೇಷ ಕಾರ್ಯಕ್ರಮ ನಡಪೆರೆಗೊಂಡು ಶ್ರೀ ಪದ್ಮನಾಭ ಆಚಾರ್ಯ ಬೇರ್ನ ಸಂಯೋಜನೆ ಮೂರ್ದು ಬರ್ಪನ ಚಿತ್ರನೆ ಓಂ ಶ್ರೀ ಕಲಾವಿದರು ಬಿಸಿ ರೋಡ್ ಮುಕ್ಲನ ಅಭಿನಯದ ಬಲೆ ತಿಳಿಪಾಲೆ ಬೊಕ್ಕ ಬಲೆ ಬುಲಿಪಾಲೆ ಕಾರ್ಯಕ್ರಮಗೂ ನಿಕ್ಲೇನು ಮಾತೆರೆಲ್ಲ ಮೊಕ್ಕಡಿ ಎತ್ಕೊಂಡುಲ್ಲ ಕೆಲವೇ ಪೊರ್ತುಡು ಈ ವೇದಿಕೆಡೆ ಈ ಕಾರ್ಯಕ್ರಮ ಸಂಪನ್ನಾಯರುಂಡು ದಯಮಲ್ತದ ದೂರೋಡು ಇತ್ತನ ಚಿತ್ತನ ಮಾತ ಕಲಾಭಿಮಾನಿ ಬಂದಲು ದಯಮಲ್ತದ ಈ ವೇದಿಕೆದ ಎದುರುಡು ಬದುಕುಲ್ಲೋಡು ಪಣದಕ್ಕೆ ಅನ್ನೊಂದುಲ್ಲ
ತುಳುಕೂಟ ಬಂಟ್ವಾಳದ ಈ ಬಿಡ್ದದ ಮಲ್ಲ ಅಟ್ಟಣೆದ ಮೂಜಿ ದಿನದ ಕಾರ್ಯಕ್ರಮ ತುಳುವೆರ್ನ ತುಳುನಾಡ ಸಂತೆ ಕುಕ್ಕು ಪೆಲಕಾಯ್ದ ಒಟ್ಟು ತುಳು ಸಾಹಿತ್ಯ ಸಾಂಸ್ಕೃತಿಕ ರಂಗ ಈ ಪೊರ್ತುಡು ನಡಪುನಂಚಿತ್ತಿನ ಈ ಕಾರ್ಯಕ್ರಮಕ್ಕೆ ಅವೇತೋ ಜನಕುಲು ಎಂಕ್ಲಿಗೆ ಬೆರಿ ಸಕಾಯ ಕೊಡ್ತೀರಿ ಅವೇತೋ ದಾನಿಲೆನ ದಾನನ ಎಂಕುಲು ನೆಂಪು ಮಲ್ತೊಂದುಲ್ಲ ಬೈದಿನ ಚಿತ್ತಿನ ಮಾತೆರೆಗಳ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ದಾನದ ಮುಖಾಂತರ ಜಾಹೀರಾತು ಮುಖಾಂತರ ಎಂಕ್ಲಿಗೆ ವಂತಿಗೆದ ಮುಖಾಂತರ ಕೊಡ್ತಿನ ಚಿತ್ತಿನ ಪಣವದ ಸಕಾಯನ ಎಂಕುಲು ಏಪಲ ನೆನಪು ಮಲ್ತೊಂದುಲ್ಲ ತುಳುವೆರ್ನ ತುಳುಕೂಟ ಬಂಟ್ವಾಳಗ ಈ ತುಳುನಾಡ ಸಂತೆ ಬಾರಿ ಪೊರ್ಲುಡು ಮೂರ್ದು ಬರಡು ಪನ್ಪಿನ ಚಿತ್ತನ ನಿಲೆಟ್ ಅಕಲ್ನ ದಾನವು ಮಲ್ಲ ಈ ಪೊರ್ತುಡು ಎಂಕಲ್ನೊಟ್ಟಿಗೆ ಎಂಕಲ್ನ ದಾನಿಲು ಆಯನ ಚಿತ್ತನ ಲಯನ್ ಸುಧಾಕರ್ ಆಚಾರ್ಯ ಬಜಾರ್ ಆಡಿಟೋರಿಯಂ ಅಂಚನೆ ಬಜಾರ್ ಬೀಡಿಲೋಡು ನೆತ್ತ ಯಜಮಾನ್ಯರು ಲಯನ್ ಸುಧಾಕರ್ ಆಚಾರ್ಯ ಮೇರುಲ್ಲೇರ್ ದಯಮಲ್ತದ್ವರ ಚಾವಡಿಗೆ ಬರೋಡು ಎಂಕಲ್ನ ಪ್ರೀತಿದ ಕಾಣಿಕೆಯನ್ನು ದೆತ್ತನೋಡು ಪಣದಕ್ಕೆ ಏನೊಂದುಲ್ಲ ಅಂಚನೆ ಬಂಟ್ವಾಳ ತುಳುಕೂಟದ ಗುರುಕಾರ್ ರಾಯನ ಚಿತ್ತನ ಶ್ರೀ ಸುದರ್ಶನ್ ಜೈನ್ ದಯಮಲ್ತದ್ವರ ಚಾವಡಿಗೆ ಬರೋಡು ಪಣದಕ್ಕೆ ಏನೊಂದುಲ್ಲ ಎಂಕಲ್ನ ದಾನಿಲು ಎಂಕ್ಲೇನ ಮೋಕೆಡು ಎದ್ಕೊಂಡು ಎಂಕ್ಲಿಗೆ ಮಲ್ಲ ಸಕಾಯನ ಕೋರ್ನ ಚಿತ್ತನ ಪ್ರೀತಿ ವಿಶ್ವಾಸನ ತೋಚ್ಪಾಯನ ಚಿತ್ತನ ಬಜಾರ್ ಬೀಡಿದ ಯಜಮಾನಿಯರು ಬಜಾರ್ ಆಡಿಟೋರಿಯಂ ಕಂದೂರು ಮುಲ್ತ ಯಜಮಾನಿಯರು ಅಂಚನೆ ವಿಶ್ವಕರ್ಮ ಸಭಾಭವನ ಬಂಟ್ವಾಳ ತಾಲೂಕದ ಬಿಡ್ದದ ಮಲ್ಲ ಸಭಾಭವನದ ರೂವಾರಿ ಆಯ್ನ ಚಿತ್ತನ ಲಯನ್ ಸುಧಾಕರ್ ಆಚಾರ್ಯ ಬೇರೆಗೆ ಈ ಪೊರ್ತುಡು ಎಂಕಲ್ನ ಮೋಕೆದ ಶಾಲನ ಪಾಡ್ದು ಈ ಪೊರ್ತುಡು ಪ್ರೀತಿನ ಸಂದಾಯಿತ ಮಲ್ತೊಂದುಲ್ಲ ಈ ಪೊರ್ತುಡು ತುಳುಕೂಟ ಬಂಟ್ವಾಳದ ಗುರ್ಕಾರ್ ಸುದರ್ಶನ್ ಜೈನ್ ಅಂಚನೆ ಎತ್ಕೊನ್ನ ಕೂಟದ ಸುಕುಮಾರ್ ಬಂಟ್ವಾಳ ಸೊಲ್ಮೆಲು ಸುಧಾಕರ್ ಆಚಾರ್ಯ ಮೇರೆಗೆ ಈರ್ನ ಸಹಕಾರ ತುಳುಕೂಟ ಬಂಟ್ವಾಳದ ಮಿತಿ ಏಪಲ ಇಪ್ಪಡು ಪನ್ಪಿನ ಚಿತ್ತಿನ ಪ್ರೀತಿ ವಿಶ್ವಾಸ ಇಪ್ಪಡು ಪಂಡದು ಎರಡಕ್ಕೆ ಏನೊಂದು ಸೊಲ್ಮೆಲೇನು ಸಂದಾಯಿತ ಮಲ್ತೊಂದುಲ್ಲ ಇತ್ತೆ ಕೆಲವೇ ನಿಮಿಷಡು ಕಾರ್ಯಕ್ರಮ ನಡಪೆರುಂಡು ಹಲೋ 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 ತುಳುಕೂಟ ಬಂಟ್ವಾಳದ ಆಶ್ರಯಡು ತುಳುವೆರ್ನ ತುಳುನಾಡ ಸಂತೆ ಪಂಪಿನ ಬಾರಿ ಮಲ್ಲ ಕಾರ್ಯಕ್ರಮ ಒಂದು ಸ್ಪರ್ಶ ಕಲಾಮಂದಿರ ನಡತೊಂದು ಬಂದಲೆ ಇನ್ನು ಕಾಂಡೆ ಸುರಾಯಿ ನಂಚಿನ ಈ ಒಂದು ಕೂಟ ಕುಕ್ಕು ಫಲಕ ದೊಟ್ಟಗೂ ತುಳು ಸಾಹಿತ್ಯ ಬೊಕ್ಕ ತುಳು ಸಾಂಸ್ಕೃತಿಕ ರಂಗ ಈ ಒಂದು ಕಲಾವೇದಿಕೆ ನಡತೊಂದುಂಡು ಇನ್ನು ಕಾಂಡೆ ಉದೀಪನ ಅದು ಮಧ್ಯಾಹ್ನ ಸಾಂಸ್ಕೃತಿಕ ರಂಗ ಸುರ ಅದು ಇತ್ತೆ ರಡ್ಡನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಈ ಚಾವಳ್ಳಿ ನಡತೊಂದು ಬಂದಲೆ ಓಂ ಶ್ರೀ ಕಲಾವಿದರು ಬೀಸಿರೋಡು ಮಕ್ಕಳು ಹಿಡಿದು ಬಲೆ ತಿಳಿಪಾಲೆ ಬೊಕ್ಕ ಐ ತೊಟ್ಟಿಗೆ ಬಲೆ ಬುಲಿಪಾಲೆ ತಿಳಿತದೊಟ್ಟಿಗೂ ನಮ್ಮ ಮಾತೆಲ್ಲ ಬುಲಿಪಿನಂಚಿನ ಒಂಜಿ ಪೊರ್ಲ ಕಂಠದ ಕಾರ್ಯಕ್ರಮ ಶ್ರೀಯುತ ಪದ್ಮನಾಭ ಆಚಾರ್ಯ ಮುತ್ತಲಕೆಡೆ ನಮ್ಮ ಈ ಒಂಜಿ ತುಳುಕೂಟದ ಅಟ್ಟನಡು ತುಳುವೆರ್ನ ತುಳುನಾಡ ಸಂತೆ ಬೊಕ್ಕ ಕುಕ್ಕು ಫಲಕ ದೊಟ್ಟಗೂ ತುಳು ಸಾಹಿತ್ಯ ಬೊಕ್ಕ ಸಾಂಸ್ಕೃತಿಕ ರಂಗದ ಮರ್ಗಿಳ್ಳು ಈ ಒಂಜಿ ಕಾರ್ಯಕ್ರಮ ನಡತೊಂದುಂಡು ಈ ಒಂಜಿ ಬಲೆ ತಿಳಿಪಾಲೆ ಐ ತೊಟ್ಟಗೂ ಬಲೆ ಬುಲಿಪಾಲೆ ಕಾರ್ಯಕ್ರಮ ಆರಂಭ ಮಾಡೋದುಂಬು ಈ ಒಂಜಿ ಚಾವಳ್ಳು ನಮ್ಮನ್ನ ಮಾತ ಮೋಕೆಡು ಭಕ್ತಿ ಗೀತೆ ದೊಟ್ಟಗೂ ರಂಜನೆ ಕೊರವಲೇರು ಶ್ರೀಯುತ ಅಜಿತ್ ಕುಮಾರ್ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ದಕ್ಷಿಣ ಕನ್ನಡ ವರ್ತಕರ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಶ್ರೀಯುತ ಅಜಿತ್ ಕುಮಾರ್ ಮೇರಿನ ಪದ ತೊಟ್ಟಗೂ ನಮ್ಮನ ಇನಿತ ಬಲೆ ತಿಳಿಪಾಲೆ ಬೊಕ್ಕ ಬಲೆ ಬುಲಿಪಾಲೆ ಕಾರ್ಯಕ್ರಮ ಈ ಒಂಜಿ ಚಾವಡಿ ನಡಪೊಂಡು ಮೊದಲೇ
ವಾಕಾಣಿಕೆನು ಯಾನ್ ಪತ್ತೊಂದು ಬರಡು ಈರೆ ಸಿರಿಪಾದ ದರ್ಶನಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನ್ ಪತ್ತೊಂದು ಬರಡು ಎನ್ನ ಪನ್ಪಿನದಾದ ಸರ್ವಲ ಈರೆನವು ಎನ್ನ ಪನ್ಪಿನದಾದ ಸರ್ವಲ ಈರೆನವು ಎನ್ನವೆಂದು ಅವನು ಯಾನೆಂಚ ಕೊರಡು ಎನ್ನವೆಂದು ಅವನು ಯಾನೆಂಚ ಕೊರಡು ಈರೆ ಸಿರಿಪಾದ ದರ್ಶನಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನ್ ಪತ್ತೊಂದು ಬರಡು ತರತ ಪುರ್ಪೊಳೆನು ಒಪ್ಸಾವೆ ಪನ್ನಾಗ ಪುರ್ಪೊಳೆಗೆ ಬಣ್ಣ ಕಮ್ಮೆನೆ ಕೊರ್ತಿನಾರೆ ತರತ ಪುರ್ಪೊಳೆನು ಒಪ್ಸಾವೆ ಪನ್ನಾಗ ಪುರ್ಪೊಳೆಗೆ ಬಣ್ಣ ಕಮ್ಮೆನೆ ಕೊರ್ತಿನಾರೆ ಹೊಸ ಪೊರ್ಲ ಬಂದಳೆನು ಒಪ್ಸಾವೆ ಪನ್ನಾಗ ಅವಕ್ಕೆ ರಸ ರುಚಿ ಈರೆ ದಿಂಜಾಯಿನಾರೆ ಹೊಸ ಪೊರ್ಲ ಬಂದಳೆನು ಒಪ್ಸಾವೆ ಪನ್ನಾಗ ಅವಕ್ಕೆ ರಸ ರುಚಿ ಈರೆ ದಿಂಜಾಯಿನಾರೆ ಈರೆ ಸಿರಿಪಾದ ದರ್ಶನಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನ್ ಪತ್ತೊಂದು ಬರಡು ದೊತ್ತೈತ ಕಾಣಿಕೆನು ಲೋಕೋದೈಸಿರಗು ಸರ್ವೇಶ್ವರಿಯೇ ಈರೆ ಮಂಜುಪತ್ಯಗಿ ಪಣವು ದೊತ್ತೈತ ಕಾಣಿಕೆನು ಲೋಕೋದೈಸಿರಗು ಸರ್ವೇಶ್ವರಿಯೇ ಈರೆ ಸೂರ್ಯ ಚಂದ್ರರನು ಬೆಳಗಾಯಿ ಒಲ್ಪುದತ ಮೆರಿ ಈರೆ ಗಂಧೋ ತುಡರ ಸೇವೆ ಬಗೆ ಬಗೆತ ಸೂರ್ಯ ಚಂದ್ರರನು ಬೆಳಗಾಯಿ ಒಲ್ಪುದತ ಮೆರಿ ಈರೆ ಗಂಧೋ ತುಡರ ಸೇವೆ ಬಗೆ ಬಗೆತ ಈರೆ ಸಿರಿಪಾದ ದರ್ಶನಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನ್ ಪತ್ತೊಂದು ಬರಡು ಮಲ್ಪಿ ಕಾಣಿಕೆನು ಯಾನ್ ನಯ ಭಜಿ ಕೈಟೆ ಬತ್ತೆ ಈರೆನ ಪಾದೊದಡೆಗೆ ಈರೆ ಗರ್ಭಿತ ಮಲ್ಪಿ ಕಾಣಿಕೆನು ಯಾನ್ ನಯ ಭಜಿ ಕೈಟೆ ಬತ್ತೆ ಈರೆನ ಪಾದೊದಡೆಗೆ ಉಡಲ ದುಳೈದ ಭಕ್ತಿ ನೊಂಜನೆ ಕೈಕೊಂದು ನಡಪಾಲೆ ಶ್ರೀ ಕಟೀಲಪ್ಪೆ ದುರ್ಗಾಂಬೆ ಉಡಲ ದುಳೈದ ಭಕ್ತಿ ನೊಂಜನೆ ಕೈಕೊಂದು ನಡಪಾಲೆ ಶ್ರೀ ಕಟೀಲಪ್ಪೆ ದುರ್ಗಾಂಬೆ ಈರೆ ಸಿರಿಪಾದ ದರ್ಶನಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನ್ ಪತ್ತೊಂದು ಬರಡು ಎನ್ನ ಪಂಪಿನದಾದ ಸರ್ವಲ ಈರೆನವು ಎನ್ನವೆಂದು ಅವೆನು ಯಾನೆಂಚ ಕೊರಡು ಈರೆ ಸಿರಿಪಾದ ದರ್ಶನಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನ್ ಪತ್ತೊಂದು ಬರಡು ಈರೆ ಸಿರಿಪಾದ ದರ್ಶನಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನ್ ಪತ್ತೊಂದು ಬರಡು. ಥ್ಯಾಂಕ್ ಯು. ಹಲೋ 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 ಬಂದಲೆ ನನ್ನ ಕೆಲವೇ ಪೊತ್ತುಡು ಮುಂದೆ ಚಾವಳ್ಳೆ
ಬಲೆ ತೆಲಿಪಾಲೆ ಬಲೆ ಬುಲಿಪಾಲೆ ನಮ್ಮ ಮಾತ ಈ ಒಂಜಿ ಪೊರ್ಲ ಚಾವಡಿ ತೆಲಿಪಿನ ತೊಟ್ಟಗು ಬುಲಿಪಾರೆ ನಮ್ಮ ಮಾತ ತೋಡಂದ ಬಲೆ ಇತ್ತೆ ಶ್ರೀ ಓಂ ಶ್ರೀ ಕಲಾವಿದರು ಬೀಸಿ ರೋಡ್ ಬೊಕ್ಕಡಿದು ಶ್ರೀಯುತ ಪದ್ಮನಾಭ ಆಚಾರ್ಯ ಮೇನ ಮೊದಲಕೆಡೆ ನಡಪನಂಚಿನ ಈ ಒಂಜಿ ಪೊರ್ಲುದ ತೆಲಿಪಿನ ಐದು ತೊಟ್ಟಗು ನಮ್ಮ ಮಾತ ಬುಲಿಪಾರೆ ನಮ್ಮ ಮಾತ ಈ ಒಂಜಿ ಕಾರ್ಯಕ್ರಮ ಬೈದಿನ ಮಾತ ಬಿನ್ನೆಲ್ಲ ಮಲ್ಪತ್ತು ಸೇರುಡು ಪಲ್ಪನ ವಿನಂತಿನಿ ಮಲ್ತೊಂದು ಶ್ರೀಯುತ ಪದ್ಮನಾಭ ಆಚಾರ್ಯ ಮೇರು ಪಚ್ಚಿನಡಕದ ಆರಾಧಿತದ ನಮ್ಮನ ಬಂಟ್ವಾಳ ತಾಲೂಕು ತುಳು ನಾಟಕ ಕಲಾವಿದರ ಒಕ್ಕೂಟದ ಸಂಚಾಲಕರಾದ ತುಳು ಅಪ್ಪಿನ ಒಂಜಾತು ಸೇವೆ ಮತ್ತು ಉಳ್ಳೇರು ಮೇರ್ನ ಈ ಓಂ ಶ್ರೀ ಕಲಾವಿದರ ಕೂಟಡು ನಮ್ಮ ಪೆರ್ಮೆದ ಕಲಾವಿದೆ ರಮಾ ಬೀಸಿರೋಡು ಬಕ್ಕ ಅರುಣ್ ಬೀಸಿರೋಡು ಮಕ್ಕಳ ಕೂಡ ಆಟಿಕೆ ಇತ್ತೆ ಈ ಒಂಜಿ ಚಾವಡಿ ಬಲೆ ತೆಲಿಪಾಲೆ ಬಲೆ ಬಲಿಪಾಲೆ ಸೇರಿದಿನ ಮಾತ ಬಿನ್ನೆರೆ ಮುಲ್ಪ ಬತ್ತದು ಈ ಚಾವಡಿ ಸೇರಡು ಪಕ್ಕ ವಿನಂತಿನ ಮತ್ತೊಂದು ಲಯನ್ ಸುಧಾಕರ ಚರ್ಲ ಈ ಒಂಜಿ ವೇದಿಕೆ ಒಂಜಿ ಪದ ಪನ್ನೆ ತೊಟ್ಟುಗು ಈ ಕಾರ್ಯಕ್ರಮ ಮುಂದುವರಿಸುವುದಿಲ್ಲ ಸೇರಿದಿನ ಮಾತ ಬಂದಲು ಈ ಒಂಜಿ ಚಾವಡಿ ಎದುರು ಬತ್ತ ಸೇರುಡು ನನ್ನ ಮುಂತೆ ಪುರ್ತುಡು ಈ ಒಂಜಿ ಬಲೆ ತೆಲಿಪಾಲೆ ಬಲೆ ಬುಲಿಪಾಲೆ ಕಾರ್ಯಕ್ರಮ ಆರಂಭ ಪಡು ಇತ್ತೆ ಇದ ಮುಟ್ಟ ಪದ ಪನ್ನಿನ ಶ್ರೀಯುತ ಅಜಿತ್ ಕುಮಾರ್ ಮೇರೆಗೆ ಸೊಲ್ಮೆ ಸಂದೇಶ ಮಲ್ತದು ಲಯನ್ ಸುಧಾಕರ್ ಆಚಾರ್ಯ ಮೇರೆದ ಒಂಜಿ ಪದ ತೊಟ್ಟಗು ಕಾರ್ಯಕ್ರಮ ಮುಂದುವರಿಸೋದಿಲ್ಲ ದಯದಿದು ಮಿತ್ತ ಚಾವಡಿಗೂ ಲಯನ್ ಸುಧಾಕರ್ ಆಚಾರ್ಯ ಬರಡೊಂದು ವಿನಂತಿ ಮತ್ತೊಂದಿಲ್ಲ ಹಲೋ ಮೋಕೆದ ಸಿಂಗಾರಿ ಸಿಂಗಾರಿ ತುದೆ ಭಯ್ಯಾರಿ ಮೋಕೆದ ಸಿಂಗಾರಿ ತುದೆ ಭಯ್ಯಾರಿ ಯಾನು ಮೂಲೆ ಕಾತಂದುಲ್ಲೆ ಮದದೆ ಪೋಪನ ಓ ಪುಣ್ಯೆಲ್ಲ ಮೋನೆ ತೂರು ಗಾಯೇ ಗೋಪನ ಮೋಕೆದ ಸಿಂಗಾರಿ ಕುದವಯ್ಯಾರಿ
ದಾನ ಸೋಕುದೇ ನಾಚಿಗೇಡು ಮೋನೆ ನಿನ್ನ ಕಂತದಾನವೇ ಓಲು ತೋದು ಓಲು ಕೋಪ ಸ್ವರ್ಗ ಮೂಲದೆ ಓಲು ತೋದು ಓಡೆ ಪೋಪ ಸ್ವರ್ಗ ಮೂಲದೆ ಮೋಕೆದು ಸಿಂಗಾರಿ ಒಂದು ದೇವಯ್ಯಾರಿ ಪಂಪರೆ ಹಾಲು ಪೊನ್ನು ಏರು ಪಂಡುದು ನಾಡಕೇನ್ ಮೆರೆ ಊರು ಪೂರಕೇನೊಂದುಂಡು ಕೈಲು ಪತ್ತರೆ ಭಾಗ್ಯವಂತಿ ಉರಿಯಾನು ಮದಿಮೆ ಆವರೆ ಭಾಗ್ಯವಂತಿ ಉರಿಯಾನು ಮದಿಮೆ ಆವರೆ ಮೋಹಿತ ಸಿಂಗಾರಿ ದೇವಯ್ಯಾರಿ ಥ್ಯಾಂಕ್ ಯು. ಸೊಲ್ಮೆಲೋ ಲಯನ್ ಸುಧಾಕರ್ ಆಚಾರ್ಯ ಮೇರೆಗೆ ಸೊಲ್ಮೆ ಸಂದಾಯಿತ ಮತ್ತೊಂದು ಒಂಜಾತ ಜನ ಬಲೆ ತೆಲಿಪಲೆ ಬಲೆ ಬುಲಿಪಲೆ ಕಾರ್ಯಕ್ರಮ ಬರುವಿರ್ಪನ್ನ ನಿರೀಕ್ಷೆಡು ಕಾರ್ಯಕ್ರಮ ಆರಂಭ ಮತ್ತೊಂದಲ್ಲ ಅಲ್ಪ ಮುಲ್ಪ ಇತ್ತಿನ ಜನ ಮಾತ್ರ ಕಲಾಭಿಮಾನಿ ಬಂದಲು ಈ ಒಂಜಿ ಚಾವಡಿ ಎದುರು ಮತ್ತು ಸೇರುಡ ಪಂಗಡ ವಿನಂತಿ ಮತ್ತೊಂದು ಈತೆ ನಿಖಿಲ್ನ ಎದುರು ಬಲೆ ತೆಲಿಪಾಲೆ ತೇಲ್ತು ಆಯ್ ಬೊಕ್ಕ ನಮ್ಮ ಮಾತ ಸೇರ್ದು ಬಲೆ ಮುಲ್ಪ ಮಾತ ನಮ್ಮ ಬುಲಿಪುಗ ಓಂ ಶ್ರೀ ಕಲಾವಿದರ ಬೀಸರೋಡು ಮಕ್ಕಳದು ಇತ್ತೆ ಬಲೆ ತೆಲಿಪಾಲೆ ಹಲೋ ತುಳುಕೂಟ ಬಂಟ್ವಾಳದ ಅಟ್ಟನಡೆ ತುಳುವೇರನ ತುಳುನಾಡ ಸಂತೆ ನೆತ್ತ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಪರವಾದ ಓಂ ಶ್ರೀ ಕಲಾವಿದರು ಅರ್ಪಣೆ ಮನಪಂಚಿನ ಬಲೆ ತಿಳಿಪಲೆ ಬೊಕ್ಕ ಬಲೆ ಬಲಿಪಾಲೆ ಕೆಲವೇ ಪೊರ್ತುಡು ನಡಪೆರೆಗೊಂಡು ಸಾರುದೇ ಕಲಾಮಾಲ್ನು ನಿಖಲು ಆಸಿನ ನಂಚಿನ ಚಾರಡು ಅಲ್ಪ ಅಲ್ಪ ಉಳ್ಳರು ದಯಮಲ್ತದ ಕಲಾವಿದರಿಗೆ ಸ್ಫೂರ್ತಿ ತಿಕ್ಕೊಡನಾಡ ಮಾತ ಪಿರೋಡಿತಿನ ಮಾತ ಕಲಾಭಿಮಾನಿಗಳು ಬರ್ತದೆ ಎದುರು ಮಾಡಿದಿನಂಚಿನ ಚಾರಡು ಕುಲ್ಲೋಡು ಪಂಡಿಗಳು ಕೇನೊಂದಿಲ್ಲ ಪಿರೋಡಿತಿನ ಮಾತ ಕಲಾಭಿಮಾನ ಮತ್ತು ಎದುರು ಬತ್ತು ಸೇರ್ಲಿ ಅವಾಗ ಒಂಚೂರು ಜನ ಉಳ್ಳೇರು ಪಂಡದ ಇಂಕ್ಲಿಗೆ ಅಭಿನಯ ಮಲ್ಪೆರೆ ಸುಲಭ ದಯಮಲ್ತದೆ ಮಾತ ದೂರೊಡಿತ
ದೇ ನಮ್ಮಲ ಒಂಜಿ ಜನ್ಮನ ಮಾರೆ ಸಾವು ಎಂಚಿನ ಮಾರೆ ಗುಜಿರಿ ಬೆಜ್ಜಿನ ಕರ್ಮ ರಾತ್ರಿ ಅಡಿ ಅವೇ ಕನಂಬರ್ನು ಮಾರೆ ಬಾಟ್ಲಿಂಡ ಬಾಟ್ಲಿ ಎನ್ನದಾನೆ ಕಮ್ಮಿಯ ಬಗ ಇಂಚ ಆ ಪೇಪರ್ ಉಂಡ ಪೇಪರ್ ಅವೇ ಅನೆ ಬರ ಮಾರೆ ಐಡ್ದು ನಮ್ಮ ಒಂಜಿ ಸೋಕುದ ಪುಣ್ಣನ ಮದಿಮೆ ಅದು ಒಂಜಿ ಕಾಸ್ತ ಪುಣ್ಣನ ಮದಿಮೆ ಅದು ಒಂಜಿ ನೆಮ್ಮದಿ ರಿಪ್ಪೊಚ್ಚ ನಮ್ಮ ಲೈಫ್ ಈಸ್ ಚಿಂಗಾಲಲ್ಲ ಈ ಪೊಣ್ಣು ಬಣ ಇಂಕ ನೆಂಪಾಡು ದಾದಾ ಯಾನೊಂಜಿ ಪೊಣ್ಣ ಲವ್ ಮಾಡ್ತಂದಿಲ್ಲ ಈ ಗುಜಿರಿದೆ ಈಲ ಗುಜಿರಿದಾಯಿನಿ ಸರಿ ಸರಿ ಆಲಿತ್ತಿಡೆ ಬರ್ಪೇನು ಅಂತಲ್ಲ ಆಲಿಡೆ ಬರ್ಪೇನು ಅಂತಲ್ಲ ಇತ್ತೆ ಬಂತಲ್ಲ ಆಲು ಬಣ್ಣ ಎಂಚಾವಡು ಗೊತ್ತುಂಡ ಎಂಚಾವಡು ಈ ಎಣ್ಣ ಬಗ್ಗೆ ಫುಲ್ಲು ಬಿಲ್ಡಪ್ ಕೊರಡು ಫುಲ್ಲು ಬಿಲ್ಡಪ್ ಕೊರಡ ಬಿಲ್ಡಪ್ ಅಂಡ್ ಎಂಚ ಡಬ್ಬಲ್ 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 ಬನೋಡು ಡಬ್ಬಲ್ ಡಬ್ಬಲ್ ಬರೋಡ ಇತ್ತೆ ಎಕ್ಸಾಂಪಲ್ಗು ಯಾನಿತ್ತೆ SLC ಡುಲ್ಲೆ ಐನೊಂಜಿ ಡಬ್ಬಲ್ ಬಂಡೆ ಎಂಚ ಬನೋಲಿ SSLC ಇತ್ತಿಂದಣ್ಣ ಎಂಚ ಬನೋಲಿ SSLC CCC SLC ತಿತ್ತತ್ತು SLC ಮಿತ್ತಾವಡು SLC ಮಿತ್ತಾವಡ ಇತ್ತೆ ತುಲ PUC ಸೆಕೆಂಡ್ PUC ಅಂಚ ಮಲಮಲ್ಲ ಬನೋಡು ಮಲಮಲ್ಲ ಬರೋಡ ಬತ್ತಲ್ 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 ಬತ್ತಲ ಬತ್ತಲ್ ತುಲ ಕಾಲ್ ಕಿಲೋ ಮಾಸಜಿ ಸಾವ್ದ ಬಿಲ್ಡಪ್ ತಾನೇ ಲೇಟ್ ಈರು 15 ನಿಮಿಷ ದುಂಬು ಬಾಯ್ದಾರ್ ಬಂದಿರ ಬಾರಿ ಬಿಲ್ಡಪ್ಪ 15 ಡಬ್ಬಲ್ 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 ಮೇಡಮ್ ಮೇಡಮ್ ಈ ದಾದ ಫನ್ ಬರ್ ಮೇಡಮ್ ಎಂಚಿನ ಇದೆ ಕೊಂಚ ಟೈಮಿಂಗ್ ಸೆನ್ಸ್ ಇಜ್ಜ ಏಪಲ ನಮಗೆ ಟೈಮಿಂಗ್ ಸೆನ್ಸ್ ಬೋರ್ಡ್ ಗೊತ್ತಾಡತ್ತೆ ಇದು ಎಂಜಿನ 15 ನಿಮಿಷದ ಮಣ್ಣ ಆರು ಪಾಪ ಮುಲ್ಪ ಬಸ್ ಸ್ಟ್ಯಾಂಡ್ ನಪೆಲ ನುಲೇರು ಅರ್ಧ ಗಂಟೆ ಅರ್ದಿಂಚೆ ನಪೆಲ ನುಲೇರು 30 ನಿಮಿಷ ಅರ್ದಿಂಚೆ ನಪೆಲ ನುಲೇರು ಗೊತ್ತುಂಡೆ 15 ಡಬಲ್ 30 ಹೌದಲ್ಲ ಸ್ಮೆಲ್ ಈರು ಬೀಡಿ ಮಿನಿ ಹೋಯ್ತಾರ ಬೀಡಿ ಬೀಡಿ ಡಬ್ಬಲ್ ಡಬ್ಬಲ್ ಬೀಡಿ ಬೀಡಿದ ಡಬಲ್ ಡಬ್ಬಲ್ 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 ದಾದ ಮೇಡಮ್ ಆರೊಂಜಿ ಜೆಂಟಲ್ ಮ್ಯಾನ್ ಈರರೆಂಡು ಬೀಡಿ ಒಯ್ತಾರ ಸಸರ ಅನ್ಪುಣ ಆರು ಬೀಡಿ ಕೂಡ ಒಯ್ಪುಣ ಜನ ಅತ್ತಿ ಆರು ಒಯ್ತನ ಸಿಗರೇಟ್ ಇಜಿನ ಗಾಂಜಾ ಇಜಿನ ಚುಟ್ಟ ಡಬ್ಬಲ್ ಡಬ್ಬಂಡು ಗೊತ್ತಿರೋಡು ಮಗಣ್ಣ ಅಂದೆ ಈರು ಬೀಡಿ ಹೋಯ್ತಾರ ಬೀಡಿ ಹೋಯ್ತ ಜೀವಾಗ ಹಾಡು ಬಂದು ಗೊತ್ತಿದ್ದ ದೇ ಅವು ಪುರ ಸೈಯಾಡು ಯಾನಲ್ಪ ಬನ್ನಗ ತುಯ್ಯ ಒಂಜಿ ಪೊರ್ಲದ ಪೊನ್ನಡೆ ಪಾಸ್ ಆಯ್ತು ಅಲೆಗೊಂಜಿ ಅಬ್ಬಬ್ಬ ಪಂಡ ಇರುವ ವರ್ಷ ಆದಿಪ್ಪು ಆತಿ ಇರುವ ಡಬ್ಬಲ್ ಡಬ್ಬಲ್ ಇರುವ ಡಬ್ಬಲ್ ದಾದ ಮೇಡಮ್ ಇತ್ತ ಇರೇ ಒಂಜಿ ಪೊಣ್ಣು ಪಾಸ್ ಆದ ಅಲೆಗ ಹಬ್ಬ ಪಂಡ ಇರುವ ವರ್ಷ ನೀರು ಪನ್ಪಿನ ಆರು ಇರುವುದೇಕೆ ಪುರ ಓಂಗುಜೇರು ಆರು ಓಂಗುಣ ನಲ್ಪದೇಕೆ ದಾದಿ ನಲ್ಪದೆಲ್ಲ ಬಿಡ್ಪುಜಾರ ಏಬೇ ಆಯ ಅಚ್ಪದೆಲ್ಲ ಬಿಡ್ಪುಜಿ ದೇ ಅಣ್ಣ ಅವು ಪುರ ಸೈಯಾಡು ಯಾ ಮೇಡ ಒಂಜಿ 8 ಸಲ ಪಂತೆ ಒಂಜಿ ಶಾಪಿಂಗ್ ಮಿನಿ ಪೋಂಡ ಅತ್ತುಂಡ ದೂರ ತಿರ್ಗೆರೆ ಮಾತ ಪೋಂಡ ಒಂಜಿ 1,000 ರೂಪಾಯಿ ಖರ್ಚು ಮನ್ಪೇರ 1,000 ಡಬ್ಬಲ್ ಡಬ್ಬಲ್ 1,000 ದಾದ ಮೇಡಮ್ ಅರೆ ನಾತ ಚಲ್ಲ ಮಲ್ಪುನಿ 1,000 ಖರ್ಚು ಮಾಡ್ಬಿಚಾರ ನೀರು ಕೇಳಣ ಇತ್ತೆ ಬಸ್ ಸ್ಟ್ಯಾಂಡ್ ಕೊಂಚ ನಟ್ನೆ ಬತ್ತಿನ ಆತ್ರಿ ಪಜ್ಜಿ 2,500 ಕೊರಿ ಚೂರು ಓವರ್ ಅಂಡ ಇಂದು ಡಬ್ಬಲ್ ಹತ್ತು ಇಂದು ಮುಕ್ಕಾಲು ಬಲೆ ಇದೆ ದೇ ಇರು 2,500 ಕೊರ್ರೆ ಈರ್ತಾದ ಟಾಟಾ ಬಿಲ್ಲನೆ ಓ ಬರ್ಲ ಸೈತತ್ತ ಇಂದಣ್ಣ ಅವು ಪುರ ಸೈಯಾಡು ಯಾ ಮೇಡ ಒಂಜಿ 8 ಸಲ ಪಂತೆ ಆ ಲಟರಿ ಬೈಕ್ಲಿಂದ ದಕ್ಕದು ಒಂಜಿ ಗುಜಿರಿ ದಕ್ಲೆ ಗಂಡಲ್ಲ ಮಾಡ್ದು ಗುಜಿರಿ ದಕ್ಲೆ ಅವು ಹಾಗೆ ಕೊರ್ಲಿ ಗುಜಿರಿ ದಕ್ಲೆ ಮಾಡ್ದಾನ ಒಂಜಿ ನ್ಯಾನೋ ಕಾರ್ ದೆಪ್ಪಲೇನು ಈ ಜರಕ್ಕೆ ನ್ಯಾನೋ ಕಾರ್ ದೆಪ್ಪೆರೆಗ್ಲ ಕತ್ತಿ ಎಂಚಿನ ಪನ್ಪನ್ ಮೇಡಮ್ ಈರ್ ಪನ್ಪಿನಿ ಆ ಬೈಕನ್ನು ಗುಜಿರಿ ದಕ್ಲೆಗೆ ಮಾಡ್ದೆ ಜ್ಞಾನ ಕಾರ ದೆಪ್ಪುಂದ ಆ ಎಕಡಿತ್ತೆ ಪಂಡಿನ ಆತ್ರೆ ಎಂಡ ಆಯ ಜ್ಞಾನ ಕಾರ ದೆಪ್ಪುಜೆಗೆ ಆಯ ಟಿಪ್ಪರ್ ದೆಪ್ಪುವೆಗೆ ಟಿಪ್ಪರ್ ದೆಪ್ಪೆ ರೆಂಚಿನ ಎಂಕಲ ರಜ್ಜಂತ ಪೊಯ್ಯದ ಬೇರನ ಐಟೆಡ್ಡೆ ಲಾಭ ಉಂಡಿಯ ಓದುವುದ ನಿಂಡ ಪಂತತ್ತ ಎಂಕು ಮರ್ತ
ಅವು ಸೀತಾಡತ್ತವು ತೆಮ್ಮ ಸೀತಾಡತ್ತವು ಅವು ಟಿ ಬಿ ಅದತ್ತು ಟಿ ಬಿ ಹತ್ತಿ ಏಡ್ಸ್ ಏರ್ಸ್ ತೆಮ್ಮ ಹಾಕೊಂಡ ಮರಣನೇ ಬರ್ಪುಣಿಗೆ ತೆಮ್ಮ ಬರಂದ ಅವು ಪುರ ಸೈಡ್ ನಮ್ಮ ಒಂದು ಸೆಲ್ಫಿ ತೆಪ್ಪುಕ ಆಯ್ಲ ಬರಡು ಎಂಕ್ ಏರ್ಸು ಬರಿಯರೆ ಕಾರಣನೇ ಆಯ್ ಅಂಚನಾರ್ಲ ಬರ ಅವು ಏರ್ಸ್ ಅಲೆಗಿ ಅವನಿಕ್ಕೆ ಇಂದೇನ ಅವು ಪೂರ ಇಪ್ಪಡು ಇಂದೆ ಕೊಂಚ ಪಿದೆ ಬೇಲೆಲ್ಲ ಉಂಡು ಬೊಕ್ಕ ನಮ್ಮ ಏಡ್ಸ್ದ ಪೇಷಂಟ್ ನಕ್ಲೆ ಮಾಂತ ನಮ್ಮ ಜಾಗೃತೆ ಉಂಟು ನಮ್ಮ ಮಸ್ತ್ ಕ್ಲೋಸ್ ಉಂಟು ಓಡಿಗತೆ ಅಂಚದ ಮೇಲೆ ನಂಚು ಕ್ಲೋಸ್ ಉಂಟುಲೆ ಬೊಕ್ಕ ಒಂಚೂರು ಹೆಂಗ್ ಬೇಕಿದೆ ಬೇಲೆಲ್ಲ ಉಂಟು ಬೊಕ್ಕ ದಾದನಲ್ಲಿ ಬೇರೆ ಗಾಂಡ ಮರ್ದು ಮಿನಿ ಬೋಟಂಡೆ ಎನ್ನ ಕೊಂಚ ಕಾಲ್ ಮಾಡ್ತಾರೆ ನಾನು ಬರ್ತೇವೆ ನೇ ಬರ್ತೇನೆ ನಾನು ಜಾಗೃತೆ ಸುರುಕು ಈರು ಮರ್ದಕ್ಕೆ ತೊಲ್ಲೆ ಅವೆ ಹೇಗೆ ಲಾಚರ್ ದಾಲೆಜ್ಜಾರು ಅವ್ರ ಬಚ್ಚಾವೆ ಬರ್ತಾರೆ ಹತ್ತು ಮಾರಿ ಖಾಲಿ 5 ನಿಮಿಷ ನಾನು ಏರ್ಸು ಪೇಷಂಟ್ ಮಲ್ತು ಮಾಡಿಯತ್ತೆ ಓಕೆ ಇಂಚಿ ನಮೆ ಬಿಲ್ಡಪ್ ಕರ್ಮದ ಬಿಲ್ಡಪ್ ನಿನ್ನ ದಾದಾ ನಮೆ ಒಂಜಿಲ್ಲ ಆಯ್ಕದ ಪುಣ್ಣು ಬರಂದಿಲ್ಲ ಅಲ್ಮೆ ಇತ್ತೆ ಮೊಳ್ಳ ಪಾತೆರ್ದು ಅಲ್ಲಿ ಏರೆಗೆ ಸೆಟ್ ಅಪ್ ತೂಕ ಆಲ್ ಬರ್ಪು ನೆಡ್ದುಂಬು ನಮ್ಮ ಕಾಸ್ಟ್ಯೂಮ್ ಚೇಂಜ್ ಬಕ ನಮ್ಮ ಗುಜಿರಿ ದಕ್ಲೊಂದು ಗೊತ್ತಾಯಿರಬಲ್ಲ ಆಲ್ ಬರ್ಪಲ ದುಮ್ಮೆ ಗೊತ್ತು ನನಗೆ ನಮ್ಮಪುರ ಸೆಟ್ ಮಂತೆ ಬೈದಿಮೆ ನಮೆ ಆಲ್ ಬನ್ನಗ ಹೊಸ ಒಂಜಿ ಯಂಗ್ಸ್ಟರ್ ನಕ್ಲು ನಂಬ್ತೀರ ಯೋ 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 ಗೊತ್ತಾನು ಅಯ್ಯೋ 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 ಅವು ಗುಜಿರಿ ಹಿಡಿದು ಕಡೆ ಮಾರೆ ಕುಷ್ಠರೋಗದ ಅಲ್ಲಕೊಂಡವು ಬನ್ನಗ ಅಯ್ಯೋ ಒಪ್ಪನ್ ಪೇದ ಸುರುಕು ಬಕ್ಕ ಒಂದು ಕರ್ಬದಾತ ನಮಗೆ ಗುಜರಾಟ್ ಗೋಣಿಗೆ ಬಾರ್ದ ಕೊನಕ ಸುರುಕು ನೀನು ಬರಿಕಿದಿಲ್ಲ ಓದಬಹುದು ನಿನ್ನ ಪಂಡತೆ ಎಡ್ಡೆಗೆ ಪಂಡಿ ಸರಿ ಬತ್ತಲ್ ಹಾಯ್ ಇಂದು ಇರ್ನ ಪುದರ್ ಎನ್ನ ಪುದರ್ ಅಂಕಿತ ಪಂಡದು ಮಾತಿರ್ಲ ಸಾಫ್ಟ್ ಅಂಡ್ ಸ್ವೀಟ್ ಅದು ಅಂಕಿ ಪಂದ್ ಲೆಪ್ಪು ಇರ್ನ ಪುದರ್ ಅಂಕಿತ ಶಾರ್ಟ್ ಅದ ಅಂಕಿಯಿಂದ ಲೆಪ್ಪು ನಿಖಲ ಪುದರ್ ದಾದೆ ಎನ್ನ ಪುದರ್ ಮುನ್ನಾಲ್ ಪಂದ್ ಮಾತಿರ್ಲ ಸಾಫ್ಟ್ ಅಂಡ್ ಸ್ವೀಟ್ ಅದು ಮುನ್ನೇಂದು ಲೆಪ್ಪು ಅಲ್ಲೇ ಎನ್ನ ಪುದರ್ ಕುಣಾಲ್ ಪಂಡ್ ಏರ್ಲ ಶಾರ್ಟ್ ಆದ ಲೆಪ್ಪು ಜೇರು ಲೆತ್ರ ಬೆಡ್ದಿ ನೋಡವು ಇರ್ನ ಊರೋಲು ಎನ್ನ ಊರು ಮಡಿಕೇರಿ ಅವೇ ಮಡಿಕೆ ಎಲ್ಲಾರು ಥ್ಯಾಂಕ್ ಯು ವೆಲ್ಕಮ್ ಸ್ಟೂಡೆಂಟ್ಸ್ ನಕ್ಲ ವಿ ಆರ್ ಸ್ಟೂಡೆಂಟ್ಸ್ ಅಂದೆ ಓ ಸ್ಟೂಡೆಂಟ್ಸ್ ನಕ್ಲ ವಿ ಆರ್ ಮೆಡಿಕಲ್ ಸ್ಟೂಡೆಂಟ್ ಗಣೇಶ್ ಮೆಡಿಕಲ್ ಏರ್ ನಿನ್ನ ಅಮ್ಮನ ಗಣೇಶ್ ಮೆಡಿಕಲ್ ಮಾರ್ರೆ ಶಾಂಬೆ ಕೆರಿಯನೆ ಅವು ಎಂಕಲ ಇನ್ಸ್ಟಿಟ್ಯೂಷನ್ ಪುದರ್ ಗಣೇಶ್ ಮೆಡಿಕಲ್ ಅವೊಂದು ಬಾಟ್ಲಿ ಅವು ಪಂಡ ಪ್ರಯೋಗಶಾಲೆ ಎಂಕುಲು ಕೆಮಿಕಲ್ ಪೂರ ಪಾಡುವತಿ ಐಟು ಬುಗೆ ಬರ್ಪನತಿ ಅಂಚ ಬಾಟ್ಲಿ ಸೈತ್ಯ ಪೋಯಿ ಅತ್ತ ಲಾಂಬುದ ಲೆಕ್ಕ ಪುರೇಪುನತ್ ಲಾಂಬು ಎಂಜಿನ ಮರಿಯಲದ ಲಾಂಬು ಅವು ಲ್ಯಾಬ್ ಯಾನ್ ಗುಜಿರಿ ಸರ್ಜರಿ ಪಲ್ಲಕ ಈರು
ಸ್ಟೂಡೆಂಟ್ ಅಂದು ಸ್ಟೂಡೆಂಟ್ ಅಂದು ಓ ಸ್ಟೂಡೆಂಟ್ ಯಾನ್ ಮೆಡಿಕಲ್ ಸ್ಟೂಡೆಂಟ್ ಓ ಮೆಡಿಕಲ್ ದಾ ನಮ್ಮ ಗೋಣಿ ಉಂಟು ಉಂಟೆ ಉಂಟೆ ಇದು ದೂರ ಬಂದುಲಾರೆ ಅವ ಇದು ಮೆಡಿಕಲ್ ಸ್ಟೂಡೆಂಟ್ ಬಂದಾರತ್ತೆ ದೇ ದಾದ ಗೊತ್ತುಂಡೆ ನಿಕಲ ಸ್ಟೂಡೆಂಟ್ಸ್ ನಕ್ಲ ಯಾನ್ಲ ಸ್ಟೂಡೆಂಟ್ ಅತೆ ಅಂಚ ಎಂಕ್ಲ ಪಾತ್ರನ ವಾಸ್ತು ವಿಷಯ ಪೂರ ತೆರಿಯೋಲಿ ಅತೆ ಅಂಚ ಎಂಕ್ ರಡ್ಡೆ ಡೌಟ್ ಉಂಡು ಐನ ಅಂಚ ಕ್ಲಿಯರ್ ಮಂತ್ ಕೊರೋಡ್ ನಿಕ್ಲ ರಡ್ಡೆ ಡೌಟ್ ಉಂಡತೆ ಸರಿ ರಡ್ಡೆ ಡೌಟ್ ಅವೆ ದಾದ ಗೊತ್ತುಂಡೆ ಇತ್ತೆ ಸುರುತ ಡೌಟ್ ದಾದ ಪಂಡ ಒರಿ ಬೈಕ್ ಸ್ಪೀಡ್ ಪೋಂದು ಉಪ್ಪಿ ಆಯ್ ಪೋದು ಮರಕ್ಕೆ ಗುದ್ದುದು ಆಯ್ನ ಮಂಡಿಡು ಫುಲ್ ನೆತ್ತರ್ ಬರೋದು ಉಪ್ಪುಡು ಆಯ್ ನಿಕಲ್ ದಾದ ಅನ್ಕೋರು ಸುರೂಕು ಕೆಪ್ತಂಡ ದೀಪೆ ದಾಯಕ್ಕೆ ಆಯ್ ಹೆಲ್ಮೆಟ್ ಮಾಡ್ರೆ ಸನ್ನೆ ಇದು ಟಿವಿಡ್ ಯಾರು ಬರ್ಬಿಡು ಹೆಲ್ಮೆಟ್ ಬಾರ್ದು ಬೋಲಿ ಬಿಡದು ಆ ಹೆಲ್ಮೆಟ್ ಬಾರ್ದು ಬರೋ ಸನ್ನೆ ಆಗಿ ಓ ಅಂಚ ಬಕಲ ಆಗ ಅರ್ಜೆಂಟ್ ಇತ್ತಂದ ಅನ್ನನ ಇಂಕು ಡಬ್ಬಂಡು ಪೊಲ್ದು ಕಡಪಡುವ ಅರ್ಜೆಂಟ್ ಇದ್ರೆ ಡಬ್ಬಂಡು ಪೊಲ್ದು ಕಡಪಡುವ ಇಜಿಂದ ಅಣ್ಣನ 4 ದಿನ ಇಂಕುಲ ICU ದೀಪ ಹೌದಾ 4 ದಿನ ದೀಪುನಿ ಅವು ಆಸ್ಪತ್ರೆದ ಬಿಲ್ಲೇ ರೋಡ್ಚಿ ಬಿಸ್ನೆಸ್ ಮೈಂಡ್ ಅದೇ ಬಿಸ್ನೆಸ್ ಮೈಂಡ್ ನನಂಚ ಡೌಟ್ ಅವು ಕ್ಲಿಯರ್ ಅಂಡ್ ಇತ್ತರ ಅಗ್ನೇದ ಡೌಟ್ ಒರಿಯಾಗಿತ್ತೆ ಹಾರ್ಟ್ ಅಟ್ಯಾಕ್ ಹಾಕೊಂಡು ನಮೆ ಗೊತ್ತಾಂಡ ಒರಿಯಾಗ ಆಟದಲ್ಲಿ ಪೆಟ್ಯಾಕ್ ಮಾಡ್ಬೇರಿಗೆ ಆಟದಲ್ಲಿ ಪೆಟ್ಯಾಕ್ ಮಾಡ್ಬೇರಿಗೆ ಅವ ಅತ್ತಿ ಬಗ ಹಾರ್ಟ್ ಅಟ್ಯಾಕ್ ಹೃದಯಾಘಾತ ಹೃದಯಾಘಾತ ಹಾಕೊಂಡು ಇತ್ತೆ ಸದ್ಯದ ಎಂಕೋ ಎಕ್ಸಾಂಪಲ್ ಆದ ಆರೆಗಿತ್ತೆ ಹಾರ್ಟ್ ಅಟ್ಯಾಕ್ ಹಾಕೊಂಡು ಒಂದು ಏರ್ಸಲ ಎಂಕಿ ಹಾರ್ಟ್ ಅಟ್ಯಾಕ್ ಎಂಕಿನ ಡಬಲ್ ನಿಕ್ಕಿ ಆತ ಆರೆಗಿತ್ತೆ ಹಾರ್ಟ್ ಅಟ್ಯಾಕ್ ಹಾಕೊಂಡು ಆರ್ ಬೂರ್ವೇರ್ ಈರು ಡಾಕ್ಟರ್ ಸರಿ ಯಾನ್ ಡಾಕ್ಟರ್ ಯಾನ್ ಬೇಗ ಕಲ್ತೆ ಸರಿ ಹಾರ್ಟ್ ಅಟ್ಯಾಕ್ ನಿನ್ನ ಹಾರ್ಟ್ ಟೇಪ್ ತೀರ್ಥ ಶಿಫ್ಟ್ ಆಯ್ತು ಮುತ್ತಮೆ ಫಸ್ಟ್ ಹಾರ್ಟ್ ಅಟ್ಯಾಕ್ ಪನೋಡಿ ನಮೆ ಅವು ಗುಜಿರಿದರಿ ದಮ್ ಮಾರೆ ಐ ನಮ್ನೆ ಮೂರ್ನೆರಡು ದುಂಬೆ ಸೈಪೆ ಅಂಕಿ ಪೋ ಅವು ದೀತಿ ನಿನ್ನ ಕರ್ಮೋಗ ಈರು ಮುಲ್ಪಡ್ದಿತ್ತೆ ಡಾಕ್ಟರ್ ಅದು ಕೊಡಂಚಿ ಯಾನ ಅಲ್ಪಡ್ದು ಕೊಡ ಬೇಗ ಬೋಲೆ ಅವಿದು ಹೋಗ್ಬಿಡು ಪಾಡಿಯ ಸೈಯಡಂಚಿ ಇಜ್ಜಿ ಮೇ ಮಂಡ್ಯದ ಗಂಡು ಬೇ ಸರಿ ಎಂತು ಬೇ ಇನ್ನು ಒಂದು ನಿಮಿಷ ನಿಕ್ ಹಾರ್ಟ್ ಅಟ್ಯಾಕ್ ಆಗ್ತೀನಿ ನಿನ್ನ ಶೇಷಶಯನದ ಟ್ಯಾಬ್ಲೆಟ್ ಪಂಪ್ ಮಲ್ಪೇರೆ ಪಂಪ್ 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 ಒಂದು ಪಂಪೋಲು ಮೂಲು ಚಿಕೋರಿ ಬಾರದ ಕೈತಲ್ಲ ಪೆಟ್ರೋಲ್ ಅಂತು ಅಡೆ ಬೋದು ಒಂಜಲ್ ಲೋಟೆ ಪೆಟ್ರೋಲ್ ಬರ್ತಿಲ್ಲ ಅಡೆ ಪಂಪ್ ಪಂಪ್ ಪಂಪಲ್ಲಿ ಬನ್ನಿ ಪಂಪ್ ಎಂಚಿದೆ ನೇತ್ರವತಿ ಸುದೇಕು ಮುಗ್ ನಾನು ಮಿತ್ತಿ ಹೇಳಿನ ಮಿತ್ತು ಮಲ್ಪಿಯ ಮಿತ್ತು ಚೂರು ಬೋರ್ಡ್ ತಿಂಚನೆ ಮನ್ಪು ಲಾಯ್ಕ ಏರು ಆಂಡತೆ ನೆಕ್ಸ್ಟ್ ಇತ್ತೆ ಪಲ್ಸ್ ತುಲೆ ಪಲ್ಸ್ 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 ತುಲೆ ಪಲ್ಸ್ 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 ಅವಸ್ಥೆ ಮಾರೆ ನಯ ಬಯಸಿಜ್ಜಿ ಮಾರೆ ಈತ ಕಾಮಿಡಿ ಕಿಲಾಡಿಗೆ ಪೋಪಿನ ಸಾವನಿನ್ನ ಖಾಲಿ ಬೂಲಿಯ ಮಾತ್ರ ಒಪ್ಪುನ್ ಮಾರೆ ಬೂಲಿ ಎಲ್ಲ ತಗಟ್ಲ ನ ಸಾ ಆ ಬಂಗಾರ ಕೊಂಚ ಅಡವು ದೀತಿನ ಚೀಟು ಉಂಡು ಅವಳು ದಾರ ಕೊರ್ಪು ಜರ ಕಿಲಾಡಿಡು ಯಾವ ಪರ್ಸದು ಏನ ಬನ್ನ ಅತ್ತಿ ಬಗ ಪಲ್ಸದು ಏನ ಬನ್ನಿ ಪಲ್ಸ್ ಪಲ್ಸ್ ಆಜ ಕೈತ ನಾಡಿ ಮಿಡಿತ ಏನ ಬನ್ನಿ ಕೈತ ನಾಡಿ ಕರೆಕ್ಟ್ ಇತ್ತೆ ಟೈಮ್ ತುಲೆ ವಾಚ್ ವಾಚ್ ತುಲೆ ವಾಚ್
ಏತಾಂಡ ಏಳ್ಕಾಲ ನಿಜವಾದ ಆಚರಣೆಗೆ ಶುರುವಾಡಿತ್ತು ಜನಬೈ ಏಳ್ಕಾಲ ಅನಿತ್ತೆ ಅಂಚತ್ತಿ ಸೆಕೆಂಡ್ಗೂ ಆದ್ನ ನಾಡಿ ಬಿಡಿತ ಏತ ಹಾಕೊಂಡುಂಡು ಆ ಏತ್ ಹಾಕೊಂದುಂಡ ಆ ಕುಂದಾಲ ಪೋಪೆಂದಿ ಹೌದಾ ಅರೇನ್ ತೂದತ್ತು ಗೋಡೆ ನಿಂಗಿನ ಜಾಸ್ತಿ ಆಗ್ತದೆ ಮಾರುವ ಆಟ ಇರ್ತಲ್ಲ ಅಕ್ಲಿ రెండు డౌట్ క్లియర్ ఆడతే ఇత్తే లాస్ట్ ಒಂಚೂಪು ದಿ ಡೌಟ್ ಒಂಚಿ ಕ್ಲಿಯರ್ ಮಂತುನ ಅಂಡು ఓ ದಾದ ಗೊತ್ತುಂಡೆ ಇಂಕಿತ್ತೆ ತೆಮ್ಮ ಐಕ ದಾದ ಅನ್ಕೊಡು ಲಪ್ಪೊಡು ದಾಗೆ ಲಪ್ಪೊಡು ತೆಮ್ಮ ಬತ್ತನ ಲಪ್ಪೊಡು ಮಾರೆ ಹೆಚ್ಚಿನ ಜಾಗೆ ಲಪ್ಪುನ ದಾರಿ ಜಾಗೆ ಲಪ್ಪುನ ಅಂದೆ ಓಕೆ ಶೀತಾಂಡ ದಾದ ಅನ್ಕೊಡು ಸೀತಾಂಡ ಸ್ವಿಮ್ ಪೋಡು ಎಂಚಿನ ನಾಗೇನೆ ಜಾಗ್ರತೆ ಸ್ವಿಮ್ ಪೆರವಂಡು ಸೀತಾಂಡ ಸ್ವಿಮ್ ಪೋಡು ಬಂಜಿ ಆಲಾಂಡ ದಾದ ಎಂಜ ಬಂಜಿ ಆಲಾಂಡ ಹುಡ್ಚೋಡು ಅವೆಲ್ಲ ಎಂಡಕ್ಕೆ ಏನು ಮಾತ ಮಾರೆ ಸೈತು ಬಯರೆ ಆಂಡ ದೇ ಬೊಕ್ಕ ದಾದ ಗೊತ್ತುನೆ ಐತೆ ಯಾನ್ ಐತೆ ಸೀಕದಾಲ ಅವು ಎಂಕ್ಲೆಗ್ ಬನ್ನಗನೆ ಅಂದಾಜೆ ಆತು ಈರು ಸೀಕದಾರನ್ ಅಂಚಪುರ ಬಂದ್ರಿಜಿ ಇಂದು ಮಂಜಾಳ ಸೀಕತದೆ ಇಂಜಿನ ಪೆಲಕಾಯಿ ತಿಂದ್ರೆ ಬಲೆ ಪೆಲಕಾಯಿ ಬೊಚ್ಚಿ ದಾದ ಗೊತ್ತುನೆ ಎಂಕಿತ್ತೆ ತೆಮ್ಮ ಐಕ ಓಟಾನಿ ಕೊರ್ಪಾರ್ ನಿಕಲ ಟಾನಿಕ್ ಟಾನಿಕ್ നമ്മുടെ ಟಾನಿಕ್ ഉണ്ടമ്മേ നമ്മുടെ എമ്മല്ല തീപ്പുന്നു നമ്മുടെ സേ പൊടിച്ചുമേ ಟಾನಿಕ್ ಎಂಚ തീരക്ക് ಟಾನಿಕ್ ಎಂಚ ಕೊರಡುಂದ ಇರಡ ಟಾನಿಕ್ ಉಂಡಾ ಟಾನಿಕ್ ಉಂಡಾ ಕೊರ್ಲೆ ದೆಪ್ಪಳೆ ಇಡೆ ಬಳೆ ಇಡೆ ಬಳೆ ಫಟ್ಪೆ ಟಾನಿಕ್ ನೀರಿತ ಜೆತ್ತೊಂದಾರ ನಿನ್ನಲಿ ಜೆತ್ತೊಂದಾರಿಂಚ ಮತ್ತೊಳ್ಳೆ ಪರ್ಪುನೆ ದುಂಬು ಏ ಪಲ ಕುರ್ಕದು ಪರೋಡು ದಾದಿ ಕುರ್ಕಾವಡ ಅವು ನರಮಾನಿನ ಕುರ್ಕಾವಡ ಅಂತ ಟಾನಿಕ್ ಕುರ್ಕಾವ ಹೋದು ನಿಕಲ ಪಾತೆ ಇರ್ತದೆ ಎಂಕ ಪಾರ್ಲೆ ಎನ್ನ ಟೈಮ್ ಪೂರ ವೇಸ್ಟ್ ಹೋದೆ ನಿಕಲ ಬೇಲೆ ತುಲೆ ಎಂಕಲ್ನ ಬೇಲೆ ಮುಲ್ಪಡ್ದೆ ಸ್ಟಾರ್ಟ್ ಮುಲ್ಪಡ್ದೇನ ದಾದ ಅಂಚಿನ ಬೇಲೆ ಆ ಬಾಟ್ಲಿನ ಬಾಟ್ಲಿ ಆ ಪೇಪರ್ ಉಂಡ ಪೇಪರ್ ಎಬೆ ಯಾನಿತ್ತೆ ಗುಜಿನಿ ಬೇಜಿನ ಬೇಡ ಪಾತೆನ್ನ ಗುಜಿರಿ ಬೆಜ್ಜಿನ ಒಂದು ಚಲ್ವಾಡ್ಪುನ ಬಚ್ಚಿ ಗೊತ್ತಾನತ ಎಂಕುಲ ಬೆಂದ ತಿನ್ಪಿ ನುಪ್ಪೆ ಈರ್ಲ ಬೆಂದ ತಿನ್ಪಿ ನುಪ್ಪೆ ಅವು ಮಾರಯ ಈ ಬೆಂದ ದಾಂಡಲ ತಿಂದು ಕಂಡ ದಾಂಡಲ ತಿನ್ನು ಅಂಡ ಬೇಲಿಡಂಜಿ ನಿಷ್ಠೆ ಪಡಾತೆ ಏಪಲ್ ಬೇಲಿಡ ಇಷ್ಟೇ ಬೋಡ ಏಪಲ್ ದೇ ನಿಕ್ಕಲ ಗುಜರಿ ಆಂಡಲ ಬೆಜ್ಜಿಲೆ ಅದನ್ನ ಪೇಪರ್ ಆಂಡಲ ಬೆಜ್ಜಿಲೆ ಆಂಡ ಇಂಕ ಒಂದು ಮಾತ್ರ ಬಾರಿ ಖುಷಿ ಆಂಡಿಯೆ ದಾದ ಗೊತ್ತುಂಡೆ ಎನ್ನ ರಿಂಗ್ಟೋನ್ ಉಂಡತೆ ಭಜನೆದ ದೇವರ್ನ ರಿಂಗ್ಟೋನ್ ಐಕ್ ಆ ಭಜನೆದ ರಿಂಗ್ಟೋನ್ ಗಾರ್ ತಾಳ ಪಾಡೊಂದುಲ್ಲಿರತ್ತೆ ಅವ್ವೆ ಮಸ್ತ್ ಖುಷಿ ಆಯಿ ನಿನ್ಗೆ ಇತ್ತೆ ಇದ್ನ ಭಜನೆದ ರಿಂಗ್ಟೋನ್ಗು ಅಯ್ಯೇ ತಾಳ ಪಾಡೊಂದುಲ್ಲ ನೀರು ಪನ್ಪಿನ ಅಂತ್ ಅವು ತಾಳ ಪಾಡ್ ನತ್ತಿ ಅಯ್ಯ ಮಧುದೀಪುನು ಬಲೆ ತಲಿಪಾಲೆ ಬಂದ ಕಾರ್ಯಕ್ರಮ ತುಯ್ಯ ಕೂಡ ತುಯ್ಯರೆಲ್ಲ ಬಲೆ ಬುಲಿಪಾಲೆ ಒಂತೆ ಪೊರ್ತುಂಡು ಹಿಡ್ದುಂಬು ಕುಡರ ಬಲೆ ತಲಿಪಾಲೆಗೆ ಮಗಳು ತಯಾರಾಗುವುದಿಲ್ಲ ಆಯ್ತಾ ಮಧ್ಯಡು ಆ ತಯಾರಿದ ಮಧ್ಯಡು ನಮ್ಮ ಮಾತೆಲ್ಲ ಕುಡರ ಪದ್ಯದ ಸೊರಕು ಕಿವಿಗೊರ್ಗ ಕೂಡ ಈ ಚಾವಡದ ಬಿಟ್ಟು ಶ್ರೀಯುತ ಅಜಿತ್ ಕುಮಾರ್ ಮೇಲಿನ ಪದರಂಗಿತ ಕಾರ್ಯಕ್ರಮ ನಡಪಡು ಮಾತೆಲ್ಲ ಅವಿನ ಆಲಾಪನೆ ಮತ್ತದ ಇಡ್ಬೇಕ ನಮ್ಮ ಮಾತ ಕೂಡ ಬಲೆ ತಲಿಪಾಲೆ ಬರೆದ ಕಾರ್ಯಕ್ರಮ ನಮ್ಮ ತಯಾರಾಕ ಶ್ರೀಯುತ ಅಜಿತ್ ಕುಮಾರ್ ಇತ್ತ ಚಾವಡದ ಬಿತ್ತು ಬರ್ತದೆ ಪದರಂಗಿತ
ಸ್ವಲ್ಪ ಬ್ರಹ್ಮಾನಂದ ಬೋಖಾರ ಆತ್ಮಾನಂದ ಸಾಕಾರ ಓಂ ಮೇಧಾಧೈರ್ಯ ಜಿಖಾರ ಆಧ್ಯಾತ್ಮದಿ ಮಧುಸಾರ ದಿನಕರ ಶುಭಕರ ಧರೆಗೆ ಬಾ ಈ ಧರಣಿಯ ದೇಗುಲ ಬೆಳಗುವ ನೀಗಿಸು ಬಾಳಿನ ಅಹಂ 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 ಮಾನಸ ಮಂದಿರ ತುಂಬ ಓಂಕಾರನಾದವೋ ಓಂ ಬ್ರಹ್ಮಾನಂದ ಓಂಕಾರ ಆತ್ಮಾನಂದ ಸಾಕಾರ ವೇದಾಂತರ್ಯ ಜಿಖಾರ ಆಧ್ಯಾತ್ಮದಿ ಮಧುಸಾರ ನಗುವ ಮನಸ್ಸೇ ಸಾಕು ನಮಗೆ ಹಗಲು ಗನಸೆ ಬೇಡ ಮನೆಯ ತುಂಬ ಪ್ರೀತಿ ಸಾಕು ಬೆಳ್ಳಿ ಚಿನ್ನ ಬೇಡ ತಂದೆ ತಾಯಿ ದೈವ ಗುರುವೆ ನಮ್ಮ ಜೀವ ಎಂಬ ದಿವ್ಯ ಮಂತ್ರ ನಮ್ಮ ಹೃದಯ ತುಂಬಿಸೋ ದಿನಕರ ಶುಭಕರ ಧರೆಗೆ ಬಾ ಈ ಧರಣಿಯ ದೇಗುಲ ಬೆಳಗುವ ಸತ್ಯ ಹೇಳೋ ಕನ್ನಡಿಯಂತೆ ಅಂತರಂಗ ಮಾಡೋ ದಯೆ ತೋರೋ ಧರಣಿಯಂತ ಮನೋಧರ್ಮ ನೀಡು ನೊಂದ ಎಲ್ಲ ಜೀವ ನನ್ನದೆಂಬ ಭಾವ ಬಾಳಿನಲ್ಲಿ ತುಂಬೋ ವಿದ್ಯೆ ವಿನಯ ಕರುಣಿಸೋ ದಿನಕರ ಶುಭಕರ ಧರೆಗೆ ಬಾ ಈ ಧರಣಿಯ ದೇಗುಲ ಬೆಳಗುವ ನೀಗಿಸು ಬಾಳಿನ ಅಹಂ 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 ಮಾನಸ ಮಂದಿರ ತುಂಬೋ ಓಂಕಾರನಾದವೋ ಓಂ ಬ್ರಹ್ಮಾನಂದ ಓಂಕಾರ ಆತ್ಮಾನಂದ ಸಾಕಾರ ಓಂ ವೇದಾಂತರ್ಯ ಜಿಖಾರ ಆಧ್ಯಾತ್ಮದಿ ಮಧುಸಾರ
ಹಲೋ ಪೊರ್ಲ ಗಂಟದ ಪದಲು ಪಂಜಿನ ಶ್ರೀಯುತ ಅಜಿತ್ ಕುಮಾರ್ ಮೇರೆಗೆ ಸುಲ್ಮೆ ಸಂದಾಯಿತ ಮತ್ತೊಂದು ಬಂದುಲೆ ತುಳುಕೂಡದ ಅಂಟಿನ ನಡಪಂಚಿನ ಈ ಒಂದು ತುಳುವೆರ್ನ ತುಳುನಾಡ ಸಂತೆಡು ಬೇತೆ ಬೇತೆ ನಮ್ಮದ ಕುಕ್ಕು ಪಿಲಕ ದೊಟ್ಟಗು ಜನಮಾನಿಲಿಗೆ ಬೋಡಾಪಿನ ಮಾತ ವಸ್ತುಗಳ ಮಾರಾಟದ ಮಳಿಗೆಲು ತಯಾರಾತ ಬಹುಶಃ ಎಲ್ಲದೇ ನಡಪಂಚನ ಈ ಒಂದು ಸಂತೆದ ಕಾರ್ಯಕ್ರಮಗಳು ನಮ್ಮ ಮಾತ ಜನಗಳನ್ನ ಐನಾತ್ತು ಜನಗಳಿಗೆ ನಮ್ಮ ಬರ ಪಡೆದು ಆ ಒಂದು ಸಂತೆಯಲ್ಲಿ ಭಾಗವಹಿಸುವ ದೊಟ್ಟಗೂ ಈ ಒಂದು ವೇದಿಕೆ ನಡಪಂಚನ ಬೇತೆ ಬೇತೆ ಕವಿಗೋಷ್ಠಿಪ್ಪು ವಿಚಾರಗೋಷ್ಠಿಪ್ಪು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇಪ್ಪು ಯಕ್ಷಗಾನ ನೃತ್ಯ ವೈಭವ ಮಾತ ಎಲ್ಲ ಕಾರ್ಯಕ್ರಮ ನಡಪುಂಡ ಮಾತೆಲ್ಲ ಎಲ್ಲೇ ದಿನಟ್ಟು ಹೆಚ್ಚಿನ ಸಂಖ್ಯೆಯನ್ನು ಬರಡು ಪಂತನ ವಿನಂತಿನ ಮತ್ತೊಂದು ಈ ಕಾರ್ಯಕ್ರಮ V4 ಮಂಗಳೂರದ ಲೈವ್ ಆದ್ರೆ ನಡತೊಂದು ಮಾತೆಲ್ಲ ಅಲ್ಪಲ ತೊಗೊಂದುಲೇರು ಅಂಡ ಮಾತೆಲ್ಲ ಈ ಎಡೆಗೆ ಬರ್ತದೆ ಈ ಒಂದು ಕಾರ್ಯಕ್ರಮ ವೀಕ್ಷಣೆ ಮಲ್ಪಡು ಮುಲ್ಪ ನಡಪನ ಬೇತೆ ಬೇತೆ ಕಾರ್ಯಕ್ರಮ ದೊಟ್ಟಗೂ ನಮ್ಮ ಈ ಒಂದು ಸಂತೆ ಕಾರ್ಯಕ್ರಮ ಪಂಚಿನ ಮಾತ ಅಂಗಡಿಯಲ್ಲಿ ಭೇಟಿ ಕೊಟ್ಟು ಅಕ್ಲೆಗಳ ಸಹಾಯ ಸಹಕಾರ ಕೊಡ್ಪಣ ದೊಟ್ಟಗೂ ಈ ಒಂದು ನಮ್ಮನ ದೇವನ ಈ ಒಂದು ಕಾರ್ಯಕ್ರಮ ತುಳುವೇಳೆನ ತುಳುನಾಡ ಸಂತೆಡು ತನಕ ಮಾತ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಭಾಗವಹಿಸೋಡ್ಪಂತ ವಿನಂತಿನ ಮತ್ತೊಂದು ಕೂಡರ ನಮ್ಮ ಎದುರಿಗೆ ಸುಧಾಕರ್ ಆಚಾರ್ಯ ಲಯನ್ ಮೇರೆ ಸುಧಾಕರ್ ಆಚಾರ್ಯ ಕೂಡ ತುಳು ಪದ ರಂಗಿತಗೂ ವೇದಿಕೆ ಬರಡು ಬಂದು ವಿನಂತಿ ಮತ್ತೊಂದಿಲ್ಲ ಐದು ಬೊಕ್ಕ ನಮ್ಮ ಮಾತ ತೂಪ ಬಲೆ ಬಲಿಪ್ರ ಹಿಡಿದು ದುಂಬು ಬಲೆ ತೆಲಿಪಲೆ ಕುಡಜಿ ಕಾರ್ಯಕ್ರಮ ಹಲೋ ನಿಂಗಿ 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 ನಿತ್ತಿ ಕತ್ತಿಯಲ್ಲೇ ನಿಂಗಿ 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 ಆಸೆ ಸಿದ್ದಿ ತಲ್ಲೆ ನಿಂಗಿ ಚಂದಾನ ಚಂದ್ರ ಭೂಮಿ ಗಲಾಂದ್ರ ಆಖ್ಯಾನ ನೋಡಲ್ಲಿ ನಿಂಗಿ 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 ನಿತ್ತಿ ಕತ್ತಿಯಲ್ಲಿ ನಿಂಗಿ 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 ಆಸಿ ಎತ್ತಿದಲ್ಲಿ ನಿಂಗಿ ಚಂದಾನ ಚಂದ್ರ ಭೂಮಿ ಗಲಾಂದ್ರ ನೋಡ್ಯಾನ ನೋಡಲ್ಲಿ ಬಾರಿ ನೋಟ ಬೀರುವಾಕಿ ನಾಚಿಕೊಂಡು ನಿಂತಿಯಾಕ ಬಾಳೆದಿಂದ ಓದುವಾಕಿ ಬಾಗಿಲಗ
ಇರಬೇಕಾ ಯಾಕ ಹಿಂಗ ಕಾಡುತ್ತೀ ನೋಯುವಂಗ ಮಾಡುತ್ತೀ ದಿಲ್ ನಂಗ ತಾಗುತ್ತೀ ಎನ್ನ ಬಲೋಡುದಿ ಲಾ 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 ನಿಂಗಿ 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 ಆಸೆ ಎದ್ದಿ ತಲ್ಲಿ ನಿಂಗಿ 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 ಆಸೆ ಎದ್ದಿ ತಲ್ಲಿ ನಿಂಗಿ ಚಂದಾನ ಚಂದ್ರ ಭೂಮಿಗಳಾಂದ್ರ ನೋಡ್ಯಾನ ನೋಡಲ್ಲಿ ಎಂಬುದು ಒಂದು ದೇವತಿ ಪ್ರೇಮಿಗಳಿಗಾಗಿ ಸವತಿ ಏನಗರತಿ ನಿನ್ನ ಸವತಿ ಬಂದರಿಗ ಏನ ಮಾಡುತ್ತಿ ಯಾಕ ಹಿಂಗ ಮಾಡುತ್ತಿ ಯಾಳಿ ಮುಖ ನೋಡುತ್ತಿ ಚಂದ್ರಮುಖಿ ಹೋಲುತ್ತಿ ಯಾವ ಸುಖ ಬೇಡುತ್ತಿ ನಿಂಗಿ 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 ನಿತ್ತಿ ಗದ್ದಿಯಲ್ಲಿ ನಿಂಗಿ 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 ಆಸಿ ಎದ್ದಿ ತಲ್ಲಿ ನಿಂಗಿ ಚಂದಾನ ಚಂದ್ರ ಭೂಮಿಯೇ ಗಲಾಂದ್ರ ಆಖ್ಯಾನ ನೋಡಲ್ಲಿ. ಥ್ಯಾಂಕ್ ಯು ಧನ್ಯವಾದಗಳು ಅವಕಾಶ ಕೊಟ್ಟದಾಗಿ. ನಾನು ಬಂದದ್ದು ಇವತ್ತಿನ ಕಾರ್ಯಕ್ರಮ ನೋಡಲಿಕ್ಕೆ ಅವಕಾಶ ಕೊಟ್ಟದ್ದು ಎಲ್ಲರಿಗೂ ವಂದನೆಗಳು ಮತ್ತೊಮ್ಮೆ. ಹಲೋ ಜೋರಾಯಿನ ಚಪ್ಪ ದೊಟ್ಟುಗು ಸುಧಾಕರ್ ಆಚಾರ್ಯಗೆ ಬಾರಿ ಒಂಜಿ ಪಲ್ಲಕದ ಪದವನ್ನ ಇರಗೆ ಸೊಲ್ಮೆ ಸಂದಾಯಿತ ಮತ್ತೊಂದು ಸುಧಾಕರ್ ಇನ್ನ ಈ ಒಂಜಿ ಕಲೆತ ಮಿತ್ತಿತ್ತನಂಚಿನ ಆ ಪ್ರೀತಿ ಆ ಒಂಜಿ ನನಾತ್ ಬೆಳಗಡೆ ಪಂಪನ ವಿಶ್ವಾಸದ ಪಾತ್ರನ ಪನೊಂದು ಈತ ನಿಖನ ಎದುರು ಶ್ರೀ ಪದ್ಮನಾಭ ಆಚಾರ್ಯ ಮೇರ ಮುತಾಲಕ್ಕೆ ನಡಪಂಚಿನ ಓಂ ಶ್ರೀ ಕಲಾವಿದರು ಬಿಸಿ ರೋಡ್ ಮುಕ್ಕಳಿದು ಕೂಡುವರ ಬಲೆ ತೆಲಿಪಾಲೆ ಐದು ಬಕ್ಕ ನಮ್ಮ ಮಾತ ತಯಾರಾಕ ಬಲೆ ಬುಲಿಪಾಲೆಗೆ ರಾಜೇಶ್ ಗಟ್ಟಿ ಮಾತಾಡ್ರಿ. ದಾದಾ ಸಮಸ್ಯೆ ದಾದಾ ಎಂಜ ಬಾಲ ಪೆನ್ನು ನಿಗಿದಿನ ದಾದೆ ಯಾವ ಬರ್ಬನ ಒಟ್ಟ ಬಾಲೆ ಪೆನ್ಸಿಲ್ ಬರೆಯಡಿ ಒಕ್ಕ ಎಂಚಿನ ಬಾಲೆನ ಸರಿಕಟ್ಟು ತೂವಡಿಯ ನಿಗುಲು ಆಸೆ ಸಂತಾನ ಜಾದಿನ ಇದು ಶುಗರ್ ಇಚ್ಚಂಡು ಬರೆ ಎಂಜ ಶುಗರ್ ಚೀಪೆಂಡು ಎಂಕಲ ಗೊತ್ತುಂಡು ಶುಗರ್ದ ಲೆವೆಲ್ ಇಚ್ಚಂಡು ಎಂಜ ಓ ಮೈ ಗಾಡ್ ಆಫ್ಟರ್ ಫುಡ್ ನಾಲ್ಕುದ ಓ ದೇವ ಇದೇ ಅಣ್ಣ ನಾನು ಏಸರ್ತಿ ಪಡ್ಡೆ ಎಕ್ಸಸೈಸ್ ಮಾಡ್ಬಿಡೋದು ಇದೆ ಓಲಾರಿ ಇದು ಇದು ಉಲಾಯಿ ಬಾಲೆ ಒಂಜರ ಕಾರ್ಡು ಅಂತಲೇ ನಿನ್ನ ಅರ್ಧ ಪೂಜಿ ಈ ಚಡ್ಡಿ ಹೊಡ್ಜ ತಿರ್ತು ಬಿಡ್ಲೆ ಕಾರು ತಿರ್ತು ಬಿಡ್ಲೆ ಮಂಡ್ಯ ಸಮಾಜ ಪುರ ಇದು ಸೊಂಟ ಬಂದಲ್ಲ ಇದಕ್ಕ ಈ ಓಡಿಲ್ಲ ತಂದು ಬೈತೀನಿ ಮಾರ ಎಂಕೆ ಅಂದಾಜ ಒಂದಿಚ್ಚಿಯ ಬಂದಾಗ ತೊಂಡೆಕಾಯಿ ತೋಟದಲ್ಲಿದೆ
ಉಂಡೆ ಉಂಡೆ ಬೆಲ್ಲ ಉಂಡಲೆ ಇದು ಸರ್ತಾ ಮಲ್ಪಿ ಕೈ ಓಡಲ್ಲ ತೊಂಬೈತೀನಿ ಓಟೆ ಮಾರ್ರೆ ಕೈ ಸರ್ತಾ ಮಲ್ಪಿ ಹಾ ಬಿಡ್ಲೆ ತಿರ್ತ ಬಿಡ್ಲೆ ಇದು ವಾನಮನೆ ಪಂದವಣಿ ಮಾರ್ರೆ ಇದು ಬಗ್ಗಲೆ ಎಂಕ ಬುಜಿ ಕೊಲ್ಪು ತಿರ್ಗಿಲೆ ಸರ್ತ ಇಂಚಬಲೆ ಹಾ ದೀಪ ಫೋನ್ ದೀಪ ಬನ್ನಿ ಮಾರ ಅಂತೆ ಸಮಾಜ ಫೋನ್ ದೀಪ ಬಣ್ಣ ಒಲ್ತು ಬರ್ತೀನಿ ಮಾರಡಿಗಳು ಡಾಕ್ಟ್ರೆ ಎಂಕುಲಿರ್ನ ಮಲ್ಲ ಅಭಿಮಾನಿಲು ಎನ್ನಣ ಎಂಕುಲು ಮೊಬೈಲ್ ಇರ್ನ ವಿಡಿಯೋ ಯೂಟ್ಯೂಬ್ ಮಾತಾ ತೂಪ ಅಂದ ಅಂಚೆ ಎಂಕ್ಲೆಗ್ಲ ಇರ್ಲೆಕನೆ ಆವಡು ಎಂಕುಲ್ಲ ಇರ್ಲೆಕನೆ ಆವಡು ಅಂಡ ದಾದ ಅನ್ಕೋಡು ಎನ್ನಲೆ ಕರೇನ ಐದು ರಟ್ಟು ಸಾದಿ ಉಂಟು ಐಟು ಸುರೂತ ಸಾದಿನ ಬಲ್ಲೆ ಸುರುತ ಸಾದಿ ಈ ಪಾರ್ಪಣ ಏನು ಬಿಡು ಓಡಿಗೆ ನನಗೆ ಇರ್ನ ಸುರೂತ ಸಾದಿಯ ಸಮಯ ದಾರೆ ಬತ್ತಿದ್ದಾರೆ ಇಲ್ಲಿ ಹೆಜ್ಜ ಕುದಾರ ಹೆಜ್ಜ ಕುದಾರ ನೀವು ಸಮಸ್ಯೆ ಕಂಡವಟ್ಟೆ ಉಂಡೆ ಸಮಸ್ಯೆ ಕಂಡವಟ್ಟೆ ಉಂಡಿ ಎಂಗ್ಲೆ ದಾದ ಸಮಸ್ಯೆ ದಾದ ಸುಗರ್ ಶುಗರ್ ದೇವ ಎನ್ನ ಕಂಡವಟ್ಟೆ ಸಮಸ್ಯೆ ಉಂಡಿ ಎಂಡ ಹೇಳಿ ಪುರಾಣಿ ದೊಡ್ಡ ಮಗಲ ಚಿಕ್ಕ ಮಗಳ ಗಲಾಟೆ ಆಯ್ತು ನೆಲಕಾಯಿ ಹಾಕದು ಓದ್ತೀರಿ ಅಂಚ ಎರಡೊಂಜಿ ಅದಲ್ಲೊಂಜಿ ಉರುಕು ಬಿನಿ ತಿಕ್ಕು ಅಂತ ಕೇಂದ್ರ ಈ ಎಂಚಿನ ಡಾಕ್ಟರ್ ಶಾಕ್ ಇದು ಯಾನ ಡಾಕ್ಟರ್ ಲೆಕ್ಕ ದೋಚ ಮಾರಣಿಕ್ಕೆ ಅತ್ಯಂತ ಭವಿಷ್ಯಕ್ಕೆ ನಾನು ಇಲ್ಲಡೆ ಭದ್ರಕ ಮಲ್ಪಾರು ಮಾರಣಿಕ್ಕೆ ಮಂಡ್ಯ ಸಮಸ್ಯೆ ಸುಮಾರು ಉಂಡಿ ಇದು ದಾದ ಕುದರ್ದಾದ ಇನ್ನು ನಿಜ ಕುದರ್ದಾದ ಜಿಪಿ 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 ಬಂಡ ಗೋಪಾಲ್ ಪೂಜಾರಿ ಗೋಪಾಲ ಪೂಜಾರಿ ಇದು ಗೋಪಾಲ ಪೂಜಾರಿ ಜಿಪಿ ಜಿಪಿ ಬಂಡ ಗೋವಿಂದ ಪೂಜಾರಿ ಇದು ಅಪ್ಪನ ಪೂಜಾರಿ ಜಿಪಿ ನೆಟ್ಲ ಜಿಪಿಯ ಬಂಡ ಗಾಯತ್ರಿ ಪೂಜಾರಿ ಇದು ಊರು ಅಲ್ ಮಾರೆ ಊರು ಜಿಪಿ ಬಂಡ ಗುರುಪ್ರಭಾದವು ಇದು ದಾದ ಸಮಸ್ಯೆ ದಾದ ಜಿಪಿ ಬಂಡ ಗ್ಯಾಸ್ ಪ್ರಾಬ್ಲಮ್ ನಾ ಬದನ್ ನೆಂಜಿನ ಜಿಪಿ ಜಿಪಿ ಬಂಡ ಗ್ಯಾಸ್ ಪೋಯರೆ ಗ್ಯಾಸ್ ಪೋಯರೆ ಎಂಡ ಮಾತ್ರ ಜಿಪಿ ಎಂಡಲೇ ಉಂಟು ಓಕೆ ಬಿಸ್ ಬಿಸ್ಕೊರು ಎಂಜ ಬಿಸ್ಕೊರಿಯಾ ಜಿಪಿ ಬಂಡ ಗೂಗಲ್ ಪೇ ಎನ್ನ ಪಿಪಿ ಅವೇನು ಮತ್ತೊಂದು ಉರುಪ್ಲೆ ಫೋನ್ ಪೇ ಮಾರೆ ಫೋನ್ ಪೇನೆ ಇನ್ನ ನಂಬರ್ ಎನ್ನೋಡು ಬೊಕ್ಕ ಪಾಡ್ವೇವೆ ಈ ಬಲ ದಾದ ಕುದರ್ ದಾದ ಪಿಕೆ ಪಿಕೆ ಪೆಟ್ಟು ಕಮ್ಮಿ ಪ್ರವೀಣ್ ಕುಮಾರ್ ಅಂಚ ಇದು ಒಪ್ಪನ ಕುದರ್ ದಾದ ಪಿಕೆ ಪಿಕೆ ಪೂವಪ್ಪ ಕುಮಾರ್ ಇದು ಅಪ್ಪನ ಕುದರ್ ಪಿಕೆ ಪಿಕೆ ಬಂಡ ಪುಷ್ಪ ಕುಮಾರಿ ಮಾರ ಇದು ಊರೋಲು ಪಿಕೆ ಪಿಕೆ ಪೂ ಪಡಿಕಲ್ ಇದು ದಾದ ಸಮಸ್ಯೆ ದಾದ ನಿನ್ನ ಪಿಕೆ ಬಂಡ ಪಡಿಕೇಡ್ ಕಲ್ಲು ಕಲ್ಲು ಬೇಲೆ ಗೊತ್ತಿದೆ ಬೇಲೆ ಬೇಲೆ ದಾದ ಪೀಕೆ ಪಿಕೆ ಬಂಡ ದಾದ ಬಜ್ರಿಗೆ ಎತ್ತು ನಾವು ಅತ್ತೆ ಉಂದೆಂಚಿನ ಪಿಕೆ ಅವು ಪಿಕೆ ಅಂಡ ಪ್ರೀಮಿಯರ್ ಕಿಂಗ್ ವಿಷಾರ್ ಹೌದೇ ಎಟ್ಟು ಅಲಂಕಾರ ಅಟ್ಟುಡು ಅಲ್ಲಿ ಕಲ್ಲು ಓ ಅವೆಂಚಿ ಅಲಂಕಾರಟ್ಟು ಇತ್ತೆ ಪಡಿಕೆದ ಕಲ್ಲು ರಟ್ಟು ನಿಂಚ ಮಂದಿ ಗೊತ್ತಾವಡ ಪಡಿಕೆ ಮೈಪುನಾಗ ಇಂದು ತಗಡ್ತಿಲ್ಲ ತಗಡ್ ಸೀಟ್ ಕಲ್ಲು ರಟ್ನಾಗ ಠಂಕ್ ಅಂತ ಸೌಂಡ್ ಆಡ ರಟ್ಟುನಿಂದ ಅರ್ಥ ಇದು ಶುಗರ್ ಉಂಟು ಓ ಶುಗರ್ ಉಂಟಾ ಶುಗರ್ ಜಿ ಕಂಡವಟ್ಟೆ ಉಂಟು ಇಲ್ಲ ಎಂಕಲ್ನ ಒಂದು BPL ಕಾರ್ಡ್ ಅತಿ ಅಂಜ ಮುರಣಿ ಆನ ಸೊಸೈಟಿ ಇಡ್ದು ಕನೆ ಇದೆ ಕಂಡವಟ್ಟೆ ಉಂಡಿ ಒಂಚೂರು ಬೋರ್ಡ ಐರಕ್ ಬೋರ್ಡ ಓ ಅವು ಶುಗರ್ ಹತ್ತು ಮಾರೆ ಶುಗರ್ ಬಂಡ ಸೀಟ್ ಚೀಪೆ ಬಾಡಿಕೆ ಮಾಡ್ಬಿಡಿ ಇದು ಚೀಪೆ ಬಾಡಿಕೆ ಉಂಟು ಎಂಚ ಗೊತ್ತಾಗ್ಬಿಡಿ ಗೊತ್ತಾಗಿ ಓ ಯಾರ ಮಾಡಿ ಆಗಿತ್ತೆ ಚೀಪೆ ಬಾಡಿಕೆ ಉಂಟು ಎಂಚ ಗೊತ್ತಾಗ್ಬಿಡಿ ಗೊತ್ತಾಗ್ಲಿ ಒಂದ್ ನಿಮಿಷ ಬತ್ತೆ ಅದು ಬೇಜಾರಂಡ ಅದು ವ್ಯಾಪಾರ ಬೇಜಾರ್ದಲ್ಲ ಆಯ ಪುರ ಲ್ಯಾಬ್ಗೂ ಪೂರ ಪೋಪುಜಿ ಪ್ರಾಕ್ಟಿಕಲ್ ಇತ್ತು ಎಂಚಿನ ಆಯನೆ ತೂಪು ನಾವು ಅಂದ ಬಲ ಬಲ ಅವು ಸಕ್ಸೆಸ್ ಹತ್ತು ಮಾರೆ ಸಕ್ಸೆಸ್ ಮಾರೆ ಎಂತ ಚೀಪೆ ಪಡಿಕೆ ಚೀಪೆ ಪಡಿಕೆ ಎಂಚ ಗೊತ್ತಾ ನಿಜ ಯಾನ್ ಪಡಿಕೆ ಮಾಯ್ತು ನಕ್ಕುತ್ತು ಅಂಚ ಹತ್ತು ಬಾರೆ ಇದು ಒಂಜಿ ಪೇಷಂಟ್ಗೆ ಚೀಪೆ ಬಾಡಿಕೆ ಬರ್ಪುಡು ಎಂಚ ಅದು ಗೊತ್ತಾಗಿಲ್ಲ ಗೊತ್ತು ಜೀರೆ ಬರೋದು ಪಡಿಕೆ ಮೈಪುನ ಜಾಗಡ್ ಪಿಜಿನ ಮೀನಿ ಬತ್ತಂಡ ಚೀಪೆ ಬಾಡಿಕೆ ಉಂಟು ಲೆಕ್ಕ ಪಡಿಕೆ ಮೈತಿನ ಜಾಗದ ಪಿಜಿನ ಬತ್ತ ನಂಗೆ ಬಂಗ ಒಂದಂಬೆ ಅವು ಚುಚ್ಚಂದೆ ಓ ಮಾರಿ ಅಂಚತ್ತು ನೆಲಕ್ಕೆ ನೆಲಕ್ಕೆ
ಅತ್ಯ ನಿನ್ನೆ ಏಪುರ್ದಿಂಚಕ್ಕೆ ಏನೋಡು ನಿತ್ಯ ಎಂಕಲ ಇಲ್ಲದ ಪೂರ ಡಬ್ಬಿಟ್ಲ ನಾನು ಕೊತ್ತಂಬರಿ ಜೀರ್ದೇರಿ ಬಂದು ಸ್ಟಿಕ್ಕರ್ ಬರೆದಿದ್ದೆ ಐಕ್ ಪಿಜಿನ್ ಬರ್ಪು ಅಣ್ಣ ಈ ಸಕ್ಕರೆ ಎಂದು ಬರೇನ ಡಬ್ಬಿಗೆ ಮಾತ್ರ ಪಿಜಿನ್ ಬರ್ಪಿ ಹೌದೇ ಐಕ್ದ ಹಾಲ ಮಂಡೆ ಚಾನ್ ಕೊಚ್ಚಿ ಇತ್ತೆ ಪ್ರತಿಯೊಂದು ಡಬ್ಬಿಗಳ ಸ್ಟಿಕ್ಕರ್ ಅಂತದ ಈ ಸಕ್ಕರದ ಸ್ಟಿಕ್ಕರ್ ದೆತ್ತದು ಐಕ್ ಕೊತ್ತಂಬರಿ ಸ್ಟಿಕ್ಕರ್ ಅಂತಲ್ಲ ಪಿಜಿನ್ ಸೀದಾ ಬರ್ಪುನ್ ಸೀದಾ ಬತ್ತಿಂಚ ಓದು ಓದಿ ಈಚೆ ಬತ್ತೆ ಓದು ಅಂದು ಕೊತ್ತಂಬರಿ ಅಂಚ ಬಂದು ಸೀದಾ ಹೋಗು ಅಜ್ಜೇರು ನೇತು ಮಲ್ಲ ಭಯಂಕರ ಎತ್ತೀರ್ ಅಜ್ಜರು ಈ ಬರ್ಪಿನ ಮಾಲಗು ಮಾತ್ರ ಪುದಾರ್ದಿತ್ತೀನಿ ಏರು ಆಯ್ನ ಅಜ್ಜರತ್ತ ಇತ್ತೆ ಈ ಓವರ್ ಟೈಮ್ ಡ್ಯೂಟಿ ಅನ್ಕೋರತ್ತ ಅಕ್ಲಿಗೆ ಮಾಲುಂಡು ಓವರ್ ಟೈಮ್ ಡ್ಯೂಟಿ ಓಟಿ ಓಟಿ ತಗ್ಲೇಗ ಇತ್ತೀರಿ ಡಾಕ್ಟರ್ ಅತ್ತ ಇರೇಗಿಲ್ಲ ಮಾಲು ಡಾಕ್ಟರ್ ಮಾಲು ಡಾಕ್ಟರ್ಸ್ ಬ್ಯಾಂಡಿ ಈ ಚೋಟ ಬರ್ತಿದ್ವಿ ಬಕ್ಕಿ ಡೈರೆಕ್ಟರ್ ನಕ್ಲಿಗಿಲ್ಲ ಮಾಲುಂಡು ಅಂದ ಅಕ್ಲಿಗೆ ಮಾಲು ಡೈರೆಕ್ಟರ್ ಸ್ಪೆಷಲ್ ಬಕ್ಕಿ ಡೈರೆಕ್ಟರ್ ಬ್ಲ್ಯಾಕ್ ಇತ್ತು ನಕ್ಲಿಗಿಲ್ಲ ಮಾಲು ಅಕ್ಲಿ ಕುಡಿದು ಮಾಲು ಕಪ್ಪಿತ್ತೆ DSP ಬ್ಲ್ಯಾಕ್ ಬಕ್ಕಿ ಆಂಟಿ ನಕ್ಲಿಗಿಲ್ಲ ಮಾಲುಂಡು ಆಂಟಿ ಕ್ಯೂಟಿ ಬಕ್ಕಿ ಆಫೀಸಿಗೆ ಬೇಲೆ ಒಬ್ಬಿ ನಕ್ಲಿಗೆಲ್ಲ ಮಾಲುಂಡು ಆಫೀಸರ್ ಚಾಯ್ಸ್ ಬೊಕ MC ನಕ್ಲಿಗೆ ಬರ ಮಾಲುಂಡು MC ಬರ ಮಲ್ಪರದೆ ಅಕ್ಲಿಗೆಲ್ಲ ಮಾಲುಂಡು ಅದನ್ನು ಮೆಕ್ಡವೆಲ್ ಅಂಚನ ಅಜ್ಜೇರು ಭಯಂಕರ ಬೊಕ ಯಾನ್ ಪುದರ್ ದೀಪ್ನೆಟು ಸರ್ ಅನ್ನನ್ ಅವ ಎಂಚ ಪಂಡನ ಈ ಪುದರ್ ದಿಯರಿಗೆ ಪುರ ಏನಲ್ಲ ತಂದು ಓಪಿರ್ ಬಾಲೆಗೆ ಪುದರ್ ದಿಯರಿಗೆ ಇಲ್ಲೇ ಜೋಕ್ಲಿಕ್ಕೆ ಬಾಲೆ ಪರಪು ನೇಟ ಕಾಪೋಡು ಬಾಲೆದ ಕೈತಲ ಒಂಜಿ ವಸ್ತು ದಿಗೋಡು ಇತ್ತೆ ಬಾಲೆದ ಕೈತಲ ಒಂಜಿ ಚಾ ಇತ್ತು ನಾಡ ಬಾಲೆದ ಕೈತಲ ಚಾ ಮೀನಿ ಮುಟ್ಟುಂದಾಂಡ ಚಂದಪ್ಪಿ ಬಾಲೆ ಮೀನಿ ಚಾ ಮುಟ್ಟುಂದಾಂಡ ಚಂದಯ್ಯೇ ಚಾ ಮುಟ್ಟಿಜಿಂದ ಚಾ ಮುಟ್ಟಿಜಿನ ದಾಲ ಹೆಜ್ಜಿ ಮಾರಿ ಅಧಿಕ ಪ್ರಸಂಗ ಮಾತೆ ರಜೆ ಆಗುತ್ತೆ ಚಾ ಮುಟ್ಟುಂದಾನ ಚಂದಯ್ಯೇ ಐದು ಬೊಕ ಗಂಗಸರದ ಕುಪ್ಪಿದ ಇನ್ನ ಒಂಜುಳೆ ಗಂಗಸರದ ಕುಪ್ಪಿ ಮೀನಿ ಮುಟ್ಟಿ ಚಿಂದಾಣ ಮುಟ್ಟು ನಾಂದನ ಗಂಗಯ್ಯೆ ಮುಟ್ಟಿ ಚಿಂದಾಣ ನಿಂಗಯ್ಯೆ ಐದು ಬೊಕ ಪೂದಿ ಓಡು ಪೂದಿ ನಾಂದಾನ ಪೂ ಮುಟ್ಟು ನಾಂದಾನ ಪೂ ಅಪ್ಪಿ ಐದ ಕೊಂಚರು ಎಣ್ಣೆ ಬಿರ್ಕೊಡು ಎಣ್ಣೆದ ಮಿತ್ತು ಬಾಳೆ ನಡ್ತೊಂದು ಕೊಂಡು ನಾಂದಾನ ಒಂಜಿ ನಡ್ತೊಂದು ಬೋದು ಜಾರ್ದ ಬೂಡು ನಾಂದಾನ ಜಾರಪ್ಪಿ ಏಲ್ಗ ಜಾರ್ದು ಬೂರ್ಜಿಂದ ನಾಂದಾನ ಜಾರಯ್ಯೆ ಬೊಕನ ಒಂಜಿ ಎಲ್ಲೆ ಬಾಲೆ ಒಂಜಿ ಅವ್ ನಾಯಕ ಸ್ಥಾನ ಇತ್ತಂದಾಂಡ ಒಂಜಿ ನಾಯಕ ಸ್ಥಾನ ಆ ಬಾಲೆದ ಎಲ್ಲಿಪ್ಪು ನಾನು ತೂನ ಗುಣಟೆ ಗೊತ್ತಾಪುಂಡು ನಾಯಕ ಸ್ಥಾನ ಇತ್ತಂದಾಂಡ ಆ ಬಾಲೆ ಕುದರ್ದಿಪ್ಪುನಂಜಿನ ವಿನಾಯಕಿ ಬಾಲೆ ಪೆನ್ನು ಮಿನಿ ಪತ್ತಂದಾಂಡ ಬರೆಯಂದಾಂಡ ರಚನ್ ಇಂಚ ಮಾತ ಉಂಡು ಗೊತ್ತಾಂಡೆ ಭಯಂಕರ ಪುದಾರ್ದಿಪ್ಪೆ ಅದು ಒಂಜಿ ನಿಂಡ ಕೇಂದ್ರ ಇತ್ತೆ ಬಾಲೆ ಆ ವಸ್ತು ನೀನು ಒಯ್ಯೆಲ್ಲ ಮುಟ್ಟಿಜಿ ಅಪ್ಪಗ ದಾದ ಪುದಾರ್ದಿಪ್ಪೆ ಇತ್ತೆ ಬಾಲೆ ಒವೇ ಒಂಜಿ ವಸ್ತು ಮುಟ್ಟನೆ ಮನಿ ಪನೆ ಕುಳ್ಳುಂದಾಂಡ ಸಾಂತಪ್ಪಿ ಭಯಂಕರ ಇಂಚ ಮುಂದೆ ಸ್ಪೆಷಲ್ ಪೂರ ಭಯಂಕರ ಉಂಟು ಓಡೆ ಮುಟ್ಟ ಇಂಜ ಮಂಡನ ಎಂಕ್ ಯಾನ್ ಭಯಂಕರ ಹುಷಾರುಲ್ಲೆ ಹುಷಾರು ಮಾತ್ರ ಹುಷಾರುಪಿನ ಎಂಕ್ ದೇವೇರ್ನ ಬಲ ಉಂಡಿ ಬೊಕ್ಕ ದೇವೇರ್ನ ಬಲ ಭಯಂಕರ ಉಂಡು ಎಂಕ್ ಅವು ಕೇಳಿ ಇಂಚ ಮಂಡನ ಯಾನ್ ವರ ಇಂಚ ರೋಡ್ ಪೋಂದುಲ್ಲೆ ರೋಡ್ ಪೋಂದು ಉಪ್ಪನ ಕುಂಜಿ ಮರ ಮಗರೊಂದಿತ್ತು ಮರ ಮಗರ ಪಿರೋಡ್ ಸ್ಟಾಪ್ ಒಂದು ಬಂಡಿ ಒಂಜಿ ವೇಳೆ ಸ್ಟಾಪ್ ಮೀನಿ ಪನ್ಪು ಜೇರು ಯಾ ಮರತಾಡಿ ಐದು ಬೊಕ್ಕ ಕೇಳಿ ಐದು ಬೊಕ್ಕ ಯಾನ್ ವರ ಗುಡ್ಡೆ ಮೀತರೊಂದುಲ್ಲೆ ಗುಡ್ಡೆ ಮೀತರೊಂದು ಉಪ್ಪನಾಗ ಆನೆ ಬತ್ತನು ಆನೆ ಇಂಚ ಸೊಂಡಿಲ್ ತೆರ್ತನು ಮುಂಜಿ ಆನೆ ಸೊಂಡಿಲ್ ತೆರ್ಪೆ ಆನೆ ಪಿರೋಡು ಸ್ಟಾಪ್ ಒಂದು ಮಂಡಿ ಇಜಿನ ಸೊಂಡಿಲ್ಲ ಅಡಿಕೆ ಆನ ಒಂಜಿ ತಿಕ್ಕುಡು ಸ್ಟಾಪ್ ಅಂತಿಜೆ ದೇವಿಯರ್ನ ಬಲ ಇಜ್ಜಾಣಿ ಯಾನ್ ಮಂಟಪಡು ಎನ್ನ ಬೊಡಿದಿಗೆ ಯಾನ್ ಕರಿಮಣಿ ಕಟ್ಟಿನಾಗ ಸ್ಟಾಪ್ ಅಂತಿನೇ ಇಜ್ಜಿ ಅಲ್ಲಿಗೆ ಕರ್ಮಾರ್ಪಿನೇ ಬೊಡಿದಿನ ನಮ್ಮ ಚಲ್ಲು ಮಲ್ಪೇರೆ ಬಲ್ಯ ಎನ್ನ ಬೊಡಿದಿ ಚಲ್ಲದು ಎನ್ನ ಬೊಡಿದಿ ನಲ್ಲು ಅವು ಪೂರ ಸೈಯಡ್ ಒಂದು ನಿಮಿಷ ಮೇರೆ ಮುರ ನೀರು ಚೀಟ್ ಬರೆದು ಗೊತ್ತಾರ ಎಂಚಿನ ಅರ್ಥ ಆಪುಜಿ ಮೆಡಿಕಲ್ ಎಡಕ್ಕೆ ಏನಂದ ಸ್ಟಾಕ್ ಬೈಜಿಂದು ಒಂದು ಎಂಜಿನ ನೀನ್ ಪೆಣ್ಣು ಬರ ರಾಬುಜಿ ಗೀಚದಿನ ಮಾರೆ ಮೆಡಿಕಲ್ ಸ್ಟಾಕ್ ಬೈಜಿ ಬಂಡೆ ಮಾರೆ ಓ ದೇವರೇ ಅತ್ಯ ಎಂಜಿನ 47 ಎಂಜಿನ ಶುಗರ್ 47 ಅಂತ ಬರೀತೀನಿ ಇರೇನಿ ಏರಿಯಾ ಡಾಕ್ಟರ್ ಏರಿಯಾ ಮಂತೀನಿ ಕರ್ಮ ಅವು ಶುಗರ್ 47 ಶೇಖರ 47 ಸರಿಯಾಡ್ ಬಾರ ಇದು ಇಬ್ರು ಪರ್ರೆ ಕಲ್ತಿನ ಹೆಜ್ಜ ಮಾರೆ ಎಂಜ ಪರ್ರೆ ಕಲ್ತಿನ ಹೆಜ್ಜ ಅಂದು ಪರ್ರೆ ಕಲ್ತಿನಿ ಗಂಗ ಸರುಡು ಸಮಸ್ಯೆ ದಾದ ಅವೇ ಎಂಕ್ಲೆಗೆ ಪರ್ಪುನ ಬುಡೋಡಿ ಪರ್ಪಿನ ಬುಡೋಡು ಪರ್ಪುನ ಬುಡ್ರೆ ನಿಗಲ್ ಬರ್ತೀನಿ
ಇತ್ತೆ ಪರ್ಪಿನ ಬುಡ್ರೆಗ್ಲ ಮಾಲುಂಡ ಮಾರೆ ಪರ್ಪಿನ ಬುಡ್ರೆ ಮಾಲುಂಡು ಅಬೋ ಇತ್ತೆ ನಿಗು ಪರ್ರೆ ಎಂಚ ಕಲ್ತೀನಿ ಎಂಚ ಪರ್ರೆ ಎಂಚ ಕಲ್ತೀನಿ ಅವು ಸಿಂಪಲ್ ಆತ ನಾ ಬೇಕಾರ್ ಅತ್ತೆ ಇತ್ತೆ ಪರ್ಪಿನ ಬುಡ್ರೆಂದು ಬರ್ತಿರತ್ತ ಎಂಚ ನೀವು ಶುರು ಮಾಡ್ತೀರಿ ಎಂಚ ಪರ್ಪಿನ ಕಾರಣದ ಅವೊಂಜಿ ಬಾರಿ ಮಲ್ಲ ಸ್ಟೋರ್ ಇಂಡಿಯಾ ಡಾಕ್ಟ್ರೆ ಎಲ್ಲೇ ಬಂತು ಬನ್ ನೆಕ್ಸ್ಟ್ ಬುಲಿಪಾಲೆ ಯಾನೊಂಜಿ ಪೊಂಡನ ಲವ್ ಮಲ್ತೆ ಮಾತಿರ್ಲ ಪೊಂಡನೆ ಲವ್ ಮಲ್ಪುನಿ ಆನನಿ ಏರ ಲವ್ ಮಲ್ಪು ಅದಕ್ಕೆ ಬೇತೇನೆ ಪನ್ಪೇರು ನನ್ನ ಅಡುಟು ಮತ್ತೆ ಜಾಗ್ರತೆ ಪೊಣ್ಣನ ಲವ್ ಮಾಡ್ಕೊಂಡಾಗ ಯಾನಲ್ಲಿ ಬಾರಿ ಪೊರ್ಲುಡುತ್ತು ಒಂದೇ ನಿಮಿಷ ಯಾನಲ್ಲಿ ತಿರ್ಗವ್ ನಡೆ ಮಾತ ತಿರ್ಗಯೇ ಓಡೆ ಮುರ ಸಿಟಿ ಸೆಂಟರ್ ಶಾಪಿಂಗ್ ಮಾಲ್ ತೂಪವ್ ನಿನ್ ಮಾತ ತೂಪಯೇ ಎಂಚಿನೇನು ಪಿಕ್ಚರ್ ಟಾಕೀಸ್ ಆಲು ಕುದುರೆ ಅಪಗ ಈ ಲವ್ ಮಂದಿನಿ ಕುದುರೇನು ಸ್ಟೋರಿ ಕೇಳಿ ಓಕೆ என்னோட பணந்தே துர்க்க போயாலு போடஞ்சி ಅಂಚಯಾನು ಪರಿಯರ ಕಲ್ತೆ ಎನ್ನ ಸ್ಟೋರಿ ಅಂಚ ಈ ಒಂಜಿ ಪೊಣ್ಣ ಲವ್ ಮಂತ ತಿರ್ಕೊಂಡೆ ಪೂರ ತಿರ್ಗ ತೊಯ್ಪೊಂಡೇನು ಪೂರ ತೊಯ್ಪ ಆದಿತ್ಯ ಕುಡೋರೇನು ಬೇರೆ ಬೋತ ಅಂದು ಅವು ಈ ಪೊಣ್ಣು ನೆನು ಈ ಗಂಗಸರ ಈ ಲವ್ ಮಂತನ ಪೊಣ್ಣು ನಿಮ್ಮನೆ ತಿರ್ಗದ ಇತ್ತೆ ನೀರನ್ನು ಗುರ್ತು ಬೇತಾನೆ ಲವ್ ಮಂತದಲ್ಲ ನಿನ್ನೆಲ್ಲ ಬಿದ್ದು ನಿನ್ನ ಪಾಗಿನ ಸಂದ ನಿನ್ನ ಪೊಣ್ಣು ಗಂಗಸರ ಓ ಕುದುರೆ ಎಂಕು ಮೋಸ ಮಾಡ್ತದೆ ನನ್ನೊಟ್ಟಿಗೆ ಜಾಲಿ ಆದುಲ್ಲನ ನಿನ್ನ ನಾನು ಏತು ಪೊರ್ಲುಡುತ್ತುಯೇ ನಿಕ್ಕೇನು ದಾದ ಮಾತು ಎತ್ತುಕೊರಿಯದೆ ವಡೆ ಅಂಬಡೆ ತುಕುಡಿ ಮಿಕ್ಸರ್ ಖಾರ ಕಟ್ಟಿ ಎಳ್ಳುಂಡೆ ಚಿಪ್ಸ್ ರಸ್ಕ್ ಬಟರ್ ಬೊಟ್ಟು ಸ್ಟಿಕ್ಕರ್ ಗೆಂಡತಟ್ಟೆ ಗೋಟ್ಪಾಲ್ ಐಸ್ ಕ್ಯಾಂಡಿ ದುಡ್ಡು ಕ್ಯಾಂಡಿ ಖಾರ ಕಡ್ಡಿ ಚಕ್ಕುಲಿ ಆಂಡಯ್ಯ ನಡಪ್ಪ ನಂದು ಇದುರ್ಕ ಪೋಯತ್ತ ನಿನ್ನ ನೆತ್ತೆರಣಿಯಾನು ಪಚ್ಚಿ ಧರ್ಮಗು ರಟ್ಟಿ ಬೆಕ್ಕು ಖಾಲಿ ಮಾರ ಅಂತ ಕ್ವಾರ್ಟರ್ ಬಾರಿ ಆಸೆ ಕೋಪ ಒಂಜಾರೆ ಕ್ವಾರ್ಟರ್ ಆಡ ಈ ಬಲೆ ಈ ಎಂಜ ಬರ್ರೆ ಕಲ್ತೀರಿ ಎನ್ನ ಭಯಂಕರ ಸಮಸ್ಯೆ ಎನ್ನ ದೊಡ್ಡಮ್ಮನ ಚಿಕ್ಕಮ್ಮನ ಭಯಂಕರ ಸಮಸ್ಯೆ ದಾದ ಗೊತ್ತಿಲ್ಲ ದೊಡ್ಡಮ್ಮಗ ಚಿಕ್ಕಮ್ಮನ ಜಾಗೆ ಬೋಡು ಚಿಕ್ಕಮ್ಮಗ ದೊಡ್ಡಮ್ಮನ ಜಾಗೆ ಬೋಡು ನಡುಟು ಒಂಜಿ ತೋಡು ಒಂಜಿ ನಿಮಿಷ ಮಾತಿ ಅಂದೆ ನೀನು ಪೂರ ಮಾಹಿತಿ ಚಿಕ್ಕಮ್ಮಗ ದೊಡ್ಡಮ್ಮನ ಜಾಗ ಬೋಡುದು ದೊಡ್ಡಮ್ಮಗ ಚಿಕ್ಕಮ್ಮನ ಜಾಗ ಬೋಡು ನಡುಟು ಒಂಜಿ ತೋಡು ದೊಡ್ಡಮ್ಮನ ಜಾಗ ಹಂಚಿ ಚಿಕ್ಕಮ್ಮನ ಜಾಗ ಇಂಚಿ ನಡು ಉಂತೋಡು ಇದೆ ಅಂತೀನಿ ಆರುಂಟೆ ರಂಡಿ ಅವು ಹತ್ತು ಮಾರ ಉಂತೋಡು ಒಂದು ದೊಡ್ಡಮ್ಮನ ಜಾಗ ಹಂಚಿ ಚಿಕ್ಕಮ್ಮನ ಜಾಗ ಇಂಚಿ ನಡು ತೋಡು ಈ ತೋಡು ನಿಕ್ಕ ಬೋಡೆ ಈ ಕುರ್ತೆ ಗಲೇಜಿದಂಜಿ ತೋಡು ಬೋಡೆ ಕೆಟ್ಟು ಪೆತ್ತ ಕೈ ಕಜ್ಜಲು ದೀಪುಡು ನಂಬರ್ ರೆಡ್ ಮತ್ತೊಂದು ಪುಯ್ರು ಕುಂಟೋದೊಂದು ಪುಡು ಈ ಗಲೇಜಿ ತೋಡು ನಿಕ್ಕ ಬೋಡ ಬೇಸ್ತು ಇನ್ನ ಈ ತೋಡು ಅಬ್ಬ ದೇವರೇ ಸಾರ್ಥಕ ಅತ್ಯ ವಾಸದ ಅಂತ ನಕ್ಲೆ ಎಂಕ್ಲ ಇಂಜೆ ಗೊತ್ತುಂಡಿ ಪರ್ಪುನ ಬೊಡ್ರೆಗೆ ಬೈದಿನ ಅತ್ತೆ ಎಂಕಲ್ನ ಊರುಡು ಪಂಚಾಯತಿದ ಓಟು ಅಲ್ಪ ಬಾರ್ ಪೂರ ಬಂದು ಮುರಣ್ಣಿ ಪರ್ಪುನ ಉಡುಪೈರಿಗೆ ಯಾದವೆಲ್ಲ ರಾಗವೆಲ್ಲ ಇದೆ ಬತ್ತಿತ್ತರಿಗೆ ಅಕ್ಲೆ ಪರ್ಪುನ ಉಡುಪೈರಿಗೆ ಅಂಚೆನೆ ಮಾಲ್ ಕೊಟ್ಟಿತ್ತರಿಗೆ ಎಂಕಲ್ದ ಪಂಡಿ ಅಂಚೆ ನಾಟಕ ಅಂತಂದು ಬೈದಿನಿ ಮಾಲುಂಡಂಬೆ ಬಯ್ಯ ಮಾಲಿಗೆ ದಾಲ ಮಂಡ್ಯ ಚಂಪನ ಕೊಡ್ಚಿ ಉಂಡ ನಮಗೆ ರಾತ್ರಿ ಅಂಗತ್ನಿಗೆ ರೆಡಿ ಮಂತಿದ್ದೆ ನಿಂದೊಂದು ಭಾರಿ ಖುಷಿ ಆಗಿ ನಿಂದೊಂದು ಖುಷಿ ಆಗಿ ಐ ಫುಲ್ಲು ಬರ್ತಿ ಒಂಜರ ಗೌಡ್ರಿ ಮಾಡ್ತಿ ಅಲ್ಲ ಈ ಬರ್ತಿ ನೈಟ್ ಅದ ನಿನ್ನ ಹಗ್ಗು ಮಲ್ಪೊಡಿಯ ಹಗ್ಗು ಮಲ್ಪೊಡಿ ಬಲಿ ಎಂಕ್ಲೆಗ ಹಿಡಿದು ಮಲ್ಲ ಖುಷಿ ಆಗ್ತದೆ పోయి మాలిండ కొడితే జాగ్రత్త ಅವಳು ಆಫ್ ಉಂಡು ನಮ್ಮೂನು ಎಂಕು ಮಾಡ್ಜ
ಪಂಪುನ ಕಾರ್ಯಕ್ರಮ ಮತ್ತು ನಾನು ಒಂಜಿ ಎಗ್ಗೆ ಬಲೆ ಬಲಿಪಾಲೆ ಕಾರ್ಯಕ್ರಮ ನನ್ನ ಒಂತೆ ಪುರ್ತನೆ ಒಂದೇ ವೇದಿಕೆ ನಡಪರಂಡು ಆಯ್ತು ಮಧ್ಯಡು ಕುಡಂಜಿ ಪದರಂಗಿತ ಶ್ರೀಯುತ ಅಜಿತ್ ಕುಮಾರ್ ಮೇರೆಡ್ದು ಮಾತೆಲ್ಲ ಬೈದಂಚ ಮಾತ ಕಲಾಭಿಮಾನಿ ಬಂದರು ಈ ಒಂದು ಕಾರ್ಯಕ್ರಮವನ್ನು ವೀಕ್ಷಣೆ ಮಾಡಿಕೊಡು ಅಂಚನೆ ಎಲ್ಲೇ ಒಂದು 10 ಜನ ನಮ್ಮ ಈ ಒಂದು ಕೂಟೋಡು ಈ ಒಂದು ಕಜ್ಜೋಡು ಭಾಗವಹಿಸರ ತಮ್ಮ ಮಾತೆಲ್ಲ ಪ್ರೇರೇಪಣೆ ಕೊಡು ಈ ಒಂದು ತುಳುವೇರಿನ ತುಳುನಾಡ ಸಂತೆ ಪಂಪ ಈ ಒಂದು ಕಾರ್ಯಕ್ರಮ ಯಶಸ್ವಿ ಪರ ಈಗ ಮಾತಿನ ಸಹಕಾರ ಕೊಡು ಪಂಪನ ವಿನಂತಿ ದೊಡ್ಡಗೂ ಇತ್ತೆ ಶ್ರೀಯುತ ಅಜಿತ್ ಕುಮಾರ್ ಮೇರೆಗೆ ಚಾವಡಿನ ಪದರಂಗಿತ ಮುಡಿದುಕೊಳ್ಳಲ್ಲ. ಬದಲ ಈ ಒಂದು ನಮ್ಮ ಕೂಟೋಡು ಒಂದು ನಿಮಿಷ ವಕೀಲರ ಜನ ಉಮೇಶ್ ಕುಮಾರ್ ವೈ ಆರ್ಲ ಪಾಲ್ಪಡೆಂದು ಈ ಒಂದು ಕಾರ್ಯಕ್ರಮಕ್ಕೆ ಒಂದು 10 ಸಹಕಾರ ಕೊಡ್ದು ಈ ಒಂದು ಕೂಟದ ಮೆರಗಿನ ಹೆಚ್ಚು ಸಾರ ಆರ್ಲ ಸಹಕಾರ ದಯದಿದ್ದು ಉಮೇಶ್ ಕುಮಾರ್ ವೈ ಮೇರೆ ಮಿತ್ತ ಚಾವಡಿಗೆ ಬರಡು ಶ್ರೀಯುತ ಉಮೇಶ್ ಕುಮಾರ್ ರೈ ಮೇರೆಗೆ ನಮ್ಮನ ಗುರಿಕಾರ ಹೆಂಚಿನ ಸುದರ್ಶನ್ ಜೈನ್ ಮೇರೆ ಬತ್ತದ ಅರಗೆ ಗೌರವನ ಕೊಡು ಪನ್ಪುನ ವಿನಂತಿನ ಮಲ್ತೊಂದಲ್ಲ ಅಂಚನೆ ರವೀಂದ್ರ ಕುಕ್ಕಾಜೆ ಮೇಲ ಚಾವಡಿಗೆ ಮಿತ್ತ ಬತ್ತದ ಅರಣ ಈ ಒಂದು ಪುರ್ತರು ಅರಣ ವೇದಿಕೆ ಗೌರವಿಸುವ ಪನ್ಪುನ ವಿನಂತಿ ಮಲ್ತೊಂದಲ್ಲ ಶ್ರೀಯುತ ಉಮೇಶ್ ಕುಮಾರ್ ವೈ ಮೇರೆ ರಾಜ್ಯ ಸಂಘಟನಾ ಕಾರ್ಯದರ್ಶಿ ಜನತಾದಳ ಪಕ್ಷ ಈ ಒಂದು ಕೂಟದ ಮಟ್ಟಿಗೆ ಪಾಲ್ಪಡೆಂದು ಅವರಿಗೆ ನಮ್ಮನ ಈ ಕೂಟದ ಮರ್ಯಾದೆ ಪ್ರಕಾರ ಅರಣ ಗೌರವಿಸುವುದಿಲ್ಲ ಸೊಲ್ಮೆ ಶ್ರೀಯುತ ಉಮೇಶ್ ಕುಮಾರ್ ರೈ ವಕೀಲರು ಈ ಭಾಗದ ಪ್ರಸಿದ್ಧ ವಕೀಲರು ಅಂಚನೆ ಜನತಾ ದಳದ ರಾಜ್ಯ ಸಂಘಟನಾ ಕಾರ್ಯದರ್ಶಿ ಅವರೊಟ್ಟಿಗೂ ರವೀಂದ್ರ ಕುಕ್ಕಾಜಲ ನಮ್ಮ ಪದಾಧಿಕಾರಿ ರವೀಂದ್ರ ಕುಕ್ಕಾಜಲರು ಸನ್ಮಾನ ಗೌರವ ಕೊನೆಂಚಿನ ಶ್ರೀಯುತ ಸುದರ್ಶನ್ ಜೈನ್ ಪಕ್ಕ ರವೀಂದ್ರ ಕುಕ್ಕಾಜೆ ಅಂಜನೆ ಉಮೇಶ್ ಕೆ ಮೇರೆಗೆ ಸೊಲ್ಮೆ ಸಂದಾಯಿತ ಮತ್ತದು ಇತ ಪದರಂಗಿತಗೂ ನಮ್ಮ ತಯಾರ ಒಂದಲ್ಲ ಶ್ರೀಯುತ ಅಜಿತ್ ಕುಮಾರ್ ಮೇರೆದು ಪದರಂಗಿತ नीले गगन के तले धरती का प्यार ढले हे नीले गगन के तले धरती का प्यार ढले ऐसे ही जग में आती है सुबह ऐसे ही शाम ढले हे नीले गगन के तले धरती का प्यार ढले शबनम की मोटी फूलों पे बिखरे दोनों के हाथ पले नीले गगन के तले
धरती का प्यार फले। बलकती बेले मस्ती में केले पेड़ों से मिल के गले, नीले गगन के तले धरती का प्यार फले। नदिया का पानी दरिया से मिलके सागर की ओर चले, नीले गगन के तले धरती का प्यार फले। ऐसे ही जग में आती है सुबह, ऐसे ही शाम ढले। नीले गगन के तले धरती का प्यार फले। नीले गगन के तले धरती का प्यार फले। ऐसे ही जग में आती है सुबह, ऐसे ही शाम ढले। नीले गगन के तले धरती का प्यार फले। ला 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 ला। थैंक यू।
ದಾದ ಒಕ ಅಂಚ ಏನ ಜಾಲಡುಲ್ಲ ಎಂಕಲ ಜಾಲಡು ಇಜ್ಜ ಬೇತೆಕಲ ಜಾಗಡುಲ್ಲ ನಮ್ಮ ಮಾರೈದೆ ನೆಟ್ವರ್ಕ್ ಸಿಕ್ಕೊಂದಿಜ್ಜಿ ಮಾರೈದೆ ನೆಟ್ವರ್ಕ್ ತಿಕ್ಕಿಜಿಂಡ ಕಟ್ಟು ಮಂತು ಕೂಡ ಟ್ರೈ ಮಾಡ್ಲಿ ನಿನ್ನ ಟ್ರೈ ಅಂತ ಟ್ರೈ ಏ ಸಾರಿ ಮಾಡ್ತಂಡ ನಿಕ್ಕೊಂಜಿ ಪೆದ್ದ ರಾಜ್ಯ ತಿನ್ನಟ ದಾದ ಪಾತೆರೆಲ್ಲ ಗೊತ್ತುಜಿ ಕಡೆಗೆ ಬರ್ಪುನಿ ಅವೇ ವಿಷಯ ನೀರು ದೊಡ್ಡ ಗಿಚ್ಚಾಲೆ ಅತ್ತನ ಕಂಡ ಪುಡನ್ನಟ ಪಾತೆರಲ್ಲ ಎಂಕದ ಅಲ್ಲ ಎಲ್ಲ ತಾಟಿ ಬೆತ್ತ ಹಲೋ ಹಲೋ ಹಾಂ ಅಂದ ಶಿವಪ್ಪ ಹೋದ ನಂದನ್ ಮೇಸ್ತ್ರಿ ಶಿವಪ್ಪೆ ಕಾಂಟ್ರಾಕ್ಟರ್ ಶಿವಪ್ಪೆ ಬರ್ತಾರೆ ನಂದನ್ ಅಂದನ್ ಓ ನೋ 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 ಇಂಪಾಸಿಬಲ್ ಇನ್ನು ಬರಿಯರ ಆಪಿ ನೆಜ್ಜಿ ಖಂಡಿತವಲ್ಲ ಎಲ್ಲ ಬಿಟ್ಟಿಕ್ಕು ಎಲ್ಲ ದಾಯ ಪಂಡ ಇನ್ನೊಂದು ಭಾರಿ ಇಂಪಾರ್ಟೆಂಟ್ ವಿಷಯಕ್ಕೆ ನಮ್ಮ ಕೃಷ್ಣಪ್ಪನ ನಡುವೆ ಇದೆ ಗೊತ್ತಾಯ್ತಾ ಆಯ್ ಬೇಲೆತೆ ಕೂಲಿ ಬೇಲೆತೆ ಅಂದ ಗೋದಲ್ಲಿ ಕೃಷ್ಣಪ್ಪ ಅಂದ ಅದು ಬೈದಾವು ತೂಕದು ಗೆಲ್ಲದಕ್ಕೆ ಎಲ್ಲ ಬಿತ್ತಿಕ್ಕೆ ಅಂದ ಎಲ್ಲದಕ್ಕೆ ಅವು ದೀಪ ಬಾಯ್ ಮತ್ತಿನ ಬೇಲ ನಂಗೆ ಬೊಯ್ ಮಾರ ಬೊಯ್ ಬೊಯ್ ಓ ದೇವರನ್ನ ಯಾರು ಈ ಬೋಂದ ಗಡಿಬಿಡಿ ಮಾರ ಅವಿನ ಮಾಡ್ಕೊಂಡು ಅಂತ ಮಾರೈತಿ ಅಂತ್ಯ ಯಾಕಂತ ಗೊಪ್ಪೈತಿ ಒಂದು ನಮ್ಮ ಆಯ್ದಲ್ಲ ಆಯ್ನ ಜಾಲ ಬಂದ್ರೆ ಆಯ್ದಲ್ಲ ಅಂತ ಮಾರೈತಿ ಅವಳು ಅಂಜಂದ ಕೃಷ್ಣಪ್ಪ ಓ ಕೃಷ್ಣ ಒಲ್ಲ ಮಾರಾಯಿ ಮತ್ತೆ ಬರ್ತಿದೆ ನಿಗುಲೆ ಕಾರ್ ಬರ್ತದೆ ಅಮ್ಮ ಬಲೆ ಕಾರ್ ಬರ್ತದೆ ಇದಿತ್ತು ಮಲೆ ಅಲ್ಲ ಬಲೆ ಬಲೆ ಕುಲ್ಲಿ ಮಲೆ ಕುಲ್ಲು ರಾತ ಪುರುಷದ ಜಗ್ಲಿ ಕುಲ್ಲು ಲೆಕ್ಕ ಮೈನಿ ಬೈದು ನಡ್ತೆ ನನ್ನವರು ಬರ್ಪ ಒಂದು ಅರ್ಜೆಂಟ್ ಇಡಲ್ಲ ಅಂಡ ಅವ್ನಿಗೆ ವಿಷಯ ಪಾತ್ರಕ್ಕೆ ಬರ್ತೀನಿಂದ ಅಷ್ಟಲ್ಲ ಕೃಷ್ಣಪ್ಪ ನಾನು ಬರ್ತ ಸರಿ ಕೇಳೋಡಿ ಹೌದೇ ದಯ ಬಂದ ಈ ಏತೋಷಂ ಏನು ಓದಿಲ್ಲ ಈ ಎನ್ನಡೆ ಮೇಲೆ ಬರೋದಿಲ್ಲ ಮಾತು ಬಂದಿಲ್ಲ ಅನ್ನದೆ ಹಣ ಸುಳ್ಳಾಗ ಈ ಈತೊಂದು ಬಂಗದ ಬಳಪತ್ತ ಒಂದು ಬದುಕೊಂದಿಲ್ಲ ನಿಕ್ಕೊಂದು ಸಹಾಯ ಮಾಡ್ಕೊಳ್ಳು ನಂಗೆ ಗರ್ತ ಪತ್ರ ಉಂಟು ನನಗೆ ಏನ ಆ ದೇವರಿಗೆ ಈನೇಟ ಕೊರನೆ ಗೊತ್ತ ಮಾರದು ತೂಲಾಗೆ ಇನ್ನು ಮಾತಾಡ ತೈಕಲ ಯೋಗ ಬೋಡು ಊಟದ ಪೂರ ನಿನ್ನ ಮಿತ್ತಿದ್ದ ಅನುಕಂಪ ಆ ದಯ ದಾಕ್ಷಿಣ್ಯ ತೂದು ಇನ್ನು ಆ ದೇವರೆಲ್ಲ ಕಣ್ಣು ಬರಪ್ಪ ಇದೆ ಅಂಚ ನಿಕ್ಕೊಂದು ಸಾಕಾರ ಮಾಡ್ಕೊಡು ನೀನು ಗರ್ತ ಪತ್ರ ಒಂದು ಆಸಿಡ ಬೈದೆ ಅಂದ್ಯ ಸಾವಿತ್ರಿ ಕಾಸು ಕೊಡು ನೆಟ್ಟಂಜಿ ಕೃಷ್ಣಪ್ಪ ನೆಟ್ಟಂಜಿ 5 ಲಕ್ಷ ರೂಪಾಯಿ ಉಂಟು ಅವು ನೆಕ್ಕೆ ಅಂದ ಒಂದು ಕಂಡೀಷನ್ ಇನ್ನ ಮಗಲ ಅಭಿಪ್ರಾಯ ಉಳ್ಳಲ್ಲತ್ತ ಅಲ್ಲಿ ನೆಂಗ್ಲೆ ದತ್ತ ಕೊರಡಿ ದಾದ ಪಾತಿರೊಂದಿಲ್ಲ ಅಂದು ಕೃಷ್ಣಪ್ಪ ತುಲಾ ಸಾವಿತ್ರಿ ದಾನಮ್ಮ ದೇವರು ನಿಕ್ಲೆಗ್ ಜೋಕ್ಲೇನ್ ಕೊಡ್ತೀರು ಅಂಡ ಆ ಜೋಕ್ಲೇನ್ ಸಾಕುನಾತ್ ಶಕ್ತಿ ನಿಕ್ಲೆ ಕೊಡ್ತುಜೇರು ಅಂಡ ದೇವರು ಎಂಕ್ಲೆ ಪೂರ ಕೊಡ್ತೀರು ದಿನಕ್ಕೆ ಒಂಜೆರೆ ಸಾಲ ಜನಕ್ಕೆ ನುಪ್ಪು ಕಾಡ್ನಾತ್ ಶಕ್ತಿ ಕೊಡ್ತೀರು ಅಂಡ ಜೋಕ್ಲೇನ್ ಕೊಡ್ತುಜೇರು ಸುಮತಿ ಈ ದಾನ ಕಂಡಿಗೆ ಮನ್ಪುಡ್ಸಿ ನಿನ್ನ ಮಾಲಿ ನಾನು ಬರ್ಲುಡೆ ತುಪ್ಪಿ ಸಾವಿತ್ರಿ ಸುಮತಿ ಆರ್ಕೊಂಡು ನಾ ಕಾಸನ್ನು ಎತ್ತುಂಡು ಪ್ಲೀಸ್ ಎಂಕ ಬಾಲಿಂದ ಹತ್ತುಕೊರು ಪಂಡ ಅಪ್ಪೆ ಮಗಲನ ಪ್ರೀತಿಗೆ ಬೆಲೆ ಕಟ್ಟೊಂದುಲ್ಲಾರ ದಾಯ ಅಂತ ಮನ್ಪೈ ಸುಮತಿ ಅಂತಂದ್ರೆ ಅಪ್ಪ ತೆನ್ನದ ಬಲ್ಲಿಗಳು ಇಂದ ತೂಲ ಸುಮತಿ ನಿನ್ನ ಬಾಲೆ ಮಲ್ಲ ಇಲ್ಲದ ಬಾಗಿಲ ಜೋಕು ಲೆಕ್ಕ ಬಂಜಾರ ಎಡೆಡ್ಡೆ ಒಲಸು ತಿನ್ನಸ್ಪುರ ತಿಂತಿನ ಪರಿಚಯ ಅವತ್ತೊಂದು ಎಡೆಡ್ಡೆ ಆ ಕಾಸ್ಟ್ಲಿದ ಆ ಡ್ರೆಸ್ಲೇನು ಪಾರ್ದು ಬಾಗಿಲ ಜೋಕು ಲೆಕ್ಕ ತಿರುಗಿನ ಪರಿಚಯ ಅವು ಮಾತ ಬಿಡು ಆ ಸಿಟಿ ತಿನ್ನ ಮಲ್ಲ ಮಲ್ಲ ಯೂನಿವರ್ಸಿಟಿ ಕಾಲೇಜ್ ಕಲ್ತದ ಒಂಜಿ ಡಾಕ್ಟರ್ ಒಂಜಿ ಇಂಜಿನಿಯರ್ ಒಂದು ಆಗ್ಬೋಡು ಅಂತ ಕೊಂಚ ಆಸೆ ಇರ್ತೆಯ ಸುಮತಿ ಯಾರು ಬಂತಿನ ಕೇಳಲ್ಲ ಈ ಕನೊಟ್ಲೈನ ತುಪ್ಪ ಅಂಚಿನ ಬದುಕನ್ನು ನಿನ್ನ ಮಗಳಿಗೆ ಹೆಂಗು ಕೊಲ್ಪ ಯಾನು ಈರ್ನ ಪಾತ್ರಕ್ಕೂ ಒತ್ತೊಂಜಿ ತನಿಕುಲೆ ಒತ್ತೊಂಜಿ ಕೃಷ್ಣಪ್ಪ ಹಾಲು ಒತ್ತುಂಜಲ್ ಅವನ ಅಪ್ಪನ ಮನಸ್ಸು ಅವ ಅಪ್ಪನ ಕರ್ಲು ಅಣ್ಣ ನಿಗ ಈಯಲ್ಲೊಂದು ಅರ್ಥ ಮಾಡ್ತವನಿಗೆ ದಾಯ ಬಂಡ ಇದು ನಿಕ್ಲ ರಾಜ್ಯದ ಖಂಡನೆ ಬಿಡಿದ ವಿಷಯ ಹತ್ತುಂದು ನಿಕ್ಲ ಇಡೀ ಕುಟುಂಬದ ಪ್ರಶ್ನೆ ಅದು ಆ ನಿಕ್ಲ ಬಾಲದ ಭವಿಷ್ಯದ ಪ್ರಶ್ನೆ ನನಗುಲೆ ನಿಗುಲು ಕುಲ್ಲೆಂ ಅಮ್ಮ ಕುಲ್ಲಿ ಅಳ್ಳ ಯಾನು ಬಾತಿರುವೆ ಎನ್ನ ಬಡಿದ್ರೆ ಯಾನು ಬಾತಿರುವೆ
ಸುಮತಿ ಒಂದೇ ಆಲೋಚನೆ ಮಲ್ಪು ಸುಮತಿ ನಮ್ಮ ಈ ಪುನಃ ಈ ದರಿದ್ರ ಪರಿಸ್ಥಿತಿ ಆ ಬಾಲಿನ ತಾಯಿ ಬಲಿ ಕೊರ್ಪುನಿ ಸುಮತಿ ಇತ್ತೇನೆ ನಮ್ಮ ಮಂಜಿಗೆ ಗಂಜಿ ಇಚ್ಚಂತೆ ರಟ್ಟು ದಿನ ಕರೆಂಟ್ ಆ ಬಾಳದ ಅವಸ್ಥೆನಿ ಎನ್ನದನ ಪ್ರಿಯನ ಅವಸ್ಥೆನಿ ನನ್ನ ರಟ್ಟು ದಿನ ಕರೆನಿಂದ ಬಾಳದ ಗತಿ ಅದೋ ಗತಿಯ ಸತ್ಯ ಪನ್ಪೇನೆ ಸುಮತಿ ನಮ್ಮ ಬಾಲೆ ದೂರೊಡು ಇತ್ತೊಂದು ಮಾರಾಣಿ ಲೆಕ್ಕ ಮೆರೆಯೊಂದು ಒಳ್ಳುಡು ಇಪ್ಪುನ ನಿಕ್ಕ ಆಸೆ ಇಜ್ಜ ಅತ್ತೆ ನಮ್ಮ ಕೈತಲೇ ಇತ್ತೊಂದು ಬಡವಡು ತಯ್ಯಡು ಒಂದು ಪನ್ಪಿನ ಆಸೆ ಬಾಲ್ಯದ ಭವಿಷ್ಯದ ಪ್ರಶ್ನೆ ಅಂತ ಒತ್ತುನು ಸುಮತಿ ಒತ್ತುನು ಇದ್ದಾಗ ಪಾತ್ರದಿಲ್ಲವೇ ಆಲು ನಮ್ಮ ಮಗಲು ಯಾನಾಲಿನ ಒರ್ಪ ತಿಂಗಳು ತುಂಬುದು ಪೆತ್ತದು ಸಾಕದೆಯೇ ಆಲೆ ಉಂಡಿ ಪುಂಡಿ ನೊಪ್ಪು ಕೊರಿಯರ ನಮಗೆ ಯೋಗ್ಯತೆ ಇದ್ದ ನಮಗೆ ಯೋಗ್ಯತೆ ಇದ್ದ ಅಂಚ ಕೊನೋಡ್ಚಿದ್ ಮತ್ತೆ ಆಂಡಲ ಆಲು ಏನೈತಿ ಎಂಚ ಇಪ್ಪಲಿ ಅಲ್ಲಿನ ಯಾನು ಎಲ್ಲಿದ್ದು ಎಂಚ ಇಪ್ಪೊಡಿಯೇ ಪಲ್ಲೆಯೇ ಪಲ್ಲೆ ಮತ್ತೆ ಈ ದಾಲ ಮಂಡೆ ವೆಚ್ಚ ಮಲ್ಕೊಡ್ತಿ ಹಾಲು ಉಪ್ಪಲ್ ಆರಾಮೋಡು ಇಪ್ಪಲ್ ಅಕ್ಕನ ಒಟ್ಟಿಗೆ ಸೌಖ್ಯಡು ಉಪ್ಪಲ್ ಈ ವೈಕಲ ಬಾಲಿನ ಕೊರ್ಪೆ ಪಣ್ಣದು ಒತ್ತನು ಸುಮತಿ ಇದಕ್ಕೆ ದಾಲ ಮಂಡೆ ವೆಚ್ಚ ಬಾಲದ ಭವಿಷ್ಯದ ಪ್ರಶ್ನೆ ಬರ್ಪೆ ಇತ್ತೆ ಬರ್ಪೆ ಬರ್ಪೆ ಫುಲ್ ಸುಮತಿ ಈ ದಾನ ಮಂಡೆ ಬೆಚ್ಚ ಮನ್ಕೊಡ್ಸಿ ನಿನ್ನ ಬಾಲೆನುಂಡತ ಯಾನ್ ಗೊರ್ಲುಡ ತೂಪ ಎನ್ನ ಜಾಗೆಡ್ ನಿನ್ನ ಒಬ್ಬ ಪುಟ್ಟಿನ ತಂಗಡಿಯ ಮೆಗ್ದೆ ಇತ್ತದುಂಡ ಇಂಚನೆ ಆಗಲಿ ಈ ಪರಿಸ್ಥಿತಿ ಬಾಲೆನ್ ಕೇಂದುಂಡ ದತ್ತುಗೇಂದುಂಡ ಈ ಕೊರತೆ ಇತ್ತದು ಅನ ದಾಯಬಾನ ನಿಗಲು ಒಂಚೆ ಅಪ್ಪನ ಕಂಡು ಜೆತ್ತು ಬತ್ತಿನಾಗ್ಲತ್ತ ಸುಮತಿ ಏನೆಲ್ಲ ಅಂಚನೆ ಎನ್ನಿಲ್ಲ ನಿನ್ನ ಅಕ್ಕನ ಮೆಗ್ದೆ ಪಣದು ಏನಿದೆ ಆ ಬಾಲೆನ್ ಹಿಂದೆ ದತ್ತು ಹೊರಸು ಬಾಲಿನ ಕೊರಡು ಬಾಲ ಗೋಡಿ ಸುಮತಿ ಸುಮತಿ ಯಾನ್ ಪಂಪನಕ್ಕೇನು ಈ ನಮ್ಮನೆ ಮಲ್ತನ್ನಾಂಡ ಹಠ ಮಲ್ತನ್ನಾಂಡ ಬಾಲ್ಯದ ಮನಸ್ಸು ಚಂಚಲ ಬಾಲೆಗೆ ಯಾನು ಪೂರ ಪನ್ಪುನ ಏನು ಪಂತೆ ಬಲೆ ನಮ್ಮ ಅಲ ಅಂಚಿತುಲಗೆ ಅವು ನಿನ್ನ ನನಾಡದ ಬೊಕ್ಕ ನಿನ್ನ ಅಪ್ಪ ಬೊಕ್ಕ ಅಮ್ಮ ನನ್ನಡದ ಬೊಕ್ಕ ಈ ಅರೇನೆ ರೆಪ್ಪೋಡು ಅಪ್ಪ ಬೊಕ್ಕ ಅರೇನ ಅಮ್ಮನ ಅಮ್ಮ ಅಂದ್ರೆ ರೆಪ್ಪೋಡು ಅವೇ ಪಣ್ಣನ ಮಾತ ನೆನಪುಂಡತ್ತೆ ನಮ್ಮ ಬಾಲ ನಮ್ಮ ಇಪ್ಪಡಿ ಸುಮತಿ ಯಾನ್ ಪನ್ಪುನಕ್ಕೇನು ಎನ್ನ ಬಾಲಿನ ಯಾನು ಕೊರಲೆ ಪನ್ಪುನಕ್ಕೇನು ಪನ್ಪೇನು ಬಾಲೆ ಬಾಲೆ ನಮಗೆ ಪನ್ಪುನ ಪೂರನಿಕೆ ಕೇಂದ್ರ ನಟ ನಿನ್ನ ಭವಿಷ್ಯದ ಪ್ರಶ್ನೆ ಈ ಮಲ್ಲ ಏನು ಹೇಳಿದಕ್ಕ ನಿಕ್ಕಿ ಎಡ್ಡೆ ಡ್ರೆಸ್ ಕೊಡೋಚ್ಚ ನಿಕ್ಕೆ ಎಡ್ಡೆ ಡ್ರೆಸ್ ಕೊಡೋಚ್ಚ ಎಡ್ಡೆ ಶಾಲೆಗೆ ಈ ಮದ ಪೋಚ ಅದ ಪೋಚ ಅಪಗಾಂಡ ನನ್ನ ಹಿಡಿದು ಬೊಕ್ಕ ಈ ಇಲ್ಲಿ ನಿನ್ನತ್ತೆ ಅಕಲ ಇಲ್ಲಿ ನಿನ್ನ ಇಲ್ಲವ ಕೈ ಮುಗಿದು ನಟ್ಟು ಕೊಡ್ತಿ ಎನ್ನ ಮಗನ ಕೊರಡೆ ಏಕ ಬಾಲನ ಬಿಡ್ತು ಬಂದು ಶಕ್ತಿ ಸುಮತಿ ಅಲ್ಲ ಮನಸ್ಸನ್ನು ಬದಲು ಮಲ್ಕೊಡ್ಚಿ ಬಲ ಅಲ್ಲಿ ಒತ್ತೊಂದಲ್ಲ ಅಲ್ಲಿ ಕೋಪೆ ಬಂದು ಒತ್ತೊಂದ ಬಲೆ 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 ಮಗ ಇದೊಂದು ಇದೊಂದು ಯಾವ ಬರ್ಪ ಸಂತೋಷ ಪ್ರಿಯ
ಭವಿಷ್ಯಕ್ಕೂ ಬೋಡಾದಿ ಯಾನು ಅಕ್ಕಲ್ನ ಒಟ್ಟಿಗೆ ಯಾನ ಕಡಪುಟ್ಟಿ ನಮ್ಮ ಒಟ್ಟಿಗೆ ಇತ್ತಿನ ನಾಡ ಅಲ್ಲ ಭವಿಷ್ಯ ಐದು ಎನ್ನದು ಪ್ರಯೋಜನ ಇಚ್ಚಿ ನಮ್ಮದು ದಾದ ಉಂಟು ಬಂದು ಲಕ್ಕಿ ನೆತ್ತೆರು ಕೊರ್ಪೆ ಒಂಜಿ ಕಿಟ್ಟಿನ ಮಾಡ್ತಾಂಡಲ್ಲ ನಮ್ಮ ಮಕ್ಕಳಿನ ಸಾಂಗ ಬಂದ ಆನಿ ಬಂಡ ಇನ್ನಿ ಅಪ್ಪೆ ಮಕ್ಕಳನ್ನು ದೂರ ಮಲ್ತದು ಮಕ್ಕಳನ್ನು ಮಾರ್ಯರತ್ತೆ ತಾಯಿ ಇಂಚ ಮಲ್ತಾರೆ ತಾಯಿ ಇಂಚ ಮಲ್ತಾರೆ ಬಲ್ಲೆ ಸುಮಾರು 6 ತಿಂಗಳದು ಬೊಕ್ಕ ನಮಗ ಶ್ರೀಪತಿ ಇಡ್ಯಾರ ಈ ಮರ್ದನೆ ಮಾತ್ರೇನು ಅಂಬ ಅಂಬರ ಅವ ಎಂಕ ಬಚ್ಚಿ ಯಾರಿಗೆಲ್ಲ ಬರ್ತಕೋರು ಸುಮತಿ ದಾಯಿ ಆಟ ಕಟ್ಟುವ ದಾಯಿ ಆಟ ಕಟ್ಟುವ ಬನ್ನಿ ಇಂಚೆ ಈ ಆಟ ಕಟ್ಟದೆ ಮರದಿಗೆ ತೊಂದಿ ನಾಂಡ ನಿನ್ನ ಸೀಕು ಗುಣ ಹಾಕೋಣ ಬನ್ನಿ ಎನ್ನ ಸೀಕು ಗುಣವಡಂಡ ಪಾಮರ್ದು ಪೂರ್ಣ ಗುಣಾಪುಣ ತೀರೆ ಗೊತ್ತುಡತ್ತೆ ಸುಮತಿ ದಾಯ ಆಟ ಕಟ್ಟೋಯಿ ಒಂಜಿ ವೇಳೆ ಈ ಮರೆತು ಬರ್ಜಿನಾಂಡ ನಿನ್ನ ಸೀಕು ಕೂಡ ಹಾಪುಣ ಹಾಲು ಬರ್ಪೂಜಾಲು ಬಾಲೆ ಹಾಲು ಬಾಲೆ ನನ್ನ ಈ ಇಲ್ಲಡೆ ಬರ್ಪೂಜಾಲು ಹಾಲು ಬರ್ಪು ನಿನ್ನ ಅಣ್ಣ ಅವು ಏನು ಸೈತದಾನಿ ದಿನ ಪೂಂಡ ಯಾನೆ ಪೋಪಿ ಸುಮತಿ ದಾಯಿ ಇಂಚ ಬಾತ ಪಾತಿರುವ ದಾಯಿ ದಾಯಿ ಎನ್ನ ಮನಸ್ಸನ್ನ ಈ ದಾಯಿ ನಮ್ಮನ್ನು ಮಲ್ಪೋ ಯಾಂಗ ಎನ್ನ ಆ ಬಾಲ್ಯದ ಅಮ್ಮೆ ಅಂತ ಎಂಕು ಮನಸ್ಸಿಗೆ ಬೇರೆ ಹೆಚ್ಚ ಎನ್ನ ಉಡಲಿಗೆ ಬೇರೆ ಹೆಚ್ಚ ಈ ಮದ್ದಿಗೆ ತೊನಿ ಒಕ್ಕಡೆ ಆಟ ಕಟ್ಟೊಡ್ಚು ಹಾಲು ಬರ್ ಪೂಜಲ್ ಹಾಲು ಬತ್ತಿಜಿಲ್ಲ ಎನ್ನ ಜೀವ ಆಲ್ಡನೆ ಉಂಡತಿ ನಾ ಯಾ ಪನ್ಪನಕ್ಕೇನು ಹಾಲು ಅವಳು ಆರಾಮೋಡು ಇಪ್ಪೋಲ ಎಲ್ಲ ಏತ ಆರಾಮ ಅಂಡಲ ಅಪ್ಪೆ ಮಗಲೇನು ದೂರ ಮಾಡ್ತಾರತೆ ಕಡಲದ ಇರ್ತಲೆಕ್ಕ ಸುಮತಿ
ಅಪ್ಪೆ ಮಗಲ್ನ ಆ ಬೇನೆ ಹಾಲು ನಮ್ಮನ್ನು ಬಿಡ್ತು ಪೋಯಿನ ಬೇನೆ ನಿಕ್ಕ ಆ ಕಡಲ್ದ ಎರ್ತಲ ಎದುರು ಹತ್ತಂದು ಹೆಂಗೆ ಗೊತ್ತುಂಡು ಅಣ್ಣ ಕಡಲ್ಡು ಎತ್ತೆಲ್ಲ ಉಂಡು ಕಡಲ್ಡು ಜಪ್ಪೆಲ್ಲ ಉಂಡು ಕಡಲ್ಡು ಮುತ್ತುಲ ಉಂಡು ಕಡಲ್ಡು ರತ್ನಲ ಉಂಡು ನಿನ್ನಡ ದಾದ ಉಂಡಿಯ ನಮ್ಮ ಬಾಲೆ ಇಡೆ ಬರಡು ನಾಡ ನಮ್ಮಡ ದಾದ ಉಂಡಿಯ ನಮಟ ದಾಲಜ್ಜಿ ನಮಟ ದಾಲಜ್ಜಿ ಎನ್ನ ಜೀವನೇ ಆಳ್ರ ಉಂಡು ಸುಮತಿ ಸುಮತಿ ನಿನ್ನ ಜೀವ ಅಳ್ಳ ಉಂಡು ಅಲ್ಲ ಜೀವ ನಿನ್ನ ಉಂಡು ಒಂದು ಎತ್ತ ನೇಕ್ ಪನ್ಪುನಿ ಕಾಲ ಪಂಡದು ಕಾಲ ಮಾತೆರೆಗಳ ಬೇನೆ ಕೊರಂದೇ ಉಪ್ಪುಂಡು ದಾಯಬನು ಕಾಲನು ಲಪ್ಪುನ ಆ ಗಡಿಯಾರದ ಉಲೈ ಹೂ ಪುಣ್ಯತ್ತು ಮುಳ್ಳು ಗಡಿಯಾರದ ಉಲೈ ಮುಳ್ಳು ಪುನಿ ಅಂಚ ಮಾತೆರೆಗಲ ಆ ಕಾಲ ಬೇನೆ ಕೊರಂದೆ ಉಪ್ಪುಂಡಿಯ ಈ ನಮ್ಮ ಬಾಲೆನು ಮರತದು ಬಿಡು ಆಲ ಅವಳು ಸುಕೋಟು ಉಪ್ಪುವಲೆ ಆಲ ಮರತದಲ್ಲ ನಮ್ಮನ್ನು ಇಪ್ಪಡೆ ಬಾಲೆ ಸುಕೋಟು ಇತ್ತು ನಾಡು ಅಲೆಯ ಈ ದಯ ಮಗ ಇಡೆ ಬರ್ತೀನಿ ಸುಮತಿ ಪನ್ಪುನಕ್ಕೆ ಏನಿಲ್ಲ ಅಕ್ಕಳು ಕಾಸು ಕೊಡ್ತೇವೆ ನನ್ನ ಕುದಿಲ್ಲ ಈ ದಯ ಬರ್ತೀನಿ ಮಗ ಈ ದಯ ಬರ್ತೀನಿ ಇಡೇಗಿ ನಿನ್ನ ಅಪ್ಪಲ ಅಮ್ಮಲ ಎಂಕುಲತ್ತಾವ ಅಪ್ಪಲ ಅಮ್ಮಲ ಅಕ್ಕುಲು ಪನೊಡ್ಚಿ ಮಗ ಎಂಕುಲತ್ತು ಅಪ್ಪಲ ಅಮ್ಮಲ ಅಕ್ಕುಲು ಸುಮತಿ ಒಕ್ಕಡೆ ಬಾಲೆದ ಮನಸ್ಸಿನ ಅಲ್ಲೋಲ ಕಲ್ಲೋಲ ಮಲ್ದು ಪಾಡೊಡ್ಚಿ ನಿನ್ನ ಅಪ್ಪಲ ಅಮ್ಮಲ ಎಂಕುಲತ್ತೆ ಅಕ್ಕುಲು ಕೊಯ್ ಬಾಲೆ ಸುಮತಿ ಪನ್ಪುನಗೇನು ಸುಮತಿ ಪ್ರಿಯ ಪೋ ಬಾಲೆ ಕಾಸು ಕೊಡ್ತಾರಂತ ಇದೆ ದಾದ ಭಕ್ತಿ ನನ್ನ ಅಕ್ಳಿಗೆ ದಾದ ಓ ಮಗ ಇತ ಹಾಕುವ ಅನ್ನತ್ತೆ ಕೊಯ್ದಿ ನನ್ನ ದಾಲಜಿ ಬಾಲೆ ದಾದನ ತತ್ತದು ಬರ್ತದೆ ಅದು ಕೊಡು ಅಲ್ಲಿ ಮೂಲ ಬರ್ತದೆ ನಿಖಲ್ನ ವಿಷಯನೇ ಪರದಿಲ್ಲ ಅಲ್ಲಿ ಅಂಚೆ ಏನು ದಾದ ಬೇಜಾರು ನಾನು ಕೊಡ್ತಿ ಇತ್ತೆ ಬರ್ಪಲ್ಲ ಬಾಲೆ ಬರ್ಪಲ್ಲ ಬಾಲೆ ಆಲಾದೆ ಬೈದಿನ ಅಂತ ಕೃಷ್ಣಪ್ಪ ಬಕ ಬಾಲೆನು ಎಂಕು ಲೆತೊಂದು ಬರ್ತೀನಿ ಬಾಲೆನು ನಿಕ್ಕುಲು ಲೆತೊಂದು ಬರ್ತೀನಿ ಕೃಷ್ಣಪ್ಪ ಅಂದೇ ಎಂಟು ಲೆತೊಂಬತ್ತೀನಿ ಬಾಲೆ ನಾನು ಸೋತೆ ಕೃಷ್ಣಪ್ಪ ದನಿ ನಾನು ಸೋತೆ ನಿಂಗೆ ಮಾಪ್ ಬಂದು ಕೃಷ್ಣಪ್ಪ ದನಿ ಯಾರು ಬಂದ ಯಾಂದ ಇದೆ ನಿಮ್ಮ ಅಪ್ಪನ ಕೊಡಿ ಅನ್ನು ಕೃಷ್ಣಪ್ಪ ಎನ್ನ ಕಾಸು ಬೋಟ್ನಾಥ ಉಂಟೆ ಕೃಷ್ಣಪ್ಪ ಕೋಟ್ಯಾಧಿಪತಿಯ ದಾದ ಬಂದ್ಕೊಂಡು ನನಗೆ ಯಾನು ಕಾಸು ನಿತ್ತು ನಂಡ ಈ ಪ್ರಪಂಚೋಡು ವೈನ್ ಮಾಡೋದು ನಾ ಪರ್ಚೇಸ್ ಮಾಡ್ಕೊಳ್ಬೇಕು ಅಹಂಕಾರೋಡು ಬೇರೆ ಅಂದ್ಯ ಅಂದ ದೂರಾಗ ಬಾಲೆ ಆ ಬಾಲೆ ಗೊತ್ತಾ ಎನ್ನ ಈತೊಂಜಿ ಮಲ್ಲೊಂಜಿ ಏತೊಂಜಿ ಮೇಧಾವಿ ಅಂಚಿ ನಕಲೇನ್ ಸಮೇತ ಕಲ್ಪನಂಚಿನ ಬಾಲೆ ಪಾಠನ ಕಲ್ಪ ಇಲ್ಲ ಬಾಲೆ ದನಿ ಎನ್ನ ಬಾಲೆ ಪಾಠ ಕಲ್ಪಂಡ ಕಾಸು ಎತ್ತದ ದಾರೆ ಅನ್ಬಾರ್ದು ಆ ಬಾಲೆ ಮೋಕೆ ನಂಗೆ ಪಳೆಯರ ಆಂಡಯ ಕೃಷ್ಣಪ್ಪ ದೇವೇರುಂಡತ್ತ ನಂಗೆ ಮಾತ ಕೊರ್ಪೆರಿಯ ಮಾತ ಕೊರ್ಪೆರಿ ಕೃಷ್ಣಪ್ಪ ಅನ್ನದನಿ ಆಂಡ ಅರೆಗೆ ಬೋಡಿದ್ದೆ ನಂಗೆ ಕೊರಂದ ಅರೇ ದಿಯೋನ್ವೆರಿಯ ಅಂದ್ಯ ಮನೆಯೇ ಪಂದೆ ಕುಲೊಂದು
ಏರೆಗ್ಲ ತೋಜಂದ ಆ ಕಲ್ಲದ ಮೂರ್ತಿ ಅದು ಆ ಗರ್ಭಭೃತಲ ಕುಲೋಂದು ಉಪ್ಪೇರು ಕೃಷ್ಣಪ್ಪ ಐಕೆ ಬಂದ್ಪಿನ್ಯ ಆ ದೇವೇರು ಹೌದು ಕೃಷ್ಣಪ್ಪ ಒಳ್ಳೆದೇನೆ ನಾನು ಸೋತ್ ಹೋಯ್ತು ಆಣದೇನೆ ಸೋತ ಅಂಡ ಇನ್ನೊಂದು ಮಂಡೆ ಇತ್ತು ತನ್ನಿ ಅದಾ ನೀನೇ ಅಲ್ಲಿ ತಗೊಂಬಪ್ಪ ತನ್ನಿ ದೂರದೇನೆ ಪೂರ ವ್ಯವಸ್ಥೆ ಮಾಡ್ತಾಳೆ ನನಗೆ ಬೇಲೆಗೆ ವೈಕ್ಲ ಸಮಸ್ಯೆ ಅಲ್ಲ ಕ್ಯಾನಿಲ್ಲ ಇತ್ತನೇ ನೋಡಿ ಗಿಫ್ಟ್ ನೋಡಿ ತನ್ನಿ ಹಾ ದಾಲ ಮಂಡೆ ಚಾಲ್ಬೋದು ಇದಕ್ಕೆ ನಿನ್ನ ಕಷ್ಟ ಪೂರ ಪರಿಹಾರ ಅಂತೇನಿಲ್ಲ ದೇವೇರದನಿ ಯಾನು ಎಂಕ್ ಬೇಲೆ ಇರಿದಿತ್ತು ಕೊರ್ಪರನ್ನ ಅಂಡ ಯಾನು ಈರು ಪನ್ನಡೆಗೆ ಓಡಿಗಲ ಬರ್ಪದನಿ ಯಾನು ಎಂಕ್ ಬೇಲೆ ಬೋಡು ಯಾನು ಬೆನೋಡು ಯಾನೆನ್ನ ಪೊಡೆದಿಗೆ ನುಪ್ಪು ಬಾಡೋಡು ಎನ್ನ ಬಾಲೆನ ಯಾನು ಸಾಂಗ್ ಕೊಡು ಎಂಕ್ ಈರು ಬೇಲೆ ಕೊರಿಯರ್ನ ಅಂಡ ಯಾನು ಗೊತ್ತದು ಯಾನು ಬೇಲೆ ಮಲ್ಪೇದನಿ ಈರ್ನ ಕೈತಡೆ ಗೊತ್ತು ಯಾನು ಬೇಲೆ ಮಲ್ಪೆ ಅಂಡ ಇತ್ತೆ ಯಾನು ಬಾಲೆಲ್ಲ ಎನ್ನ ಒಟ್ಟಿಗೂ ಲೆತುಂದು ಬರ್ಪೆ ಆವ್ಯ ನಾಯ ಪಂಡ ಎನ್ನ ಬಾಲೆ ಇಲ್ಲೆಲ್ಲಿಯ ಬೇಲಿನ ನಿಕನ್ನ ಇಲ್ಲದ ನೆಲ వచ్చుನ ಅದನ್ನ ಕಜಬಾಡಿಪ್ಪುನ ಅದನ್ನ ಜಾಲ ಆಡಿಪ್ಪುನ ಪಾತ್ರೆ ತೆಪ್ಪುನ ಮಾತ ಬೇಲೆ ಎನ್ನ ಬಾಲೆಲ್ಲ ಮಲ್ಪಾಲು ಅಲ್ಲೆಲ್ಲ ಯಾನು ನಿಕನ್ನ ಒಟ್ಟಿಗೆ ಲೆತುಂದು ಬರ್ಪೆ ಇತ್ತೆ ಬತ್ತೆ ಉಲೈ ಪೋದು ಬರ್ಪೆ ಅಂಡ ಇಲ್ಲದ ಬೇಲೆ ದಾಲ ಮನ್ಪುನ ಕೊಡ್ಸಿ ಬಾಲ ಬಹುಶಃ ಕರಿನ ಜನ್ಮಡ ಅವೇದು ಇರ್ನಂಚಿನ ಜೋಗ್ಲಿಗ್ ಮಸ್ತ್ ಅನ್ನೇ ಮಂತುಪ್ಪೆನ ಗಾನ ಐಕಿ ವರ್ಷ ಈ ಜನ್ಮಡಿಂಗ್ ಜೋಗ್ಲಿಂಗ್ ಕೊಡ್ತುಜಿರ ದೇವೇರು ಮಲ್ಲೆಜ್ಜಿ ದೇವೇರ್ ದೀಲೆ ಕಾಪುಲು ಜೋಕ್ಲು ಇಜ್ಜಾನಿನಕ್ಲಿಗ್ ಜೋಕ್ಲು ಬೋಡುಂದಾಸೆ ಇಜ್ಜಾನಿನಕ್ಲಿಗ್ ಇತ್ತಿನಕ್ಲಿಗ್ ಐನು ಸಾಂಕೆರೆ ಬಂಗ ಮಲ್ಲೆಜ್ಜಿ ದೇವೇರು ಏಪ ಕೊರ್ಪೆರ ಅಪ್ಪಗನಿ ದನಿಕುಡೆ ಇಡೆ ಬಲೆ ದನಿ ಹೌದಾ ಕೃಷ್ಣಪ್ಪ ಒಂದೀರು ಆನೆ ಎಂಕು ಕೊರ್ತುನ 5 ಲಕ್ಷ ನಿಕ್ಕ ಕೊಡ್ತೀನಿ ಕೃಷ್ಣಪ್ಪ ಇರ ಕೊಡ್ತಂಗೆ ಕೊಡ್ಚಿದ್ದಾನೆ ದಯಪಂಡ ಈ ಕಾಸನ್ನು ಇರು ಎಂಚು ಕೊಡ್ತಾರ ಅಂಚನೆ ಉಲಾಯ್ಬೋದಿ ಅನ್ನು ದೆತ್ತದೀತೆ ಮುಂದೆಟ್ಟು 10 ರೂಪಾಯಿದ ಬಗೆ ಯಾನು ಮುಟ್ಟುದಿಪ್ಪಾಯ ಈರು ಎಂಚು ಕೊಡ್ತಾರ ಅಂಚನೆ ದೆತ್ತೀತೆ ಈ ಕಾಸು ಈರು ಪತ್ತೊಂದೆ ನೆನಿಕುಲೆ ದಯಪಂಡ ದಾದ ಮಾತ ನಂಕು ಬೋಡ ಅವೇನು ದೇವರು ಕೊಡ್ತಿರು ಪಣ್ಣದ ಎನ್ನಗ ದಾದ ಮಾತ ನಮ್ಮಡ ಇಜ್ಜ ಅವೇನು ದುಂಬಗಿ ದೇವೇರು ನಂಗೆ ಕೊರ್ಪೆರು ಪಣ್ಣದ ಎನ್ನಗ ದಯಪಂಡ ನಂಬಿಕೆ ದನಿ ನಂಬಿಕೆನೇ ದೇವೇರು ದನಿ ಜನಕುಲು ದಾದ ಮಾತ ಕತೆ ಕಟ್ಟುವೇರು ದಾದ ಮಾತ ಕತೆಗಳೇನು ಮಾತ ಬರೆಪೇರು ಅಂಡ ನಮ್ಮ ಕಥೆಯನ್ನು ಆರು ತುಂಬೇ ಬರೆದಿತ್ತಿರತ್ತೆ ದಯ ಬನ್ಲೆ ಆರು ದೇವೇರು ದನಿಕುಲೆ ಅವೇ ದೇವೇರ್ನ ಪ್ರತಿರೂಪ ನಂಗೆ ಜನ್ಮ ಕೊಡ್ತನ ನಮ್ಮ ಅಪ್ಪೆ ಮಾತೃ ದೇವೋಭವ ಸತ್ಯವಾದಲ ದಯ ಮಲ್ತದ್ದು ಈ ಒಂಜಿ ಸತ್ಯರಿಕಲು ಅರ್ಥ ಮಲ್ತನ್ಲೆ ಕಾಲಿ ಒಂಜಿ ಈತೆಲಿಯ 1 ಗ್ರಾಮ್ ತುಂಡು ಬಂಗಾರಗ ಬೋಡಾದು ಮೆಗ್ದಿ ಪಲಿಯಲ್ಲು ದೂರ ದೂರ ಆಪೇರು 4 ಫೀಟದ ಜಾಗೆಗೆ ಬೋಡಾದು ಮೆಗ್ಗಿ ಪಲಯ ನಕಲು ಪಗೆಮಾನಿಲ್ಲ ಆಪೇರು ಕಾಲಿ ಕಾಲಿ ಒಂಜಿ ಕಾಕಜಿದ ತುಂಡು ಆ ನೋಟು ಆಜಿ ಫೀಟದ ನರಮನೆಯೇ ರಾಪವು 4 ಇಂಚಿದ ನಾರೈ ನಮ್ಮ ಸಂಬಂಧಲೇ ಸೈತ್ ಮಾಡ್ಕೊಂಡು ಕೆರ್ದೇ ಬಿಡ್ಕೊಂಡು
ಅಂಚಿನವರು ಅಪ್ಪೆ ಅಮ್ಮೆ ಅಕುಲು ಅಕುಲು ಏತು ಬಡವೇರ ಅಣ್ಣಲ ತನ್ನ ಜೋಕುಲು ಶ್ರೀಮಂತರ ಆವೋಡು ಪಂಡದು ಜೀವಮಾನ ಇಡೀ ತನ್ನ ಬದುಕನ್ನು ತರೆಪುವಿರು ದನಿಕುಲೆ ಅಕಲ್ನ ಮನಸ್ಸಿಗೆ ಮಾತ್ರ ಏರ್ಲ ಆತೆ ಅಪ್ಪೆಮ್ಮನ ಮನಸ್ಸಿಗೆ ಬೇನೆ ಕೊರಡೆ ದಯಪಂಡ ದೇವರು ಪ್ರತಿ ಒರಿಯನ ಇಲ್ಲಡೆಗಳ ಪೋಪುಜರಿಗೆ ಐಕು ಬೋಡಾದು ಪ್ರತಿ ಒರಿಯನ ಇಲ್ಲಲು ಅಪ್ಪೆ ಪನ್ಪುನ ದೇವರೇನು ಸೃಷ್ಟಿ ಮಲ್ತದು ಏರ್ನ ಕಣನೀರುಗಳ ಕರವನ್ನಿನ ನಮ್ಮ ಉಡಲು ಅಪ್ಪೆನ ಕಡನೀರಿಗೆ ಕರವೊಡೆದನಿ ದಯಪಂಡ ಅಪ್ಪೆನ ಕಣನೀರಿಗೆ ನಮ್ಮ ಕರವೊಡೆ ದೇವರಿಗೆ ಪಣ್ಣಿನ ಪರಕೆರ ಅಣ್ಣದ ಸಂದವಲಿಗೆ ಅಣ್ಣ ಅಪ್ಪೆನ ಋಣನು ಸಂದ ಏರೆ ಈ ಜನ್ಮೊಡ್ದು ಏರೆಗಳ ಸಾಧ್ಯ ದಯ ಬನ್ಲೆ ಐಕೆ ಆರು ದೇವಿ ತುಳುಕೂಟ ಬಂಟ್ವಾಳದ ತುಳುವೆರ್ನ ತುಳುನಾಡ ಸಂತದ ಈ ಚಾವಡಿಡು ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಮರ್ಗಿಲ್ಡು ಓಂ ಶ್ರೀ ಕಲಾವಿದರು ಬೀಚ್ ರೋಡ್ ಮುಕ್ಲೆಡ್ದು ಬಾರಿ ಪೊರ್ಲುದ ಬಲೆ ತೆಲಿಪಾಲೆ ಬೊಕ್ಕ ಬಲೆ ಬುಲಿಪಾಲೆ ಪ್ರಬುದ್ಧ ಕಲಾವಿದರ್ನ ಕೂಡು ಕಟ್ಟಡು ನಡ್ತಿನ ಚಿತ್ರಣ ಬಾರಿ ಪೊರ್ಲುದ ಲೇಸ್ ಓಂ ಶ್ರೀ ಕಲಾವಿದರು ಬೀಚ್ ರೋಡ್ ಮುಕ್ಲೆನ ತಂಡದ ಸಂಯೋಜನೆ ಮತ್ತಿನ ಚಿತ್ರಣ ಶ್ರೀ ಪದ್ಮನಾಭ ಆಚಾರ್ಯ ದಯಮತ್ತದ ಚಾವಡಿಗೆ ಬರಡು ಪಣದಕ್ಕೆ ಏನೊಂದಿಲ್ಲ ತುಳುಕೂಟ ಬಂಟ್ವಾಳದ ಗುರ್ಕಾರಾಯನ ಚಿತ್ರಣ ಸುದರ್ಶನ್ ಜೈ ಅಂಚನೆ ರವೀಂದ್ರ ಕುಕ್ಕಾಜೆ ಅಂಚನೆ ಸುಕುಮಾರ್ ಬಂಟ್ವಾಳ ಸತೀಶ್ ಕುಮಾರ್ ದಯಮತ್ತದ ಚಾವಡಿಗೆ ಬರಡು ಪಣದಕ್ಕೆ ಏನೊಂದಿಲ್ಲ ಅಂಚನೆ ತಂಡದ ಪ್ರಬುದ್ಧ ರಂಗ ಕಲಾವಿದರು ಆಯ್ನ ಚಿತ್ರಣ ತುಳುನಾಡ ತುಳುಶ್ರೀ ಪಂಪಿನ ಚಿತ್ರಣ ಮಾನ್ಯಾಧಿಗಿನ ಪಡೆಯಿನ ಚಿತ್ರಣ ಶ್ರೀ ರಮಾ ಬಿಸಿ ರೋಡ್ ಮೇರ್ಲ ಚಾವಡಿಗೆ ಬರಡು ಪಂಡಕ್ಕೆ ಏನೊಂದಲ್ಲ ಬಲೆ ತೆಲಿಪಾಲೆ ಬೊಕ್ಕ ಬಲೆ ಬುಲಿಪಾಲೆ ಪಂಪಿನ ಚಿತ್ರಣ ರೆಡ್ಡು ಸಂದೇಶನು ಕೊರ್ಪುನ ಚಿತ್ರಣ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಪುರ್ಲುಡು ರಂಗೈಸಿರನು ಮಾನಾಯಿನ ಚಿತ್ರಣ ಓಂ ಶ್ರೀ ಕಲಾವಿದರು ಬಿಸಿ ರೋಡ್ ಮುಕ್ಲೆಡ್ದು ನಡತಿನ ಚಿತ್ರಣ ಬಲೆ ತೆಲಿಪಾಲೆ ಬೊಕ್ಕ ಬಲೆ ಬುಲಿಪಾಲೆ ಬಾರಿ ಪೊರ್ಲುದ ಸಾಂಸ್ಕೃತಿಕ ಕಾರ್ಯಕ್ರಮನು ಈ ಪೊರ್ತುಡು ನಂಗೆ ತೋಜಾದು ಕೊಡ್ತೀರಿ ತಂಡದ ನಾಯಕರು ಐನ ಚಿತ್ರಣ ಶ್ರೀ ಪದ್ಮನಾಭ ಆಚಾರ್ಯ ಅಂಜನೆ ಪ್ರಬುದ್ಧ ರಂಗ ಕಲಾವಿದರು ನಿರ್ದೇಶಕರು ಐನ ಚಿತ್ರಣ ಶ್ರೀ ರಮಾ ಬಿಸಿ ರೋಡ್ ಮುಕ್ಲೆಗೆ ಈ ಪೊರ್ತುಡು ಕಿನ್ಯ ಮಾನ್ಯಾದಿಗೆನೆ ಈ ಚಾವಡಿಡ ಮತ್ತೊಂದುಲ್ಲ ಅಜೋಲೆನ ಇನಿತ ಲೇಚಡು ಪಾಲು ಪಡೆಯನಿಕ್ಕೆ ಬೋಡಾದು ಈ ಅಜೋಲೆನ ಸಂದಾಯಿತ ಮತ್ತೊಂದು ಸೊಲ್ಮೆಲೆನ ಸಂದಾಯಿತ ಮತ್ತೊಂದಲ್ಲ ತುಳುಕೂಟ ಬಂಟ್ವಾಳದ ಒಟ್ಟಿಗೆ ನಿಗಲ್ನ ಬೆರಿತಾಂಗ ಏಪಲ ಇಪ್ಪಡು ಪಂಪಿನ ಚಿತ್ತನ ಉಡಲಾಚದ ಧ್ವನಿಪುಡು ಈ ದಿನದ ಲೇಸದ ಮುಕ್ತಾಲದ ಪೊತ್ತುಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬಲೆ ತೆಲಿಪಾಲೆ ಬೊಕ್ಕ ಬಲೆ ಬುಲಿಪಾಲೆ ಪಂಪಿನ ಚಿತ್ರಣ ಬಾರಿ ಪೊರ್ಲುದ ಲೇಸನ ಈ ವೇದಿಕೆ ಕೋರ್ನ ಚಿತ್ರಣ ನಿಕ್ಲೆಗೆ ಬುಡು ಉಡಲ್ದ ಸೊಲ್ಮೆಲು ಅಂಚನೆ ಮಾತ ತಂಡದ ಕಲಾವಿದರಿಗೆ ಎಂಕಲ್ನ ಉಡಲ್ ತಿಂಜಿನ ಸೊಲ್ಮೆಲಿನ ಸಂದಾಯಿತ ಮತ್ತೊಂದುಲ್ಲ ಎಲ್ಲದ ದಿನತಾನಿ ಕಾಂಡೆ 10